ಒಂಜಿ ಶಕ್ತಿ ಎನ್ನ ಡ್ರಾಮನು ಉಂತವಡೆ ಮನ್ಪನ ಒಂಜಿ ಪ್ರಯೋಗ ಮಲ್ತೇನೆ ನೋಡ ಒಂಜಿ ಡ್ರಾಮಾ ಹಿಟ್ ಆದಾಗ ಆ ಟೀಮನ್ನು ಬ್ರೇಕ್ ಮಲ್ತೇವೆ ಇಡೀತ್ ಡ್ರಾಮನು ಉಂತಾಯಿನಿಟ್ಟು ಗರ್ವ ಬತ್ತು ಕುಡಂಜಿ ಬರೈನಿ ಇದು ತಗೊಳ್ಳಿಗೆ ಟಚ್ ಮಲ್ಪರ ಆಯ್ಜಿ ಯಾನ್ ರಂಗಭೂಮಿ ಎಂಚಿನ ಎನ್ನುದಿತ್ತೇನ ಆ ಪ್ಲೇಸ್ ಎಂಕ್ ತಿಕ್ಕನು ಎಂಚಿನ ಆಡಂದಿತ್ತೆ ನಾವು ಆದ ನನ್ನ ಟಚ್ ಮಲ್ಪರ ಆಪುಜಿ ನಾನು ಫೈನಾನ್ಷಿಯಲಿ ವೀಕ್ ಎಂಕ ತೋರ್ತು ಅಂತೇನೆ ಅರ್ಥ ಅಂಡೆ ಜಯಪ ಇರೆಗೆ ಏತ್ ಟ್ಯಾಲೆಂಟ್ ಇತ್ತಲ್ಲ ಫೈನಾನ್ಷಿಯಲಿ ವೀಕ್ ಆನಾಗಿರೇನು ಬೂರ್ಪಾಯರ ಮಸ್ತ್ ಸುಲಭ ಆಪುಜಿ ಅಂಚಂದ ಒಂದು ಯಾನು ಫೈನಾನ್ಷಿಯಲಿ ಮಸ್ತ್ ಸ್ಟ್ರಾಂಗ್ ಆತಿಜಿ ಅಣ್ಣ ಪೆಟ್ಟುಕೊರ್ಪಿನಾತು ಸ್ಟ್ರಾಂಗ್ ಇಲ್ಲ ಎಸ್ ಅದೇ ಗುಳಿಗೆ ಆತ ಎಂಕ್ ಪವರ್ ಕೊರಿಯರಿತ್ತ ಸವಾಲುಗು ಪೆಟ್ಟು ಕೊರ್ಪು ನಂಚಿನ ಶಕ್ತಿ ಗುಳಿಗೆ ಎಂಕು ಕೊಡ್ತೆ ಬಂದು ನಂಚಿನ ವಿಚಾರ ಗಡಬೃದಿನ ನಿತ್ಯಾನಂದ ಬೈದಿನಿ ದೂರದ ಮಹಾರಾಷ್ಟ್ರದ ಮರಾಠಿ ಪಾತ್ರದೊಂದಿನ ಉಡುಗೆ ಇನಿ ನಮ್ಮ ತುಳುನಾಡದ ತಾಯಿ ಕಲಾಶಾರದನ ಕೃಪೆಗೆ ಪಾತ್ರವಾದ ಅಕ್ಷರ ಬ್ರಹ್ಮ ಪಂಪುನಂಚಿನ ಒಂಜಿ ಬಿರುದಾಂಕಿತ ಪರ್ಪನಗ ಎಲ್ಲಿಯ ಮಟ್ಟದ ಸಾಧನೆ ಬಾರಿ ಮಲ್ಲ ಮಟ್ಟದ ಸಾಧನೆ ಒಪ್ಪ ಎಕ್ಸ್ಪೈರ್ ಆಯ್ಬೇಕು ಇಂಕ್ಲು ಇಡೀ ಶಿಫ್ಟ್ ಔಟ್ ಮ್ಯಾಂಗ್ಳೂರು ಬಂದಾಗ ಆಜಿ 7 ವರ್ಷದ ಹುಡುಗಿಯಾನು ಮತ್ತೆ ತುಳು ಬಿಡ್ದು ಮರಾಠಿದ ಒಂದು ಶಬ್ದ ಗೊತ್ತುಜಿ ಅಂಡ್ ತುಳು ರಂಗಭೂಮಿಡೆ ಯಾನ್ ಬರೋಡು ಯಾನ್ ನೆಟ್ಟೆ ಎನ್ನ ಬದುಕು ಕಟ್ಟೋಡು ಪಂಪಂಚಿನ ಥಾಟ್ ಏಪ ಬತ್ತಣ ನಾಟಕದ ಏಪಂಡ ವೈಕ್ಲಾವನ್ನ ಏಪನ್ನ ಫೀಲ್ ಇತ್ತು ಬಟ್ ಸ್ಟಿಲ್ ಯಾನ್ ಐಟೆ ಮಲ್ಪೋಡು ಪಂಪಂಚಿನ ಹಠದಾಗಿ ಬತ್ತನ ಗೊತ್ತಿತ್ತು ಜಿ ಬದುಕು ನೆಟ್ಟೆ ಉಂಡು ಬಣ್ಣ ನೆಟ್ಟು ನುಪ್ಪು ತಿನ್ಪಂದು ಆರಂಭಡು ಬಣ್ಣ ಗೊತ್ತಿತ್ತು ಜಿ ಯಶಸ್ವಿ ಕ್ರಿಯಾತ್ಮಕ ನಿರ್ದೇಶಕ್ಕೆ ಫಸ್ಟ್ ನಾಟಕದ ಸೋಪು ಏರು ಪನ್ನಗ ವೈ ಪನ್ನಗ ಸ್ವಾರ್ಥ ಒಂಜಿ ಸ್ವಾರ್ಥದ ಇದ್ದಿತ್ತೆ ಯಾನೇ ಆಕ್ಟ್ ಮಲ್ಪೋಡು ಯಾನೇ ಡೈರೆಕ್ಟ್ ಮಲ್ಪೋಡು ಯಾನೇ ಓಕೆ ಎನ್ನ ರೋಲ್ ಫೈಲ್ ಆಡ ಫಸ್ಟ್ ನಾಟಕಲ ಫೇಲ್ಯೂರ್ ಟಾಪ್ಲ ಫೇಲ್ಯೂರ್ ಬದುಕು ಅಸ್ತವ್ಯಸ್ತ ಅನ್ನಾಗ ನೆಟ್ಟೆ ಬದುಕು ಕಟ್ಟೋಡು ಅಂತ ಡಿಸೈಡ್ ಮಾಡಿ ಈರು ಆಲ್ರೆಡಿ ಒಂಜಿ ಕಂಪನಿದ ಓನರ್ ಆದಿತ್ತಾರೆ ಇರ್ನ ಪಿರೋಡ್ 25 ಜನ ಬೇಲೆ ಮಂತು ಅಂತ ಇರ್ಪನಾಗ ಈರೊಂಜಿ ದನಿ ಆತ್ಮಲ ಬೇಲೆನೆ ಬುಡ್ದು ನಾಟಕ ಮನ್ಪರ್ಬೋ ಪರ್ವನಾಗ ಪಂತಿನ ಜನದ ಅದನ್ನ ನಾಟಕ ಮಂದು ಬ್ಲಾಂಕ್ ಇತ್ತು ನನ್ನ ಫ್ಯೂಚರೇ ಬ್ಲಾಂಕ್ ಬಟ್ ಅವಾಗ ಎಂಜಿನ ಅಂದ್ಕೊಂಡ ಒಂಜಿ ಎಂಜಿನ ಮಲ್ತೊಂದುಲ್ಲ ಕೇಂಡಾಗ ನಾಟಕ ಪಂಡ್ರೆ ಅವಾಗ ನಾಟಕದ ಪಂಡಿ ಬಿಡ್ಲೆ ಫೇಸ್ ಚೇಂಜ್ ಆಗುತ್ತಿಲ್ಲ ವೆಹಿಕಲ್ ಅವನ್ನ ತೀರ್ಪು ಪೇರ ಅದೊಕ ಅಮ್ಮನೇ ಜವಾಬ್ದಾರಿ ತುಪ್ಪನಂಚಿನ ವಿಚಾರ ಕುಟುಂಬದ ಬಟ್ ಅಮ್ಮ ಬೀಡಿ ಕಟ್ಟೊಂತೇರ ಅವಾಗ ಕಷ್ಟದ ಜೀವನ ಅವಾಗ ಪೇಪರ್ ಪಾರ್ದು ಪೇರ್ ಪಾರ್ದು ಶಾಲೆ ಪೋಂತೀನಿ ನಾವು ಎಸ್ ಎಲ್ ಸಿ 9th 8th ಪೂರ ನಾವು ಬರ್ತಡೆ ನೈಟ್ ವರ್ಕ್ ಮತ್ತು ಡೇ ಶಾಲೆ ಹೋಗ್ತೀನಿ ಜಾಬ್ ಪೋತಿನೇ ಮಸಾಲಾ ಪೌಡರ್ ರೆಪ್ರೆಸೆಂಟೇಟಿವ್ ಆದ ಓಕೆ ಆ ಕಂಪನಿ ಕ್ಲೋಸ್ ಆಂಡ್ ಯಾನ್ ಮಸಾಲಾ ಸ್ಪೈಸಸ್ ಮಸಾಲಾ ಪೌಡರ್ ಓಕೆ ಅಪ್ಪ ಮ್ಯಾಂಗ್ಳೂರ್ ಒಂಜಿ ಮೂಜಿ 4 ಮಸಾಲಾ ಪೌಡರ್ ಕಂಪನಿ ಇತ್ತಂಡ ಓಕೆ ಬಟ್ ನಾಲೆಟ್ ಎನ್ನ ಒಂಜಿ ಡೆವಲಪ್ ಆಂಡ್ ಇಂಡಸ್ಟ್ರಿ ಡೆವಲಪ್ ಆಂಡ್ ಬಟ್ ಎನ್ನ ಕಂಟ್ರೋಲ್ ಜಂದೆ ಅವು ನಷ್ಟ ಆಂಡ್ ಲಕ್ಷಗಟ್ಟಲೆ ರೂಪಾಯಿ ನಷ್ಟ ಆಂಡ್ ಬೈಕಂಪಾಡ್ ಫ್ಯಾಕ್ಟ್ರಿ ಇತ್ತಿನ ಓಕೆ ಅವು ಸ್ಟಾರ್ಟ್ ಮಾಡ್ತೀನಿ ಎಂಜಿನ ಮಂಡ ಯಾನ್ ಒರಿಯೆ ಒಂಜಿ ಸ್ಟವ್ ಒಂಜಿ ಬನಲೆ ಈತೈತೀನಿ ಅಂಡ ಯಾನ್ ಒರಿಯೆ ಫ್ರೈ ಮಲ್ಪುನು ಯಾನ್ ಒರಿಯೆ ಅವೇನು ಮಿಲ್ಲಿಡ್ಕೊಂದು ಪೌಡರ್ ಮಲ್ಪುನು ಯಾನ್ ಒರಿಯೆ ಅವೆನ್ಕಂತ ಪ್ಯಾಕ್ ಮಲ್ಪುನು ಯಾನೇ ಒಂಜಿ ಟೆಂಪೋಡ್ಕೊಂದು ಅಂಗಡಿ ಸೇಲ್ ಮಲ್ಪುನು ಇಂಚೋಪುನಾಗ ಅವು ಬಾರಿ ಪೊರ್ಲು ಇತ್ತಂಡು ನಷ್ಟ ಏತೋ ಲಕ್ಷ ಆತನಪ್ಪ ಗೈಟ್ ಏತೋ ಸಾಲ ಆದಿತ್ತು ಕಾಸು ಬೋರ್ಡು ಮಲ್ಪುಜಿ ಬೋರ್ಡು ಎಲ್ಲ ಬೋರ್ಡ್ ಉಂದಿ ಏನ ಒರಿಯಲ್ ಸಿನಿಮಾಗ ಟೋಟಲ್ ಎಂಡ್ 1 crore ಮುಟ್ಟ ಸಾಲ ಆಯ್ತು ಅಪಗ ಓಕೆ 1 crore ಮುಟ್ಟ ಅಪಗ ಪಂಡ ಟೋಟಲ್ ಬಡ್ಡಿ ಕಟ್ಟದು ಮಂತ್ಲಿ 1.5 lakh ಇಂಟ್ರೆಸ್ಟ್ ಕಟ್ಟುವಂತ ಓಕೆ ಬಟ್ ಅಪಗ ಬೇತೆಕೊಲಂಡ ಪೊಸಿಷನ್ ಕೈಕಾರ್ ಬಿಡ್ಪೆ ಅಪಗ ಒಂಜಿ ನಮ್ಮನೆದ ಒಂಜಿ ಗಾಸಿಪ್ ಆದಿತ್ತು ಕೊಡಿಯಲ್ ಮೇಲೆ ರಂಗಭೂಮಿಲ ಪೋಂಡು ಸಿನಿಮಾಲ ಪೋಂಡು ಅಂದ ಕಾಂಟ್ರವರ್ಷಿಯಲ್ ಪರ್ಸನ್ ಆದ ಪೋಪರ್ ಇದೆ ದಾಯಕ್ ಸರ್ ಒಂಜಿ ಗಾದೆ ನೋಡತೆ ಮಸ್ತ್ ಶತ್ರುನಕ್ ಲೇಪ ಇರೆ ಪುಟ್ಟುನು ಈರು ದಾತಣ್ಣ ಆ ಒಂದು ಪೋನ ಮಂತೊಂದಿತ್ತಾಡ ಹಿಂಗೆ ದಿರಗೆ ಎಂಜಿನಲ್ಲ ಪಂಡ್ರೆ ಇತ್ತನೆ ಯಾನವೇ ನೀರ್ನ ಪಿರಾವಳು ಬಂದ್ಪು ಇರ್ನ ಈಡನೆ ಡೈರೆಕ್ಟ್ ಎದುರು ಬಂದ್ಪೆ ಶಿವದೂತಗಳಿಗೆ ಸೂಪರ್ ಹಿಟ್ ನಾಟಕ ಒರಿಯರ್ ಅಸಲ್ ಸೂಪರ್ ಹಿಟ್ ಪಿಕ್ಚರ್ ಅಂದ ಸರಿ ಅವಾಪಗ ಅಂಡ ಕುಡಿಯಲ ಬಯಲ್ ಸರಿ ಇತ್ತ ಮನಿ ಪಂದ ಕುಲ್ದೇರು ಊಲ ನಾಟಕ ತೋಜಿ ಎರಡ್ದ ಊಲಂಜಿ ಪಿಕ್ಚರ್ ತೋಜಿ ಪಿಕ್ಚರ್ ಮಲ್ಪೆರ ಪೋಡಿವೇರಾ ಪಂಪಂಚಿನ ಪ್ರಶ್ನೆ ಬರ್ಬಿಡು ನೀವು ಯಾವಾಗಲೂ ಸೈಲೆಂಟ್ ಇದ್ದೀರಿ ಅಂತ ಹೇಳಿದ್ರೆ ಅದರ ಅರ್ಥ ಏನಂತ ಏನೋ ಒಂದು ವರ್ಕ್ ನಡೀತಾ ಇದೆ ಅಂತ ಹೇಳಿ ಓಕೆ ಯಾರು ಸೈಲೆಂಟ್ ಇದ್ದಾರೆ ಅಂತ ಹೇಳಿಕೊಂಡು ಎಣಿಸಿಕೊಳ್ಳೋದು ಬೇಡ ನೀವು ವೈಲೆಂಟ್ ಆಗಿ ಪುನಃ ಮೇಲೆ ಬರ್ತೀರಿ ಅಂತ ಈರು ಬೈದಿನಿ ನಟೆ ಅವಾರ್ಡ್ ಬಂದ ವಿಚಾರ ಹೀರೋ ಅವಾರ್ಡ್ ಎನ್ನ ಮಿತ್ತೊಂದು ಅಪವಾದ ಉಂಟು ಯಾರು ಲಕ್ಷಗಟ್ಟಲೆ ಕೋಟಿಗಟ್ಟಲೆ ಕಾಸು ತಿಂತಂದು ಹೆಂಗ್ ಗೊತ್ತಿತ್ತು ಆ ಸಿನಿಮಾನಾಗ ಎಂಡ ಬಂಡವಾಳ ಹೊಂದಿಸಾಯರ ಆಪುಜಿದೆ ಬಂಡ ಆರಂಭದ ದಿನೋಡ್ದಿಂಚಲ್ಲ ಓಕೆ ಕಾಸಿಜ್ಜಂದನೆ ಮಲ್ದಿನ ಸಿನಿಮಾ ಯಾನು ಒಂಜಿ ಪ್ರಶ್ನೆ ಒಂಜಿ ಇರ್ನ ಬಗ್ಗೆ ಒಂಜಿ ಆರೋಪ ಉಂಟು ದಯಪಣಗ ವಿಜಯ್ ಕುಮಾರ್ ಕುಡಿಯಲ್ ಬಯಲ್ ಸರ್ ಒಂದು ವ್ಯಕ್ತಿಗೋಸ್ಕರ ಆ ನಾಟಕನ ಒಂಜಿ ಆರ್ಟಿಸ್ಟ್ಗೋಸ್ಕರ 99ಗೆ ಈಗ 99 ಗುಂತದಿನ ಒಂಜಿ ಡ್ರಾಮಾ ಒಂಜಿ ವ್ಯಕ್ತಿ ಕಾರಣ ಸರ್ ನೋಡ ಒಂಜಿ ಡ್ರಾಮಾ ಹಿಟ್ ಆದಾಗ ಆ ಟೀಮನ್ನು ಬ್ರೇಕ್ ಮಲ್ತೇರೆ ದರ್ತೊಂದಿ 2-3 ಆರ್ಟಿಸ್ಟ್ ಹೋಗಲು ಕೇಂದ್ರ ಬಿಂದು ಪಾತ್ರನೇ ಹೋಯ್ತೇರೆ ಕಡಲ ಮಗೆ ಅಂಡ ಆಜಿ ಜನನ ಪುನಃ ಒಂಜಿ ಶಕ್ತಿ ಎನ್ನ ಡ್ರಾಮನು ಉಂತವಡೆ ಬನ್ಪುನ ಒಂಜಿ ಪ್ರಯೋಗ ಮಲ್ತೇರೆ ಬಟ್ ಅವು ಈತ ವರ್ಷ ನಿರಂತರವಾದ ನಡತನು ಐಕ್ಯ ಅಂದಾದ ಮಾತಾಡಿ ಈ ಸಲ ಸ್ಟಾರ್ ನಕ್ಲೇನೆ ಪಾಡಂದೆ ಪೂರ ಫಸ್ಟ್ ಟೈಮ್ ಮೇಕಪ್ ಮಲ್ತದು
ಹೊಸ ತಕ್ಲೇನು ಪಾಡಿಯ ಇತ್ತ ಏರ್ ದಾಲ ಟಚ್ ಮಾಡ್ತಾರೆ ಪೋಂಡಲ್ಲ ನನ್ನ ಇಂಕ ಅಭ್ಯಾಸ ಆದ್ಬೋತಲ್ಲ ಓ ಸಮ ಪೆಟ್ಟು ತಿಂತಾರೆ ಅಂದು ಒರಿಯರಿ ಅನ್ಕೊಳೋದು ಡ್ರಾಮನ್ ಉಂಟವಳೇ ಬಂದ್ಕೊಂಡು 30 ವರ್ಷದ ಸ್ಟ್ರಗಲ್ ಉಂಡತೆ ಇದು ಬಂದ್ಬಾರ್ದು ಎಂಚಿನ ಸಕ್ಸಸ್ ಬಂದು ಆ ಸ್ಟ್ರಗಲ್ದ ವಿರುದ್ಧ ಸವಾಲು ಪಾಡ್ದು ಹೋರಾಟ ಮಾಡಿದಿನೇ ಸಕ್ಸಸ್ ಆ ವ್ಯಕ್ತಿಗೆ ನಾನು ಎಂಚಿನ ಕೆಲಸ ಮಾಡ್ತಾನೆ ಕೃತಜ್ಞತೆ ಫಸ್ಟ್ ಅರಗಿ ಪಾಡೋದು ಯಾಕಂದ್ರೆ ಆ ರಾತ್ ಅಟಕಟ್ಟುಗೆ ಇರುಂದಾಂಡ ಒಡಿಯಲ್ ಬೇರೆ ಸಾಧನೆ ಮಲ್ಪರೆ ಸಾಧ್ಯನೇ ಇದೆ ಶಿವದತ್ತುಗಳಿಗೆ ಯಾರೆಲ್ಲ ಸಾಧ್ಯತೆ ಒರಿಯಾಗಿ ಒರಿ ಉಪದ್ರ ಕೊರ್ಪಿನ ಬೋಡೆ ಈಜಿನ ಸಾಧನೆ ಮಲ್ಪರೆ ಸರಿ ಒಂಜಿ ರಡ್ಡು ಪೆಟ್ಟು ತಿನ್ನೋಲಿ ಅಂಡ ಕುಡಿಯಲ್ ಬೇಲ್ ಸರ್ ಮಸ್ತ್ ಪೆಟ್ಟು ತಿಂತಾರೆ ಮಸ್ತ್ ಪೆಟ್ಟು ತಿಂತಾರೆ ಇದೇ ಖುಷಿ ಅವನೊಂದ ಉಂಡ ಇತ್ತಾನು ಏರ್ಡಲ್ ಅಡಯ ಮಲ್ಪುಜಿ ದುಬಂಜತ್ ಪಾಡಿ ಕೂಡಲೇ ಯಾನ್ ರಡ್ಡು ಪಾಡಂತೆ ಪಿರ ಒಂದು 25,000 ಒರಿ ಕೊರ್ಪೆ ಅಂದಾಂಡ ಆಗ ಯಾನ್ ಒಂದು 50,000 ಕೊರ್ನುಂದ ಆಯ್ ಓಡಿ ಬೋಪೆ ಉಂತೋಯ್ತು ಅಣ್ಣ ನಮ್ಮೆತ್ತ ಆಕ್ಷನ್ 5 ಲಕ್ಷ ಮುಟ ಆತನು ನಮ್ಮ ಟೀಮ್ 5 ಲಕ್ಷ ಮುಟ ಆಕ್ಷನ್ ಪೂತನು ಓಕೆ ಸೇಲ್ ಆತೀರ 5 ಲಕ್ಷ ಮುಟ ಕಡಲಮಗೆ ಡ್ರಾಮಡ್ ಒಂಜಿ ಆರ್ಟಿಸ್ಟ್ ಕಡಲಮಗೆ ಉಂತಿನ ಅಂಚ ಡ್ರಾಮ ಓಹೋ ಅಂಚಿನ ಆಫರ್ ಯಾನೇ ಕೊರೊಂದಿಲ್ಲ ಬೋರ್ಡ್ ಅಂಡ್ ಇರಲ್ಲ ತಿತ್ತೋಲ್ಲ ಒಡೆಲ್ಲ ಪೂಚಿ ಓಕೆ ಲಕ್ಕದ ಉಂತದಾರ ಆ ಒಂಜಿ ಸೋಲದ ಸಂದರ್ಭ ಅಹಂಕಾರೋಡು ಪಂಡ್ರವಲ್ಲಿ ಅಭಿಮಾನೋಡು ಪಂಡ್ರ ಸಿನಿಮಾ ದೆಪ್ಪು ಎಂದು ಬಂದಾಗ ಸಿನಿಮಾ ಬೊಕ್ಕ ದೆಪ್ಪಲೆ ಸುರು ಗಡ್ಡ ದೆಪ್ಪಡ ಎಂದು ಪಂತಿನ ಕುಲ್ಲ ಉಲ್ಲೇರು ಕುಡ್ಲ ಟೈಕ್ ಬುಕ್ಕನೆ ನಾನು ಗಡ್ಡದ ಇಜ್ಜಿಯಾನ ಸಿನಿಮಾ 100 days ಪೊಯ್ ಬಕ್ಕನ ದೆಪ್ಪು ನೊಂದು ಬಿಡ್ತೀನ ನನ್ನ ಪ್ರೊಡ್ಯೂಸರ್ ಈರಿ ಬಂದು ನನ್ನ ಕಿಸೆ ಹಿಡಿತೆ 1,000 ರೂಪಾಯಿ ಉಂಡು ಇತ್ತೆ ಓಕೆ ನನ್ನ ಪ್ರೊಡ್ಯೂಸರ್ ಈರಿ ಇಂಕ ಏರ್ ಕಾಸು ಕೊಡ್ತೀರಿ ಪೂರ ಚೆಕ್ ಮಾಡ್ಕೊಂಡಾಗ ಪ್ರತಿಯೊರಿನ ನಿತ್ಯಾನಂದನ ಭಕ್ತೆ ಗಳಿಗನ ಅಭಯ ಇಜ್ಜಂದ ಈ ನಾಟಕ ಆಯ್ರೆ ಸಾಧ್ಯನೇ ನಯಾ ಪೈಸದ ಕಾಮಿಡಿ ಇಜ್ಜಂದಿನ ಒಂಜಿ ನಾಟಕವನ್ನು ಬರೆದು ಯಾರು ನಿತ್ಯಾನಂದ ಎರಡು ಕುಲ್ದು ಚಾರಿತ್ರಿಕ ದಾಖಲೆ ಮಲ್ಪೊಂಡು ಅರ್ಣ ಸಾಧ್ಯ ಉಂಡಾವು ಮಲ್ಪರೆ ಈ ಪ್ರೇಕ್ಷಕರೇನು ಪತೊಂದು ಅಂತ ನಿತ್ಯಾನಂದರ ಮನಸ್ಸು ಮಲ್ತಾನೆ ಅಸಾಧ್ಯವಾಯಿನ ಓಲಜ್ಜಿ ಒಂಜಿ ಕಾಮಿಡಿ ಇಜ್ಜನ್ನ ಒಂಜಿ ಸ್ಟಾರ್ ನಾಕುಲು ಇಜ್ಜಂದಿನ ಒಂಜಿ ನಾಟಕ ಇನ್ನು ಕಂಪ್ಲೀಟ್ ಕಾಮಿಡಿ ಡ್ರಾಮಾದ ಟ್ರೆಂಡ್ನೆಲ್ಲ ಪುಲ್ತುದು ನಿಜ ಇತಿಹಾಸ ಆತನುಂದಾಂಡ ಸತ್ಯ ದೇವರು ಮನಸ್ಸು ಮಲ್ತಂಡ ಓಲ ಅಸಾಧ್ಯವನ್ನು ಓಲಜ್ಜಿ ಏಪ ಮುಟ ಯಾನು ಉಪ್ಪುವನ ಅಡೆ ಮುಟ ಆನಿದ ಜನರೇಷನ್ ಕಲ್ಲೊಟ್ಟಿಗೆ ಬರೆದು ಫೈಟ್ ಮಲ್ಪುನ ಅಂಚನ ಶಕ್ತಿ ಕೊರಲ್ಲ ಅಂತ ಮಾಡ ದೇವರ ನಿತ್ಯ ಪ್ರಾರ್ಥನೆ ಮಲ್ಪುನ ಅವೇ ಒಂಜಿ ಎಂಡ ಬರೀ ಪುನಃ ಶಕ್ತಿ ಇಜ್ಜಿ ಅಪ್ಪಗೆ ಎಂಕ ಈ ಫೀಲ್ಡ್ ಹಿಡಿದು ಪಿದಾಯ ಪೋಪಿನ ಅಂಚಿನ ಮನಸ್ಸು ಕೊರಲ್ಲ ಅಂತ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ನಿಮ್ಮ ನೆಚ್ಚಿನ ನಮ್ಮ ಕುಡ್ಲ ವಾಹಿನಿಯಲ್ಲಿ ದಿಸ್ ಪ್ರೋಗ್ರಾಮ್ ಸ್ಪಾನ್ಸರ್ಡ್ ಬೈ ನ್ಯೂ ಮ್ಯಾಂಗ್ಳೂರ್ ಪೋರ್ಟ್ ಅಥಾರಿಟಿ ಪವರ್ಡ್ ಬೈ PNC ನಂಬರ್ 1 ಬ್ರಾಂಡ್ ಇನ್ ಕೋಸ್ಟಲ್ ಕರ್ನಾಟಕ ಗೋಲ್ಡ್ ವಿನ್ನರ್ co-sponsored by Hotel Trishna Multi Cuisine Family Restaurant Airport Road Padvinangadi Prestige Enterprises RJR Herbal Hospital Rohan Corporation. ವೀಕ್ಷಕರ ನಮಸ್ತೆ. ಸಾಧಕರ ಬದುಕಿನ ಹಾದಿಯಲ್ಲಿ ಬಂದಂತಹ ಸವಾಲುಗಳು, ಆ ಸವಾಲುಗಳನ್ನ ಬೆನ್ನಟ್ಟಿ ನಿಂತು ಸಾಧಿಸಿದಂತಹ ಸಾಧಕರ ಕತೆ ಇದು ನಮ್ಮ ಯುವಕರಿಗೆ ಸ್ಫೂರ್ತಿಯಾಗಲಿ ಅನ್ನುವಂತಹ ನಿಟ್ಟಿನಲ್ಲಿ ನಮ್ಮ ಕುಡ್ಲ ವಾಹಿನಿ ಪ್ರಸ್ತುತಪಡಿಸ್ತಾ ಇರುವಂತಹ ನಮ್ಮ ಕುಡ್ಲ ರಿಯಲ್ ಹೀರೋ ಸೀಸನ್ 2 ವಿಶೇಷ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿರುವಂತಹ ಸ್ವಾಗತ. ಮತ್ತೊಂದು ಸ್ಫೂರ್ತಿದಾಯಕವಾಗಿರುವಂತಹ ಸಂಚಿಕೆಗೆ ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡ್ತಾ ಇದೆ. ಇವರು ಅಂತಿಂತ ಸಾಧಕರಲ್ಲ, ದೂರದ ಮಹಾರಾಷ್ಟ್ರದಿಂದ ಮರಾಠಿ ಮಾತನಾಡ್ತಿದ್ದಂತಹ ಹುಡುಗ ತುಳುನಾಡಿಗೆ ಬಂದು ತುಳುನಾಡಿನ ತಾಯಿ ಕಲಾಶಾರದೆಯ ಕೃಪೆಗೆ ಪಾತ್ರವಾಗಿರುವಂತಹ ಹುಡುಗ, ಜೊತೆಗೆ ಅಕ್ಷರ ಬ್ರಹ್ಮ ಅನ್ನುವಂತಹ ಬಿರುದನ್ನು ಪಡೆದಿರುವಂತಹ ಹುಡುಗ. ಇವೆಲ್ಲದರ ಜೊತೆಗೆ ತುಳು ರಂಗಭೂಮಿ ಬೆಳೀತಾ ಇದೆ ಅಂತ ಬಂದಾಗ, ತುಳು ರಂಗಭೂಮಿಯಿಂದ ತುಳು ಚಲನಚಿತ್ರರಂಗ ಬೆಳೀತಾ ಇದೆ ಅಂತ ಬಂದಾಗ ಇದಕ್ಕೆ ಬಹಳ ದೊಡ್ಡದಾಗಿರುವಂತಹ ಕೊಡುಗೆಯನ್ನು ಕೊಟ್ಟಿರುವಂತಹ ವ್ಯಕ್ತಿ, ಜೊತೆಗೆ ತುಳು ರಂಗಭೂಮಿಯನ್ನ ಶ್ರೀಮಂತವನ್ನಾಗಿ ಮಾಡಿದಂತಹ ವ್ಯಕ್ತಿ. ಇವೆಲ್ಲದರ ಜೊತೆಗೆ ದೇಶ ವಿದೇಶಗಳಲ್ಲಿ 5,000ಕ್ಕೂ ಕೂಡ ಅಧಿಕ ನಾಟಕಗಳನ್ನು ಪ್ರದರ್ಶನ ಮಾಡಿದಂತಹ ವ್ಯಕ್ತಿ, 26 ಅತ್ಯದ್ಭುತವಾಗಿರುವಂತಹ ನಾಟಕಗಳನ್ನು ರಚಿಸಿದಂತಹ ವ್ಯಕ್ತಿ, ಜೊತೆಗೆ ರಂಗಭೂಮಿಯಿಂದಲೇ ಬದುಕನ್ನ ಕಟ್ಟಿಕೊಂಡು ಬಹಳಷ್ಟು ಕಲಾವಿದರಿಗೆ ರಂಗಭೂಮಿಯಿಂದಲೇ ಜೀವನವನ್ನ ಬೆಳಕಾಗಿಸಿದಂತಹ ಅತ್ಯದ್ಭುತವಾಗಿರುವಂತಹ ಶಕ್ತಿ ಅಂತ ಹೇಳಿದ್ರು ಕೂಡ ತಪ್ಪಾಗ್ಲಿಕ್ಕಿಲ್ಲ. ನಮ್ಮ ಜೊತೆ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿದ್ದಾರೆ. ತುಳುನಾಡು ಅಂತ ಬಂದಾಗ, ತುಳು ಭಾಷೆ ಅಂತ ಬಂದಾಗ, ತುಳುವಿನ ಅಕ್ಷರ ಜ್ಞಾನ ಅಂತ ಬಂದಾಗ ಇವರ ಹೆಸರು ಮುಂಚೂಣಿಯಲ್ಲಿ ಬರುತ್ತೆ. ಜೊತೆಗೆ ತುಳು ಚಲನಚಿತ್ರರಂಗ ಬೆಳೀತಾ ಇದೆ, ಜೊತೆಗೆ ತುಳು ರಂಗಭೂಮಿ ಎಲ್ಲೋ ಒಂದ್ ಕಡೆ ಸತ್ವ ಕಳೆಯೊಂದುಂಡು ಪನ್ಪುನಂಚಿನ ವಿಚಾರಡ್ ಅವೇತೋ ಜನಕುಲು ತುಳು ಭಾಷಾ ಪ್ರೇಮಿನ ಕುಲು ತುಳುನಾಡದ ಜನಕುಲು ರಂಗಭೂಮಿದು ವಿಮುಖರ ಪೇರು ಪನ್ಪುನಂಚಿನ ಸಂದರ್ಭಡ್ ರಂಗಭೂಮಿದ ಸತ್ವನ್ ತೂಕನ್ ನಲಾತ್ ಮಲ್ಲ ಮಟ್ಟಿಗೆ ಕೊನೆಯಂಚಿನ ವ್ಯಕ್ತಿ, ಅತ್ಯದ್ಭುತವಾಗಿರುವಂತಹ ಸಾಧಕರು ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಕಲಾಮಾಣಿಕ್ಯ ಅಕ್ಷರ ಬ್ರಹ್ಮ ನಮ್ಮ ಹೆಮ್ಮೆಯ ವಿಜಯ್ ಕುಮಾರ್ ಕೊಡಿಯಲ್ಬೆಲ್ ಸರ್ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆ ಇದ್ದಾರೆ. ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡ್ತಾ ಇದ್ದೇನೆ ವಿಜಯ್ ಕುಮಾರ್ ಕೊಡಿಯಲ್ಬೆಲ್ ಸರ್. ನಮಸ್ತೆ ಸರ್. ನಮಸ್ತೆ. ಎಂಚುಲರ್ ಸರ್.
ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಸರ್ ಪನ್ನಾಗ ಹೆಂಗೆ ಇಂಟ್ರೊಡಕ್ಷನ್ ಕೊರನೆ ಬಾರಿ ಸಾಕಾದು ಬೋಂಡು ಸುಸ್ತಾದು ಬೋಂಡು ದಾಯಿ ಪನ್ನಾಗ ಇರ್ಮಲ್ದಿನ ಸಾಧನೆ ಸರ್ ಕಲಾ ಸಾಮ್ರಾಟ್ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಸರ್ ಅಕ್ಷರ ಬ್ರಹ್ಮ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಸರ್ ಆಯ್ತು ಒಟ್ಟಿಗೆ ಕಲಾಮಾಣಿಕ್ಯ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಸರ್ ಬಾರಿ ಪೊರ್ಲುದ ನಮ್ಮ ತುಳುನಾಡದ ಪುಗಡ್ತ ಪಡೆಯನಂಚಿನ ಸಾಧಕೀರು ಆಂಡ ಈರ್ ಬೈದಿನಿ ದೂರದ ಮಹಾರಾಷ್ಟ್ರದ ಮರಾಠಿ ಪಾತ್ರದೊಂದಿನ ಉಡುಗೆ ಇನಿ ನಮ್ಮ ತುಳುನಾಡದ ತಾಯಿ ಕಲಾಶಾರದನ ಕೃಪೆಗೆ ಪಾತ್ರವಾದ ಅಕ್ಷರ ಬ್ರಹ್ಮ ಪನ್ಪುನಂಚಿನ ಒಂಜಿ ಬಿರುದಾಂಕಿತ ಪನ್ನಗ ಎಲ್ಲಿಯ ಮಟ್ಟದ ಸಾಧನೆ ಬಾರಿ ಮಲ್ಲ ಮಟ್ಟದ ಸಾಧನೆ ಅವೇತು ಜನ ಗೊತ್ತುಜಿ ನಮ್ಮ ಕೊಡಿಯಲ್ ಬೈಲ್ ಸರ್ ಪನ್ನಾಗ ನಮ್ಮ ಕೊಡಿಯಲ್ ಬಲ್ಡೆ ಪುಟ್ಟದು ಪೋಡು ಆರು ನಮ್ಮ ತುಳುನಾಡು ಪದ್ಯ ಬರೆಪೇರು ಅಥವಾ ನಮ್ಮ ನಾಟಕ ಬರೆಪೇರು ಅಥವಾ ನಮ್ಮ ನಿರ್ದೇಶಕರು ನಿರ್ಮಾಪಕರು ಮಾತಾ ಮಲ್ಪೇರು ಸೊ ಆಯ್ತು ಒಟ್ಟಿಗೆ ಇನ್ನ ಡೆಸಿಗ್ನೇಷನ್ ಪಂಡಿಜಿ ಸರ್ ದೇಪ ನಾನು ಇಂಟ್ರೊಡಕ್ಷನ್ ಕೊರ್ನಾಗನೆ ಮಸ್ತ್ ಲೇಟ್ ಆಟ ಅತ್ಯದ್ಭುತವಾಗಿರುವಂಥ ನಟ ಜೊತೆಗೆ ನಿರ್ದೇಶಕರು ಜೊತೆಗೆ ನಿರ್ಮಾಪಕರು ಪ್ರತಿಯೊಬ್ಬರು ಕಲಾವಿದರು ಅತ್ಯಂತ ಗೌರವದಿಂದ ಕಾಣುವಂತಹ ಒಬ್ಬ ವ್ಯಕ್ತಿ ತುಳುನಾಡಿನ ರಂಗಭೂಮಿಯಲ್ಲಿ ಇದ್ದಾರೆ ಅಂತ ಬಂದಾಗ ಅದು ಇಟ್ಸ್ ನನ್ ಅದರ್ ದೆನ್ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಸರ್ ನಿಜವಾಗ್ಲೂ ಕೂಡ ಅಂದಿನಿಂದ ಇಂದಿನವರೆಗೂ ಸೇಮ್ ಇಮೇಜ್ ತಾವು ಮೇಂಟೈನ್ ಮಾಡ್ಕೊಂಡು ಬರ್ತಾ ಇದ್ದೀರಾ ಅಥವಾ ಸೇಮ್ ಇಮೇಜನ್ನು ಉಳಿಸ್ಕೊಂಡು ಬರ್ತಾ ಇದ್ದೀರಾ ಸರ್ ಏನು ಈ ಯಶಸ್ಸಿನ ಗುಟ್ಟು ಅನ್ನೋದು ಯಾಕಂದರೆ ಬೇರೆಯವರು ಅಂತ ಬಂದಾಗ ಅಪ್ ಆ್ಯಂಡ್ ಡೌನ್ಸ್ಗಳನ್ನು ನಾವು ನೋಡಿದ್ದೇವೆ ಆದರೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಅಂದಿನಿಂದ ಇಂದಿನವರೆಗೂ ದ ಮ್ಯಾನ್ ನೋ ನೀಡ್ ಇಂಟ್ರೊಡಕ್ಷನ್ ಬಹಳಷ್ಟು ತುಳು ರಂಗಭೂಮಿಯನ್ನು ಉಳಿಸುವಲ್ಲಿ ಬಹಳಷ್ಟು ಪ್ರಯೋಗಶೀಲವಾಗಿರುವಂಥ ಚಿಂತನೆಗಳು ಬಹಳಷ್ಟು ಕ್ರಾಂತಿಕಾರಿಯಾದಂಥ ಬದಲಾವಣೆಗಳು ತಾವು ತಂದಿದ್ದೀರಾ ಆದರೆ ಸೇಮ್ ಇಮೇಜ್ ಹೌದು ಸರ್ ಇಮೇಜ್ ಉಳಿಸ್ಕೊಳ್ಳೋದು ಒಂದು ಗುಟ್ಟು ಇದೆ ಒಂದು ಎಷ್ಟು ಯಶಸ್ಸು ಸಿಕ್ಕಿದ್ರು ಎಷ್ಟು ಸೋಲು ಸಿಕ್ಕಿದ್ರು ಒಂದೇ ಲೆವೆಲಲ್ಲಿ ನಾವು ಬದುಕುವಂಥದ್ದು. ನಾನು ತುಂಬ ಯಶಸ್ಸಿನ ಉತ್ತುಂಗದಲ್ಲಿರುವಾಗ ಕೂಡ ನಾನು ಬದಲಾಗಲಿಲ್ಲ, ನನ್ನನ್ನು ನಾನು ದಿನನಿತ್ಯ ಎಚ್ಚರಗೊಳಿಸ್ತೇನೆ. ಅಷ್ಟೇ ಕುಗ್ಗಿದಾಗ ಕೂಡ ನಾನು ಸೋಲಿಲ್ಲ ಹೇಳುವಂಥ ಒಂದು ಧೈರ್ಯದಲ್ಲಿ ಮುನ್ನುಗ್ತಾ ಇರ್ತೇನೆ. ನೆಕ್ಸ್ಟ್ ಇನ್ನೊಂದು ಅಂತೇಳಿ ನನ್ನ ಸಿನಿಮಾ ಗುರುಗಳಿದ್ದಾರೆ, ರಿಚರ್ಡ್ ಕ್ಯಾಸ್ಲಿನೋ, ಅವ್ರು ಯಾವಾಗಲೂ ನನಗೊಂದು ತಮಾಷೆಯಾಗಿ ಒಂದು ವರ್ಡ್ ಹೇಳಲಿಕ್ಕಿದೆ, ನೀವೊಂದು ರಬ್ಬರ್ ಟ್ಯೂಬ್ ನೀರಲ್ಲಿ ಬಿದ್ದಂತ ಅಂತ ಹೇಳಿ. ಅದು ಆ ಟ್ಯೂಬ್ ಯಾವಾಗ ಕೆಳಗೆ ಹೋಗ್ತದೆ ಆಗ ಮೇಲೆ ಬರ್ತದೆ ಇನ್ನೊಂದು 1 ವರ್ಷ ಬಿಟ್ಟು. ನೀವು ಯಾವಾಗಲೂ ಸೈಲೆಂಟ್ ಇದ್ದೀರಿ ಅಂತ ಹೇಳಿದರೆ ಅದರ ಅರ್ಥ ಏನಂತ, ಏನೋ ಒಂದು ವರ್ಕ್ ನಡೀತಾ ಇದೆ ಅಂತ ಹೇಳಿ. ಯಾರು ಸೈಲೆಂಟ್ ಇದ್ದಾರೆ ಅಂತ ಹೇಳಿಕೊಂಡು ಎಣಿಸಿಕೊಳ್ಳೋದು ಬೇಡ, ನೀವು ವೈಲೆಂಟ್ ಆಗಿ ಪುನಃ ಮೇಲೆ ಬರ್ತೀರಿ ಅಂತ ಹೇಳಿ. ಇದು ತುಂಬ ಇಷ್ಟವಾದ ವರ್ಡ್. ಇಷ್ಟೇ ಯಶಸ್ಸು, ನಾವು ಏನಾದರೂ ಒಂದು ಸ್ವಲ್ಪ ತೊಂದರೆ ಆದಾಗ ಕುಗ್ಗದೆ ಬದುಕುವಂಥದ್ದು, ಮತ್ತೆ ಪ್ರಯತ್ನ ಮಾಡುವಂಥದ್ದು. ಇದು ನನ್ನ ಇಮೇಜನ್ನು ಉಳಿಸಿಕೊಂಡಿದೆ. ಯಶಸ್ಸು ಸಿಗುವಾಗ ನಾನು ಬದಲಾಗಲಿಲ್ಲ, ಆದ ಕಾರಣ ನಾನು ಸೋತಾಗ ಜನ ನನ್ನನ್ನು, ಮಾಧ್ಯಮ ನನ್ನನ್ನು ಕಡೆಗಣಿಸಲಿಲ್ಲ. ಇಷ್ಟೇ. ದ್ಯಾಟ್ಸ್ ವೈ. ಆದರೂ ಕೂಡ ಎಲ್ಲರಿಗೂ ಕೂಡ ತಮ್ಮ ಮೇಲೆ ಗೌರವ ಅಂದಿನಿಂದ ಇಂದಿನವರೆಗೂ, ನಾಟ್ ಓನ್ಲಿ ಮಾಧ್ಯಮ, ಪ್ರತಿಯೊಬ್ಬರಿಗೂ ಕೂಡ ಕೊಡಿಯಲ್ ಬೈಲ್ ಸರ್ ಪನ್ನಾಗ ಭಾರಿ ಗೌರವ ಅಭಿಮಾನ. ಕೊಡಿಯಲ್ ಬೈಲ್ ಸರ್ ಉಲ್ಲೇರ್ ಪನ್ನಾಗ ಬಹುಶಃ ತುಳುಟು ಪಾತ್ರಗ ಅಂದು ತೋಜೊಂದುಂಡು ದೇಪನಾಗ ತುಳುನಾಡದಕ್ಕೂ ತೂವೊಂದು ಉಲ್ಲೇರ ಹಾಕ್ಲು ಕೇನು ಇರ್ಬೇಕು ಪ್ರಶ್ನೆ ಮನ್ಪೇರಿ ಎಲ್ಲ. ಸೊ ದ್ಯಾಟ್ಸ್ ವೈ ಪಾತ್ರ ಹಾಕೊಂಡು. ಎಸ್ ಸರ್, ಇರ್ನ ಬಾಲ್ಯ ಅಥವಾ ಇರ್ನ ಈ ಜರ್ನಿ, ಲೈಫ್ ಸ್ಟೋರಿ ಇದನ್ನು ಮಾತ ನಮ್ಮ ತೆರೆಯೋ ನೋಡಿ ಸರ್. ಐಕ್ ಬೋರ್ಡದ ಈ ವಿಶೇಷವಾದ ನೆಚ್ಚಿನ ಕಾರ್ಯಕ್ರಮ ನಮ್ಮ ಕೂಡ ರಿಯಲ್ ಹೀರೋಸ್ ಪನ್ನಾಗ ಮಸ್ತ್ ಸಾಧಕಿಯರು ಹಾಕಲ ಸವಾಲು ಉಂಡು ಹಾಕಲ ಜೀವನ. ಆ ಸವಾಲದ ನಡುಟು ಇರ್ನ ಪ್ರಥಮ ಹೆಜ್ಜೆನೇ ಸವಾಲು ಒಂದು ಯಾನು ಪರಿಗಣೆಗೆ ದಾಯ ಕಾರಣ ಪನ್ನಾಗ ಸವಾಲು ಪನ್ನಾಗ ಇರ್ ಸಾಧನೆ ಮಂತಿನಿ ತುಳು ರಂಗಭೂಮಿಡು ತುಳು ಚಲನಚಿತ್ರ ರಂಗಡು ಅಂಡ ಇರ್ ಬೈದಿನಿ ಮಾತ್ರ ಮಹಾರಾಷ್ಟ್ರದ್ದು ಮರಾಠಿ ಪಾತ್ರ ತಿನ್ನಾಡು ತುಳು ಗೊತ್ತೇ ಐತೆ ಚೀರಗೆ ಹಾಡಲ ಈ ಸಾಧನೆ ಮಂತಾರ ಒಂದು ಫಸ್ಟ್ ಸ್ಟೆಪ್ಪೇ ಇರ್ನ ಒಂಜಿ ಎಂಜನ್ ಪೇರು ಸವಾಲು ಒಂದು ಎಂಚಿನ ಮನ್ಪಾರ ಸರ್ ಅಪ್ಪಗ ಆ ತೆಂಕ್ ಯಾನು ಮಲ್ಲ ಆತಜಿ ಯಾನು ಪಪ್ಪಮ್ಮ ಪೂನಾಡು ಇತ್ತೇರು, ಮಹಾರಾಷ್ಟ್ರದ ಪೂನಾಡು. ಬಟ್ ಅಲ್ಪ ಹೋಟೆಲ್ಸ್ ಇತ್ತು ಎಂಕ್ಲೆಗೆ. ಪಪ್ಪ ಎಕ್ಸ್ಪೈರ್ ಆಯ್ಬೇಕು ಎಂಕ್ಲು ಇಡೀ ಶಿಫ್ಟ್ ಆವಡಾಂಡು ಮ್ಯಾಂಗ್ಳೂರಿಗೆ. ಬನ್ನಾಗ ಏನು ಆಜಿ 7 ವರ್ಷದ ಹುಡುಗಿಯಾನು ಬನ್ನಾಗ ಎಂಕ್ ಮರಾಠಿ ಬಿಡ್ದು ತುಳುತ ಶಬ್ದಲ್ ಗೊತ್ತಿತ್ತಿಜಿ, ಇತ್ತೆ ತುಳು ಬಿಡ್ದು ಮರಾಠಿದ ಒಂದು ಶಬ್ದ ಗೊತ್ತುಜಿ. ಓಕೆ, ಮಹಾರಾಷ್ಟ್ರದ್ದು ಬೈದಾರ, ಪೂಣೆಡ್ದು ಬೈದಿನ ಅಂಚಿನಾರ ಆ ಟೈಮ್ ಇಡು ಪನ್ನಾಗ ಪೂಣೆಡ್ದು ಇಡೇ ಬರ್ಪುಣ್ ಪನ್ನಾಗ ದಲ ರೀಸನ್ ಆರ್ ಸಮಥಿಂಗ್ ಎನಿಥಿಂಗ್ ಪಪ್ಪ ಎಕ್ಸ್ಪೈರ್ ಆಯ್ತು. ಹೋಟೆಲ್ ತೂಪುನಂಚಿನ ವ್ಯವಸ್ಥೆ ಇತ್ತಿಜಿ. ಹೋಟೆಲ್ನ ಪಪ್ಪನ ಒಂಜಿ ಮ್ಯಾನೇಜರ್ಗೆ ಹ್ಯಾಂಡ್ ಓವರ್ ಮಲ್ತದ್ದು ಎಂಕಲ್ನ ಮಾಮು ಇತ್ತೇರು ಬ್ಯಾಂಗ್ಳೂರು. ಆರು ಬಕ್ಕ ಇತ ನಾಗರಾಜ್ ಶೆಟ್ರು ನಮ್ಮ ಗಣೇಶ್ ಶಿಪ್ಪಿಂಗ್ ಅವ್ರನ್ನ ಪಪ್ಪ ಎಂಕ್ಲೆ ರಿಲೇಟಿವ್ ಆರ್ಲ ಎನ್ನ ಮಾಮೂಲ ಎಂಕ್ಲೇನು ನನ್ನ ಮೂಲು ಉಪ್ಪುನ ಬೊಚ್ಚಿ ಕುಡ್ಲಾಡೆ ಉಪ್ಪುಲೆ ಒಂದು ಇಡೇಲೆ 90 ಕೊಡಿಯಲ್ ಬೈಲ್ಡ್ ಎಂಕ್ಲೇನು ಸೆಟ್ಲ್ ಮಾಡ್ತಾರೆ. ಓಕೆ. ಮಹಾರಾಷ್ಟ್ರದ್ದು ಬೈದಿನ ಅಂಚಿನ ಹುಡುಗೆ ಮರಾಠಿ ಪಾತ್ರ ಹೊಂದಿತ್ತೇರು ಅಂಡ ಮರಾಠಿ ಬಿಡ್ದು ತುಳು ಗೊತ್ತಿತ್ತು ಜಿ ಅಂಡ ತುಳು ಬಿಡ್ದು ಮರಾಠಿ ಗೊತ್ತು ಜಿ ಮರಾಠಿದ ಬಗ್ಗೆ ಆಸಕ್ತಿ ಉಂಡು.
ಅಂಡ ಭಾರಿ ಮಲ್ಲ ಮಟ್ಟದ ಬೆಳೆತೀರು ಅತಡ ನಮ್ಮ ತುಳು ಭಾಷೆ ಇರಿನ ಆಕರ್ಷಣೆ ಮಲ್ತನ್ ಪನ್ನಾಗ ದಾದ ಕಾರಣ ಪಂಪನಂಚಿನ ಪ್ರಶ್ನೆ ಬರ್ಪುಂಡು ಸುರುಕಾದ್ ಐದು ದುಮುಗಾದ್ ನಮ್ಮ ಇತ್ತ ಕುಡಿಯೋ ಬೆಲ್ಸರ್ನ ಏಜೆ ತಾಂಡ್ ಪಂಪನಂಚಿನ ವಿಚಾರ ತಾಂಡ್ ಸರ್ ಇರೆಗ್ ಇತ್ತ ಇಂಟರ್ವಲ್ ಕೈತಲುಲ್ಲ 60 ಸ್ಟಾರ್ಟ್ ಮುರಾನೆ 60 ಸ್ಟಾರ್ಟ್ ಆತನ್ ಓಕೆ ಈ ತಿಂಗಳಿಗೆ ಓಕೆ ಈ 60 ಸ್ಟಾರ್ಟ್ ಆತನ್ ಬಟ್ ಸ್ಟಿಲ್ ಕುಡಿಯಲ್ ಬೆಲ್ಸರ್ನ ಮಂಡೆ ಬಲಿಪುಂಡು ಭಯಂಕರ ಶಾರ್ಪ್ ಆದ ಬಲಿಪುಂಡು ಹೌ ಪಂಪನಂಚಿನ ವಿಚಾರ ದೇವರಡ ನಿತ್ಯ ಪ್ರಾರ್ಥನೆ ಮಲ್ಪುನು ಅವೇ ಒಂಜಿ ಫಸ್ಟ್ ಯಾನ್ ಕೇರ್ನು ದೇವರಡ ಓಕೆ ಏಪ ಮುಟ ಯಾನು ಉಪ್ಪುವನ ಅಡೆ ಮುಟ ಆನಿದ ಜನರೇಷನ್ ಕಲ್ಲೊಟ್ಟಿಗೆ ಬರೆದು ಫೈಟ್ ಮಲ್ಪುನ ಅಂಚನ ಶಕ್ತಿ ಕೊರಲ್ಲ ಅಂದ್ ಬಂಡ ಕರೆಕ್ಟ್ ಅವು ಎಸ್ ಪಂತೆರದಾದನ ಅವು ಇನಿಮುಟ ಉಂಡು ನನದ ಗೊತ್ತಿಜ್ಜಿ ಸತ್ಯ ನಿಂತ ನೀರಾಗಬಾರ್ದು ಹರಿಯುವಂತಹ ನದಿ ಆಗ್ಬೇಕು ಎಂಡ ಬರೀ ಪುನಃ ಶಕ್ತಿ ಇಜ್ಜಿ ಅಪ್ಪಗೆ ಎಂಕ ಈ ಫೀಲ್ಡ್ ಹಿಡಿದು ಪಿದಾಯ ಪೋಪಿನಂಚಿನ ಮನಸ್ಸು ಕೊರಲ್ಲ ಅಂದ್ ಓಕೆ ಒಂದು ಮಾತು ನಿಂತ ನೀರಾಗಬಾರ್ದು ಬದುಕು ಹರಿಯುವಂತಹ ನದಿ ಆಗಿರ್ಬೇಕು ಬಹುಶಃ ಈ ಅವೇನು ಅಡಾಪ್ಟ್ ಮಾಡ್ದಾರ ಅಂತ ತೋಚುಂಟು ಯಾಪನಾಗ ಏನ್ ಎಕಡ್ ಪನ್ಲಾಕನೆ ಅಲ್ಪರ್ದು ಇಡೇ ಮುಟ್ಟಲ್ಲ ಇರ್ನೊಂದು ಜರ್ನಿ ವೆರಿ ಡಿಫ್ರೆಂಟ್ ಅಂಡ್ ವೆರೈಟಿ ಆಪಿನಂಚಿನ ಜರ್ನಿ ನಾಟ್ ಓನ್ಲಿ ಕೆಲವರು ಒಂಜಕ್ಕೆ ಸ್ಟಿಕ್ ಆದಿತ್ತು ಆತ ನಮ್ಮ ತುಳು ರಂಗಭೂಮಿಯೇ ಒಂಜಕ್ಕೆ ಸ್ಟಿಕ್ ಆದಿತ್ತು ಐಜಿ ಈ ಅವತ್ತು ಕುಡಂಜಕ್ಕೆ ಪೋಡು ಕುಡಂಜಿ ಮಲ್ದಾಯ್ಬೇಕ ನೆಕ್ಸ್ಟ್ ಅವತ್ತು ಕುಡಂಜಕ್ಕೆ ಪೋಡು ಆ ಕ್ರಿಯಾಶೀಲತೆ ಆ ಪ್ರಯೋಗಶೀಲತೆ ಎಂಚಿನ ಪನ್ನಾಗ ವೆರಿ ಪ್ರಾಕ್ಟಿಕಲ್ ಆ ಥಿಂಕ್ ಬಂದ್ಬಿಡುತ್ತೆ ಎಕ್ಸ್ಪೀರಿಯನ್ಸ್ಡ್ ಆರ್ ಎಲ್ಸ್ ದಾರ ಇರೋಂಜಿ ಮಲ್ಪನಂಚಿನ ಎಕ್ಸ್ಪೆರಿಮೆಂಟ್ಸ್ ನಿಜವಲ್ಲ ಅಮೇಝಿಂಗ್ ಹೌ ಸರ್ ಜನ ಎನ್ನ ಮಿತ್ತು ದೀತಿನ ನಿರೀಕ್ಷೆ ನಾಟಕ ಕೊಡದು ನಾಟಕ ಹೋಗು ಓಕೆ ಮತ್ತೆ ಶಿವದತ್ತ ಗುಳಿಗೆ ಆನಾಗ ಒಂಜಿ ಪೋಡಿ ಕಟ್ಟಾದ ಬುಂಡೆ ಎಂಕ್ ಎಂಚಿನ ಅಂದ ಬಂಡ ನೆಕ್ಸ್ಟ್ ಎಂಚಿನ ಅಂದ ಬಂದ ಕೇರ್ನ ಪ್ರಶ್ನೆನೇ ಎಂಕ್ ನೆಕ್ಸ್ಟ್ ಕೆಲಸ ಮಲ್ಪರೆ ಒಂಜಿ ಉಮೇದು ಕೊರ್ಪುಂಡು ಕರೆಕ್ಟ್ ಇತ್ತ ನೆಕ್ಸ್ಟ್ ಹೊಸ ಡ್ರಾಮಾ ಪ್ಲೇನೇ ಆತಿಜಿ ಫಸ್ಟ್ ಪ್ಲೇ ಸೆಪ್ಟೆಂಬರ್ 18ಗೆ ಬಟ್ ಇತ್ತೇನೆ ಒಂಜಿ 35 ಬುಕ್ ಆದುಂಡು ಓಕೆ ಒಂದು ಎನ್ನ ಕೆಲಸದ ಸ್ಪೀಡ್ ತೀಕ್ಷ್ಣತೆಯನ್ನು ಹೆಚ್ಚ ಮಲ್ಪುಂಡು ನನ್ನ ದಾದಣ್ಣ ಕೊರಡು ಎನ್ನ ಮಿತ್ತು ಈತ ನಂಬಿಕೆ ದಿ ಬೊಕ್ಕ ಓಕೆ ಏನು ದಾದಣ್ಣ ಪೊಸತ್ತು ಕೊರಡು ಜನ ಖಾಲಿಯನ್ನ ಟೈಟಲ್ ದೆತ್ತೊಂದು ಡ್ರಾಮಾ ಬುಕ್ ಮಲ್ಪುವೆರನ್ನಾಂಡ ಓಕೆ ಏತು ಜನಕ್ಕೆ ಆ ಭಾಗ್ಯ ಉಣ್ಣೊಂದು ಗೊತ್ತುಜ್ಜಿ ಅವು ತಿಕ್ಕಿಬಕ ಯಾನವೇನು ನ್ಯಾಯ ಕೊರಡೈಕ್ ಯಾಕಂದ್ರೆ ನಂಬಿಕೆಯನ್ನು ಒರಿಪಾವಡ್ ಮನ್ಪನ ಒಂಜಿ ಗುರಿ ಒಂಜಿ ಆತೆ ಓಕೆ ಬ್ಯೂಟಿಫುಲ್ ಸರ್ ಇರೇನು ಬಹುಶಃ ಗೊತ್ತುನೇ ಜಗೊತ್ತುಜಿ ತುಳು ರಂಗಭೂಮಿದ ಕಾಶಿನಾಥ್ ಉಪೇಂದ್ರ ಅಂತ ಬಂದು ಪೇರಿರೆ ವೆರಿ ಕ್ರಿಯೇಟಿವ್ ಐಡಿಯಾ ಆ ಒಂಜಿ ರಿಸ್ಕ್ ದೆತ್ತು ನೋಡು ಅದೆಲ್ಲ ಡಿಫ್ರೆಂಟ್ ಆದ ಮಾಡ್ಬೋದು ವೈ ಯು ಆರ್ ಡಿಫ್ರೆಂಟ್ ಫ್ರಮ್ ಅದರ್ಸ್ ಒಂಜಿ ಜಾನರ್ದ ಮಲ್ತಿಬೊಕ್ಕ ಕರೆಕ್ಟ್ ನೆಕ್ಸ್ಟ್ ಆ ಜಾನರ್ ಪೈರವಲ್ಲಿ ಐಕ್ ತತ್ವಿರುದ್ಧವಾದ ಬೇತನೆ ಕೊರಡು ಮನ್ಪನ ಒಂದು ಎನ್ನ ಉದ್ದೇಶ ಓಕೆ ಓಕೆ ಸರಿ ಶಿವದತ್ತಗಳಿಗೆ ಹಿಟ್ಟಾಣು ಬಂದು ಆ ಒಂಜಿ ಜಾನರ್ ಜನ ದೆತೊಂಡಿರ್ ಬಂದು ಕೂಡ ಶಿವದತ್ತಗಳಿಗೆ ದಂಚಿನ ನಾಟಕ ಮಲ್ಪರ ಪ್ರಯತ್ನ ಮಲ್ಪರವಲ್ಲಿ ಹಿಡಿದು ಭಿನ್ನವಾಯಿನ ಐಕ್ ವಿರುದ್ಧವಾಯಿನ ಬೇತನೆ ಕಂಟೆಂಟ್ ನಾಡೋಡು ಅಂತ ಓಕೆ ಓಕೆ ಎಸ್ ಸರ್ ಈ ವಿಚಾರದ ಬಗ್ಗೆ ಬರ್ಪ ಇನ್ ಡಿಟೇಲ್ ಅದು ಪಾತ್ರ ದಯಪಣಗೆ ಇರ್ನ ಈ ಎಕ್ಸ್ಪೆರಿಮೆಂಟ್ ವೇ ಅದು ರಿಸ್ಕ್ ದು ನಂಚಿನ ವಿಚಾರ ಏರು ಏತೆ ಟೀಕೆ ಟಿಪ್ಪಣಿ ಮಲ್ಪಡು ಯಾನ್ ಮಲ್ಪೆ ಅಂಡ್ ಸಕ್ಸಸ್ ಕಂತು ತೂಪ ಅನ್ನೋಚಿನ ವಿಚಾರ ಇನ್ನೇನು ಪಾತ್ರ ಐಡ್ ದುಂಬಾಗ ಎಂಕ್ ವೆರಿ ಕ್ಯೂರಿಯಾಸಿಟಿ ಪನ್ನಗ ಕುತೂಹಲದಾದ ಪನ್ನಗ ಇತ್ತ ರಂಗಭೂಮಿ ಬೆಳೆಯೊಂದುಂಡು ಅಥವಾ ತುಳು ಚಲನಚಿತ್ರ ರಂಗ ಪಂಪನಂಚಿನ ಅದಲ್ಲ ಬೆಳೆಯೊಂದುಂಡು ಪನ್ನಗ ಅಪ್ಪಗದ ಕಾಲಘಟ್ಟಡ್ ನಿಕ್ಕುಲು ಸ್ಟಾರ್ಟ್ ಮನ್ಪನಾಗ ಈ ಸ್ಟಾರ್ಟ್ ಮನ್ಪನಾಗ ಇಂಚೆ ಇತ್ತು ಯಾನ್ ಸ್ಟಾರ್ಟ್ ಆತು ಸ್ಟಾರ್ಟ್ ರಂಗಭೂಮಿ ಮಸ್ತ್ ದುಂಬಾ ರಂಗ 70 ಆತಂಡು ಎಂಕು ಜಸ್ಟ್ ಐ ಕೊಂಜಿ ಕುಡೊಂಜಿ ಆಯಾಮ ಕೊರಿಯ ಆ ಆಯಾಮ ಕೊರ್ನಾಗ ಪನಗ ಐಟೆ ಬದುಕು ಕಟ್ಟೋಲಿ ಪಂದು ತೂಪದು ಕೊರ್ನಾಗ ಅಂದತೆ ಈ ಒಂಜಿ ರಂಗಭೂಮಿಡೆ ಬದುಕು ಕಟ್ಟೋಲಿ ಎನ್ನಲ ಬದುಕುರು ಅವೇನೊಂಜಿ ರೂಪಕ ಮಲ್ಪೋಲಿ ಐ ತೊಟ್ಟಿಗೆ ನಮ್ಮೊಟ್ಟಿಗೆ ಉಪ್ನ ತಂಡದಾಕ್ಲನ ಬದುಕುಲ ಕಟ್ಟೋಲಿ ಪಂದು ತೂಪದು ಕೊಡ್ತಿನಾರಿ ಸೊ ದಟ್ಸ್ ವೈ ಎಂಕ್ ಮಸ್ತ್ ಕ್ಯೂರಿಯಾಸಿಟಿ ಅವು ಬೇತಕುಲು ಮಲ್ತಿನ ದಾರಿ ನಡ್ತೊಂ ಪೋಯ್ನಕ್ಲತ್ತೀರು ಅತೆ ಈರೇ ಮಲ್ತಿನಂಚಿನ ದಾರಿ ಡೀರ್ ನಡ್ತೊಂ ಪೋಯರ್ ಸೊ ದಟ್ಸ್ ವೈ ಯಾನೇಡಕೇನು ಆ ಸಂದರ್ಭ ಎಂಚೆತ್ತಂಡು ತುಳು ರಂಗಭೂಮಿ ಅಂಡ್ ತುಳು ರಂಗಭೂಮಿಡೆ ಯಾನ್ ಬರೋಡು ಯಾನ್ ನೆಟ್ಟೆ ಎನ್ನ ಬದುಕು ಕಟ್ಟೋಡು ಪಂಪಂಚಿನ ಥಾಟ್ ಏಪ ಬತ್ತಣ ಅಂಡ್ ದಾಗಿ ಬತ್ತಣ ಅಜ್ಜಿ ನೋಡ ಆರಂಭ ಇಂಕುಲ್ ಮಲ್ಪನಾಗ ಯಾನು ಒರಿಯ ಮಗೆ ನಾಟಕ ಬರೆನಾಗ ಸುರುತ ನಾಟಕ ಬರೆನಾಗ ಓಕೆ ರಂಗಭೂಮಿ ಬದುಕಾಪಣೊಂದು ಗೊತ್ತಿತ್ತಿಜಿ ಎಂಕುಲ್ ಹವ್ಯಾಸಗೋಸ್ಕರ ಒಂಜಿ ನಾಟಕ ಮಲ್ದಿನಿ ಓಕೆ ಅತ್ತು ಒಂಜಿ ನಿಮಿಷ ನಾಟಕ ಮಲ್ಪನಾಗ ಒಂದು ಎಂಕಲ ಬದುಕಾಪುಂಡು ಎಂಕ್ಲೆ ದಿನೋಲ ನಾಟಕ ಮಲ್ಪರ ಒಂದು ಎಂಕ್ಲೆ ಗೊತ್ತಿತ್ತಿಜಿ ಒರಿಯರ್ದೊರೆಯ ಸಾಲನಾಗ ದಿನಾಲ ನಾಟಕ ಒಂಜಿ ನಿಮಿಷ ಒರಿಯರ್ದೊರೆಯ ಸಾಲ ಎಂಕ್ಲಿಗೆ ದಿನನಿತ್ಯ ನಾಟಕ ಮಲ್ಪರ ತಿಕ್ಕಂಡು ವಾರದ 7 ದಿನಾಲ ಓಕೆ ಆ ಸಂದರ್ಭ ನಾನು ಬದುಕುಗನ್ನೊಂಜಿ ಉದ್ಯೋಗವನ್ನು ಪತ್ತದಿತ್ತೆ ಆ ಉದ್ಯೋಗ ನಷ್ಟ ಆಪುನಂಚಿನ ಸಂದರ್ಭ ಬತ್ತನು ಅಪ್ಪಗ ಒಂದುವ ಅವು ಅಂದು ಒಂಜಿ ಪ್ರಶ್ನೆ ಬತ್ತನು ಆಡ ಒಂಜಿ 20 years ಅವೆಲ್ಲ ಒಂದೆಲ್ಲ ಮ್ಯಾನೇಜ್ ಮಲ್ತ ಕೊನೆ ಇಂಡಸ್ಟ್ರಿ ಎಲ್ಲ ಒಂದೆಲ್ಲ ಓಕೆ ಬಟ್ ಅವು ಡೆವಲಪ್ ಆಂಡ್ ಇಂಡಸ್ಟ್ರಿ ಡೆವಲಪ್ ಆಂಡ್ ಬಟ್ ಎನ್ನ ಕಂಟ್ರೋಲ್ ಇಜ್ಜಂದೆ ಅವು ನಷ್ಟ ಆಂಡ್ ಲಕ್ಷಗಟ್ಟಲೆ ರೂಪಾಯಿ ನಷ್ಟ ಆಂಡ್ ಬೈಕಂಪಾಡ್ ಫ್ಯಾಕ್ಟ್ರಿ ಇತ್ತಿನ ಓಕೆ ಲಾಸ್ಟ್ಗೆ ಓಣ ಒಂಜೇ ನೆಟ್ ಪೋಯಿ ಬಂದು ಒಂಜೇ ದೋಣಿಡ್ ಪೋಯಿ ಬಂದು ಅವೇನು ಸೇಲ್ ಮಲ್ತೆ ಫುಲ್ ನೆಕ್ ಶಿಫ್ಟ್ ಆಯ್ ಗೊತ್ತಿತ್ತಿಜಿ ಬದುಕು ನೆಟ್ಟೆ ಉಂಡು ಬಂದು ನೆಟ್ ನುಪ್ಪು ತಿನ್ಪಂದು ಆರಂಭಡು ಬನ್ನ ಗೊತ್ತಿತ್ತಿಜಿ ಓಕೆ
ಬೊಕ್ಕ ನೆಟ್ಟೆ ಬದುಕಂದು ಗೊತ್ತಾಂಡ ಓಕೆ ನೆಟ್ಟೆ ಕಂಟಿನ್ಯೂ ಆಯ ಎಸ್ ಎಂಚ ನೆಟ್ಟೆ ಬದುಕು ಗೊತ್ತಾಪುಂಡು ಸರ್ ದಯಪಂಡ ಇಂದೇನೆ ಅನ್ಕಿರೋಲ್ಲ ದಯಪಂಡ ಈ ಒಂದು ಕಾರ್ಯಕ್ರಮದ ನೋಡಿದ್ರೆ ಬೇತಕ್ಲಿಗೆ ಒಂದು ಸ್ಫೂರ್ತಿ ಅವೇತೋ ಯುವಕರಿಗೆ ದಿನನಿತ್ಯ ನಾಟಕಲು ತಿಕ್ಕನಾಗ ತಿಂಗಳಿಡೀ ನಾಟಕಲು ತಿಕ್ಕನಾಗ ಓಕೆ ಐತೆ ಮದಿಮೆ ಕುಟುಂಬ ಕೋಡೈನಿಯಲ್ಲ ಸೀತಾ ಟೀಚರ್ ಒಂದು ಪೂರ ಇಂಕ್ಲೆಗ್ ದಿನನಿತ್ಯ ನುಪ್ಪು ಕೊಡ್ತೀನಿ ನಾಟಕಲು ಓಕೆ ಅಪ್ಪಗೆ ಎಂಕಾಂಡ ಇಂಕ್ಲೆಗ್ ಬೇತೆ ಬದುಕಿಜ್ಜಿ ಒಂದೇ ಬದುಕು ದಯಪಂಡ ಬೇತೆಕ್ ಪೋಂಡು ಒಂದು ಬೂರುಂಡು ಫಸ್ಟ್ ಆಯ್ಕೆ ಅಂಕಲ್ನ ಒಂದುವೆ ರಂಗಭೂಮಿ ಆದಿತ್ತು ಅಪ್ಪಗ ಓಕೆ ಬುದ್ಧಿ ಬಂದಾಗ ಬುಕ ಇರೋಂಜಿ ಕಂಪನಿ ಬೇಲ ಮಂತೊಂದು ಇತರ ಬಂಡೆ ವೈಡ್ ದುಂಬು ಇಂಡಸ್ಟ್ರಿ ಮಲ್ಪುನ ದುಂಬು ಓಕೆ ಇಂಡಸ್ಟ್ರಿ ಮಲ್ತೊಂದು ಉಪ್ಪುನಾಗ ಬಹುಶಃ ಇರೋ ದಾದ ಇಂಡಸ್ಟ್ರಿ ಮಲ್ತೊಂದು ಇತ್ತಾರೆ ಯಾನ್ ಮಸಾಲ ಸ್ಪೈಸಸ್ ಮಸಾಲ ಪೌಡರ್ ದ ಓಕೆ ಅಪ್ಪ ಮ್ಯಾಂಗ್ಳೂರ್ ಒಂಜಿ ಮೂಜಿ 4 ಮಸಾಲ ಪೌಡರ್ ಕಂಪನಿ ಇತ್ತಂಡು ಓಕೆ ಬಟ್ 4 ಎನ್ನ ಒಂಜಿ ಇತ್ತಂಡು ಇಲ್ಲಿ ಒಂಜಿ 45 ಉಂಡು ಓಕೆ ಅಪ್ಪಗ ಒಂಜಿ ಮಲ್ಲ ಹೋರಾಟ ಇತ್ತಂಡು ಇಂಡಸ್ಟ್ರಿ ಇಲ್ಲ ಒಂಜಿ ಓಕೆ ಓಕೆ 4 ಕಂಪನಿ ಇರ್ನಲ್ಲ ಒಂಜಿ ಕಂಪನಿ ಈರೇ ಓನರ್ ಓಕೆ ಮಾಲಕರು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಅಲ್ವಾ ಅಂಚೆ ಇರ್ ಮಾಲಕರ ಅದುಪ್ಪನಾಗ ಎಂಚೆತ್ತನ ಆಯ್ತು ಒಂಜಿ ಬಿಸ್ನೆಸ್ ಎಂಚೆತ್ತನ ಅವು ಸ್ಮಾಲ್ ಸ್ಕೇಲ್ ಉಪ್ಪನಾಗ ಅವು ಸ್ಟಾರ್ಟ್ ಮಾಡ್ತೀನಿ ಎಂಜಿನ ಮಂಡ ಯಾನ್ ಒರಿಯೆ ಓಕೆ ಒರಿಯೆ ಒಂಜಿ ಸ್ಟವ್ ಒಂಜಿ ಬನಲೆ ಈತೈತೀನಿ ಅಂಡ ಯಾನ್ ಒರಿಯೆ ಫ್ರೈ ಮಲ್ಪುನು ಯಾನ್ ಒರಿಯೆ ಅವೆನ್ ಮಿಲ್ಲಿಡ್ಕೊಂದು ಪೌಡರ್ ಮಲ್ಪುನು ಯಾನ್ ಒರಿಯೆ ಅವೆನ್ ಕಂತ ಪ್ಯಾಕ್ ಮಲ್ಪುನು ಯಾನೇ ಒಂಜಿ ಟೆಂಪೋಡ್ಕೊಂದು ಅಂಗಡಿ ಸೇಲ್ ಮಲ್ಪುನು ಇಂಚೋಪುನಾಗ ಅವು ಬಾರಿ ಪೊರ್ಲು ಇತ್ತಂಡು ಎನ್ನ ಆದಾಯ ಎನ್ನ ಕೈತ ಉಲಾಯ ಇತ್ತಂಡು ಐಡ್ಬೇಕು ಅವು ಡೆವಲಪ್ ಆನಾಗ ಒಂಜಿ ಶಾಪ್ ಮಲ್ತೆ ಒಂಜಿ ಜನ ಒಂಜಿ ಪ್ಯಾಕಿಂಗ್ ಇಂದ ಜನದಿಯೆ ಡೆವಲಪ್ ಆಂಡ್ 2 ಆಂಡ್ 3 ಆಂಡ್ 4 ಆಂಡ್ 5 ಆಂಡ್ ಡೆವಲಪ್ ಆಯ್ಬಕ್ಕ ಮಿಷನರಿ ಬೇತೆಕಟ್ ಪೌಡರ್ ಮಲ್ಪು ಹೊಡ್ಸಿ ನಮ್ಮನೆ ಮಲ್ಪೊಡು ಆಂಡ್ ಅಪ್ಪ ಬೈಕಂಪಾಡಿಗೆ ಇಂಡಸ್ಟ್ರಿ ಶಿಫ್ಟ್ ಆಂಡ್ ಇಂಡಸ್ಟ್ರಿಯಲ್ ಎಸ್ಟೇಟ್ಗೆ ಅಪ್ಪ ಮೆಷಿನರಿ ಪಾಡ್ನಾಗ ಒಂಜಿ 20-25 ಜನ ಲೇಬರ್ಸ್ ಆಯರ್ ಅಪ್ಪಗ ಪ್ರಾಡಕ್ಟ್ ಯಾವ ಜಿಂದಾಂಡ್ ಅಪ್ಪ ಆಟೋಮೆಟಿಕ್ ಮಿಷಿನ್ ಪಾಡ್ಯ ಬೊಕ್ಕ ಮಾರ್ಕೆಟ್ ಮ್ಯಾಂಗ್ಳೂರ್ ಮಾತ್ರ ಐತನು ಉಡುಪಿ ಮಲ್ತ ಬೊಕ್ಕ ಕಾರವಾರ ಸೊರಬ ಹೊನ್ನಾವರ ಅಂಚಿಪುರ ಅಂಡ್ ಮೈಸೂರು ಮಡಿಕೇರಿ ಪಿದೈ ಊರು ಕಡಪರೇಶ್ವರ ಮಲ್ತ ಎಸ್ಟಾಬ್ಲಿಷ್ ಆನಾಗ ಅವು ಮಲ್ಲ ಲೆವೆಲ್ಗೆ ಬುಲೆನಾಗ ಎಂಡ ಕಂಟ್ರೋಲ್ ತಿಕ್ಕಿಜಾವ್ ಓಕೆ ಸರ್ ಎಸ್ಟಾಬ್ಲಿಷ್ ಆತ್ರ ಮಲ್ಲ ಲೆವೆಲ್ ಬೆಳೆ ಒಂದಿತ್ತು ಎಸ್ಟಾಬ್ಲಿಷ್ ಮಲ್ಪುನಾಗ ಅಪ್ಪಗ ಆಧುನಿಕತೆ ಎಂಚಿನ ಬತ್ತುಂಡು ಈಗ ಯಾನ್ ಸ್ಟಾರ್ಟ್ ಮಲ್ಪುನಾಗ ಏನು ಸಿಂಪಲ್ ಪ್ರಿಂಟಿಂಗ್ ಇತ್ತುಂಡು ಖಾಲಿ ವುಡನ್ ಬ್ಲಾಕ್ ಮಲ್ತು ಶಾರದಾ ಪ್ರಿಂಟರ್ಸ್ ಪ್ರಿಂಟ್ ಮಲ್ಪುನ ಇತ್ತುಂಡು ಓಕೆ ಯಾ ಡೆವಲಪ್ ಆಯ್ನ ಟೈಮ್ ಚೇಂಜ್ ಆವೊಂದು ಬಂದಾಗ ಅವು ಲ್ಯಾಮಿನೇಷನ್ ಪ್ರಿಂಟಿಂಗ್ ಬತ್ತಂಡು ಶಿವಕಾ ಶೀಡ್ ಐದು ಬಕ್ಕ ರೋಟೋ ಪ್ರಿಂಟ್ ಬತ್ತಂಡು ರೋಟೋ ಪ್ರಿಂಟ್ ಬಂದಾಗ ಏನು ಹೈದ್ರಾಬಾದ್ ಫರೀದಾಬಾದ್ ಪೂರ ಡಿಪೆಂಡ್ ಆಯ್ರಂಡ್ ಮಿಷಿನರಿ ಅಲ್ಪಡ್ದು ಬತ್ತಂಡು ಅಪಗದ ಸ್ಪೀಡ್ಗೆ ಅಂತದ ಮಲ್ತೆ ಯಾನ್ ಪೋಯಿನ ಸ್ಪೀಡ್ಲ ಜಾಸ್ತಿ ಅಂಡ್ ಯಾನ್ ಮಿಷಿನರಿ ಪಾಡಿಯ ರೋಟೋ ಪ್ರಿಂಟ್ ಅಪಗ ಇತ್ತದಲ್ಲಕ 5 kg 10 kg ಪೂರ ಪ್ರಿಂಟ್ ಮಲ್ತು ಕೊರ್ಪುಜಿರು ಒಂಜಿ ಐಟಮ್ 300 kg ವೆರೈಟಿ ಆತಿತ್ತಂಡು ಅವು ಪೂರ ಆನಾಗ ರಾ ಮೆಟೀರಿಯಲ್ದ ಬಂಡವಾಳ ಪೂರ ಪ್ಯಾಕಿಂಗ್ ಬೊಕ್ಕ ಮಿಷಿನರಿಗೆ ಬ್ಲಾಕ್ ಆನಾಗ ಇಂಕ ರಾ ಮೆಟೀರಿಯಲ್ಗೆ ಆ ಟೈಮ್ ಬ್ಯಾಂಕ್ ಫೆಸಿಲಿಟಿ ತಿಕ್ಕಿಜಿ ಅಪ್ಪಗ ಒಂತೆ ಅಲ್ಲಲ್ಲ ಕಲ್ಲಲ್ಲ ಅಂಡ್ ಅವಳು ಒಂಚೂರು ಕಷ್ಟ ಅಂಡ್ ಅಂದ್ ಬಟ್ ಎಡ್ಡ ಎಕ್ಸ್ಪೀರಿಯನ್ಸ್ ಬದುಕಿಗೆ ಅವು ಮಸ್ತ್ ಸಹಕಾರ ಕೊಡ್ತುಂಡು ಓಕೆ ಅಂಡ್ ವಾ ಎಕ್ಸ್ಪೀರಿಯನ್ಸ್ ಅಲ್ಲಿ ನಾನು ಹಾಳು ಮಾಡ್ದಿಜಿ ಕಾರ್ಮಿಕ ಬಕ್ಕ ಮಾಲಕರ ಸಂಘರ್ಷ ಐತಿನ ಬೋಜೆ ಬುಡಿಯರೆ ನಾಟಕ ಬರೆಯರೆ ಆ ಎಕ್ಸ್ಪೀರಿಯನ್ಸ್ ಕಾರಣ ನಾ ಎಕ್ಸ್ಪೀರಿಯನ್ಸ್ ನ ಇರ್ನ ನಾಟಕ ಬಳಕೆ ಮಾಡ್ತಾರೆ ಸಾಮಾಜಿಕమైన ಮಸ್ತ್ ನಾಟಕ ಮಲ್ದಾರೆ ಇರು ಪನ್ನಗ ಡೇ ಬೈ ಡೇ ಕಾಂಟೆಕ್ಟ್ಸ್ ಫುಲ್ ಸೌತ್ ಕೆನರಾ ಉಡುಪಿ ಪಿದಾಯ್ದ ಆ ಎಂಕ್ ಅಡೆಮುಟ ಏನು ಪಾತಿರ್ನ ಎಂಕ್ ಕಲೆ ಇತ್ತೀಜಿ ಓಕೆ ಆ ಸೇಲ್ಸ್ಮೆನ್ಶಿಪ್ ಪೋನಾಗ ಮಾರ್ಕೆಟಿಂಗ್ ಪೋನಾಗ ಅವು ಬತ್ತ ಅವು ಎಂಕ್ ಎನ್ನ ಬದುಕಿಗೆ ಯೂಸ್ ಮಲ್ತೊಂಡೆ ನಷ್ಟ ಏತೋ ಲಕ್ಷ ಆತನ ಅಪ್ಪ ಗೈಟ್ ಏತೋ ಸಾಲ ಆದಿತ್ತನ ಬಟ್ ಅವೇನು ರಿಕವರಿ ಮಲ್ತೀನಿ ಪಿರ ಡ್ರಾಮಾಡೆ ರಿಕವರಿ ಮಲ್ತೀನಿ ಅವೇನು ಪೂರ ಓಕೆ ಓಕೆ ಆ ನಷ್ಟ ಆ ಬಿಸ್ನೆಸ್ ಒಂಜಿ ನಷ್ಟ ಅನುಭವಿಸಿದ್ದಾರೆ ಬಹುಶಃ ನಂದಿನಿ ಫುಡ್ ಪ್ರಾಡಕ್ಟ್ಸ್ ಓಕೆ ನಂದಿನಿ ಬನ್ನ ಫುಡ್ ಪ್ರಾಡಕ್ಟ್ಸ್ ಬ್ರ್ಯಾಂಡ್ ನೇಮ್ ನಂದಿನಿ ಮ್ಯಾಂಗ್ಳೂರ್ ಫುಡ್ಸ್ ಬಂದ ಐತ ಕಂಪನಿ ನೇಮ್ ಇತ್ತು ಓಕೆ ದಾಯ್ ಸರ್ ಮಸಾಲಾ ಪನಗಿರಿಗೆ ಇಂಟ್ರೆಸ್ಟ್ ಇತ್ತನ ಐಟ್ ಬಾರಿ ಹುಷಾರಿತ್ತಾರ ಜಾಬ್ ಪೋತಿನೇ ಮಸಾಲಾ ಪೌಡರ್ ರೆಪ್ರೆಸೆಂಟೇಟಿವ್ ಆದ ಓಕೆ ಆ ಕಂಪನಿ ಕ್ಲೋಸ್ ಆನಾಗ ಐತ ಫಾರ್ಮ್ಯುಲಾ ಎಂಕ ಐತ ಓನರ್ ಒಂಜಿ ಪಾರ್ಟ್ನರ್ ಕೊರಿಯರ್ ಓಕೆ ಆ ಫಾರ್ಮ್ಯುಲಾ ಪತ್ತೊಂದು ಯಾನು ಸ್ಟಾರ್ಟ್ ಮಾಡ್ತಾರೆ ಓಕೆ ಅಪಕಡದಿಂಚಿನದ ಅಲ್ಲ ಮನ್ಪೋಡ್ ಬಂದ ತುಳಿತಾ ಇತ್ತಂದ್ರೆ ಆತೆ ಸರ್ ಸೊ ದಟ್ಸ್ ವೈ ಐದು ಬೊಕ್ಕ ಈರ್ ಮಹಾರಾಷ್ಟ್ರದ ಬರ್ಪನ ಸಂದರ್ಭ ಈರ್ ನಮ್ಮ ಮುಲ್ಪ ಕುಡ್ಲಾಡ್ ಬತ್ತದ ಎಂಚ ಈ ತುಳು ಭಾಷೆದ ಮಿತ್ತು ಇರೇಗೊಂಜಿ ಭಾಷಾ ಪ್ರೇಮ ಅದು ಪಡ ತುಳು ಭಾಷೆದ ಮಿತ್ತು ಒಂಜಿ ಹಿಡಿತ ಅದು ಪಡ ತುಳು ಭಾಷೆಡ್ ದಾಲ ಒಂಜಿ ಮಲ್ಪೋಡ್ ಬಂಪನಂಚಿನ ಒಂಜಿ ಇರ್ ಎನ್ನಿದಿತ್ತಾರ ಯಾನ್ ಒಂಜಿ ಫಸ್ಟ್ ಕೆ ಇರ್ ಎಂದಿತ್ತಾರ ಮರಾಠಿ ಅಥವಾ ಮಹಾರಾಷ್ಟ್ರದ ಇಂಚಿ ಬಂದಾಗ ಇತ್ತ ತುಳು ಭಾಷೆ ಅಥವಾ ತುಳುನಾಡದ ಜನಕುಲು ಕೊಡಿಯಲ್ ಬೈಲ್ ಬಂದಾಗ ಮಾತ್ರೆಗಳ ಗೊತ್ತುಂಡು ಇಂಚಿನ ಒಂಜಿ ಸ್ಥಾನಮಾನದ ಉಪ್ಪುವಾರ ಬಂದು ಎಂದಿತ್ತಾರ ಇಂಜಿನ ಬಂಡ ರಂಗಭೂಮಿಗೆ ಈ ನಮ್ಮನೆ ಎಂಟ್ರಿ ಆಯ್ರ ಕಾರಣನೇ ಒಂಜಿ ಕೊಡಿಯಲ್ ಬೈಲ್ ಏರಿಯಾ ಅಂತ ಪನೊಲಿ ದಯಪಂಡ ಕೊಡಿಯಲ್ ಬೈಲ್ ಏರಿಯಾ ಇತ್ತಿನೆಡ್ದವರ ಆ ಟೈಮ್ ಇಂಚಿನ ಐತೆ ಮಂಡ ಒಂಜಿ 73 ಆ ಟೈಮ್ ಇಂಜಿನ ಮಂಡ ಕ್ಲಬ್ಲು ಜಾಸ್ತಿ ಕೊಡಿಯಲ್ ಬೈಲ್ ಸುತ್ತಮುತ್ತ ಕ್ಲಬ್ ಜಾಸ್ತಿ ಇತ್ತು ಪ್ರತಿ ಕ್ಲಬ್ ಅಪ್ಪಗಂಜಿನ ಮಂಡ ವಾರ್ಷಿಕೋತ್ಸವಕ್ಕೆ ತುಳು ನಾಟಕ ಹೊಂದಿತ್ತು ಅವೇ ಕ್ಲಬ್ ದಕ್ಕಲು ನಾಟಕ ಗೊಬ್ಬುನ ಅವು ಕೊಡಿಯಲ್ ಬೈಲ್ ಫ್ರೆಂಡ್ಸ್ ಆವಡು ಕುದ್ರೋಳಿ ಯೋಗ ಸಂಘ ಆವಡು ಭಗವತಿ
ಕಲಾವೃಂದ ಅವಡು BMI ಸ್ಕೂಲ್ಡು ನಾಟಕ SDM ಕಾಲೇಜ್ ನಾಟಕ ಬೆಸೆಂಟ್ ಕಾಲೇಜ್ ನಾಟಕ ಯಾನ್ ಪ್ರತಿ ಸ್ಯಾಟರ್ಡೆ ಸಂಡೇ ಎಂಜಿನ ಬಂಡ ಅವು ನಾಟಕ ತೂಯರೆ ಪೋಂದಿತ್ತೆ ಇಲ್ಲಿ ಒಪ್ಪನಾಗ ಆ ನಾಟಕ ಎದುರು ಪೋದು ಯಾನ್ ಓಲ್ ನಾಟಕ ಅವು ಸ್ಟಾರ್ಟ್ ಅಪ್ ನೀಡಿ ಸಭಾ ಕಾರ್ಯಕ್ರಮ ದುಂಬು ಪೋದು ಎದುರು ಚಾರಡಿಜ್ಜಿ ಅಪ್ಪ ಜೋಕ್ಲೆಗ್ ನೆಟ್ಟುಕೊಳ್ಳಾರ ನಾಟಕ ತರ್ಪಾಲ್ಡ್ ಜೋಕುಲ್ಗಳ ನೆನಪಾಪುಂಡ ಕುಲ್ದು ತೂಂದಿತ್ತೆ ಪೂರ ನಾಟಕಲೇನು ಆ ನಾಟಕ ತೂದು ನಾಟಕದ ಬಗ್ಗೆ ಆಸಕ್ತಿ ಬತ್ತುಂಡು ಅದಕ್ಕೆ ತಕ್ಕ ಎಂಕಲ್ಲ ಎಂದೆತ ಇಲ್ಲದ ಓನರ್ ಒಂಜಿ ಡ್ರಾಮಾ ರೈಟರ್ ಎನ್ನ ಗುರುಕುಲು ಸಂಜೀವ್ SK ಅಂದ ಆರೆಂಜಿನ ಬಂಡ ನಾಟಕ ಬರೆನಾಗ ರಾತ್ರಿಗೆ ಆರು ಏನೋ ಲೆತ್ತದು ಆರು ಬಂಡ ಪನೊಂದು ಪೋಪಿನಿ ಡೈಲಾಗನ್ ಬೈಡನ್ ಸಿಗರೇಟ್ ಇದು ಪನೊಂದು ಪೋಪಿನಿ ಯಾನ್ ನಾನು ಎದುರು ಕುಲ್ದು ತಿರ್ತು ಕುಲ್ದು ಯಾನು ಬರೆ ಒಂದು ಪುನು ಅವು ಬರೆದು ನಾಟಕದ ಬರೆ ಪುನಃ ಶೈಲಿ ಒಂಚೂರು ಎಂಕ ತಿಕ್ಕಂಡು ಆಡುವಾಗ ಆರು ಬ್ಯಾರಿನ್ ಪೋಯರು ಆ ಟೈಮ್ ಯಾನೇ ಒಂಜಿ 83 ನಾಟಕ ಬರೆಯ ಫಸ್ಟ್ ಆಡ ಕಾಗಜಿ ಬರೆಯಾರ ಇಂಚ ನಾಟಕ ಮಲ್ಪುಂದು ಹೊಂಡೇರಾರು ಅಂಚ ಆ ನಾಟಕ ಫಸ್ಟ್ 83 ಅವು ತಯ್ಯ ತಕ್ಕ ತಯ್ಯ ಬಂದ ನಾಟಕ PS ಕಲಾಕುಂಜಡ್ ಮಲ್ತೀನಿ ಅದು ಫಸ್ಟ್ ಡ್ರಾಮಾ 1983 ತಯ್ಯ ತಕ್ಕ ತಯ್ಯ ಫೇಲ್ ಡ್ರಾಮಾ ಹೈ ಫೇಲ್ ಆನ್ಸರ್ ಒಂಜಿ ಸ್ವಾರ್ಥದ ಇದಿತ್ತೆ ನೋಡ ಯಾನೇ ಆಕ್ಟ್ ಮಲ್ಪೋಡು ಯಾನೇ ಡೈರೆಕ್ಟ್ ಮಲ್ಪೋಡು ಯಾನೇ ಆಕ್ಟಿಂಗ್ ಮಲ್ಪೋಡು ಎನ್ನ ರೋಲೆ ಫೇಲ್ ಆಂಡ ಈ ರೈಟ್ ಹೀರೋ ಯಾನೇ ಹೀರೋ ಒಂಜಿ ಎಲ್ಲಿಯ ಡ್ರಾಮಾ ಬೊಕ್ಕ ಆ ಡ್ರಾಮಾನ ಯಾನು ಹಿಟ್ ಮಲ್ತೆ ಈ ಬೊಕ್ಕ ನಿಕುಲ್ತು ಇನ ಸುಮಾರು 304 ಶೋ ಇನ್ನು ಅಕ್ಲೆಲೆಕ್ಕ ಇಂಕುಲತ್ತ ಡ್ರಾಮಾ ಉಂಡತೆ ಅವು ಸೇಮ್ ಒಂದು ಸ್ಕ್ರಿಪ್ಟ್ ಅವನ್ ಬೊಕ್ಕ ಏನು ಡೆವಲಪ್ ಮಲ್ತದೆ ಬೊಕ್ಕ ಅವು ದೇಶ ವಿದೇಶೋಡು ಪ್ರಯೋಗ ಅಂಡ್ ಬೊಕ್ಕ ಡಾಕ್ಟರ್ ಭಟ್ರ ಅಂದ ಪುದಾಡು ಕೂಡ 150 ವರ್ಷ ಡ್ರಾಮಾ ಅಂಡ್ ಅವೇ ತಯ್ಯ ತಕ್ಕ ತಯ್ಯ ಡ್ರಾಮಾ ಯಶಸ್ವಿ ಕ್ರಿಯಾತ್ಮಕ ನಿರ್ದೇಶಕ್ಕೆ ಫಸ್ಟ್ ನಾಟಕದ ಸೋಪ್ವೇರ್ ಪನ್ನಗ ವೈ ಪನ್ನಗ ಸ್ವಾರ್ಥ ವೆರಿ ಬ್ಯೂಟಿಫುಲ್ ದಯ ಪನ್ನಗ ಆರ್ ನೇರವಾದ ಮಾತ ವಿಚಾರ ಬಂದ್ಪೇರು ಆರ್ ಫೇಸ್ ಟು ಫೇಸ್ ಆಯ್ತು ನೋ ಡೌಟ್ ಆ ಒಂಜಿ ವಿಚಾರಗೆ ಸೊ ಫಸ್ಟ್ ನಾಟಕ ಸರ್ ಇರು ಹೋಗ್ತೀನಿ ಎಲ್ಲಿಯಪ್ಪನಾಗ ಭಾರಿ ನಾಟಕದ ದಯಪಣ ಇತ್ತೆ ಇರ್ನ ನಾಟಕದ ಅವೇತೋ ಜೋಕುಲ್ ಕಾತಂದು ಪೇರು ದುಂಬೀರ್ ಕಾತಂತೀರ ತೂತಿನ ಡ್ರಾಮಾ ನೆನಪಿಜ್ಜಿ ಬಟ್ ಪೂರ ಈ ಸಂಜು ದಂಡಕೀರ್ನ ಪೂರ ನಾಟಕಗಳು ಬಯ್ಯ ಮಲ್ಲಿಗೆ ಅವಾರ್ಡ್ ಗಂಗಾರಾಮ ಅವಾರ್ಡ್ ಭವ್ಯರ್ನ ಆರತಿ ಉಂದುವಾ ಸಮಾಜ ಬದಿ ಪುರ್ತುಕಂತಣ್ಣ ಮಚ್ಚನ್ನಾಥ್ ಪಾಂಡೇಶ್ವರ್ನ ಕೆ ಟೈಲರ್ನ ಕಿರೋಡಿಯನ್ನ ಕಾನೂನು ಕಣ್ಣು ಮುಚ್ಚಿನಾಗ ಅಪ್ಪಗೇರಿಗೆ ಫಸ್ಟ್ ಜೋಕುಲುಪ್ಪನಾಗ ಈ ನಾಟಕನೇ ಬರೆದಿದ್ದೆ ಅಪ್ಪಗೇರಿಗೆ ಮಸ್ತ್ ಲೈಕ್ ಆಯ್ನ ಅಂಚಿನ ಇನ್ಸ್ಪಿರೇಷನ್ ಐತಿ ಇರೇಗಿ ಮೋಟಿವ್ ಮಲ್ತಿನ ಅಂಚಿನ ಒಂಜಿ ನಾಟಕ ಪಣ್ಣಾಗ ಆ ಟೈಮ್ ಮಚ್ಚರ್ನ ತೆಲ್ಪೆರೆ ಕಲ್ಪಿ ಸಂಜೀವ್ SK ಯಾನ್ ನಕ್ಸಲೈಟ ಉಂದುವಾ ನಿನ್ನ ಸಮಾಜ ಅವು ಇರಗಿ ಇನ್ಸ್ಪೈರ್ ಮಲ್ತಂಡು ಯಾಲ್ ಒಂಜಿ ನಾಟಕ ಬರೆಯೋಡು ಪಂಡದು ಸರ್ ಈರ್ ಪಂಡರ್ ನೆಟ್ ಫ್ಯಾಕ್ಟ್ರಿಡ್ ವರ್ಕ್ ಮಲ್ತಂದ್ರ ಲಾಸ್ ಅಂಡ್ ರಂಗಭೂಮಿಗೆ ಬತ್ತನ್ ಅಣ್ಣ ಈ ರಂಗಭೂಮಿಗೆ ಬತ್ತಾರೆ ದಾಯ ಪಣ್ಣಾಗ ಇರ್ನ ಫೇಲ್ಯೂರ್ಸ್ ಫಸ್ಟ್ ನಾಟಕಲ ಫೇಲ್ಯೂರ್ ಇರ್ನ ಜಾಬ್ಲ ಫೇಲ್ಯೂರ್ ಇರ್ನ ಉದ್ಯೋಗಲ ಫೇಲ್ಯೂರ್ ಅಂಡ್ ಹೌ ಆ ಒಂಜಿ ಸಕ್ಸಸ್ ಈ ರಂಗಭೂಮಿ ಇಂಕ ಪಿರಾ ಕೋರ್ಪುಂಡು ಬಂದ ಫೇಲ್ಯೂರ್ ಆತರ ಆಲ್ರೆಡಿ ಫೇಲ್ಡ್ ಎಗೇನ್ ಒಂದೊಂದು ಸಕ್ಸಸ್ ಕೋರ್ಪುಂಡು ಎಂಚ ಇಜ್ಜಿ ಅವು ಎಂಕೆಂಜಿನೋಂಡ ಯಾನಪ್ಪಗ ಈ ಸಿನಿಮಾದ ರಿವ್ಯೂಸ್ ಹೊರ ಬರೀ ಒಂದಿತ್ತೆ ಈ ವಾರವಾರ ಆಯ್ನ ಸಿನಿಮಾನು ಅಪ್ಪಗ ಕುಡ್ಲಾಡು ಉದಯವಾಣಿ ಪತ್ರಿಕೆ ಇತ್ತಿಜಿ ನವಭಾರತ ಅಂದ ಪತ್ರಿಕೆ ಉದಯವಾಣಿ ಬೊಕ್ಕ ಸ್ಟಾರ್ಟ್ ಆಯ್ನು ಆ ಪತ್ರಿಕೆಗೆ ಒಂದು ಸಿನಿಮಾ ತೂದ ಆಯ್ತ ಬಗ್ಗೆ ರಿವ್ಯೂ ಬರೀ ಒಂದಿತ್ತೆ ಒಂದು ತೂಗಿನ ಇಂಕಲ್ಲ ಕೊಡಿಯಲ್ ಬೆಳ್ದೊಂಜಿ ಮನೋಹರ್ ಪಂದೊಂಜಿ ಫ್ರೆಂಡ್ ಇತ್ತಾರೆ ಅವ್ರು KSF ರಿಟೈರ್ಡ್ ಆಯ್ರು ಇಂಚೋಗು ಅವ್ರು ನೋಡ್ರಿ ನೀವು ಇಷ್ಟು ಒಳ್ಳೆ ರಿವ್ಯೂ ಬರಿತೀರಲ್ಲ ನೀವೇ ಒಂದು ನಾಟಕ ಯಾಕೆ ಬರಿಬಾರ್ದು ಕ್ಲಬ್ಬಿಗೆ ಅಂತ ಅವು ತಯ್ಯ ತಕ್ಕ ತಯ್ಯ ನಾಟಕ ಬರೀನಿ ಆ ಫೇಲ್ ಆದ ಬಕ್ಕ ನಿನ್ನೆ ಒಂದು ಎನ್ನ ಜಾಬ್ ಹತ್ಕೊಂಡು ಯಾನು ಬರೀ ಈಜಿ ಯಾನು ಬಕ್ಕಾರು ಪಿರ ಏನನ್ನು ಬೆರಿ ಬತ್ತೀರಿ ಜೀಡ ಬರೆಪಿನ ಕೆಪಾಸಿಟಿ ಉಂಡು ಒಂಜಿ ಫೈಲ್ ಆಣ್ ದಾಯ ಮನಿ ಪಂದೆ ಕುಲ್ತೀನಿ ಕುಡೊಂಜಿ ಬರಲ್ಲ ಎಂದು ಪಂಡು ಆ ಟೈಮ್ ಕಿಶೋರ್ ಶೆಟ್ಟಿ ಉಳ್ಳರು ಯಾರು ಅಂತ ಎಂಕಲ್ಲ ಕ್ಲಬ್ಗೆ ಬತ್ತಿತ್ತೇರು ಯಾರು ಯಾನ್ ಆ್ಯಕ್ಟ್ ಮಲ್ಪ ಎಂಕ ಹೀರೋ ಮಲ್ಪಡು ಎಂಕ ಒಂಜಿ ಡ್ರಾಮಾ ಬರಲ್ಲ ಅಂಚ ಅವು ಅರ್ನ ಒಂಜಿ ಆಫೀಸ್ ಇತ್ತೇನೆ ಅಲ್ಪನೆ ಬರೀನ ನಾಟಕ ಒರಿಯಮ್ಮಗೆ ಅವಂತೆ ಸಬ್ಜೆಕ್ಟ್ ಡ್ರಾಮಾ ಒರಿಯಮ್ಮಗೆ ಒಂಜಿ ಸುಮಾರು 25 ಶೋ ಮುಟ್ಟ ಇಟ್ಟು ಕಾಪಿ ಗಾರ್ಡ್ರಲ್ಲಿ ಆ್ಯಕ್ಟ್ ಮಾಡ್ತಿರ್ತಾರೆ 25 ಮುಟ್ಟ ಗೆಸ್ಟ್ ಆರ್ಟಿಸ್ಟ್ ಅದು ಅದು ಕೊಂಚ 50 ಶೋ ಅದು ಆ ಡ್ರಾಮಾ ಅಂತ 1 ನಿಮಿಷ ಆಯ್ಬಕ್ಕ ಅವು ಡ್ರಾಮಾ ಬರೀಕದಿಯ ಬಕ್ಕ 1 ನಿಮಿಷ ಫುಲ್ ಸೂಪರ್ ಹಿಟ್ ಆಂಡ್ ಒರೆಯೋದ್ರೆ ಸಲ ಆಯ್ಬಕ್ಕ ಬಕ್ಕ ಸ್ಪೀಡ್ ತಿಕ್ಕನ್ ಫುಲ್ ಬಕ್ಕ ಫುಲ್ ಫ್ಲೆಜ್ಡ್ ಅದು ಬರ್ತಾರೆ ಅಂಡ್ ಆ ಸಂದರ್ಭ ಸರ್ ಈ ನಾಟಕ ರಂಗಡ ಅದರ ರಂಗಭೂಮಿ ನಮ್ಮ ಒಂಜಿ ಬದುಕು ಕಟ್ಟೋಲಿ ಪನ್ಪುನಂಚಿನ ಮೈಂಡ್ ಸೆಟ್ ಬತ್ತಿನ ಪತ್ವನಗ ಬದುಕು ಅಸ್ತವ್ಯಸ್ತ ಅನ್ನಾಗ ನೆಟ್ಟೆ ಬದುಕು ಕಟ್ಟೋಡು ಒಂದು ಡಿಸೈಡ್ ಮಾಡ್ತಾರೆ ಬಟ್ ಸ್ಟಿಲ್ ಆ ಒಂಜಿ ಆ ಸಂದರ್ಭ ಒರೆಯೋದ್ರೆ ಅಸಲ್ 1 ನಿಮಿಷ ಆಪಿನ ಟೈಮ್ ಮಾಡು ಎಂಜಿನ ಒಂಡ ಏನ ಡ್ರಾಮಾ ಏನ ಕೊರ್ಪೆ ಅಪಗ ಏನ ಕಂಪನಿ ಬಂದ್ ಎಂಜಿನೆ ಅಪಗ ಬಂದ್ ಆದುಕೊಂಡು ಬೊಕ್ಕ ಡ್ರಾಮಾ ಪುರ ಆಯ್ ಬೊಕ್ಕ ಕೂಡ ಓಪನ್ ಆಪಿನಿ ಬೊಕ್ಕ ಹೆವಿ ಇಂದು ಪುನಗ ಬಂದ್ ಆಪಿನಿ ಕೂಡ ಓಪನ್ ಬಂದ್ ಬಂದ್ ಇಂಚೆನೆ ಆ ಒಂದಿತ್ತು ನಾವು ಅಂಚೆನೆ ಅವು ಆನಾಗ ಬೊಕ್ಕ ಇಲ್ಲಡ್ಲ ಕಿರಿಕಿರಿ ಇತ್ತು ಎಂಜ ಈ ಒಂಜಿ ಹೋಯ್ನಾಳ ಮಲ್ಪು ಬಂದು
ಬೊಕ್ಕ ಸಾಧಾರಣ ಇಂಕಲ್ ಒಂಜಿ 175 ಶೋಸ್ ಆಂಡ್ ಒಲ್ತ ದುಬೈದ ಓಕೆ ಅಲ್ತ ಬೊಕ್ಕ ಡಿಸೈಡ್ ಮಲ್ತಾಯನ ಆಂಡಲ ಡಿಸೈಡ್ ಮಲ್ತಿ ಬೊಕ್ಕಲ ಕೂಡ ಆಯ್ತ ಆಸೆ ಆಂಡು ಹೋಯ್ತ ಇಂಡಸ್ಟ್ರಿದ ಅವು ಮಲ್ಲ ಮಟ್ಟನ ಮಲ್ಪಗಾನು ಅಪಗ ಕೂಡ ಇಂಡಸ್ಟ್ರಿಯಲ್ ಎಸ್ಟೇಟ್ಗೆ ಪೋಯ್ತಲೆ ಓಕೆ ಮಲ್ಲ ಮಟ್ಟನ ಹೋದ್ಲ ಮಲ್ತ ಸುಮಾರು ಒಂಜಿ 50 ಐತಾವನ್ ಸೇಲ್ ಮಲ್ತದೊಂಜಿ 18 ಇಯರ್ಸ್ ಆಂಡ್ 18-20 ಇಯರ್ಸ್ ಮುಟ ಆಂಡ್ ಓಕೆ ಅಡೆ ಮುಟ್ಟಲ ಐಕ್ ಹೋರಾಟ ಮಲ್ತಾಯನು ಓಕೆ ಮಾರ್ಕೆಟಿಂಗ್ ಎಡ್ಡೆ ಒಂದು ಪ್ರಾಡಕ್ಟ್ ಮಾರ್ಕೆಟ್ ಆದಿತ್ತು ಬಟ್ ಎಂಕ್ ಎನ್ನ ಮಾರ್ಕೆಟಿಂಗ್ ಎಂಕ್ ಸಪ್ಲೈ ಮಲ್ಪನ ಕೆಪಾಸಿಟಿ ಇತ್ತೀಚೆ ಓಕೆ ಓಕೆ ಅಂಚೆ ಬಂದು ಮಲ್ಪಡಾಂಡ್ ಏನು ಎಕ್ಸ್ಪೋರ್ಟ್ಗೆ ಟ್ರೈ ಮಲ್ತ ಎಕ್ಸ್ಪೋರ್ಟ್ ಏನೋ ಲೈಸೆನ್ಸ್ ಲೇಟ್ ಆಂಡ್ ಕತಾರ್ಗೆ ಎಂಕ್ ಒಂಜಿ 10 ಟನ್ ಆರ್ಡರ್ ತಿಕ್ಕದಿತ್ತು ಬಟ್ ಅಪ್ಪಾಗ ಎಕ್ಸ್ಪೋರ್ಟ್ ಲೈಸೆನ್ಸ್ ಲೇಟ್ ಇತ್ತದ ಲೆಕ್ಕ ಇತ್ತೆ ಒಂದು ಸಿ ಎಡಕೊಂಡು ಇಮಿಡಿಯೇಟ್ ಮಲ್ತು ಕರೆಕ್ಟ್ ಎಕ್ಸ್ಪೋರ್ಟ್ ಲೈಸೆನ್ಸ್ ಬಂದಾಗ ಅವು ಆರ್ಡರ್ ಎವರೆಸ್ಟ್ಗೆ ಫೋನ್ ಇಂಕ ಬತ್ತಿನ ಆರ್ಡರ್ ಬಾಂಬೆ ಎವರೆಸ್ಟ್ ಕಂಪನಿ ಫೋನ್ ಅವು ಒಂಜಿ ಆಸೆ ಇತ್ತು ನಿಂಗೆ ಒಂಜಿ ಎಕ್ಸ್ಪೋರ್ಟ್ ಆರ್ಡರ್ ತಿಕ್ಕೊಂಡು ಐಟ್ ಪೂರ ಈಗ ಪೂರ ಕ್ಲಿಯರ್ ಮಾಡ್ಬೋದು ಓಕೆ ಸರ್ ಇತ್ತ ಈ ಸಂದರ್ಭ ಇನ್ನೊಂದು ಫೇಲ್ಯೂರ್ಸ್ ದಾಯಪನಾಗ ಯಾನು ಈ ಪ್ರಶ್ನೆ ದಾಯಕೇವನಪ್ಪನಾಗ ಈ ಒಂದು ಕಾರ್ಯಕ್ರಮದ ಅದೊಂದು ಸಮಾಜಕ್ಕೆ ನಮ್ಮ ಯುವಕರಿಗೆ ಸ್ಫೂರ್ತಿ ಆವಡನು ಒಂಜಿ ಫೇಲ್ಯೂರ್ ಅಥವಾ ಒಂಜಿ ಸೋಲು ನೆಟ್ಟೆನ್ನ ಜೀವನ ಕೊನೆ ಆಪಿನ ಹತ್ತು ಪನ್ಪನ ವಿಚಾರ ಫೇಲ್ಯೂರ್ ತೂತಿನ ದಟ್ಸ್ ವೈ ಯಾನು ಇಡ ನಲ್ಲಾತ ಆ ವಿಚಾರ ನನಗೆ ಏನೊಂದಿಲ್ಲ ಸರ್ ಈರ್ನ ಕಂಪನಿಲ ಲಾಸ್ ಆಪುಂಡು ಈರ್ ಬಂದಿನ ಫಸ್ಟ್ ಡ್ರಾಮಾ ಲಾಸ್ ಆಪುಂಡು ಪನ್ನಾಗ ಯಾನ್ ಈ ನಾಟಕ ರಂಗಡೆ ಯಾನ್ ಬದುಕೋಡು ಪನ್ಪಂಚಿನ ವಿಚಾರ ಬರ್ಪುಂಡು ಐತ ಒಟ್ಟಿಗೆ ಈ ಒಂಜಿ ಸ್ಟೇಬಲ್ ಆಯ್ನ ಜಾಬ್ ಈತ ಮಾತ ಯುವಕರಿಗೆ ಒಂಜಿ ಜಾಬ್ ಮಲ್ಪೋಡು ಮಾತ ಜವನ ಒಂದು ಜಾಬ್ ಮಲ್ಪೋಡು ಈರು ಆಲ್ರೆಡಿ ಒಂಜಿ ಕಂಪನಿದ ಓನರ್ ಆದಿತ್ತಾರೆ ಇರ್ನ ಪಿರೋಡ್ 25 ಜನ ಬೇಲೆ ಮಲ್ತು ಅಂತ ಪನ್ನಾಗ ಈರೊಂಜಿ ದನಿ ಆತ್ಮಲ ಬೇಲೆನೆ ಬುಡ್ದು ಇರ್ ನಾಟಕ ಮನ್ಪರ್ಬೋ ಪರ್ವನಾಗ ಪಂತಿನಕ್ಲಿ ಜನ ಅದನ್ನ ನಾಟಕ ಮಂತದಲ್ಲ ಅವಳ ಸ್ಟೇಬಲ್ ಅತ್ತ ನಾಟಕ ಫ್ಯಾಮಿಲಿ ಪೂರ ಅಂಚಿನ ಒಂಜಿ ಇಮೆಗ್ ಒಂದು ಇಜ್ಜಿ ಓಲ ಫಿಕ್ಸ್ ಇಜ್ಜಿ ಪನ್ಪನ ಒಂಜಿ ಇತ್ತನಪ್ಪ ಕರೆಕ್ಟ್ ಮಾತಾಡಿಲ್ಲ ಇಂಚಿನ ಮಲ್ಪ ಒಂದು ಇತ್ತನ ಕರೆಕ್ಟ್ ದಯಪಣಗೆ ಇತ್ತ ನಾಟಕ ಬೋಪಣ ಸರಿ ಒಂಜಿ ಧೈರ್ಯ ಬರ್ಪುಂಡು ಈತ ಜನ ಉಲ್ಲೇರು ಮುಕ್ಕುಲ್ಪುರ ಉಲ್ಲೇರು ನಮಕ್ ಸಪೋರ್ಟ್ ತಿಕ್ಕೊಂಡು ಅಂಡ್ ಅಪಗದ ಕಾಲಘಟ್ಟ ನಾಟಕ ತಂಡೋಲ ಜಾಸ್ತಿ ಇತ್ತು ವೆರಿ ಓಕೆ ಎಂಚಿನ ಫೇಸ್ ಮಲಿತಾರ ಅಪಗ ಆ ಸಂದರ್ಭ ಬ್ಲಾಂಕ್ ಇತ್ತು ನೀರ್ನ ಫ್ಯೂಚರ್ ಬ್ಲಾಂಕ್ ಬಟ್ ಅಪಗ ಎಂಜಿನ ಮಂಡ ಒಂಜಿ ಎಂಜಿನ ಮಲ್ತಂದುಲ್ಲ ಕೇಂಡಾಗ ನಾಟಕ ಪಂಡ್ರೆ ಅಪಗ ಕಷ್ಟ ಎಂಚಿತನ ಸರ್ ಅಪಗದ ಕಾಲಘಟ್ಟದ ನಾಟಕದ ಪನ್ಪುನಂಚಿನ ಒಂಜಿ ವಿಚಾರ ವ್ಯಾಲ್ಯೂ ಇತ್ತೀಜ ಅಪಗ ವ್ಯಾಲ್ಯೂ ಇತ್ತೀಜ ಓಕೆ ಎಂಚಿತ್ತು ಅಪಗದ ಕಾಲಘಟ್ಟ ನಾಟಕದ ಬಂಡಿಗಿಟ್ಲೆ ಎಂಜಿನ ನಾಟಕದ ಬಂಡಿಗಿಟ್ಲೆ ಫೇಸ್ ಚೇಂಜ್ ಆಗುತ್ತಿಲ್ಲ ವೈಕಲಾವನ್ನಾಯ ಓ ಅಂಚ ವೈಕಲಾವನ್ನಾಯ ನಾಟಕದ ಬಟ್ ಸ್ಟಿಲ್ ಸರ್ ಆ ಸಂದರ್ಭ ನಾಟಕದ ಬಂಡ ವೈಕಲಾವನ್ನಾಯ ಬನ್ನ ಫೀಲ್ ಇತ್ತು ಬಟ್ ಸ್ಟಿಲ್ ಯಾನ್ ಐಟಮ್ ಮಲ್ಪೋಡು ಬಂಚಿನ ಹಠದಾಗಿ ಬತ್ತನ ಅತದ ದಾದ ಒಂಜಿ ಕ್ರೇಸ್ ಬನ್ನಲ ಅತ ಮರ್ಲು ಬನ್ನಲಿ ದಾದ ಬನ್ನಲಿ ಸರ್ ಪರಿಸ್ಥಿತಿ ಮೂಲು ನಾನಗ ಬಟ್ ಬಕ್ಕ ಇಂಕಲ್ ಮೂಲೆ ನಾಡೋಡು ಪನ್ಪಿನ ಒಂಜಿ ಬತ್ತನ ಬೇತೆ ದಾರಿ ಇಜ್ಜಿ ಆ ಬಂಡ ಯಾನ್ ಏಪಲ ಫಾರಿನ್ ಪೋಪುನಂಚಿನ ಅವಕಾಶ ಇತ್ತನೆ ನಾವು ಲುವೆ ಮಲ್ಪುಜಿ ಜಾಬ್ಗೆ ಯಾನ್ ಟ್ರೈ ಮಲ್ದಿನೇ ಇಜ್ಜಿ ಏಪಲ ಗೌರ್ಮೆಂಟ್ ಜಾಬ್ ಅವು ಒಂದು ಪೂರ ಟ್ರೈ ಮಲ್ದಿಜಿ ಓಕೆ ಬೊಕ್ಕ ಬೇತೆ ಕರೆಕ್ಟ್ ಕೆಲಸ ಮಲ್ಪುನ ಇಜ್ಜಿ ಬಂಡದೆ ನಾವು ಲಾಸ್ಟ್ ಜಾಬ್ ಬುಡ್ನಾಗನೆ ಡಿಸೈಡ್ ಮಲ್ತಿತ್ತೆ ನಾನು ಬೇತೆ ಗಟ್ಟಿ ಕೆಲಸ ಮಲ್ಪರಿಜಿ ಮಲ್ತನ ಓನ್ ಪಂಡ್ ಓಕೆ ಓನ್ ಮಲ್ತಿ ನಾವು ಅಂಚಾಂಡೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಮಾತ್ರ ಬಕ್ಕ ಫುಲ್ ಟೈಮ್ ಒಂದುಲ ಜಾಬೇ ಒಂದುಲ ಜಾಬ್ ರಂಗಭೂಮಿ ಎಸ್ ಇತ್ತೆಗೆ ಜಾಬ್ ಸರ್ ಅಂಡ್ ಆ ಕಾಲಘಟ್ಟದ ಜಾಬ್ ಅತ್ತೆ ಇನ್ಸೆಕ್ಯೂರ್ ಫೀಲ್ ಓಲ್ಲ ಒಂಜಿ ಇತ್ತು ಪನ್ಪನ ವಿಚಾರ ಅಂದತೆ ಸೊ ದಟ್ಸ್ ವೈ ಪನಗ ಇನ್ಸೆಕ್ಯೂರ್ ಫೀಲ್ ಪನಗ ನಿಕುಲು ಆ ದಾರಿನ ಮಲ್ತೊಂದು ಪೋಯಿ ನಕುಲು ಸೊ ದಟ್ಸ್ ವೈ ಆ ಇನ್ಸೆಕ್ಯೂರ್ ಫೀಲ್ ಅದ ಇಟ್ ಸೆಕ್ಯೂರ್ ಫೀಲ್ ಕಂತ ಕೊಡ್ತಾರೆ ಅವೇತೋ ಇತ್ತೆ ಕಲಾವಿದರನ ಬದುಕು ಬೆಳಕಾತವ್ರ ಸೊ ದಟ್ಸ್ ವೈ ಆಯ್ತು ಒಟ್ಟಿಗೆ ಕೊಯ್ಯಲ್ ಬೆಲ್ಸರೆ ಎಂಕಲೊಟ್ಟಿಗೆ ಉಳ್ಳೇರ್ ಪನಗ ಅರ್ನ ಒಂಜಿ ಯವ್ವನ ಅರ್ನ ಒಂಜಿ ಜವನ್ಯ ಲೈಫ್ ಎಂಚಿತ್ತಂಡು ಆಯ್ತ ಬಗ್ಗೆ ಒಂಚೂರು ದೃಶ್ಯಾವಳಿ ಬರೋದುಂಡು ಎಸ್ ಸರ್ ಒಂದು ದಾದ ಮನ್ಪಡ ಸರ್ 8ನೇ ವರ್ಷ ಪ್ರಾಯದ ಫೋಟೋ ಇರ್ನ ಮೆಗ್ಗೆಲ ಕೊಲ್ಲರ್ ಬಹುಶಃ ಇರ್ನ ಮೆಗ್ಗೆಲ ಉಲ್ಲೇರ್ ಇರ್ನ ಮೆಗ್ಗಿನ ಪುದರ್ ಎಂಜಿನ ಸರ್ ಚಂದ್ರಕುಮಾರ್ ಸೇಮ್ ಅಂಚೆನ ಉಲ್ಲಾರ ತುಯಾರ ಅಂದತೆ ಈರ್ ದಪ್ಪೋಲಾರ ಆರ್ ದಪ್ಪೋಲ್ ಕುಮಾರ್ ದಾದ ಮನ್ಪಡ ಒಂದು 8 ವರ್ಷದ ಪ್ರಾಯದ ಸುಮಾರು 26 ಇಯರ್ಸ್ ಬ್ಯಾಕ್ 26 ಇಯರ್ಸ್ ಬ್ಯಾಕ್ ಅಪಗ ನಾಟಕ ರಂಗ ಬೈದಿತ್ತಾರ ಅಪಗ ಓಕೆ ಒಂದು ಅಪಗ ತರೆಟ ಮೋಸ್ಟ್ಲಿ ಬಾರಿ ಕುಜಲಿತ್ತು ಅದೇ ಕೊಡಿಯಲ್ ಬೆಲ್ ಸರ್ ಅರ್ನೊಂಜಿ ಬಾಲ್ಯ ಆ ಒಂಜಿ ಬಾಲ್ಯನ ಎಂಕುಲಿತ್ತೆ ನೆನಪು ಮಲ್ಪೋಡ ಅವಿನಂಚಿನ ಸಂದರ್ಭ ದಯಪಡ ಮಲ್ಪೋಡೆ ದಯಪಡಗ ಮಸ್ತ್ ಸ್ಟ್ರಗಲ್ಸ್ ಆಯ್ತು ಒಟ್ಟಿಗೆ ಚಾಲೆಂಜಸ್ ಸೊ ದಾದ ಬಂದ್ಪಡ್ ಸರ್ ಮಹಾರಾಷ್ಟ್ರದ ಬೈದಿನ ಅಂಚಿನಾರು ಕುಡ್ಲಗ್ ಫಸ್ಟ್ ಓಲ್ ಬತ್ತಾರ ಬತ್ತಿ ಬೊಕ್ಕ ಇರ್ನ ಅಮ್ಮ ಪಪ್ಪ ತೀರ್ಪು ಪೇರ ಅರ್ದೊಕ್ಕ ಅಮ್ಮನೇ ಜವಾಬ್ದಾರಿ ತುಪ್ಪನಂಚಿನ ವಿಚಾರ ಕುಟುಂಬದ ಪಪ್ಪ ಅಮ್ಮನ ಬಗ್ಗೆ ದಾದ ಬಂತ ಪಪ್ಪ ಇಡೆ ಬನ್ನಗನೆ ತೀರ್ಪೋತಾರ ಮೂಲ ಬತ್ತಿ ಬೊಕ್ಕ ಅಮ್ಮನ ಐತೀನಿ ಅಮ್ಮ ಇಡೆ ಬತ್ತಿ ಬೊಕ್ಕ ಮಾಮು ಎಂಕ್ಲೆನ್ ತೂ ಅಂತಾರ ಒಂಚೂರು ಬ್ಯಾಂಗ್ಳೂರ್ ಅಲಂಕಾರ್ ಕಾಂಪ್ಲೆಕ್ಸ್ ಹೋಟೆಲ್ ಇತ್ತಂಡ ಬಟ್ ಅಮ್ಮ ಬೀಡಿ ಕಟ್ಟೊಂತಾರ ಅಪಗ ಕಷ್ಟದ ಜೀವನ ಅಪಗ ಕೆನರಾ ಹೈಸ್ಕೂಲ್ ಒಂದು ಮಲ್ತಾಯನು ಕಾಲೇಜ್ ಗಣಪತಿ ಜೂನಿಯರ್ ಕಾಲೇಜ್ ಸೆಕೆಂಡ್ PU ಮುಟ್ಟ ಪೋತಾಯನು ಸೆಕೆಂಡ್ PU ಮುಟ್ಟ ನಾನು ನೈಟ್ ವರ್ಕ್ ಮಲ್ತದ್ದು ಡೇ ಕಾಲೇಜ್ ಮಲ್ತೀನಿ ಫಸ್ಟ್ PU ಸೆಕೆಂಡ್ PU ನೈಟ್ ವರ್ಕ್ ಮಲ್ತದ ನಾವು ಬರ್ತಾ ಪೇಪರ್ಡ್ ನಿತ್ಯಾನ ಓಕೆ
SLC ಮುಟ್ಟಲ ನಾವು SLC 9th 8th ಪೂರ ನಾವು ಬರ್ತಡೆ ನೈಟ್ ವರ್ಕ್ ಮತ್ತು ಡೇ ಶಾಲೆ ಹೋಗ್ತೀನಿ ಅದು. ಓಕೆ ಓಕೆ ಓಕೆ. ಸೆಕೆಂಡ್ PU ಒಕ್ಕ ಇಂಕ ಆಯ್ ಜಾವ್ ದೇವಣ ನೈಟ್ ಫುಲ್ ನಿದ್ರೆ ಕಜ್ಜಿರ್ದು ಪಗೆಲ್ಡ್ ಕಾಲೇಜ್ ಹೋಗ್ಪುನ ಐ ಕ್ಯಾನ್ ಡ್ರಾಪ್ ಮಾಡ್ತಾನೆ. ಓಕೆ. ಅಮ್ಮ ಬೀಡಿ ಕಟ್ಟೊಂದಿತ್ತೆ ಆ ಸಂದರ್ಭ ಬೀಡಿ ಕಟ್ಟದ್ದು ಏ ಜನ ಜೋಕುಲ್ ನಿಕ್ಕುಲು ರಡ್ಡೆ ಇರ್ಲ ಮೆಗ್ಗೆಲ್ಲ. ಓಕೆ. ಒಲ್ಪ ಎತ್ತಾರೆ ಸರ್ ಮುಲ್ಪ ಕೊಡಿಯಲ್ ಬೈಲ್ಡೆ ಇರ್ತಾರೆ ಕೊಡಿಯಲ್ ಬೈಲ್ಡೆ ಫಸ್ಟ್ ಬತ್ತಿನ ಕೊಡಿಯಲ್ ಬೈಲ್ಡೆ. ಓಕೆ. ಅಲ್ಪ ಮಹಾರಾಷ್ಟ್ರ ಮಾತನಿಕಲ ಸಂಬಂಧ ಒಂದು ಪುರ ಹುಲ್ಲೇರು ಇತ್ತೆ ಪುರ ಓಕೆ ಪನ ಊರೇ ಇತ್ತಿನ ಹೋಟೆಲ್ ಪುರ ಪೋಪೆನ್ ಒಂಜಿ ಹೆಡ್ ಪೋಸ್ಟ್ ಆಫೀಸ್ ಪೂನಾಡ್ ಇತ್ತ ನಾಟಕ ಪೋಂಡಾಡಿಗೆ ಒಂಜಿ ಪಪ್ಪನ ಒಂಜಿ ಫ್ರೆಂಡ್ ಉಲ್ಲೇರು ಏಜ್ ಆತನಿತ್ತೆ. ಓಕೆ. ಆರೆ ನನ್ನ ಲೆತೋ ಹೋಗ್ಬಾರ್ದು ನಿಕಲ್ನ ಹೋಟೆಲ್ ಒಂದು ತೂದು ಬರ್ತೀನಿ ಇಂಚೆನೆ ಪೋದಂಜಿ ಕಾಫಿ ಬರ್ದು ಬರ್ತೀನಿ. ಓಕೆ ಓಕೆ. ಪಪ್ಪ ಈರು ಏತ್ ವರ್ಷ ಪುನಃ ಪಪ್ಪ ತೀರ್ಪೋಯಿ 5 or 6 years ಮೆಗ್ಗೆ ಗಪ್ಪಗೆ ತೋರ್ಷ ಏನಾದ್ರು 2 years ಇಲ್ಲ. ಓಕೆ. 2 years ಎಲ್ಲಿ ಆದಿತ್ತಾರೆ ಮೆಗ್ಗೆ ಅಪ್ಪಗ 2 years. ಓಕೆ. ನಾನು 4 ವರ್ಷ ಏಜ್ ಆದಿತ್ತು ಅಪ್ಪಗ. ಆ ಸಂದರ್ಭ ನಿಕ್ಕಳು ಊರಿಗೆ ಬರ್ಪಾರ ಸರ್ ಅಪ್ಪಗ ಆಯ್ನಂಚಿನ ಒಂಜಿ ಘಟನೆ ಪನಗ ಅಪ್ಪಗ ಆ ಸಂದರ್ಭ ಈರು ಪೇಪರ್ಲ ಮಾರೋದು ಅಪ್ಪಗ ಮೂಜಿ 4 ಗಂಟೆಗೆ ಓಕೆ ಪೇಪರ್ ಬೊಕ್ಕ ಪೇರು ಪಾಡ್ನ. ಓಕೆ. ಪೇಪರ್ ಪಾಡ್ದು ಪೇರ್ ಪಾಡ್ದು ಶಾಲೆ ಪೋಂತೀನಿ ಶಾಲೆ ಪನ ಏತ್ನೇ ಕ್ಲಾಸ್ ಅಪ್ಪಗ ಇತ್ತೀನಿ ಹೈಸ್ಕೂಲ್ ಡೇ ಹೈಸ್ಕೂಲ್ ಡೇ ಪಾಡೊಂದಿತ್ತೀನಿ ಕೊಡಿಯಲ್ ಬೈಲ್ಡ್ ಪೂರ ತೂತಿನಾಕಲು. ಓಕೆ ಲೆಕ್ಕಲ ಇರ್ದಿಕ್ಕ ನಾವು ಪನ್ ಪೇರ್ ಪಾಡೊಂದಿತ್ತ ಈಗ ಅಂತ. ಓಕೆ ಓಕೆ. ಅವೇತೋ ಜನಕ್ಲೆ ಗೊತ್ತಿಜಿ ಸರ್ ದಯಪಣಗಿತ್ತೆ ಶಿವದತ್ತ ಗುಳಿಗೆ ನಮ್ಮ ಕೊಡಿಯಲ್ ಬೈಲ್ ಸರ್ನ ನಾಟಕ ತುಯ್ಯಾರ ಅವೇತೋ ಜೋಕುಲು ಈರ್ ಪಲ್ನಕನೆ ಈರ್ ದುಂಬು ಬೇತಕಲ ನಾಟಕ ತುಯ್ಯಾರ ಸಭಾ ಕಾರ್ಯಕ್ರಮ ದುಂಬೆ ಚಾರ್ಡ್ ತೀರ್ಥ ತರ್ಪಲ್ಡ್ ಬದುಕುಲು ಅಂತಾರೆ. ಇತ್ತ ಅವೇತೋ ಜೋಕುಲು ಶಿವದೂತಗಳಿಗೆ ಇರ್ನ ನಾಟಕ ತುಯ್ಯಾರ ಅವೇ ಚಾರ್ಡ್ ಪೋದು ಸಭಾ ಕಾರ್ಯಕ್ರಮ ದುಂಬೆ ಮತ್ತು ಕುಲ್ವೇರ್ ಕಾತು ಕುಲ್ದುಪೇರ್ ಸೀಟ್ ರಿಸರ್ವ್ ಮಂತಿಲಾಕ ಬುಕ್ ಮಂತಿಲಾಕ ಅತ್ರ ಕೊಂಜಿ 12 ಬಾಡ್ಲಾಕ ಸೊ ಆ ಲೆವೆಲ್ ಕುಲ್ದುಪೇರ್ ಆಂಡ ಆ ಕೊಡಿಯಲ್ ಬೈಲ್ ಸರ್ ದುಂಬು ಸ್ಟ್ರಗಲ್ ಬೈದಿತ್ತೇರು ಅರ್ನ ಲೈಫ್ಲ ಸ್ಟ್ರಗಲ್ ಇತ್ತಂಡು ಐದು ಬೊಕ ಈ ಒಂಜಿ ವಿಚಾರದಾರೆಗೆ ಬೈದೇರು ಅರ್ನ ಒಂಜಿ ಲೈಫ್ಲ ಬಾರಿ ಕಂಫರ್ಟ್ ಝೋನ್ ಹಿಡಿತಜಿ ಶಿವದತ್ತ ಗುಳಿಗೆ ಬರ ಆತಡ ಆರು ಒರಿಯೋದೊರಿ ಅಸಲ್ ಬರೆಯೊಂದು ಪನ್ನಾಗ ಕುಲೊಂದು AC ರೂಮ್ ಇಂಚ ಕುಲೊಂದು ಬರೆಯುತ್ತಿಜಾರ ಅಂದತ್ತೆ ಸರ್. ಸೊ ದಟ್ಸ್ ವೈ ಆ ಒಂಜಿ ಸಂದರ್ಭ ಅನ್ಕೇನು ಬರ ವೆರಿ ಚಾಲೆಂಜಿಂಗ್ ಲೈಫ್. ಆ ಚಾಲೆಂಜಿಂಗ್ ಲೈಫ್ ಹಿಡಿಯಪ್ಪಲ್ಲ ಅಮ್ಮ ಅಪ್ಪಗ ಅಮ್ಮನ ಸಪೋರ್ಟ್ ಎಂಚಿದ ಅಮ್ಮನೇ ಮಾತ ಶಕ್ತಿ ಇರ್ನ ಪಿರೋಡ್ ಉಪ್ಪುನಂಚಿನ ಅಮ್ಮನ ಸಂದರ್ಭ ಈ ಸಂದರ್ಭದ ಒಂಜಿ ಒಂದು ಬೇಜಾರು ಅಮ್ಮನ ಸಪೋರ್ಟ್ ಇತ್ತಿಜೆ ನಾಟಕ ಪುನ ಇಷ್ಟ ಇತ್ತಿಜೆ ಆದ್ರೆ ಏಪ ಮನಸ್ಸು ಚೇಂಜ್ ಮಾಡ್ತಿರ್ಬಂಡ ಏಪ ಒರಿಯರ್ದೊರಿ ಅಸಲ್ ಆಡತೆ ಸ್ಪೀಡ್ಗೆ ಬತ್ತನತೆ ಅಪ್ಪಗ ಮಾತ್ರ ಒಂಚೂರು ಚೇಂಜ್ ಆಯ್ರ ಅಪ್ಪಗ ಆರೆಗೆ ಒಂಜಿ ರೆಕಗ್ನೈಸ್ ತಿಕ್ಕಂಡು ಎಂಜಿನ ಆರು ಪನ ಹೋಯ್ತಾರೋ ಪೋನಾಗ ಮಾರ್ಕೆಟ್ ಪೋನ ಪೂರ ಒಂದು ಕೊಡಿಯಲ್ ಬೈಲ್ನ ಅಮ್ಮ ಅಂದ್ಕೊಂಡು ಅಪ್ಪಾಗ ಒಂಜಿ ಚೂರು ಆರು ಚೇಂಜ್ ಒಂದು ಬತ್ತೇರು ಅಪ್ಪಾಗ ಏನು ಸೈಲೆಂಟ್ ಕುಲ್ದು ಪುನಃ ಪನ ಅಂತೀರು ಬರೆಯುವುದಲ್ಲ ಖಾಲಿ ಕುಲ್ಲುಂದಾಯಿಗ ಒಂದು ಅಂಚ ಒಂದು ಚೂರು ಲಾಸ್ಟ್ ಅನಗಾರನ ಡೆತ್ ಆಪಿನ ಟೈಮ್ ಒಂಚೂರು ಚೇಂಜ್ ಆದಿತ್ತೇರು. ಓಕೆ. ಮಲ್ಲ ಸಪೋರ್ಟ್ ಅಪ್ಪಗ ಬಿಗಿನಿಂಗ್ ತಿಕ್ಕದೇಜಿ ಅರೆಡ್ದು. ಓಕೆ. ದಯಪಡ ಓಲಾ ಒಂಚೂರು ಪೋಡಿಗೆ ಅದೇ ಇನ್ಸೆಕ್ಯೂರ್ ಫೀಲ್ ಆವಂದಿತ್ತು ಅದನ್ನ ನಾಟಕ ಪಂಪನಂಚಿನ ವಿಚಾರಡೆ ಆ ಸಂದರ್ಭ ಅಮ್ಮನ ಸಪೋರ್ಟ್ ಒರಿಗಿರ್ದವ್ರು ಎಸಲರ್ದು ಬೊಕ್ಕ ಸಪೋರ್ಟ್ ತಿಕ್ಕಿನಿ ಏರ್ನ ಅಂಚನ ಸಪೋರ್ಟ್ ಇತ್ತು ದಯಪಡಗ ವಿದೌಟ್ ಸಪೋರ್ಟ್ ಎಂಚ ಬೆಳೆದ ಗೊತ್ತು ಇರೇಗ ಗಾಡ್ ಫಾದರ್ ಏರ್ಲೆ ಮೆಗ್ಗಿಯನ ಸಪೋರ್ಟ್ ಇತ್ತು. ಓಕೆ. ಕೆಲವರು ಇತ್ತೇರು ಒಂಜಿ ನಾರಾಯಣ್ ಶೆಟ್ಟಿ ಬಂದ ಎಂಕಲ್ಲ ಅವೇನ ಬಡಿದಿನ ಮಲ್ಲ ಪಲಿನ ಕಂಡನಿಲ್ಲೇರು ಅರಪ್ಪ ಸಂಗಡ್ ಶಿಕ್ಷಕ ಆದಿತ್ತಾರೆ ಎಂಕ. ಓಕೆ. ಅರ್ನ ಮಸ್ತ್ ಸಪೋರ್ಟ್ ಇತ್ತನು ಡ್ರಾಮಾ ಪೋಪನೆಕ್ಲ ಸಪೋರ್ಟ್ ಇತ್ತನು ಎನ್ನ ಪ್ರತಿ ಒಂಜಿ ವೆಂಚರ್ಗಳ ಅರ್ನ ಒಂಜಿ ಸಪೋರ್ಟ್ ಇತ್ತನು ಆ ಟೈಮ್ ಸಮಾಜದ ಎಂಚಿತ್ತನು ಸರ್ ದಯಪಣಗ ನಾಟಕಕ್ಕೆ ಪೋಂದುಲೇರು ಪನ್ನಗ ದಾಲ ಒಂಜಿ ಈಜಿ ಸಮಾಜ ಏನು ನೆಗ್ಲೆಕ್ಟ್ ಮಲ್ದಿಜಿ ಅಪ್ಪಲ್ಲ ಇವನ್ ಕೊಡಿಯಲ್ ಬೈಲ್ ಏರಿಯಾಡ್ಲ ಎಂಕ್ ಒಂಜಿ ರೆಸ್ಪೆಕ್ಟ್ ಇತ್ತನು ಏನು ನೇಪಲ ತಿರಸ್ಕಾರ ಮಲ್ದೇಜಿಯರು. ಓಕೆ. ಬಟ್ ಅವೇ ಆಡಿಯನ್ಸೇ ಫೈನಲ್ ಒಂಜಿ ಕಂತಿನಿ ಆಡಿಯನ್ಸ್ ಓಕೆ. ಆಡಿಯನ್ಸ್ ದ ರೆಸ್ಪಾನ್ಸ್ ದ ಮಿತ್ತೆ ಎಂಕಲ ಕೆಲಸಲು ಜಾಸ್ತಿ ಆವಂದುಕೊಂಡು ಈ ರಂಗಭೂಮಿಗೆ ಬರುಡು ಪಂಪನಂಚಿನ ವಿಚಾರ ಅತಡ ಈ ರಂಗಭೂಮಿಡು ಈರು ಬೈದಿನಿ ನಟೆ ಅವಾರ್ಡ್ ಪಂಪನಂಚಿನ ವಿಚಾರ ಹೀರೋ ಅವಾರ್ಡ್ ಪಂಪನಂಚಿನ ವಿಚಾರ ಇತ್ತೀಜಿ ಕಾನ್ಸೆಪ್ಟ್ ಕಾಮಿಡಿ ಕ್ಯಾರೆಕ್ಟರ್ ಮಾಡ್ಬೋದು ಕಾಮಿಡಿ ಕ್ಯಾರೆಕ್ಟರ್ ಅವ ಹೆಂಗೆ ದಾದ ಒಂಜಿ ಕಾಮಿಡಿ ಡ್ರಾಮಲ್ ಅಪ್ಪಗ ಈ ಡ್ರಾಮಾ ತೂನಾಗ ಅಕ್ಲೆಗೆ ಹೆಚ್ಚ ವಿಸಿಲ್ ಬೂರ್ನ ತೂದು ಕಾಮಿಡಿ ಕ್ಯಾರೆಕ್ಟರ್ ಮಲ್ಪೊಂಡು ನಾನು ಬರೆಪಿನ ಹಿಡ್ದು ಆ್ಯಕ್ಟ್ ಮಾಡ್ದಿನ ಡ್ರಾಮಾಡು ಪೂರ ಕಾಮಿಡಿ ಕ್ಯಾರೆಕ್ಟರೇ ಮಲ್ತು ಅಂತೀನಿ. ಓಕೆ. ಬೊಕ್ಕ ಹೆಂಗೆ ಕಾಂಡೆ ಯಾನ್ ಎಡ್ಡೆ ಬೊಕ್ಕ ಈ ಪಡಿಲ್ ಮಕ್ಕಳು ಬರ ಬಂದಾಗ ಹೆಂಗೆ ಕಾಂಡೆ ಯಾನ್ ಎಡ್ಡೆ ಆ್ಯಕ್ಟರ್ ಹತ್ತು ಅಂದ ಅಪ್ಪಗ ಯಾನ ಹಿಡ್ದು ಬೊಕ್ಕ ಯಾನ ಹಿಡ್ದು ಬ್ಯಾಕ್ ಬರೆಪಿನ. ಓಕೆ. ಏತ್ ನಾಟಕ ಆ್ಯಕ್ಟ್ ಮಾಡ್ದಾರೆ ಸರ್ ಅಂಚನ ಬಿಫೋರ್ ಸುಮಾರು ದರಿನ ಕನ್ನಡಿ ಬಾಡಾಯ್ದ ಇಲ್ಲು ವಸಂತ ಮಿನ್ನ ಕಾನೂನು ಕಣ್ಣು ಮುಚ್ಚಿನಾಗ ಟೈಲರ್ನ ಇಂದಿರನ ಆಸ್ತಿ ಸಂಜೀವ್ ಎಸ್ಕೆನ ಯಾನ ನಕ್ಸಲೈಟ ನಿರೇಲ್ ಸುಮಾರು ಡ್ರಾಮಾ ಮಲ್ದೆ ಮಸ್ತ್ ಡ್ರಾಮಾ ನಾಟಕ ಆಕ್ಟ್ ಮಲ್ದಾರೆ ಇರು
ಓಕೆ ಐದು ಬೊಕ್ಕ ಪಿರ ಪೋಯಿನಿ ವನ್ನಾಗ ತಯ್ಯತಕ್ಕ ಲಾಸ್ಟ್ ಮಲ್ದಿನಿ ಓಕೆ ಅಲ್ತ ಬಕ್ಕ ಮಲ್ದಿಸಿ ಓಕೆ ಫಸ್ಟ್ ಇಯರ್ ಮೋನೆಗ್ ಬಣ್ಣ ಬಾಡ್ನಿ ಫಿಫ್ತ್ ಸ್ಟ್ಯಾಂಡರ್ಡ್ ಕಿತ್ತೂರು ಚೆನ್ನಮ್ಮ ನಾಟಕಡ್ ಕಿತ್ತೂರು ಚೆನ್ನಮ್ಮನ ಒಂದು ಆಪ್ತ ಬಂಟೆ ಉಪ್ಪು ಮಲ್ಲಪ್ಪ ನಾಯಕನ ಪಾತ್ರ ಓಕೆ ಮಲ್ಲಪ್ಪ ನಾಯಕನ ಪಾತ್ರ ಅಲ್ಪರ್ದ ಬೈಲಿ ಪೂರ್ಣ ಪ್ರಮಾಣ ಈ ರಚನೆ ಮಲ್ತು ನಿರ್ದೇಶನ ರಂಗಭೂಮಿಗೆ ಬೋರ್ಡ್ 1983 ಅಂಚೆ 1983 ಫಸ್ಟ್ ನಾಟಕ ತಯ್ಯತಕ್ಕ ತಯ್ಯ ಅವು ಫ್ಲಾಪ್ ಆಪಣ್ ಬಂದ ವಿಚಾರ ಬಂದ್ಪಾರ ವೈ ಫ್ಲಾಪ್ ಸಭಾ ಕಾರ್ಯಕ್ರಮ ಅದ್ದೂರಿ ಇತ್ತು ನಂಚಾದ ನಾಟಕ ಸಭಾ ಕಾರ್ಯಕ್ರಮ ಬಂಡ ಬಂಗಾರಪ್ಪ ಅಪ್ಪಗ ಮಾಜಿ ಮುಖ್ಯಮಂತ್ರಿ ಯಾರು ಜಸ್ಟ್ ರಿಲೀಸ್ ಆಯ್ನಾರ್ತ ಕ್ರಾಂತಿ ರಂಗ ಮಲ್ತಿನ ಅಪ್ಪಗ ಆರೈಕ್ ಗೆಸ್ಟ್ ಒನ್ ಆಫ್ ದ ಗೆಸ್ಟ್ ವಿಷ್ಣುವರ್ಧನ್ ಬತ್ತಿತ್ತೇರ ಅವು ಜನ ಪೂರ ಬತ್ತಿ ನಾಟಕ ತೀರದು ವಿಷ್ಣುವರ್ಧನ್ ತೀರ ಬಟ್ ಡ್ರಾಮಾ ಓಲೋಲ ಅಂಡ ಜನ ಕ್ರೌಡ್ ಜಾಸ್ತಿ ಆದ ಹೆಂಗಲ್ಲ ಪೂರ ಪ್ರಾಪರ್ಟಿ ಸಮೇತ ಇಜ್ಜಿ ಉಲ್ಲಾಯ್ಡ್ ಗ್ರೀನ್ ಆ ಲೆವೆಲ್ಡ್ ನಾಣ ಓಕೆ ಫಸ್ಟ್ ಡ್ರಾಮಾ ತಯ್ಯತಕ್ಕ ತಯ್ಯ ಓಕೆ ಅಡಿಗೆ ಬುಡ್ದು ಬುಡಿ ಯಾರತ್ತದಲ್ಲ ಒಂಜಿ ಮಾಡಿಫೈ ಮನ್ಪೊಡು ಬೊಕ್ಕ ಮಲ್ತಾರಿ ಓಕೆ ಅಕ್ಷರಡ್ ಗೊಬ್ಬು ನಂಚಿನ ಅದ್ರ ಒಂಜಿ ಸಾಹಿತ್ಯ ರಚನೆ ಮಸ್ತ್ ಸಾಹಿತ್ಯ ರಚನೆ ಮಲ್ದಾರ ಮಸ್ತ್ ಗೀತ ರಚನೆ ಮಲ್ದಾರ ಬರೀ ಪೊರ್ಲುದ ಕತೆ ಬರ ಬಂದಾಗ ಇರ್ನ ನಾಟಕಡ್ ಪುರ ಕತೆನೆ ಜೀವಾಳ ಇರ್ನ ನಾಟಕಡ್ ಪುರ ಕತೆನೆ ಹೀರೋ ಬೇತೆ ಹೀರೋ ಬಂದಿನ ವಿಚಾರ ಬರ್ಪುಚಿ ಈರ್ ಪಂಡಿನನೆ ಸೊ ಆ ಒಂಜಿ ಅಕ್ಷರದೊಟ್ಟಿಗೆ ಗೊಬ್ಬು ನಂಚಿನ ಅಕ್ಷರ ಜ್ಞಾನ ಹೌ ಪಂಡಿನ ವಿಚಾರ ಸರ್ PUC ಮುಟ ಕಲ್ತಾರ ಐಡ್ದ ಬಗ್ಗೆ ಈರ್ ಇತ್ತೇನೆ ಪಂಡರ್ ದೇಪನಗ ಇರ್ನ ಒಂದ್ ಜನ ಗುರುಕುಲ್ ಇತ್ತೀರ ಅವ್ರನ್ನೊಟ್ಟಿಗೆ ಸ್ಕ್ರಿಪ್ಟ್ ಬರೆಯೊಂದಿತ್ತಾರ ಐಡ್ಲ ಹೊರತಾದ ಇರೇಗ ಆ ಒಂಜಿ ಜ್ಞಾನ ಅಥವಾ ಆ ಒಂಜಿ ಇನ್ಸ್ಪಿರೇಷನ್ ಅಕ್ಷರ ಓದುದಿನ ಯಾನು ಇಂಚಿಪೋಗು ಕಡಿಮೆ ಈಗ ನಾನು ಒಂಜಿ ಟೈಮ್ ಉಡಂಗಿ ಇಲ್ಲ ನಿರ್ಪುನಾಥ ಪೇಪರ್ ಓದು ಅಂತ ನಾನು ಪೂರ ಪತ್ರಿಕೆನು ಓಕೆ ವಾರಪತ್ರಿಕೆ ಓದುನ ಇಂಚ ಕತೆ ಬರ ಈಗ ವಿದ್ಯಮಾನ ಗೊತ್ತಾಪನು ಓಕೆ ಉದಾಹರಣೆ ಏನಪ್ಪ ಆ ಟೈಮ್ ಉಡೆ ಹಾಯ್ ಬೆಂಗಳೂರು ಲಂಕೇಶ್ ಒಂದು ಪೂರ ಪೇಪರ್ ಅಮೃತ ಪೇಪರ್ ಅಪಗಡದಿಂಚ ಯಾನು ವೀಕ್ಲಿ ಪೇಪರ್ಸ್ ಜಾಸ್ತಿ ಓದೊಂದಿತ್ತೆ ಓಕೆ ಒಂಜಿ ಏತೀರು ಓದಿಯಾರ ಆ ತೀರೆಗೆ ಧ್ಯಾನ ಜಾಸ್ತಿ ಓಕೆ ಡೈಲಾಗ್ ರೈಟಿಂಗ್ಲ ಆಯ್ತ ಜೀವಾಳ ಬನ್ಪರೆ ಸಾಧ್ಯತೆ ಆಯ್ತಾ ಒಂಜಿ ಒಂದು ಉಪ್ಪು ಇನ್ಫ್ಲುಯೆನ್ಸ್ ಉಪ್ಪು ಓಕೆ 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 ಪೂರ್ಣ ಪ್ರಮಾಣ ಸರ್ ಈರೊಂಜಿ ನಿರ್ದೇಶನ ಮಲ್ಪೋಡು ಬನ್ಪುನ ರಚನೆ ಮಲ್ಪೋಡು ಬನ್ಪುನಂಚಿನ ವಿಚಾರ ಇರೆಗ್ ಪುದರ್ಕ ಅಂತ ಕೊರ್ನಿ ಒರಿಯರ್ದೊರಿ ಅಸಲ ಆಫ್ಟರ್ ದ್ಯಾಟ್ ನಾಟ್ ಓನ್ಲಿ ದಟ್ ಇರೆಗ್ ಪುದರ್ಕ ಅಂತ ಕೊಡ್ನಿ ತುಳು ರಂಗಭೂಮಿಗೆ ಭಾರಿ ಮಲ್ಲ ಮಟ್ಟದ ಹೊಸ ಸಂಚಲನ ಸೃಷ್ಟಿ ಮಾಡ್ತೀನಿ ಒರಿಯರ್ದೊರಿ ಅಸಲ ತುಳು ಚಿತ್ರರಂಗಗಳ ಒರಿಯರ್ದೊರಿ ಅಸಲೆ ಮಲ್ಲ ಸಂಚಲನ ಸೃಷ್ಟಿ ಮಾಡ್ತೀನಿ ಈ ಒಂಜಿ ಪುಟ್ಟು ಆಯ್ತಾ ಪಿರ ಹೊಡೆದು ದುಂಬು ಪಾತ್ರ ನನಗ ಇರ್ನ ಒಂಜಿ ವೈವಾಹಿಕ ಜೀವನ ಸರ್ ಬಹುಶಃ ಕುಡಿಯಲ್ ಬೇಲೆ ಸರ್ಗ ಸಕ್ಸಸ್ ತಿಕ್ಕಿನಿ ಆಫ್ಟರ್ ಮ್ಯಾರೇಜ್ ಅಂದತೆ ದಾದಾ ಬನ್ಪರ್ ಇರ್ನ ಎಸ್ ಧರ್ಮಪತ್ನಿ ಅರೇನೊಂಜಿ ಪರಿಚಯ ಮಂತು ಕೊರಡು ನಮ್ಮ ವೀಕ್ಷಕರಿಗೆ ಎಸ್ ರೂಪಲಕ್ಷ್ಮಿ ಓಕೆ ರೂಪಲಕ್ಷ್ಮಿ ಮೇಡಮ್ ಓಕೆ ಏಪ ಮದಿಮಾಯಿನಿ ಏತು ವರ್ಷದ ಮದಿಮಾಯಿನಿ ಲವ್ ಮ್ಯಾರೇಜ್ ಆರ್ ಅರೇಂಜ್ ಮ್ಯಾರೇಜ್ ಅರೇಂಜ್ ಆದ್ ಲವ್ ಆಯ್ನೆ ನನಗೆ ಎಂಗೇಜ್ಮೆಂಟ್ ಆನಾಗ ಕಾಲೇಜ್ ಬಂದೇರು ಕಾಲೇಜ್ ಒಂಜಿ 2 years ಅದನ್ನ ಬ್ಯಾಲೆನ್ಸ್ ಇತ್ತು ಅವು ಆಯ್ ಬಕ್ಕ ಮದ್ಮೆ ಅಂದಿತ್ತು ಬಕ್ಕ ಏನದ ಹತ್ರ ಒಂಚೂರು ಡಿಲೇ ಅಂಡ್ ಇಂಡಸ್ಟ್ರಿ ಅನ್ನು ಬೈಕಪಾಡಿ ಶಿಫ್ಟ್ ಆಯ್ನ ಟೈಮ್ ಮಾಡು ಓಕೆ 3 years ಬಕ್ಕ ಮ್ಯಾರೇಜ್ ಆಯ್ತು ಆ ಸಂದರ್ಭ ಸರ್ ಇರಂಜಡ ಜಾಬ್ ಅಂತಂತಾರೆ ನಾಟಕ ರಂಗಡಿ ಇತ್ತಿದ್ದಾರೆ ಇರು ಇಂಡಸ್ಟ್ರಿ ಡ್ರಾಮಾ ಅಲ್ಲ ರಡ್ಲ ಇತ್ತಂಡು ಓಕೆ ಬಟ್ ಪರ್ಟಿಕ್ಯುಲರ್ ಈ ಮದ್ಮೆದ ಟೈಮ್ ಯಾನೋರ ಡ್ರಾಮಾನು ಉಂತಾದಿತ್ತೆ ಆ ಟೈಮ್ ಅವಾಗ ಒಂಚೂರು ಹೆಂಗಲ್ಲ ಟೀಮ್ ಪುರ ಬ್ರೇಕ್ ಆದ ಪುರ ಪಿದಾಯ್ ಓದಿತ್ತಿರದೆ ಓಕೆ ಅವಾಗ ಈ ಮದ್ಮೆ ಆಯ್ ಬಕ್ಕ ಯಾನು ಒಯ್ಕಲ ಅವನ್ನ ಕುಲ್ ಡ್ರಾಮಾ ಕೊರ್ನೆ ಇರ್ನ ಪ್ರತಿಯೊಂಜಿ ಇತ್ತ ಸಕ್ಸಸ್ ದಾದೊಂಡು ಯಶಸ್ ದಾದೊಂಡು ಐಕ್ ಬ್ಯಾಕ್ ಬೋನ್ ಅದು ರೂಪಲಕ್ಷ್ಮಿ ಮೇಡಮ್ ಪನ್ನಗ ಆ ಟೈಮ್ ನಮ್ಮವೇ ಲಾಸ್ಟ್ ಪೊಸಿಷನ್ ಡೆತ್ ಆಪಿನ ಟೈಮ್ ಮಸ್ತ್ ವೀಕ್ ಆತೇರ ಪಗಾರ ಅವ ಅಮ್ಮ ಕೈ ತಲ್ದಾರತೆ ಓಕೆ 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 ಆ ಸಂದರ್ಭ ಸರ್ ಇರ್ನ ಮಗಲ್ ಬೊಕ್ಕ ಮಗೆ ಎಸ್ ತಸ್ಮೈ ಮಗಲ್ ವಿಶಿಷ್ಟ ಪಂಡದು ದಾದ ಮಲ್ಪೇಡ್ ಸರ್ ರೋಬೋಸಾಫ್ಟ್ ಕಂಪನಿ ಉಂಡತೆ ಉಡುಪಿ ಐಟ್ ಇರಲ್ಲ ಸಾಫ್ಟ್ವೇರ್ ಓಕೆ ಇಂಬೆ ಸೆಕೆಂಡ್ ಇಯರ್ ಇಂಜಿನಿಯರಿಂಗ್ ನಿಟ್ಟೆಡ್ ಓಕೆ ಓಕೆ ಮಗೆ ತಸ್ಮೈ ಅದೇ ಓಕೆ ದಾದ ಮನ್ಪಡ್ ಜೋಕಲ್ನ ಬಗ್ಗೆ ಆಯ್ತೊಟ್ಟಿಗೆ ವೈಫ್ ಇರೆಗೆ ಬ್ಯಾಕ್ ಬೋನ್ ಇರೆಗೆ ಮಲ್ಲ ಶಕ್ತಿ ಧರ್ಮಪತ್ನಿ ದಾದ ಬನ್ಪರ್ ಬ್ಯೂಟಿಫುಲ್ ರೇವಣ್ಣ ಎಂಕುಲ್ ಕಲ್ತದಿಜ ಪ್ಲಸ್ ಅಕ್ಲೆಗೆ ದಾಲ ಕಲ್ಪಾದಿಜ ಎಂಕುಲ್ ಕಲ್ಪಾದಿಜ ಬಂಡ ಕುಲ್ಲುದು ಕಲ್ಪಾದಿಜ ಬಟ್ ಅಕ್ಕುಲೆ ಟಾಪರ್ ಓಕೆ ಓಕೆ ಅಕ್ಕಲೆ ಕಲ್ತಿದ್ದೆ ಜೋಕ್ಲ ಬಗ್ಗೆ ಮಲ್ಲ ಪ್ರಾಪರ್ಟಿ ಯಾನು ಬೇತೆ ಡೆಪಾಸಿಟ್ ಒಂದು ಮಲ್ಪುನೆ ಜವೇ ಡೆಪಾಸಿಟ್ ರಡ್ಲ ಓಕೆ ಬ್ಯೂಟಿಫುಲ್ ವರ್ಡ್ಸ್ ಎಸ್ ಸರ್ ಒಂದಿನ ಸಂಪೂರ್ಣ ಫ್ಯಾಮಿಲಿ ಫುಲ್ ಪ್ಯಾಕೇಜ್ಡ್ ಫ್ಯಾಮಿಲಿ ಅದೇ ಮೆಗ್ಗನ ಪಡೆದಿ ಯೋಗಿತಾ ಅಂದ ಬಂದು ಇವರು ಯಕ್ಷಗಾನಡು ಮಲ್ಲಪುದರ್ ಬೋಳಾರ್ ನಾರಾಯಣ್ ಶೆಟ್ಟಿ ಇಂದ ಕೆಂದು ಅರ್ನ ಪುಲ್ಯ ಮಗಲ್ನ ಮಗಲ್ ಓಕೆ ವಯನ ಮಗೆ ರಾಜ ಮೆಗ್ಗನ ಮಗೆ ಎಲ್ಲಿ ಹುಡುಗೆ ಅಂದ
ಇದೇ ಜನ ಓಕೆ ನಾವಿಬ್ಬರು ನಮಗಿಬ್ಬರು ಅಂಚ ಸೀನಿಯರ್ ಸೇರ್ಲಿದ್ದೀರಿ ಇಲ್ಲ ಒಂದಿತ್ತ ರೀಸೆಂಟ್ ಫೋಟೋ ಕಂಪ್ಲೀಟ್ ಫ್ಯಾಮಿಲಿ ಪಿಕ್ಚರ್ ಅದೇ ಸರ್ ಓಕೆ ದಾಯಪನಾಗ ಇರು ಮೆಗ್ಗೆ ಪಂಡಾಗ ಇರೇಗ್ಲ ಒಂಜಿ ಸಪೋರ್ಟರ್ ಇತ್ತೆ ಅತೆ ನಾಟಕ ಅಪಗಡದಿಂಚ ಬ್ಯಾಕ್ ಬೋನ್ ಅದಿತ್ತೇರಿ ಇತ್ತೆಗ್ಲ ದಾದ ಬಂದ್ಪಡ್ ಸರ್ ಒಂಜಿ ವಿಚಾರ ದಾಯಪನಾಗ ಒಂಜಿ ಅಣ್ಣೆ ಮೆಗ್ಗೆನಕಲ ಬಾಂಧವ್ಯಲ ನಿಕ್ಲೆಡ್ದು ನಮ್ಮ ಸಮಾಜ ತೂ ಒಂದುಂಡು ಅಪ್ರಿಷಿಯೇಟ್ ಮಾಡ್ತಂದು ದಾದ ಬಂದ್ಪಡ್ ಲಕ್ಕಿ ದಾದ ಬಂಡ ಅವು ಎಂಜನೆ ಹೋಗ್ತಾನೆ ಎಂಕುಲು ಎಲ್ಲಿಡದೆ ಬೈದಿನ ಒಟ್ಟಿಗೆ ಇತ್ತೆ ಇಂಚಗೊಂಜಿ ಒಂತೆ ವರ್ಷ ಅಂಡ್ ಆಯನಡ್ದು ಪಂಡ ಎಂಕ್ ತಿಕ್ಕೆರ ಆವೊಂದಿಜ್ಜ ಆಯನ ವರ್ಕ್ಡ್ ಆಂಡಲ ಕಾಂಡ ಒಂಜಿ 6ಗ್ ಇಲ್ಲಡೆ ಬರ್ಪೆ ಡೈಲಿ ಆಯನ ಮಿಸಸ್ ಇಲ್ಲಡೆ ಬರ್ಪೇರು ಓಕೆ 6 ಗಂಟೆ ಬತ್ತನೊಂಜಿ ವರ್ಮ ಗಂಟೆ ಮುಟ್ಟ ಎನ್ನೊಟ್ಟಿಗೆ ಉಪ್ಪೆ ವರ್ಮ 10 ಗಂಟೆ ಮುಟ್ಟ ಬಕ್ಕ ಪೋಂಡ ಬಕ್ಕ ಬೈಯಾಗ ಇತೈ ಅಂತ ಟೈಮ್ ಅನಾಗ ಫೋನ್ ಬರ್ಪುಂಡು ಆಯನ ಪೂರ ಮುಗಿತಾ ಇವಾಗ ಒಲ್ಲ ಅಂತ ಹೆಂಗ್ ದುಂಬೆಂಚೈತನ ಒಂಜಿ ಫಿಲ್ಮ್ಗೆ ಓಡೆ ಬಪ್ಪನಲ್ಲ ಒಟ್ಟಿಗೆ ಇತ್ತ ಬಟ್ ಇಂಚಿ ಪೋಗು ನಾ ಇತ್ತೆ ಆಪುಜಿ ತಾಯಿ ಬಿಸಿ ಆದ ಹೋತೆ ಟ್ರಾನ್ಸ್ಪೋರ್ಟ್ ಕಂಪನಿ ಮಾಲ್ದೆ ಓಕೆ ಬಿಸಿ ಇಲ್ಲ ಓಕೆ ಟ್ರಾನ್ಸ್ಪೋರ್ಟ್ ಕಂಪನಿ ಮಾತದಲ್ಲ ಸದ್ಗುರು ಟ್ರಾನ್ಸ್ಪೋರ್ಟ್ ಬಂದ ಇದು ಸದ್ಗುರು ಬಂದು ಲಾರಿ ಪುರ ಕರೆಕ್ಟ್ ಓಕೆ ಎಸ್ ಇರ್ನ ಧರ್ಮಪತ್ನಿನ ಬಗ್ಗೆ ದಾದ ಪನ್ಪರ್ ಸರ್ ದಯಪನಾಗ ಇರ್ನ ಬ್ಯಾಕ್ ಬೋನ್ ಸೊ ದಟ್ಸ್ ವೈ ಎಂಚ ಈ ಸಂದರ್ಭ ಯೋಚನೆ ಮಲ್ಪರ್ ಅರೇನ್ ಥಿಂಕ್ ಮಲ್ಪರ್ ಎಂಕ್ ಒವೇ ರೀತಿದ ಪ್ರಾಬ್ಲಮ್ ಇಜ್ಜಿ ಬಂದ್ಪೈತೆ ದಾದ ಅನ್ಬಂಡ ದೇವ್ರ ನಮ್ಮ ಒಂಜಿ ಎಡ್ಡೆ ರೀತಿಡ್ ಜೀವನ ಮಲ್ತನಂದಾಂಡ ಎಡ್ಡೆ ಕೊರ್ಪೇರನ್ನು ಅನ್ಪೇರತೆ ಎಡ್ಡೆ ಬಂಡ ಕಾಸುಡೆ ಎಡ್ಡೆ ಕೊರಡೊಂದಿಜ್ಜಿ ಕಾಸು ಮಸ್ತ್ ಕೊರ್ದು ಒಂಜಿ ಪಾರ್ಟಿ ಇಲ್ಲಡ ವೀಕ್ ಆದಿತ್ತಂಡ ಅವು ಇರೆಗ್ ನೆಮ್ಮದಿಜ್ಜಿ ಅಟ್ ದ ಬೆಸ್ಟ್ ಇಲ್ಲದ ಮೆಂಬರ್ಸ್ ಪೂರ ಪರ್ಫೆಕ್ಟ್ ಆದಿತ್ತು ನಂದಾಂಡ ಕಾಸು ಬೋಡುಂದಿಜ್ಜಿ ಇರೆಗ್ ಓಕೆ ಮಲ್ಲ ಕಾಸು ಬೋಡುಂದಿಜ್ಜಿ ಕಾಸು ಬೋಡು ಅನ್ಪುಜಿ ಬೋಡು ಮಲ್ಲ ಬೋಡುಂದಿಜ್ಜಿ ಸಂತೋಷ ಉಪ್ಪುಂಡು ನೆಮ್ಮದಿ ಉಪ್ಪುಂಡು ಅವು ತಿಕ್ಕದ ನೆಂಕೆ ಅನ್ನ ಇಲ್ಲಾಡ ಇಜನೈತೆ ಒಂಜಿ ಇರ್ಪಂಡಾರಿತೆ ಮೆಗ್ಗ್ಯಾನ ಮೆಗ್ಗೆ ಸರಿ ಇತ್ತಂಡ ಮೆಗ್ಗ್ಯಾನ ಬಡಿದಿ ಸರಿ ಪೂಜಿ ಒಂದು ಆ ವಿಷಯಡ್ಲ ಯಾನು ಪಾಸ್ ದಾಯಗಂದ ಬಂಡ ಒಂಜಿ ಎಂಕ್ ಮೆಗ್ದಿ ಇತ್ತಿಲಕ ಆತ್ ಎಂಕಲ್ಲ ಫ್ಯಾಮಿಲಿಗೆ ಅಟ್ಯಾಚ್ ಆದಲ್ಲ ಒಂಜಿ ವೇಳೆ ಮೆಗ್ಗೆನ ಬಡಿದಿ ಸರಿ ಇತ್ತನಂದಾಂಡ ನಮ್ಮ ಬಡಿದಿ ಅಕಲ್ಡ ಸರಿ ಉಪ್ಪುಜಿ ಅವಲ ಎಂಕ್ ಪ್ರಾಬ್ಲಮ್ ಇಜ್ಜಿ ಅಕ್ಕಲು ಒಟ್ಟಿಗೆ ಉಲ್ಲೇರು ಯಾನ ಮೆಗ್ಗೆ ಒಟ್ಟಿಗೆ ಉಲ್ಲ ಜೋಕುಲು ಎಲ್ಲಿಯ ಫೈಟ್ ಮಲ್ತೊಂದು ಉಪ್ಪೇರು ಅವು ಮಾಮೂಲಿ ಇಲ್ಲಿಯ ಫೈಟ್ ಬಕ್ಕ ಬಯ್ಯಾನ ಅಕ್ಕಲು ಒಟ್ಟಿಗೆ ಉಪ್ಪೇರು ಬಯ್ಯಾನ ತೂಲ ಲಡಾಯಿ ಮಲ್ತೊಂದು ಉಪ್ಪೇರು ಬಯ್ಯಾಗ ಒಟ್ಟಿಗೆ ಎಪ್ಪಿದೈ ಪೋಪೇರು ಬೈಕ್ ಹಿಡಿರುವೆಲ್ಲ ಕರೆಕ್ಟ್ ಓಕೆ ಓಕೆ ಎಸ್ ಅವು ಮಲ್ಲ ಗಾಡ್ ಗಿಫ್ಟ್ ಅಂತ ಪನ್ಪರ್ ಸರ್ ಅವು ನೆಮ್ಮದಿ ಅದೇ ನೆಮ್ಮದಿ ನಿಜವಾದಲ್ಲ ಆ ಸಂದರ್ಭ ಪ್ರತಿ ಒಂಜಿ ಇರ್ನ ಏರಿಳಿತದಾದೊಂಡು ಇರ್ನ ಸಕ್ಸಸ್ ದಾದೊಂಡು ಇರ್ನ ಫೇಲ್ಯೂರ್ ದಾದೊಂಡು ಮೇಡಮ್ ತೂತೇರು ಅತೆ ದಾದ ಪನ್ಪರ್ ಸರ್ ಆ ಸಂದರ್ಭ ದಯಪನಾಗ ಇರ್ನ ಸ್ಟ್ರಗಲ್ ತೂತಿನ ಸಂದರ್ಭ ಇರೇ ಆ ಸಂದರ್ಭ ಇಂಚಿತನ ಮಸ್ತ್ ಸ್ಟ್ರಗಲ್ ಇತ್ತು ಫೇಲ್ ಆನಗೊಂಡತೆ ಫೇಲ್ ಆನಾಗ ಟೆನ್ಷನ್ ಕೊರಂದೆಪ್ಪುನ ಅವು ಒಂಜಿ ಧೈರ್ಯ ಓಕೆ ಫೇಲ್ ಆನಾಗ ಟೆನ್ಷನ್ ಕೊರ್ತುಜಿ ರೆಂಕ್ ಓಕೆ ಫೇಲ್ ಅನ್ನಾಗ ಟೆನ್ಷನ್ ಕಿರಿಕಿರಿ ಕಿರಿಕಿರಿ ಮಲ್ದೆಜೇರು ಓಕೆ ಈ ಎಂಚ ಧೈರ್ಯ ತುಂಬುದೇರು ಅವಲ ಪ್ಲಸ್ ಬೋರ್ಡ್ ಎಂಜಿನೊಂದು ಮಂಡ ಐತೆ ಉದಾಹರಣೆ ನಾನು ಒರಿಯರ್ದರಿ ಅಸಲ್ ಸಿನಿಮಾ ಆಲ್ಪುನಾಗ ಎಸ್ ಏನ ಒರಿಯರ್ಸಲ್ ಸಿನಿಮಾಗ ಟೋಟಲ್ ಎಂಡ 1 crore ಮುಟ್ಟ ಸಾಲ ಆಯ್ತು ನಪಗ ಆ ಸಿನಿಮಾನಾಗ ಓಕೆ 1 crore ಮುಟ್ಟ ಅಪಗ ಪಂಡ ಟೋಟಲ್ ಬಡ್ಡಿ ಕಟ್ಟದು ಮಂತ್ಲಿ 1.5 lakh ಇಂಟ್ರೆಸ್ಟ್ ಕಟ್ಟು ಅಂತ ಓಕೆ ಬಟ್ ಅಪಗ ಬೇತೆಕೊಲಂಡ ಪೊಸಿಷನ್ ಕೈಕಾರ್ ಬಿಡ್ಪೇರು ಬಟ್ ಹಿಂಗೆ ದಾಲ ಕೊರ್ತು ಟೆನ್ಷನ್ ಕೊರ್ತು ಜೇರು ಹೆಚ್ಚನ ಮಲ್ತು ಅಂತಾರೆ ಬಟ್ ಅವು ಸಕ್ಸಸ್ ಆಂಡ್ ಇಂಚ ಓವರ್ಕಮ್ ಅಂತಾರೆ ಸರ್ ಕಿರಿಯ ಇಜ್ಜಿಂದಲ ಬಂದ್ರೆ ಅಪ್ಪುಜಿ ಎಂಚರ್ ಮಲ್ಪುನಾಗ ಈತ 18th ಡ್ರಾಮಾ ಸೆಪ್ಟೆಂಬರ್ 18th ಇತ್ತೇನೆ ಕಿರಿಕಿರಿ ಮಲ್ತೊಂದಿಲ್ಲ ರೇಂಜಿನ ಹೊಂಡ ಟೈಮ್ ವೇಸ್ಟ್ ಮಲ್ಪೋಚಿ ಅಂಚಿನ ಪುರ ಉಪ್ಪುಂಡು ಅವು ಮಾಮೂಲಿ ಬಿಡ್ಲೆ ಓಕೆ ಫುಲ್ ಹ್ಯಾಪಿ ಆದುಪ್ಪರ ಏರೆಗ್ಲ ಕಿರಿಕಿರಿ ಎಸ್ ಕಮಿಟ್ಮೆಂಟ್ ನಂಚಿನ ಉಪ್ಪುಂಡು ಆ ಒಂಜಿ ನಮ್ಮ ಎದುರುಡು ಉಪ್ಪು ನಂಚಿನ ಒಂಜಿ ನಮ್ಮ ಬದ್ಧತೆ ಸೊ ಐತೊಟ್ಟಿಗೆ ಆ ಒಂಜಿ ಕೋಟಿ ಸಾಲ ಇತ್ತನ್ ಪಂಡಾರು ಆಲ್ಪ ಲಾಸ್ ಆದಿತ್ತು ನಾವು ಇಂಚ ಓವರ್ಕಮ್ ಮಲ್ತಾರೆ ಸರ್ ಜನಕ್ಲು ಕೊರ್ನಿ 30 rupees ಲೆಕ್ಕ ಜನಕ್ಲು ಕೊರ್ನಿ 30 ರೂಪಾಯಿ ಸಂಗ್ರಹ ಮತ್ತು ಜನಕ್ಲು ಕೊರಿಯರ್ ಓಕೆ ಗೊತ್ತಿತ್ತನ ಯಾನು ಓವರ್ಕಮ್ ಮಲ್ಪ ಹಿಡಿದು ಮಿತ್ತು ಬೂರ್ವೆ ಯಾನು ಪತ್ರಿಕೆಡ್ ಅಂಕಣನೆ ಬರೆದಿತ್ತ ಓಕೆ ಅಪ್ಪ ಕೋಡಗಿನಿಯಲ್ಲೇ ಅಂಕಣ ಪ್ರಜಾವಾಣಿಗೆ ಬರೆಯೊಂದಿತ್ತ ನಾನು 1-6 ವರ್ಷ ಓಕೆ ಅವಾಗ ಒಂಜಿ ನಮ್ಮನೆದ ಒಂಜಿ ಗಾಸಿಪ್ ಆದಿತ್ತು ನಾವು ಕೊಡಿಯಲ್ ಮೇಲೆ ರಂಗಭೂಮಿಲ ಪೋಂಡು ಸಿನಿಮಾಲ ಪೋಂಡು ಅಂದು ಅವಾಗ ನಾನು ಒಂಜಿ ಅಂಕಣ ಬರೆದಿತ್ತೆ ಶುಕ್ರವಾರದ ಅಂಕಣ ಈ ಸಿನಿಮಾ 100 days ಆಪುಂಡು ಅಂದು ಓಕೆ ಸೊ ಅವಿರ್ನ ಕೈ ಪತ್ತನ್ ಒರಿಯರ್ದವ್ರು ಅಸಲ್ ಈ ಸಂದರ್ಭ ಸರ್ ಇರ್ನೊಂಜಿ ಕಷ್ಟ ಕಾಲಡ್ ಕೈ ಪತ್ತಿನಂಚಿನ ಒಂಜಿ ನುಪ್ಪುದ ಬಟ್ಟಲ್ ಕೊರ್ನಂಚಿನ ಆ ಒಂಜಿ ಸಂದರ್ಭ ಪನ್ಪರ್ ದಾದ ಪನ್ಪರ್ ಸರ್ ದಾಲಜಿ ಆನಿದ ದಿನಕ್ಕೆ ಅದ್ಭುತ ಸಿನಿಮಾ 2011 ಈನಿತ ದಿನಕ್ಕೆ ಕಂಪೇರ್ ಮಲ್ತನ ನಾವೇನು ಅದ್ಭುತ ಅಂದ್ ಪನ್ಪುಜಿ ವರ್ಷಲು ಪೊಯ್ಲಕ್ಕನೆ ಆ ಫಾರ್ಮುಲಾ ಆ ಒಂದು ಚೇಂಜ್ ಆಪುಂಡು ನಾನು ಹಿಡಿದು ಭಿನ್ನವಾಯಿನ ಮಲ್ಪೋಡು ದಾದಲ್ಲ ಓಕೆ ಒರಿಯಾಡ್ದವ್ರಿ ಅಸಲ್ ಇರೆಗ್ ಕಾಲಗು ಆ ಟೈಮ್
ಎಡ್ಡೆ ಸಿನಿಮಾ. ಓಕೆ ಒರಿಯರ್ದೊರೆ ಅಸಲ್ ನಾಟಕ ಎತ್ತಿನ ಚಲನಚಿತ್ರ ಆಯ್ನಿ ಆ ನಾಟಕ ಈರ ಬರೆತೀನಿ ನಿರ್ದೇಶನ ಮಾಡ್ತೀನಿ. ಓಕೆ ಅವೇನೇ ಚಲನಚಿತ್ರ ಸಿನಿಮಾ ಹಸು ರಾಜಶೇಖರ್ ನಿರ್ದೇಶನ ಮಾಡ್ತಾರೆ. ಓಕೆ ಡ್ರಾಮಾ ವಸಂತ್ ವಿ ಅಮೀನ್ ಡೈರೆಕ್ಟ್ ಮಾಡ್ತಾರೆ ವಸಂತ್ ವಿ ಅಮೀನ್. ಓಕೆ ಬಟ್ ಸೆಕೆಂಡ್ ಅವು ಒಂಜಿ 175 ಇದ್ದ ಬೊಕ್ಕ ಯಾನ್ ಅವೇನು ಮಲ್ತೆ ನಮ್ಮ ಟೀಮ್ ಒಂದು ಆಡದೆ ಸ್ಪ್ಲಿಟ್ ಆಡ. ಓಕೆ ಓಕೆ ಸಿನಿಮಾ ಡೈರೆಕ್ಷನ್ ಮಾಡಿನಿ ಹಸು ರಾಜಶೇಖರ್. ಕತೆ ಚಿತ್ರಕಥೆ ಈರ್ದನೆ ಡೈರೆಕ್ಟ್ ಮಾಡ್ತಿದ್ದಾರೆ ಇಜ್ಜಿ ಯಾನ ಇಂಕೆಂಜಿನ ಬಂಡ ಹೆಂಗೆ ಗೊತ್ತಿತ್ತು ಆ ಸಿನಿಮಾನಾಗ ಎಂಡ ಬಂಡವಾಳ ಹೊಂದಿಸಾಯರ ಆಪುಜಿದೆ ಬಂಡ ಆರಂಭದ ದಿನೋಡ್ದಿಂಚಲ್ಲ ಕಾಸಿಜ್ಜಂದನೆ ಮಲ್ದಿನ ಸಿನಿಮಾ ಮಂಡು ಧೈರ್ಯ ಮಲ್ದಿನ ಸಿನಿಮಾ. ಓಕೆ ಕಾಸ್ದನಕ್ಕೆ ಯಾನ ಅಂಚಿಂಚು ಬಲಿಪರ ತಿಕ್ಕೊಂಡು ಒಂಜಿ ಗೊತ್ತಿತ್ತು ಬಕ್ಕೊಂಜಿ ಎಂಕೆಂಜಿನ ಬಂಡ ಟೆಕ್ನಿಕಲಿ ಒಂಚೂರು ನಾಲೆಜ್ ಇತ್ತಿನ ಡೈರೆಕ್ಟರ್ ಬೋಡಿತ್ತು. ಎಂಡ ಇಂಚಿನ ಕತೆ ಉಂಡು ಎಂಡ ಇಂಚಿನ ಸನ್ನಿವೇಶಗಳು ಉಂಡು ಅವೇನು ಯಾನು ಪಂಡದು ಅವೇನು ಅಂಚನೆ ಸ್ಕ್ರೀನ್ ಕನಪನ ಡೈರೆಕ್ಟರ್ ಬೋಡಿತ್ತು. ಅವು ಹಸು ರಾಜಶೇಖರ್ನ ಇಂಕೊಂಜಿ 92 ದಿಂಚದ ಪರಿಚಯ ಫಸ್ಟ್ ಫಿಲ್ಮ್ ಆಯ್ತು ಒಂತ ಎಷ್ಟು ಮಲ್ಪೆಂದು ಅನ್ನೋ ಸಿನಿಮಾ ಆದಿತ್ತು. ಆ ಸಿನಿಮಾನಾಗದ ಪರಿಚಯ ಆ ಪರಿಚಯ ಕಂಟಿನ್ಯೂ ಇತ್ತು ಅಪ್ಪಗ ಆರೇನೆ ಆಯ್ಕೆ ಮಲ್ತಾ ಇಂಕಲು. ಬಟ್ ಎಂಚಿನ ಬೋರ್ಡು ಅವೇನಾರೆ ಪಂಡು ಕೊರದು ಆರವೇನು ತೆರೆಕ ಕನಪಂಜಿನ ಕೆಲಸ ಮಾಡಿ. ಓಕೆ ಬುಕ್ಕ ಸರ್ ಐಟ್ ಒಂಜಿ ವೆರಿ ಚಾಲೆಂಜಿಂಗ್ ಪನ್ನಗ ಒರಿಯರ್ದೊರಿ ಅಸಲ ಅವು ನಾಟಕಲ ಹಿಟ್ ಆತಿನ ಪಿಕ್ಚರ್ಲ ಹಿಟ್ ಆಯ್ನ ರಡ್ಲ ಒಂಜಿ ತುಳು ರಂಗಭೂಮಿಗೆ ತುಳು ಚಲನಚಿತ್ರ ರಂಗಗ ಹೊಸ ಭಾಷ್ಯ ಬರೆನಂಚಿನ ವಿಚಾರ ಎಂಚ ಸಾಧ್ಯ ಅನ್ಪನ ರಡ್ಲ ಒಂಜಿ ಗಡೆಟ್ ನಾಟಕಡ ಅಂಡ ಅಂಡ ಪಿಕ್ಚರ್ಡ್ ಫ್ಲಾಪ್ ಆಪಿನ ಅವು ಏತೋ ಜನ ಅಂತುತ್ತೆ ಏತೋ ವಿಚಾರ ತುತ್ತೆ ಕಾದಂಬರಿ ಹಿಟ್ ಅಂಡ ಫಿಲ್ಮ್ ಫ್ಲಾಪ್ ಆಪಿನ ಅವು ಏತೋ ವಿಚಾರ ನಮ್ಮ ತೂತ ಅಂಚಪ್ನಾಗ ಹೌ ಪನ್ಪಂಚಿನ ವಿಚಾರ ಎಂಜಿನದು ಮಂಡ ಪೋಡಿಗೆಟ್ಟ ದಿನ ಕುಲ್ಲ ಉಲ್ಲೇರ್ದೆ ಅಪ್ಪನ ಆ ಡ್ರಾಮಾ 120 ಸಲ 20 ಸಲ ತೂತೆ ಅಂದ್ ಬೊಕ್ಕ ಪಿಕ್ಚರ್ ಎಂಚ ಸ್ಕ್ರೀನ್ ಗವೇನೆ ಕೂಡ ಕನ್ನಗ ಅವೆನ್ ತೂವಾಯರ್ ಪನ್ಪಿನ ಒಂಜಿ ಒಪಿನಿಯನ್ ಎನ್ನ ಸರ್ಕಲ್ಡ್ ಬತ್ತುಂಡು. ಬಟ್ ಯಾನೇನು ಎಂಜಿನದು ಮಂಡ ಸ್ಕ್ರೀನ್ಡ್ ತೂನಾಗ ಆರಂಭೊಡಿತೆ ಪ್ರತಿ ವರಿಲ ಬತ್ತು ಎನ್ನುವರೆಂಜ ಮಂಡ ಇತ್ತೆ ಕುಡ್ಲ ಪನ್ಪಿನ ಊರ್ದುಲ ಈ ಸಾಂಗ್ ಸ್ಟಾರ್ಟ್ ಆಪುಂಡು ಮಂಡ ಯಾನ್ ಓಪನಿಂಗ್ ಅವೆನ್ ದೀಜಿ ಓಪನಿಂಗ್ ಕುಡ್ಲದ ಒಂಜಿ ಎಸ್ಟಾಬ್ಲಿಷ್ಮೆಂಟ್ ಎನ್ಕೌಂಟರ್ ಸ್ಪೆಷಲಿಸ್ಟ್ ಶಾರ್ಪ್ ಶೂಟರ್ ಅಂಡರ್ ವರ್ಲ್ಡ್ ಮಿಸ್ ವರ್ಲ್ಡ್ ಒಂದು ಪೂರ ಕೊರ್ದು ಬೆತ್ತೆ ಬೆತ್ತೆ ಕಡೆ ಕಂತದ ಅಡೆ ಕಾಣುತ್ತೆ ಒಡೆಗೆ ಕತೆ ತಡೆ ಕಂತ ಬೊಕ್ಕ ಐಟಿತ್ತಿನ ಅಂದೇನು ಹೋಯ್ತೆ ಇವನ್ ಸತ್ಯಜಿತ್ನ ಕ್ಯಾರೆಕ್ಟರ್ ಅವಾರ್ಡ್ ನೆಟ್ವರ್ಕ್ದ ಸಬ್ಜೆಕ್ಟ್ ಅವಾರ್ಡ್ ಅವೇನು ಪೂರ ಚೂರು ಡ್ರಾಮಾಡ್ ಆಸ್ ಇಟ್ ಈಸ್ ಯಾನ್ ಅವೇನು ಒಂದು ಮಲ್ತೆ ಚೇಂಜ್ ಸೀನ್ಲೇನು ಮಸ್ತ್ ಚೇಂಜ್ ಮಲ್ತೆ. ಸಾಂಗ್ ಒಂಜೇನು ಮಾತ್ರ ದಿಯೆ ಭಾಗೀರಥಮ್ಮನ ಪೇರು ಮಾತ್ರ ಬೊಕ್ಕ ಪೂರ ಸಾಂಗ್ ಬೇತ ಮಲ್ತೆ ಅಂಚಾದ ಅವೆಂಚಿನ ಓಲ್ಡ್ ಬಾಟಲ್ ನೀವು ವೈನ್ ಆಂಡವು ಅಂಚ ಆ ಟೈಪ್. ಓಕೆ ಅಂಚ ಕ್ಲಿಕ್ ಆಯ್ನಿ ಮನ್ ಪಾರೆ ಇರು. ಓಕೆ ಒಂಚೂರು ಆಸ್ ಇಟ್ ಈಸ್ ಅವೆನ್ ಮಲ್ಪುಂಡ ಅವೆನ್ ತೂಪುಜಿ ಕರೆಕ್ಟ್ ಚೇಂಜಸ್ ಬೋಡೆ ಆ ಒಂಜಿ ವಿಚಾರ ಅಂಚ ಮನ್ನಗ ವೆರಿ ಚಾಲೆಂಜಿಂಗ್ ಮಾತ್ರ ಬೀರ್ಪಾಲ್ ನಕ ಬಡಗ ಆ ನಾಟಕನೇ ಮಸ್ತಲ ತೂದುಪ್ಪೇರು ಯಾರ್ದೋ ಕವೆನೇ ಪಿರ ಸ್ಕ್ರೀನ್ ಕನ್ಪರನಕ ಸ್ಕ್ರೀನ್ ಪ್ಲೇ ಆ ಸ್ಕ್ರೀನ್ ಪ್ಲೇ ಇಂದ ವಿಚಾರ ಬಡ ಈರಾವಿನ್ ಡೈರೆಕ್ಟ್ ಮಲ್ದಿತ್ತು ಚೇರ್ ಮನ್ ಪಾರೆ ಇರು. ಓಕೆ ಬಟ್ ಸ್ಟಿಲ್ ಇರ್ನ ಸ್ಕ್ರೀನ್ ಪ್ಲೇ ಎತ್ತು ಪರಿಪಕ್ವ ಉಂಡು ಬನ್ನಗ ಕಂಪ್ಲೀಟ್ ಸ್ಕ್ರೀನ್ ಪ್ಲೇ ಆದ ಡೈಲಾಗ್ ಬರೆದಾಯಿ ಬಕಾರೆನ್ ಲೆತ್ತಿನಿ ಆನ್. ಓಕೆ ಸ್ಕ್ರೀನ್ ಪ್ಲೇ ಆತನ ಡೈಲಾಗ್ ಬರೆದಾಯಿ ಸ್ಕ್ರೀನ್ ಪ್ಲೇ ಡೈಲಾಗ್ ಪೂರ ಆದಕಂತ ಅರೆಗ್ ರೀಡಿಂಗ್ ಕೊರ್ನಿ ಡೈರೆಕ್ಟ್ ಕಂತದ. ಓಕೆ ಬೊಕ್ಕ ಆಯ್ತಾ ತುಳುತ ಒಂದೇನಾರಿಗೆ ಕನ್ನಡ ಎಕ್ಸ್ಪ್ಲೈನ್ ಮಲ್ತದ್ದು ಆರು ಒಂಜಿ 2 ತಿಂಗಳು ಎನ್ನೊಟ್ಟಿಗೆ ಇತ್ತೇರು ಬೊಕ್ಕಾರು ಏತ್ ಎಕ್ಸ್ಪರ್ಟ್ ಆಯ್ರು ಬಂಡ ಡೈಲಾಗ್ ಪನ್ನಾಗ ಆರ್ಟಿಸ್ಟ್ ಒಂಜಿ ಡೈಲಾಗ್ ತತ್ತನಲ್ಲ ಆರವೇನು ಅರ್ಧಂಬರ್ಧ ತುಳುಟು ಪನ್ನುತ್ತಾರೆ ಅವು ಅವಳು ಡೈಲಾಗ್ಗಳು ಒಂದಿತ್ತು ನಾರಿಗೆ ನೆನಪು ಶಕ್ತಿ ಇತ್ತು. ಅರೆ ತುಳು ಬರೋದಿತ್ತು ಅವ್ರಿಗೆ ಮೂಲ ಬತ್ತಿ ಬಕ್ಕನೆ ಯಾರು ಒಂದಂತೆ ಪಾತ್ರ ಫಾಸ್ಟ್. ಓಕೆ ಬಟ್ ಸ್ಟಿಲ್ ಒರಿಯರ್ದೊರಿ ಅಸಲು ನಮ್ಮ ತುಳು ರಂಗಭೂಮಿದ ಅದೊಂಡು ಐಕ್ಲ ಹೊಸ ಭಾಷೆ ಬರಂಡ ಐತೊಟ್ಟಿಗೆ ತುಳು ಚಲನಚಿತ್ರ ರಂಗ ಅವಳ ಒಂಜಿ ಫ್ಲೋಟ್ ಪೋಂದು ಪುನಗ ಒರಿಯರ್ದೊರಿ ಅಸಲ್ ವೆರಿ ಟೆಕ್ನಿಕಲಿ ಆದ್ ಆ ಒಂಜಿ ಪಿಕ್ಚರ್ ಬಾರಿ ಮಲ್ಲ ಮಟ್ಟ ಸೌಂಡ್ ಮನ್ಪಡ ಹಿಡಿದು ಬೊಕ್ಕ ಚಲನಚಿತ್ರ ಬಂದಾಗ ತುಳುಟು ಇಂಚಲ ಮನ್ಪೊಲಿ ಪಂದು ತೂಪದ್ದು ಕೊರ್ನಾರ್ ಒರಿಯರ್ ಗೊತ್ತಂಡೆ ಅಡೆಮುಟ್ಟ ಸಿನಿಮಾಗ ದುಡ್ಡು ಪಾಡ್ರೆ ಎಲ್ಲ ಬರೋದು ಕರೆಕ್ಟ್ ಪಂಡ ಐಕೊಂಜಿ ಲಿಮಿಟ್ ಇತ್ತು ಪಂಡ 20 ಪಾಂಡಲ ರಿಟರ್ನ್ ಇಜ್ಜಿ ಅಂದ್ರೆ 20 ಪಾಡೋಲಿ 20 ಮಿತ್ತು ಪೋಚಿ ಪನ್ಪನ ಒಂಜಿ ಅಲಿಖಿತ ನಿಯಮ ಇತ್ತು ಮಲ್ಲ ಪಂಡ ಬಜೆಟ್ ಅಪ್ಪಗಾತೀನಿ ಬಂಗಾರ ಪಟ್ಲೇರು 30 lakhs ಆಯ್ತು ತುಂಬು ಅವೇನು ಮೀರ್ನಂಚಿನ ಸಿನಿಮಾವುಲ ಆದಿತ್ತೀಜ ಅವಾಗ ಅಡೆಮುಟ್ಟ ಒಂಜಿ ಆಯವು ಇತ್ತೀಜಿ ಬೊಕ್ಕೊಂಜಿ ತುಳು ಸಿನಿಮಾ ಒಂಜೇ ತುಳು ಸಿನಿಮಾ ಅಡೆಮುಟ್ಟ ಇಂಚೈತನ್ ಪಂಡ ಒಂಜಿ ಪ್ರಿಂಟ್ ಪಾಡ್ನು ಬೊಕ್ಕ ಜ್ಯೋತಿಡ್ ರಿಲೀಸ್ ಮಲ್ಪನು ಬೊಕ್ಕ ಆ ಬಾಕ್ಸನ್ ಪತ್ತೊಂದು ನಮ್ಮ ಉಡುಪಿ ಕಲ್ಪನಾಗ ಹೋಪಿನಿ ಆ ಬಾಕ್ಸನ್ ಪತ್ತೊಂದು ಕಾರ್ಕಳ ರಾಧಿಕಾ ಹೋಪಿನಿ ಆ ಬಾಕ್ಸನ್ ಪತ್ತೊಂದು ಮುಡುಬಿದ್ರೆ ಅಮರಶ್ರೀ ವರ್ಪಿನಿ ಆ ಬಾಕ್ಸ್ ಲಾಸ್ಟ್ ಬ್ರಹ್ಮವರೆಗೂ ಹೋಪುಂಡು ಅಲ್ತು ಬಕ್ಕಂತ ಇಲ್ಲಾಡ್ದಿಪಿನಿ ಇಂದು ಇತ್ತಿತ್ತು ನಪ್ಪಗ ಇಂಚ ಬಂಡ ಸೈಮಲ್ಟೇನಿಯಸ್ ಯಾನ್ ಫಸ್ಟ್ ಪಾಡ್ನಾಗನೇ 4 ಪ್ರಿಂಟ್ ಪಾಡ್ದೆ ಫಸ್ಟ್ ಟೈಮ್ ತುಳುಟು 4 ಪ್ರಿಂಟ್ ಪಾಡ್ದಿನ ಸಿನಿಮಾ ಎನ್ನ ನಶೀಬುಗದಾದ ಬಂಡ 4 ಪ್ರಿಂಟ್ ಯಾನ್ ಪಾಡ್ದು ರೆಡಿ ಆನಾಗ ಸ್ಯಾಟಲೈಟ್ ಒಂದು ಬತ್ತಂಡು ಅಪ್ಪಗ ಪೂರ ಕರೆಕ್ಟ್ ಸ್ಯಾಟಲೈಟ್ ಬಾಕ್ಸ್ ಅವು ಪೂರ ವರ್ಕೌಟ್ ಆಂಡು ಓಲು
ಸ್ಯಾಟಲೈಟ್ ಇನ್ಸ್ಟಾಲ್ ಮಾಡ್ತಿದ್ದಾರೆ ಐಕ್ ಡಬ್ಬ ಕೊರಿಯಾನು ಮೂಲು ಭಾರತ್ ಮಾಲ್ಡ್ ಇಮಿಡಿಯೇಟ್ ಬಾಕ್ಸ್ ರಿಟರ್ನ್ ದೆತ್ತೆ ಸ್ಯಾಟಲೈಟ್ ಅಂಚಾದ ಪೂರ ದುಬೈ ಗಿಬೈ ಬಾಂಬೆ ಗಿಬೆ ಪೂರ ಬಾಂಬೆ ಒಂಜೇ ದಿನ ಟೋರ್ಮ ಕಡೆ ರಿಲೀಸ್ ಮಲ್ಪರ ಬ್ಯಾಂಗ್ಳೂರ್ ಆಂಡ್ ಪೂರ ಓಕೆ ಕೊಡಿಯ ಬೈಲ್ ಸರ್ನ ಒರಿಯದವ್ರು ಅಸಲ್ ಗೆಲ್ಪಾದ ಕೊರಂಡು ಅದೇ ಸರ್ ಆಯ್ತು ಒಟ್ಟಿಗೆ ಕೊಡಿಯಲ ಬೈಲ್ ಸರ್ ಮಸ್ತ್ ಸೋಲುಂತುದು ಹತಾಶೆ ಭಾವ ನೆಡ್ಲ ಇತ್ತಾರೆ ಒಂಜಿ ಕಾಲ ಗಟ್ಟಾಡ ಅವಿಂದ ಅದ ಬನ್ಪಡ ಸರ್ ಕಲಾ ಸಂಗಮ ವನ್ಪಂಚಿನ ಒಂಜಿ ನಾಟಕ ಸಂಸ್ಥೆನ ಕಟ್ಟಿದಾರೆ ಇತ್ತ 32 ವರ್ಷ ಆಂಡ್ ಕಟ್ಟಿದ ಕಲಾ ಸಂಗಮ ವನ್ಪನ ನಾಟಕ ಸಂಸ್ಥೆ ಆಯ್ತು ಅವೇತು ಕಲಾವಿದರು ಬರ್ತಾರೆ ಇತ್ತ ಮಲಮಲ್ಲ ದಿಗ್ಗಜ ಕಲಾವಿದರು ಪ್ರಾಡಕ್ಟ್ ಸೋತು ದಿನ ಇಜ್ಜಿ ಅಂಕು ವ್ಯವಸ್ಥೆ ಸೋತು ದಿನ ಓಕೆ ಐತೆ ಪ್ರಾಡಕ್ಟ್ ಯಾನ್ ಓಲ್ ಸೋತುದೆ ಮಲ್ಲೆ ಒಂಜಿ ನಿಮಿಷ ಹಿಟ್ ಖಾಲಿ ಫಸ್ಟ್ 83 ಒಂಜಿ ತಯ್ಯ ತಕ್ಕ ತಯ್ಯ ಬುಂಡ ಒಂಜಿ ನಿಮಿಷ ಹಿಟ್ ಸೂಪರ್ ಹಿಟ್ ಡ್ರಾಮಾ ಒರಿಯರ್ ದಿನಸಲ್ ಬರ್ಪುಜಿನ ಈ ನಿಕ್ಲ ಒಂಜಿ ನಿಮಿಷನೇ ಸೂಪರ್ ಹಿಟ್ ಡ್ರಾಮಾ ಕರೆಕ್ಟ್ ಒರಿಯರ್ ದಿನಸಲ್ 5 ಸೂಪರ್ ಹಿಟ್ ಆಂಡ್ ಕರೆಕ್ಟ್ ಸೆಂಚುರಿ ಆವಂದಿನ ಡ್ರಾಮಾ ಪಂಡ ಒಯ್ಕಲ ಅವನ್ನಕ್ಕೂ ಮಾತ್ರ ಬರೆತಿನೆಟ್ ಅವು ಮಾತ್ರ 99 ಯಾನು ಉಂತಾದಿನಿ ಅವನಿಗೆ ಕಾರಣ ಇತ್ತಂಡು ಒಂಜಿ ವ್ಯಕ್ತಿಗೋಸ್ಕರ ಆ ನಾಟಕನ ಒಂಜಿ ಆರ್ಟಿಸ್ಟ್ಗೋಸ್ಕರ 99ಗೆ ಈ 99ಗೆ ಉಂತಾದಿನ ಒಂಜಿ ಡ್ರಾಮಾ ಒಂಜಿ ವ್ಯಕ್ತಿ ಕಾರಣ ಸರ್ 99 ಆತಿನ ಡ್ರಾಮಾ ಅವು ಮಾತ್ರ ಬಕ್ಕಾಯನು ಬರೀನಿ ಮಾಮು ಗೊಂಜಿ ಮಾಮಿ ಅವಲ ಒಂಜಿ 400 ಚಿಲ್ಡ್ರೆ ಶೋಸ್ ಆತನು 300 ಫಾಸ್ಟ್ ಆತನು ಮಾಮು ಗೊಂಜಿ ಮಾಮಿ ಐಡೋಕ ಮಂಡೆ ಬಲಿ ಪೂಜೆ ಅವಲ ಒಂಜಿ 200 ಚಿಲ್ಡ್ರೆ ಆತಂಡ ಬೊಕ್ಕ ಬರತಿನ ಪೂರ ಹಿಟ್ಸೇ ಪೂರ ಅವು ಒಂಜಿ ಡ್ರಾಮಾ ಮಾತ್ರ ಕಮ್ಮಿ ಪ್ಲೇ ಆತಿ 100 ಚಿಲ್ಡ್ರೆ ಅವು ಸಂಸಾರದ ಸರ್ಕಸ್ ಅವು ಯಾನ್ ಕುರ್ತಿನ ಸಬ್ಜೆಕ್ಟ್ ಒಂಚೂರು ಅಡ್ವಾನ್ಸ್ ಆಂಡ್ ವಾಸ್ತು ಪಂಡ ದಾದ ಬಂಡಪ್ಪ ಏರಿಗ್ಲ 10 ಜನಕ್ಕೆ ಕೆಂಡ ಒಂಜಿ 2 ಜನಕ್ಕೆ ಮಾತ್ರ ಗೊತ್ತಿತ್ತು ವಾಸ್ತು ಶಾಸ್ತ್ರ ಯಾನು ವಾಸ್ತು ಏತು ವಾಸ್ತವ ಪನ್ಪಿನತ ಬಗ್ಗೆ ಒಂಜಿ ಡ್ರಾಮಾ ಬರೆಯಪ್ಪ ಇದೇ ಬಂದಾಗ ಇಂಕ ಬಾಂಬೆಡ್ ಗೊತ್ತಾಣ ಯಾನಂತ ಅವಸರ ಮಲ್ತಾ ಇದ್ದ ವಾಸ್ತು ಪಂಡ ದಾದ ಬಂದು ಇನಿ 10 ಜನ ಕೆಂಡ 10 ಜನಕ್ಲ ಗೊತ್ತು ಅವು ಕುರ್ತಿನ ಅಡ್ವಾನ್ಸ್ ಆಂಡ್ ಅಪ್ಪ ಉಪೇಂದ್ರ ಮಂದಿಲ ಕಾಪಗ ಎ ಪಿಕ್ಚರ್ ಮಂತಿಲ ಅವು ಅಂತೆ ಯಾನು ಬೇಗ ಕೊರಿ ಇನಿ ಅವೇನು ಮಲ್ತನ ಅವು ಹಿಟ್ ಆಪುಂಡು ಡ್ರಾಮಾ ತುಕ ಒಂಜಿ ಸಂದರ್ಭ ಬತ್ತನ ಅವೇನು ಪಿರ ಮಲ್ಪುನಂಚಿನ ಯೋಜನೆ ಉಂಡವು ವಾಸ್ತು ಏತು ವಾಸ್ತವ ಅನ್ನೋಡು ಕಾಮಿಡಿ ಫುಲ್ ಕಾಮಿಡಿ ಡ್ರಾಮಾ ಅವು ಮಾತ್ರ ಒಂತ ಕಮ್ಮಿ ಪ್ಲೇ ಆತಿ 100 ಚಿಲ್ಡ್ರೆ ಶೋ ಆತಿನ ಅಕ್ಲೆ ಲೆಕ್ಕ ಇಂಕೊಲತ್ತು ಹಿಟ್ ಡಾಕ್ಟರ್ ಭಟ್ರ ಕುಡೋರ ಮಲ್ತ ಅವು ಕೂಡ ಹಿಟ್ ವಿದ್ದು ಹಿಟ್ ಮದಿಮೆ ಹಿಟ್ ಕುಟುಂಬ ಹಿಟ್ ಕೊಡೇನಿ ಎಲ್ಲ ಹಿಟ್ ಪೂರ ಬೆತೆ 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 ಜಾನರ್ದ ಪೂರ ಸೀತಾ ಟೀಚರ್ ಬೇತೆ ಅಜ್ಜರ್ ಬೇತೆ ಆಧ್ಯಾತ್ಮಿಕದ ಅಸಲ್ ಮೂರ್ತಿಲು ಹಿಟ್ ದೇವಪುಂಜ ಮಣಿಕಂಠ ಮಹಿಮೆ ಅಪ್ಪೆ ಮುಖಾಂಬಿಕ ಓಲ ಡ್ರಾಮಾ ಕೈ ಕೊರ್ತುಜಿ ಆಂಡ ಒಂಜಿ ನೋಡ ಒಂಜಿ ಡ್ರಾಮಾ ಹಿಟ್ ಆನಾಗ ಆ ಟೀಮ್ನು ಬ್ರೇಕ್ ಮಲ್ತೇರು ದರ್ತೊಂದಿತ್ತೇರು ಪ್ರತಿ ಡ್ರಾಮಲ ಇವನ್ ಇಂತ ಮಣಿಕಂಠ ಮಹಿಮೆ ಸ್ಟಾರ್ಟ್ ಮಣಿಕಂಠ ಮಹಿಮೆ ಡ್ರಾಮಾ ಅಂಡ್ ಎಂಕುಲ ಹಿಟ್ ಆನ್ ಡ್ರಾಮಾದ ಪೂರ ಮುಂಬೈ ನಾಸಿಕ್ ಪೂರ ಎಂಕಲ್ ಟೂರ್ ಮಲ್ತಾವ ಮಲ್ಲ ಮಟ್ಟದ ಸಕ್ಸಸ್ ಅಪಗ ಪೌರಾಣಿಕ ಅಪಗನೆ ಸಕ್ಸಸ್ ಆತನು ಬಟ್ ಅಪಗ ಐಟ್ ಮೇನ್ ಮಲ್ಪನ ಮೈಷಿ ಮಲ್ಪನ ಕ್ಯಾರೆಕ್ಟರ್ ದಾರೇನೆ ಒಂದು ಮಲ್ತೇರು ಆರಿಜೇರ್ ಆರು ಪೊಯ್ ಬಕ್ಕ ಬಕ್ಕ ಬೇತೆಕ್ಲೇನ್ ಪಾಡ್ದು ಮಲ್ತೇವೆ ಅಂತ ಆಂಡ್ ಬಕ್ಕ ಅವು ಪ್ರಯೋಜನ ಬೂರ್ಜಿ ಐಡ್ದು ಬಕ್ಕ ಇಂಕಲ್ ಇವನ್ ಹಿಟ್ ಡ್ರಾಮಾ ಅಂಡು ಮದಿಮೆ ಆಯ್ತು 2-3 ಆರ್ಟಿಸ್ಟ್ ಪೋಗಂಡು ಕುಟುಂಬ ಡ್ರಾಮಾ ಅಂಡ್ ಆಯ್ತ ಮೀನ್ ಕೇಂದ್ರ ಬಿಂದು ಪಾತ್ರನೇ ಒಯ್ತೇರು ಕಡಲ ಮಗೆ ಅಂಡು ಆಜಿ ಜನನ ಕೊನೆಯರು ಲಾಸ್ಟ್ ಕಡಲ ಮಗೆ ಅವು ಅಟ್ಯಾಕ್ ಆಯ್ನ್ ಲಾಸ್ಟ್ ಕಡಲ ಮಗೆ ಅಂಚಾದ ಎಂಜಿನ ಒಂಜಿ ಶಕ್ತಿ ಎನ್ನ ಡ್ರಾಮನು ಉಂತವಡೆ ಬನ್ಪುನ ಒಂಜಿ ಪ್ರಯೋಗ ಮಲ್ತೇರು ಬಟ್ ಅವು ಈತ ವರ್ಷ ನಿರಂತರವಾದ ನಡತನು ಐಕೆ ಅಂದಾದ ಮಲ್ತೊಂಡು ಈ ಸಲ ಸ್ಟಾರ್ ನಕ್ಲೇನೆ ಪಾಡಂದೆ ಪೂರ ಫಸ್ಟ್ ಟೈಮ್ ಮೇಕಪ್ ಮಲ್ತದು ಹೊಸ ತಕ್ಲೇನ್ ಪಾಡಿಯ ಈತ ಏರ್ ದಾಲ ಟಚ್ ಮಲ್ತಾರೆ ಅಪ್ಪುಜಿ ಪೋಂಡಲ ನನ್ನ ಇಂಕ ಅಭ್ಯಾಸ ಆದ್ಬೋತುಂಡು ಸಮ ಪೆಟ್ಟು ತಿಂತಾರೆ ಅಭ್ಯಾಸ ಒಂಜಿ ಕಲ್ಲಿಗೆ ಎಂಚ ಪೆಟ್ಟು ಬೂರುಂಡು ಉಳಿಟ್ಟು ಅಂಚ ಶಿಲೆ ಡ್ರಾಮಾ ಉಂತು ದಿನತ್ತು ಕುಟುಂಬ ಉಂತು ದಿನತ್ತು ಡ್ರಾಮಾ ಆಯ್ತಾ ಮೈನ್ ಪಾತ್ರನೇ ಪೋನಾಗ ಡ್ರಾಮಾ ಉಂಟುಂಡು ಮದುವೆ ಉಂತು ದಿನತ್ತು ಆಯ್ತಾ ಮೈನ್ 2-3 ಪಾತ್ರ ಪೋನ ಡ್ರಾಮಾ ಉಂಟುಂಡು ಅಸಲೇರು ವಿದ್ದು ರಾಜೇಶ್ ಬಂಟಾಳೆ ಮೈನ್ ಆಯ್ತಾ ಬ್ಯಾಕ್ ಬೋನ್ ಐತಿ ನಿತ್ಯ ಸ್ವರಾಜ್ ಶೆಟ್ಟಿ ಅಂಚ ಆ ಒರಿಯರಿ ಅನ್ಕೊನೋದು ಡ್ರಾಮನ್ ಉಂತವಳೆ ಪನ್ಪುನ 30 ವರ್ಷದ ಸ್ಟ್ರಗಲ್ ಉಂಡತೆ ಈರ್ ಬಂದ್ಬಾರ್ದು ಎಂಚಿನ ಸಕ್ಸಸ್ ಬಂದು ಆ ಸ್ಟ್ರಗಲ್ದ ವಿರುದ್ಧ ಸವಾಲ್ ಪಾಡ್ದು ಹೋರಾಟ ಮಲ್ದಿನೇ ಸಕ್ಸಸ್ ಅಂಚಾದ ಪನ್ಪುನಂದಾಂಡ ಏರು ಅವೇನು ಮಲ್ದಿರ್ತಲೆ ಆ ವ್ಯಕ್ತಿಗೆ ಯಾನು ಎಂಚಿನ ಕೆಲಸ ಮಲ್ತನ ಕೃತಜ್ಞತೆ ಫಸ್ಟ್ ಅರೆಗೆ ಪಾಡೋಡು ದಯಪಂಡ ಆ ರಾತ್ ಅಟಕಟ್ಟು ಜೇರಿಂದಾಂಡ ಒಡೆಯಲ್ ಬೇರೆ ಸಾಧನೆ ಮಲ್ಪರೆ ಸಾಧ್ಯನೇ ಶಿವದತ್ತಗಳಿಗೆ ಯಾರೆಲ್ಲ ಸಾಧ್ಯತೆ ಫ್ಯಾಕ್ಟ್ ನಿಜ ಆ ಒಂದು ಚಾಲೆಂಜ್ ಇಟ್ಟು ಶಿವದತ್ತಗಳಿಗೆ ರಿವರ್ಸ್ ಥಿಂಕ್ ಮಲ್ತೊಂದಿಲ್ಲ ದಾದ ಅರೆಗೆ ನೆರ್ರೆವಲ್ಲಿ ಈ ತಾವಡು ನನ್ನ ಕಾರಣ ಆರು ಈತ್ ಡ್ರಾಮನ್ ಉಂತಾಯಿನಿಟ್ಟು ಗರ್ವ ಬತ್ತು ಕುಡಂಜಿ ಬರೈನಿ ಶಿವದತ್ತಗಳಿಗೆ ಟಚ್ ಮಲ್ಪರ ಆಯ್ಜಿ ಓಕೆ ಅವು ಅನ್ಸ್ಟಾಪೇಬಲ್ ಶಿವದತ್ತಗಳಿಗೆ ಅವು ಏರಗ್ಲಿ ಇಮ್ಯಾಜಿನ್ ಮಲ್ಪರ ಒರಿಯಾಗ ಒರಿ ಉಪದ್ರ ಕೊರ್ಪಿನ ಬೋಡೆ ಈಜಿನ ಸಾಧನೆ ಮಲ್ಪರ ಆಪುಜಿ ಅವೇನ್ ಪನ್ಪರೇರ್ ಪರ್ಫೆಕ್ಟ್ ಕಾರೋಪಿನಕಲ್ ಬೋರ್ಡ್ ಅಪ್ಪ ಮಾತ್ರ ಏರ್ಲ ಉಪದ್ರ ಕೊರ್ಪುಜಿನ ಎಂಕ್ಲೆಗ್ಲ ಉದಾಸೀನ ವರ್ಪುಂಡು ಎಂಕ್ಲ ಎಚ್ಚರಿಕೆ ಪೂಜಾ
ಇತ್ತ ಉಪದ್ರ ಕೊರಿಪಿನ ಏನಾದ್ರೆ ಈ ಸಲ ಕೂಡ ಹೆಂಗೆ ಕುಂದುಂಡು ದಯಪಂಡ ನೆಟ್ಟು ಕೊರ್ಚೇರು ನನ್ನೊಂದು ಎಟ್ಟು ಕೊರುವೇರು ನನ್ನೊಂದು ಸ್ಟ್ರಾಂಗ್ ಮಲ್ಪೋಡು ಬಂದು ಬ್ಯೂಟಿಫುಲ್ ನಿಜ. ಒಂಜಿ ವಿಚಾರ ಕಾರ್ ಒಯ್ಪುನಕ್ಲು ಎಪ್ಪಲ ಅಲ್ಪನೆ ಉಪ್ಪೇರು ಆ್ಯಂಡ್ ಕಾರ್ ಒಯ್ಪುನಕ್ಲು ಅಲ್ಪನೆ ಉಪ್ಪೇರು ನಮ್ಮ ಏಪ ಮಿತ್ತುಗೆ ಪೋಂದು ಒಂಜಿ ವಿಚಾರ ನೋ ಡೌಟ್ ಆ ಒಂಜಿ ವಿಚಾರ ಆಯ್ತು ಒಟ್ಟಿಗೆ ಕೂಡಂಜಿ ಸರ್ ದಯಪಣಗ ಚಾಲೆಂಜಸ್ ಪನ್ಪುನಂಚಿ ಸವಾಲು ಪನ್ಪುನಂಚಿನ ಸರಿ ಒಂಜಿ ರಡ್ಡು ಪೆಟ್ಟು ತಿನ್ನೋಲಿ ಅಂಡ ಕೊಡಿಯಲ್ ಬೈಲ್ ಸರ್ ಮಸ್ತ್ ಪೆಟ್ಟು ತಿಂತಾರೆ ಮಸ್ತ್ ಪೆಟ್ಟು ತಿಂತಾರೆ ಫ್ರಸ್ಟ್ರೇಷನ್ ಪೋದಿತ್ತಿನಂಚಿನ ಘಟನೆಗಳು ಉಂಟು ಅಂದತೆ ದಾದ ಪನ್ಪರ್ ಸರ್ ಆ ಒಂಜಿ ಸಂದರ್ಭ ಈ ಒಂಜಿ ಹಂತಾಗ ಬತ್ತ ಉಂತುದಾರ ವೆರಿ ಸ್ಟೇಬಲ್ ಯಾನ್ ಮಾತೆಕ್ಲ ರೆಡಿ ಉಲ್ಲ ಪನ್ಪುನಂಚಿನ ಹಂತಾಗ ಬತ್ತ ಏನು ಉಂತುದಾರ ದಾದ ಪನ್ಪರ್ ಸರ್ ಇತ್ತೆ ಹೆಂಗೆ ಖುಷಿ ಅವನೊಂದು ಅದ ಇತ್ತಾನು ಏರ್ಡಲ್ಲ ಅಡಯ ಮಲ್ಪುಜಿ ಈ ದುಮ್ಮಣ ಒಂಜಿ ಎಂಚಿನ ನೆಗೆಟಿವ್ ಅಂಡ್ ಐಕ ಆನ್ಸರ್ ಮಲ್ದ ಇತ್ತೆ ಮಲ್ಪುಜಿ ಅಂದಾಗ ಬಂಡ ಯಾನ್ ರಂಗಭೂಮಿ ಎಂಚಿನ ಎನ್ನುದಿತ್ತೇನ ಆ ಪ್ಲೇಸ್ ಹೆಂಗೆ ತಿಕ್ಕಣ ಎಂಚಿನ ಆಡೊಂದಿತ್ತೆ ನಾವು ಆದಾಂಡ್ ಪರ್ಫೆಕ್ಟ್ ನನ್ನ ಟಚ್ ಮಲ್ಪರ ಆಪುಜಿ ಪರ್ಫೆಕ್ಟ್ ನನ್ನ ಟಚ್ ಮಲ್ಪರ ಆಪುಜಿ ಪರ್ಫೆಕ್ಟ್ ಬೊಕ ಎಂಡ ಎಂಚನೆ ಇತ್ತನ ಮಂಡ ಯಾನ್ ಫೈನಾನ್ಷಿಯಲಿ ವೀಕ್ ಅಂದೆಂಕ ತೋರ್ತು ಅಂತೀರ ಅರ್ಥಾಂಡೆ ಏಪ ಇರೆಗ್ ಏತ್ ಟ್ಯಾಲೆಂಟ್ ಇತ್ತಲ್ಲ ಫೈನಾನ್ಷಿಯಲಿ ವೀಕ್ ಆನಾಗಿರೇನು ಬೂರ್ಪಾಯರ ಮಸ್ತ್ ಸುಲಭ ನನ್ನ ತೋರ್ಪರ ಆಪುಜಿ ಅಂಚಂದ ಮಂಡಿ ಯಾನು ಫೈನಾನ್ಷಿಯಲಿ ಮಸ್ತ್ ಸ್ಟ್ರಾಂಗ್ ಆತಿಜಿ ಅಂಡ ಪೆಟ್ಟು ಕೊರ್ಪಿನ ಸ್ಟ್ರಾಂಗ್ ಇಲ್ಲ ಇತ್ತೆ ಎಸ್ ಅದೇ ಗುಳಿಗೆ ಆತೆಂಕ್ ಪವರ್ ಕೊರಿಯರಿತ್ತೆ ಅಂಚ ಅದು ನನ್ನ ಅವು ಆಪುಜಿ ಓಕೆ ಬ್ಯೂಟಿಫುಲ್ ಇದು ಎಂಜಿನ ಒಪ್ಪುನು ಒಂಜಿ ಆರ್ಟಿಸ್ಟನ್ ಕೊನೋನಾಗ ಎಂಜಿನ ಒಪ್ಪುನು ಎನ್ನೊಂಜಿ ಆರ್ಟಿಸ್ಟನ್ ಕೊನೋನಾಗ ಎಂಜಿನೆ ಆಗ ಅವು ತಪ್ಪು ಕೊನುಪುನಾಯನಲ್ಲ ಮನ್ಪಿನತ್ತ ಪೋಪಿನ ಕಲಲ್ಲ ಒಂಜಿ 25,000 ವರಿ ಕೊರ್ಪೆ ಅಂದಾಂಡ ಆಗ ಯಾನ್ ಒಂಜಿ 50,000 ಕೊರ್ನುಂದಂಡ ಆಯ ಓಡೆ ಪೋಪೆ ಉಂತುವೆ ಕರೆಕ್ಟ್ ಕರೆಕ್ಟ್ ಅದೇ ಕರೆಕ್ಟ್ ಕರೆಕ್ಟ್ ಕಾಸ್ತ ಪ್ರಭಾವ ಅತೆ ಅವು ನಡಪುಂಡು ಸರ್ ಅಂಜನ ಬದ್ಧತೆ ಪನ್ಪುನಂಚಿನ ರಾಜಕೀಯ ರಂಗಭೂಮಿ ಅವು ನಡಪುಂಡು ರಡ್ಡೆಟ್ಲ ಓಕೆ ರಾಜಕೀಯ ಕೋಟಿ ಕಟ್ಲೆ ಎಲ್ಲ ರೂಪಾಯಿ ನೆಟ್ ಚಿಲ್ಲರೆಟ್ ನಡಪುಂಡು ಆತೆ ಓಕೆ ಅಣ್ಣ ನಮ್ಮೆತ್ತ ಆಕ್ಷನ್ 5 ಲಕ್ಷ ಮುಟ ಆತನು ನಮ್ಮ ಟೀಮ್ 5 ಲಕ್ಷ ಮುಟ ಆಕ್ಷನ್ ಪೋತನು ಓಕೆ ಸೇಲ್ ಆತೀರ 5 ಲಕ್ಷ ಮುಟ ಹಾ ಪೊನ್ನ 5 ಲಕ್ಷ ಮುಟ ಒಯ್ಟ್ ಕಡಲಮಗೆ ಡ್ರಾಮಾ ಒಂಜಿ ಆರ್ಟಿಸ್ಟನ್ ಕಡಲಮಗೆ ಉಂತಿನ ಅಂಚ ಡ್ರಾಮಾ ಓಹೋ ಓಕೆ ಓಕೆ ಆಯ್ದಕ್ಕೆ ಉಂತಾಯಿನ ಸೇಲಾಪಿನ ಮಂತ್ ಜೂನ್ ಬಕ್ಕ ಜುಲೈ ನಾಟಕ ಪೂಜೆ ಅಪಗ ಅಪ್ಪ ಎರಡಲ್ಲ ಕಾಸು ಪೂಜೆ ಆರ್ಟಿಸ್ಟ್ ಅಪಗ ಆಫರ್ ಕೊರ್ಪೇರು ಅಪಗ ಅಗತ್ಯ ತಿನ್ನಕೊಂಡು ಶಿಫ್ಟ್ ಆಪೇರ ಆತ ಓಕೆ ಓಕೆ ಆ ಸಂದರ್ಭ ಪಡ್ ಸರ್ ದಪಣಗ ಇರು ಮಲ್ದಿನ ದುಂಬಿ ನಾವೇನು ಮಲ್ತು ಅಂತ ಇಂಜಿನೆ ದಾದ ಮಲ್ಪುನು ಎಂಕ್ಲೆ ದಾಳ ಮಲ್ಪೇರ ಆಪುಜಿ ದಾಳ ಮಲ್ಪೇರ ಆಪುಜಿ ಆಫರ್ಗೆ ಪೋಪೆಂದಾಣ ದಾಳ ಮಲ್ಪೇರ ಆಪುಜಿ ಈ ಸರ್ತಿ ಅಂಚಿನ ಆಫರ್ ಯಾನೇ ಕೊರೊಂದಿಲ್ಲ ಬೋರ್ಡ್ ಅಂಡ ಇರಲ್ಲ ತಿತ್ತೋಲ್ಲ ಓಡೆಲ್ಲ ಪೂಜಿ ಓಕೆ ಸರಿ ಅದೇ ಊಟ ಲಕ್ಕದ ಉಂತದಾರ ಆ ಒಂಜಿ ಸೋಲದ ಸಂದರ್ಭ ಒಂಜಿ ತೃಪ್ತಿ ಉಂಡು ಪಕ್ಕಡೆ ಪಂಡ್ರವಲ್ಲಿ ಕಷ್ಟ ಇತ್ತಿನೇನೆ ಪಂಡ್ರವಲ್ಲಿ ಎಂಕುಲು ಸುಖ ತಿಕ್ಕನಾಗಲ್ಲ ಅವೇನು ಪನೋಡು ಫ್ಯಾಕ್ಟ್ ಅಹಂಕಾರೋಡು ಪಂಡ್ರವಲ್ಲಿ ಅಭಿಮಾನೋಡು ಪನೋಡು ನಿಜ ಒಂಜಿ ಪಾತ್ರ ಹೆಂಗ್ ಬಾರಿ ಖುಷಿ ಅನ್ ಸರ್ ಇತ್ತೆ ಆ ಒಂಜಿ ಸವಾಲುಗು ಪೆಟ್ಟು ಕೊರ್ಪುನಂಚಿನ ಶಕ್ತಿ ಗುಳಿಗೆ ಹೆಂಗ್ ಕೊರ್ತೆ ಬನ್ಪುನಂಚಿನ ವಿಚಾರ ಖಂಡಿತ ಗುಳಿಗೆ ಅಂಚನೆ ಇರ್ನ ಕೈ ಪಾತದ ಏನ್ ಬನ್ಪಾರಿ ನಿತ್ಯಾನಂದೇರ್ ಫಸ್ಟ್ ಹೆಂಗ್ ನಿತ್ಯಾನಂದೇರ್ ಅಂದ್ ಅದೇ ದಾದ ಬನ್ಪಾರ ಸರ್ ಎವ್ರಿ ಟೈಮ್ ಗಡಬಡ್ದೇನೆ ನಿತ್ಯಾನಂದೇರ್ ಗುಳಿಗೆ ಬಂಡ ಶಿವೆ ಓಕೆ ಗುಳಿಗೆ ಶಿವನ ದೂತೆ ಓಕೆ ಕುಡಿಯಲ್ ಬಲ್ಸರ್ಗ ನಿತ್ಯಾನಂದ ಸ್ವಾಮಿ ಮಿತ್ತು ಭಾರಿ ಅಪಾರವಾಯಿನಂಚಿನ ಭಕ್ತಿ ದಾದವನ್ ದಯಮಣಗ ಇರ್ನ ಮಾತ ಸೋಲು ಗೆಲುವು ಮಾತ ಏರಲಿ ನಿರ್ಧಾರ ಅಪಿನೇ ಅವಲೆ ದಾದ ಪನ್ಪಾರ ಎಂಚ ಓಲ್ ಇರ್ನ ಆತಿನಿ ಪುರ ಅರಿಡ್ದೆ ಏನದ ಸೋಲದ ಸಂದರ್ಭ ನಿತ್ಯಾನಂದ ಸ್ವಾಮಿ ಬಿಡ್ದು ಕೊಡ್ತಿಚ್ ಸೋಲದ ಸಂದರ್ಭ ಬಿಡ್ದು ಕೊಡ್ತಿಚ್ ಅಂಚಾದ ಏನು ಸೋತು ದಿತ್ತರ್ಡಲ್ಲ ಹೆಂಗ ಲಕ್ಕುನಂಚಿನ ಪವರ್ ಕೊಡ್ತಾರೆ ಅದೇ ಓಕೆ ಅಂಚಿನ ಪವರ್ ಜಗತ್ತಲ್ಲಿ ಒಂಜೇ ಪವರ್ ಉಪ್ಪು ಆಲ್ ಇನ್ ಒನ್ ನಾವು ನೂದು ದೇವರ ನಡೆ ಪೋಡುಂದಿಚ್ ಒಂಜೆ ಯಾರು ಒರಿಯೇ ನಿತ್ಯಾನಂದ ಸ್ವಾಮಿ ಓಕೆ ಕುಡಿಯಲ್ ಬೈಲ್ ಜಗದ್ಗುರುವಾರ ಜಗದ್ಗುರು ಓಕೆ ದಾಲ ಒಂಜಿ ದೃಷ್ಟಾಂತ ದಾಲ ಒಂಜಿ ಮಸ್ತುಂಡು ಒಂಜಿ ಪನೋಡು ಸರ್ ದಯಪನಗ ಎನ್ನ ಈ ಒಂಜಿ ಕಾರ್ಯಕ್ರಮದ ಅದೊಂಡು ನಮಕ್ ಕಣ್ಣಿಗೆ ಕಾಣದಂಚಿನ ಶಕ್ತಿಲ ಒಪ್ಪುಂಡು ಒರಿಯ ವ್ಯಕ್ತಿ ಬೂಡ್ದುಪ್ಪೆ ನೆನಟುಪ್ಪೆ ದಾಲ ಆಪುಜಿ ಪನ್ನಗ ದೇವರು ಉಲ್ಲೇರು ಪನ್ಪುನಂಚಿನ ಒಂಜಿ ನಂಬಿಕೆ ಕೆಲವರು ದೇವರು ಉಲ್ಲೇರು ಪಂದು ಪನ್ಪೇರು ಕೆಲವರು ದೇವರು ಇಜ್ಜಿ ಪಂದು ವಾದ ಪನ್ಪುನಕ್ಲೇರು ಐತ ನಡುಟು ಎನ್ನ ಒಂಜಿ ದ್ವಂದ್ವವಾಯಿನಂಚಿನ ಚರ್ಚೆ ಸೋತಿನಕಲ್ ನಡುಟು ದೇವರು ಉಲ್ಲೇರು ಪನ್ಪುನಂಚಿನ ವಿಚಾರ ಇರಡ ವಿಮರ್ಶೆ 98% ಉಲ್ಲೇರು ಪನ್ನೊಂದಿತ್ತೆ ಇತ್ತೆ 100% ಉಲ್ಲೇರು 2% ಏನು ಡೌಟ್ ಹಿಡಿದಿತ್ತೆ ಓಕೆ ಇತ್ತೆ 100% ಉಲ್ಲೇರು ಓಕೆ 100% ಒಂಜಿ ಕಾರಣವಲ್ಲ ಸರ್ ದಾದಾ ಮಸ್ತುಂಡು ಒಂಜಿ ಕಾರಣ ಮಸ್ತ್ ಒಂಜಿ ಕಾರಣ ಒಂಜಿ ನಿದರ್ಶನ ದಪಣ ಬೇತಕಲ ಜೀವನಡ್ಲ ಆತುಂಡು ಆದುಪ್ಪು ಅಂಡ ಒಂಜಿ ಎಸ್ ಇರ್ನ ಒಂಜಿ ಜೀವನಡ ಒಂಜಿ ನಿದರ್ಶನ ಕೇಂದಿನ ಪೂರ ಗೊತ್ತಿರು ಒಂಜಿ ಲೆಕ್ಕೋಡು ತುಯ್ಯರ ಪೋಂಡ ಇರ್ ಬನ್ ಪರತ್ತೆ ಇರ್ ಕಷ್ಟ ಬೈದಾರು ಪೆಟ್ಟು ತಿಂತಾರು ಮಸ್ತ್ ಜನ ಪೂರಲ್ಲ ಅಂದ ಅಂಡ ಒಂಜಿ ಅಂತೋಡು ಎಂಕೆ ಆನೆ ಪನೊಂದು ಎಂಜಿ ನಾನು ಬಂಡ ರಂಗಭೂಮಿಡು ಬಕ್ಕ ಸಿನಿಮಾ ರಂಗಡು ಎನ್ನಾತ ಅದೃಷ್ಟವಂತ ಏರ್ಲಜ್ಜೇರು ಎರಡ್ದು ಕಾಸಿತ್ತಿನಕಲ್ ಮಸ್ತ್ ಜನ ಉಪೇರೆ ಅವು ಓಕೆ ಬಟ್ ಎಂಕ್ ಹೂ ಕೊರ್ತು ಜೇರ್ ಮಲ್ಲೆ ಕಡೆ ಬಂಡ್ರವಲ್ಲಿ ಮಾತಲ್ಲ ಕೊರಿಯರ್ ಈ ರೀತಿ ಬಂಡ ರಂಗಭೂಮಿಡು ಹೊಸ ಆಯಾಮನ್ ಕೊರ್ಪುನ ಶಕ್ತಿ ಕೊರಿಯರ್ ಕರೆಕ್ಟ್ ಚಿತ್ರರಂಗಗು ಹೊಸ ಆಯಾಮನ್ ಕೊರ್ಪುನ ಶಕ್ತಿ ಕೊರಿಯರ್ ಪೌರಾಣಿಕ ನಾಟಕಲೆಡು
ಹೊಸ ಆಯಾಮನ ಕೊರ್ಪನ ಶಕ್ತಿ ಒಂದು ಮೂಜೆನ ಒರಿಯಾಗಿ ಏರೇ ಕೊಡ್ತಿರವಲ್ಲ ಫ್ಯಾಕ್ಟ್ರಿಗಳ ಕೊರ್ಬೇಕು ಎಂಕಲ್ ಪಕ್ಕಡೆ ಕೊರ್ತು ಜೇರು ಪಡ್ರಲ್ಲಿ ಕಾಸೇ ಕೊರ್ತೀನಿ ಕೊರ್ತು ಒಂದು ಪನ್ಪುನತ್ತು ಬೇತೆ ವಿದ್ವತ್ತಲ್ಲ ಎಂಕಲು ಕೊಡ್ತೇರಂದ ಪನಲ್ಲಿ ಒಂಜಿ ಇನ್ಸಿಡೆಂಟ್ ಏನು ಪನ್ಪೆ ಒರೇರ್ದೊರೆ ಸಲ ಸಿನಿಮಾ ಎಂಕ್ ಎನ್ಮ ಪ್ರೊಡ್ಯೂಸರ್ನ ಕುಲ್ಲು ಐಡ್ದುಂಬು ಕೈ ಕೊರ್ದಿತ್ತೇರು ಎಂಜಿನ ಮಂಡ ಅನೌನ್ಸ್ ಆಪಿನಿ ಸಿನಿಮಾ ಮೂರ್ತಾಪಿನಿ ಸಿನಿಮಾ ಆಯರೆಜ್ಜಿ ಎನ್ಮ ಜನ ಒಟ್ಟಿಗೆ ಟೋಟಲ್ ಐಟ್ ಎನ್ಮೆಟ್ 7 ಅಕ್ಲೆಡ್ದು ಆತಿನ ಒಂಜಿ ಎನಡ್ದು ಆಯ್ನ ಮಿಸ್ಟೇಕ್ ಎನಡ್ದು ಬಂಡ ಯಾನ್ ಆರ್ ಪಣ್ಣ ಟೈಮಿಗೆ ಅಟೆಂಡ್ ಆಯ್ರ ಆವಂದೆ ಆತಿನ ಮಿಸ್ಟೇಕ್ ವರ್ಮನೆ ಎನ್ಮನೆ ಜನ ಕೈ ಕೊರ್ನಾಗ ಯಾನು ಪೊಯ್ನಿಸಿದ ಗಣೇಶ್ಪುರಿಗೆ ಒಡೆಗೆ ಬಾಂಬೆ ಹೋದ ಕೊಂಡಾಡು ಮೀದ 15 ಹಿಡ್ಕೊಳ್ದು ಬಂಡ ಇಂಚ ಆತನಿ ಅನ್ನ ಜೀವನಾಡು ಎಂಕ್ ಸಿನಿಮಾ ದೆಪ್ಪು ಎಂದು ಬಂದಾಗ ಸಿನಿಮಾ ಬೊಕ್ಕ ದೆಪ್ಪುಲೆ ಸುರು ಗಡ್ಡ ದೆಪ್ಪಡ ಎಂದು ಪಂತಿನ ಕುಲ್ಲ ಉಲ್ಲೇರು ಕುಡ್ಲಾಡು ಐಕ್ ಬೊಕ್ಕನೆ ನಾನು ಗಡ್ಡದ ಇಜ್ಜಿಯಾನ್ ಸಿನಿಮಾ 100 ಡೇಸ್ ಪೋಯ್ ಬಕ್ಕನ ದೆಪ್ಪು ನೊಂದು ಬಿಡ್ತೀನಿ ಬೊಕ್ಕ 100 ಡೇಸ್ ಆಯ್ವಾಗ ದೆತ್ತನೆ ಎಲ್ಲ ನಮಸ್ಕಾರ ಹಾಕೋಜಿ ಗುರ್ತದಿಕ್ಕೋಜಿ ಐಕೋಸ್ಕರ ಬೊಕ್ಕ ಬಿಡ್ದೆ ಬಿಡಿ ಅವಾಗ ನಿತ್ಯಾನಂದ ಇಡಬಹುದು ಯಾನು ಅಲ್ಪ ಪ್ರಾರ್ಥನೆ ಮಾಡ್ತೀನಿ ಒಂಜೆ ನನ್ನ ಪ್ರೊಡ್ಯೂಸರ್ ಈರು ಒನ್ ಎನ್ನ ಕಿಸೆ ಹಿಡಿತೆ 1,000 ರೂಪಾಯಿ ಉಂಡು ಇತ್ತೆ ನನ್ನ ಪ್ರೊಡ್ಯೂಸರ್ ಈರು ಎಂಚ ನಡಪದು ಕೊನಪ ರಂಚಾಯನ್ ಕೊನಪೆ ಇರ್ನ ಫೋಟೋ ಪಾಡುವೆ ಇರ್ನ ಪುದರ್ಡ್ ಯಾನು ಸಿನಿಮಾ ಮಲ್ಪೆ ಈ ರೆಂಚ ಕೊಂಡಪ್ಪ ರಂಚ ಅಂದ ಒಂಜಿ ಧೈರ್ಯ ಡಾರ್ಡ ಕುಲ್ದು ಪ್ರಾರ್ಥನೆ ಮಲ್ತೆ ಐಡ್ದು ಬುಕ್ಕ ಆತಿನ ಪವಾಡನೆ ಅದ ಒಂದ ಪ್ರತಿ ಒಂಜಿ ಐಕ್ ಸೇರ್ದಿನ ಕಾಸ್ದ ಪಿರವಿತ್ತಿನ ನಿತ್ಯಾನಂದೇರ್ ಪನ್ಪುನೇಕ್ ಇಂಕ ಏರ್ ಕಾಸು ಕೊಡ್ತೀರಿ ಪೂರ ಚೆಕ್ ಮಲ್ಪುನಾಗ ಪ್ರತಿ ಊರಿನ ನಿತ್ಯಾನಂದನ ಭಕ್ತೇರೆ ಒಂದೇ ಬ್ಯೂಟಿಫುಲ್ ಸರ್ ಓಕೆ ಒಂಜಿ ಅವು ಇನ್ಸಿಡೆಂಟ್ ನಾನೊಂಜಿ ಶುದ್ಧ ತಗುಳಿಗೆ ದಂಜಿನ ಅಂದು ಬಂಡ ಯಾನೇಪಲ ದೇವರ ಪ್ರಾರ್ಥನೆ ಮಲ್ತಂತೆ ಶುದ್ಧ ತಗುಳಿಗೆ ನಾಟಕ 1 ವರ್ಷದ ವರ್ಕ್ ಅವು ಎಂಕ್ ಈ ನಾಟಕ ಚಾರಿತ್ರಿಕ ದಾಖಲೆ ಆಪುನಂಚ ಎಂಕ್ ಅನುಗ್ರಹ ಮಲ್ಪೂನ್ ಪ್ರತಿದಿನ ಕಿರ್ನಾವೆಲ್ಲ ಈ ನಾಟಕ ಚಾರಿತ್ರಿಕ ದಾಖಲೆ ಆಪುನಂಚ ಅನುಗ್ರಹ ಮಲ್ಪೂನ್ ಅಡ್ ಒಂದಿನ ಕುಲೋನಿ ಯೋಚನೆ ಮಲ್ತೆ ಎಂಕ್ ತಿಲ್ಪೆರ ಬತ್ತನು ಎಂತ ತಿಳ್ತೆ ಬುಡಿದಿಗೆ ದಾದ ಅಂದೋಡು ಮತ್ತು ಎನ್ನಾತ ಮುಟ್ಟಾಳೆ ಏರಣ್ಣ ಉಲ್ಲೇನ ನಯಾ ಪೈಸದ ಕಾಮಿಡಿ ಇಜ್ಜಂದಿನ ಒಂಜಿ ನಾಟಕವನ್ನು ಬರೆದಿಯಾನು ನಿತ್ಯಾನಂದ ಎರಡು ಕುಲ್ದು ಚಾರಿತ್ರಿಕ ದಾಖಲೆ ಮಲ್ಪೊಂಡು ಅರ್ಡ ಸಾಧ್ಯ ಉಂಡಾವು ಮಲ್ಪರೆ ಈ ಪ್ರೇಕ್ಷಕರೇನು ಪತೊಂದು ನಿತ್ಯಾನಂದರ ಮನಸ್ಸು ಮಲ್ತಾನೆ ಅಸಾಧ್ಯವಾಯಿನ ಓಲಜ್ಜಿ ಒಂಜಿ ಕಾಮಿಡಿ ಇಜ್ಜನ್ನ ಒಂಜಿ ಸ್ಟಾರ್ ನಾಕುಲ್ ಇಜ್ಜಂದಿನ ಒಂಜಿ ನಾಟಕ ಇನ್ನು ಕಂಪ್ಲೀಟ್ ಕಾಮಿಡಿ ಡ್ರಾಮಾದ ಟ್ರೆಂಡ್ನೆಲ್ಲ ಪುಲ್ತುದು ನಿಜ ಇತಿಹಾಸ ಆತನಂದಾಂಡ ಸತ್ಯ ದೇವರು ಮನಸ್ಸು ಮಲ್ತಂಡ ಓಲ ಅಸಾಧ್ಯ ಅನ್ಕೊಂಡು ಓಲಜ್ಜಿ ಬ್ಯೂಟಿಫುಲ್ ಸರ್ ಬ್ಯೂಟಿಫುಲ್ ನಿಜ ದೇವ್ರ ಪನ್ಪುನಂಚಿನ ಒಂಜಿ ನಂಬಿಕೆ ಉಂಡು ಪನ್ಪುನಂಚಿನ ಒಂದು ನೋ ಡೌಟ್ ಆ ಒಂಜಿ ವಿಚಾರ ಡೌಟೇಜ್ ಬ್ಯೂಟಿಫುಲ್ ಫಾಲೋ ಮಲ್ಪೋಡು ಬೊಕ ಎತ್ತು ಪೆಟ್ಟು ಬುರ್ನಲ್ಲ ಇರು ಉಂದಾಯಿರಬಲ್ಲಿ ಎಂಜಿನೆ ವಿಶ್ವಾಸ ಕಳೆಯೋಣ್ರಬಲ್ಲಿ ಅಪ್ಪ ಒಂಜಿ ದಿನ ಆಯ್ತಾ ಫಲ ಮಲ್ಲ ಮಟ್ಟ ತಿಕ್ಕೊಂಡು ದೇವರು ಉಳ್ಳೇರು ಪನ್ಪುನ ನಿದರ್ಶನ ದೇವರು ಉಳ್ಳೇರೆ ನೋ ಡೌಟ್ 100% ಅಂದು ವಿಜಯ್ ಕುಮಾರ್ ಕೊಡೆ ಬಲ್ಸರ್ ಪನ್ಪೇರ ಅರ್ನ ಪಿರಾಡುಪ್ನ ಶಕ್ತಿ ನಿತ್ಯಾನಂದ ಸ್ವಾಮಿ ನೋ ಡೌಟ್ ಆ ಒಂಜಿ ವಿಚಾರ ಆಯ್ತೊಟ್ಟಿಗೆ ಸರ್ ಆ ಸಂದರ್ಭ ಮಸ್ತ್ ಪೆಟ್ಟು ತಿಂತಿನ ಸಂದರ್ಭ ಇತ್ತೆಗ್ಲ ಒಂಜಿಗಳಿಗೆ ಒಂಜಿ ವಿಚಾರ ಮರೆಪೆರ ಆಪುಜಿ ಪನ್ಪುನಂಚಿನ ಮರೆತದ್ದು ಮಾತಮಟ್ಟಿಗೆ ಬೈದರೀರು ಒಂಜಿ ಗಳಿಗೆ ದಾಲ ಒಂಜಿ ವಿಚಾರ ಉಂಡೆ ಇತ್ತೆಗ್ಲ ಮರೆಪೆರ ಆಪುಜಿ ಪಂದು ಮಸ್ತ್ ಪೆಟ್ಟು ತಿಂತಿನ ಸಂದರ್ಭ ಮಸ್ತ್ ಬೇನೆ ಆತು ಇಂಚ ಆರೇ ಬಲ್ಲಿತ್ತು ನಾನು ಇತ್ತೆಗ್ಲ ಉಂಡು ಅವು ಪನ್ನೊಂದು ಪೋಂಡ ಎಸ್ ಸರ್ ಒಂಜಿ ಯಾನು ಇಂಜಿನ ಮಲ್ತೆ ಗೊತ್ತಂದ್ರೆ ಅಂಚಿನ ಅಧ್ಯಾಯ ಪೂರ ಕ್ಲೋಸ್ ಮಲ್ತ ಬಿಡ್ತೇನೆ ಓಕೆ ಆ ಪೇಪರ್ಸ್ ಪೂರ ಬರ್ತು ಬಿಡ್ತೇವೆ ನನ್ನ ಪಾತೆರ್ನೇ ಇಜ್ಜಿ ನೆನಪು ಮಲ್ಪತೊಂಡ್ರೆಲ್ಲ ಇಜ್ಜಿ ಬಂಡ ದಾಯ ಬಂಡ ಒಂಜಿ ಇತ್ತೆ ಅನುಪನ ಕರೆಕ್ಟ್ ಉಂಡು ಓಕೆ ಬಟ್ ಆ ಒಂಜಿ ವಿಚಾರ ಒಂಜಿ ಅಣ್ಣ ಇರು ಇತ್ತಪ್ಪ ನೋಡ ಆಪುಂಡು ಸರ್ ದಾಯ ಒಂಜಿ ಕಾರಣಪ್ಪ ನಾನು ಸೋತಿನಕ್ಲು ಎಂಚ ಅಲ್ಲ ಸವಾಲನ್ನು ಪೂರ ಮಲ್ತದ್ದು ಮಿತ್ತು ಬತ್ತೆ ಪಂಡ ವಿಚಾರ ಜನಕ್ಲೆ ಕೊರೋಡು ನಮ್ಮ ಯುವಕರು ದಟ್ಸ್ ವೈ ಮಸ್ತ್ ಬೇನೆ ತಿಂತೀನಿ ಬೆತ್ತ ಸಂದರ್ಭಲು ಅಂಡ ಯಾನೊಂಜಿ 3 ವರ್ಷ ಬರೆಯಂದೆ ಕುಲ್ಲಿಯಪ್ಪ ಅಂದ್ಬಿಟ್ಟು ಮದಿಮೆ ಪನ್ಪುನ ಸಿನಿಮಾ ರಿಲೀಸ್ ಆಂಡತೆ ಓಕೆ ಅವು ಸಿನಿಮಾ ಅವು ಗೆಂದು ದೆಂಕುಲು ಸೋತೀನಿ ಒಂಜಿ ಕಾರಣ ಓಕೆ ಅವು ಸೋತದಾಯಿ ಬಕ್ಕ ಒಂಜಿ ಪ್ರಚಾರ ಉಂಡ ಕೊಡಿಯಲ್ ಬೆಲ್ರಿ ಕೋಟಿಗಟ್ಲೆ ಕಾಸು ಮಲ್ತೇರು ಒಂದು ಮದಿಮೇಡು ಕೋಟಿಗಟ್ಲೆ ಕಾಸು ಮಲ್ತೇರು ಒಂದು ಫ್ರಾಂಕ್ ಪನ್ಪುನಂಡ ತುಲ ಇರಿನಿ ಕ್ವಶನ್ ಕೇಂಡಾರು ಒಂದುವೇ ಸ್ಟುಡಿಯೋಡು ಆಯ್ತಾ ಪ್ರೊಡ್ಯೂಸರ್ ಬಕ್ಕ ಹೆಂಗೆ ಕೊಂಚ ಮುಖಾಮುಖಿ ಇಂಟರ್ವ್ಯೂ ಮಲ್ತಿತ್ತೇರು ಮೂಲ ಓಕೆ ಅಪ್ಪಗೆ ಹೆಂಗೆ ಕೊಂಚ ಎಡ್ಡೆ ಸಂದರ್ಭ ತಿಕ್ಕೊಂಡು ಅಪ್ಪಗೆ ನಾನು ನವನೀತ್ ಶೆಟ್ಟಿ ಇಂಟರ್ವ್ಯೂ ಮಲ್ದಿನಿ ಅವಾಗ ಎನ್ನ ಪ್ರೊಡ್ಯೂಸರ್ ಏನು ಕೇಂಡ ಎನ್ನ ಮಿತ್ತೊಂದು ಅಪವಾದ ಉಂಡು ಯಾನು ಲಕ್ಷ ಗಟ್ಟಲೆ ಕೋಟಿಗಟ್ಟಲೆ ಕಾಸು ತಿಂತೆಂದು ಸಿನಿಮಾನೇ ಅಲ್ಪ ಲಕ್ಷದ 5 ಕೋಟಿಗಟ್ಟಲೆ ಇಂಚ ತಿನ್ಪುನೊಂದು ಅಪಘಾತ ಕಾಲ ಅಂಡ ಕೇಂಡ ಇಲ್ಲ ಯಾನು 1 ರೂಪಾಯಿ ಅಣ್ಣ ಒಂದು ಸಂಭಾವನೆ ದೆತ್ತೊಂದೆ ನಾನು ಬಂದು ಇಂಟರ್ವ್ಯೂಡು ಅನಿಕಲ್ಡು ಉಪ್ಪೋಡವು ಇಂಟರ್ವ್ಯೂ ಇಜ್ಜಿ ಬಂಡೇನಾರು ನೆಟ್ ಒಂಜಿ ಕಾಸು ಯಾನು ಮುಟ್ಟುದೇನ ಅನ್ಪಂಡು ಅರ್ನ ತ್ರೂವೇ ಕೊರ್ಪಾದೀನಿ 100 ರೂಪಾಯಿ ಆಪುನಡೆ ಚರ್ಚೆ ಮಲ್ತೆ 10 ರೂಪಾಯಿ ಎರಡು ಕೊರ್ಪಾದೀನಿ ಅರ್ಥಾಂಡೆ ಓಕೆ ಎಡ್ಡೆ ಪ್ರೊಡ್ಯೂಸರ್ ಅದ್ರಲ್ಲಿ ಹಾಲ್ ಪ್ರೊಡ್ಯೂಸರ್ ಅಂತ ಪನ್ಪುಜಿ ಬಟ್ ಎನ್ನ ಬಿತ್ತ ಅಪವಾದ ಬುರ್ದಿನಪ್ಪ ಹೆಂಗೆ ಕೊಂಚ 3 ವರ್ಷ ಮಲ್ಪಂದೈತಿನ ವಿಷಯಲೆಗೆ ಬಕ್ಕ ಓವೇ ಎಂಜಿನ ಮಂಡ ಯಾನು
ಸಿನಿಮಾಡ್ ಪದ್ಯ ಬರೆಯನಿಗೆ ಯಾನು ಎರಡಲ್ಲ ಈತ ನೆಟ್ಟ ಒಂಜಿ ಪದ್ಯ ಬರೆಯನಿಗೆ ಕಾಸು ಕೊರ್ಲೆ ಅಂತ ಬಂತಿನ ಎತ್ತ ಯಾನು ಕಾಸು ತೊಂದಿನ ಹೆಚ್ಚು ಎರಡಲ್ಲ ಪನಾಡು ಯಾನು ಪದ್ಯ ಬರೆಯನಿಗೆ ಈತ ಕೊರ್ಲೆ ಅಂತ ತೊಂದೆ ಅಂದ ಎತ್ತೋ ಸಿನಿಮಾಗೆ ಯಾನು ಬರೆದು ಕೊಡ್ತೆ ಕೆಲಸ ಮಲ್ದೆ ಕಾಸಿಗೆ ತೊಂದಿಸಿ ಕರ್ತಾಂಡೆ ಆ್ಯಕ್ಟ್ ಮಲ್ಪನಾಗಲ್ಲ ಅಕ್ಕಳು ಕೊರಿಯರ್ಡದೆ ತೊಂದೆ ಯಾನು ಅವಳ ಏತು ಒಂಜಿ 2 ಪಿಕ್ಚರ್ ತಾನೆ ಎತ್ತೋ ಪಿಕ್ಚರ್ ಕಾಸೆ ಕೊಡ್ತಿಜರ್ ಯಾಂದಲ್ಲ ಕೇಂದಿಜಿ ತೆ ಮಾಡಿ ಪಿಲಿ ಪಿಕ್ಚರ್ಗಳ ಎಂಕ್ ಮಾತ್ರ ಕೊಡ್ತಿಜರ್ ಯಾನವೆಂದಲ್ಲ ಕೇನಿಲ್ಲ ಹೆಚ್ಚು ಅರ್ಥಾಂಡಿರೆ ಸಿನಿಮಾ ಪೂರೆಲ್ಲ ತುಳು ಪಿಕ್ಚರ್ ಎಂಚ ಮಲ್ಪೋರಂದು ಎಂಕ್ ಮಲ್ತ ಅನುಭವ ಉಂಡು ಆಂಡಲ ಎನ್ನ ಮಿತ್ತು ಬೆತೆ ಬೇತೆ ರೀತಿ ದಾಪೋದು ಯಾನು ಫೋನ್ ಮಲ್ತು ಕೇನು ಯಾನು ಬರೆಪೆ ಅಂಚಿನ ಪುರ ಊರ್ನಾಗ ಅಪಗಂತೆ ಬೇಜಾರಂಡು ದಯಮಾಡ ಓವು ಯಾನು ಮಲ್ದಿಜಿಂದು ಒಂದು ಉಂಡು ತುಲೆ ಅವೇನು ಮಲ್ದೇರಿಂದ ಪನ್ನಾಗ ಅಂತ ಬೇನೆ ಆದಿತ್ತು ನಪಗ ಮಸ್ತ್ ಬೇನೆ ಆತಿನ ಸಂದರ್ಭ ನನ್ನ ಬೊಚ್ಚಿ ಒಂದೊಂದು 3 ವರ್ಷ ಮನೆಗೆ ಬಂದೆ ಕುಲ್ದಿತ್ತೆ ಅಪಗ ವೆರಿ ಕಾಂಟ್ರವರ್ಷಿಯಲ್ ಪರ್ಸನ್ ಅದು ಪೋಪರ್ ಇರು ದಾಯ್ ಸರ್ ದಯಪಡಗೆ ಇರ್ ದಾಲ ಮಂದಿ ಜರ ಬಟ್ ಸ್ಟಿಲ್ ಕಾಂಟ್ರವರ್ಷಿಯಲ್ ಪರ್ಸನ್ ಅದು ಆಪುಂಡವೆ ದಾದ ಅನ್ಕೊಂಡ ಒಂಜಿ ಗಾದೆ ನೋಡತೆ ಮಸ್ತ್ ಶತ್ರುನಕ್ ಲೇಪ ಇರೆ ಪುಟ್ಟುನು ಈರು ದಾದಣ್ಣ ಆ ಒಂದು ಫೋನ್ ಅವು ಆತನು ಒಂಜಿ ಬಕ್ಕ ಒಂಜಿಯನ್ನ ಯಾನೇ ಕಾರಣ ಅದು ಅವು ನೇರವಾದ ಪಾತೆರ್ನ ಕೆಲವರಿಗೆ ಆಪುಜಿ ಹೆಂಗೆ ತೀರಾಗಿ ಎಂಜಿನಲ್ಲ ಪಂಡ್ರ ಇತ್ತನೆ ಯಾನವೇ ನೀರಿನ ಪಿರಾವದು ಅನ್ಪು ಇರ್ನ ಇಡನೆ ಡೈರೆಕ್ಟ್ ಎದುರು ಪನ್ಪೆ ಒಂಚೂರು ಕೆಲವರಿಗೆ ನಿಷ್ಠುರ ಅದು ಪರ್ಯಾವ ಓಕೆ ದಟ್ಸ್ ವೈ ಇರೆಗ್ ಮಸ್ತ್ ಆಪಾದನೆ ಆರೋಪ ಪ್ರಪಾಡೊಂದಿತ್ತು ಓಕೆ ಆ ಟೈಮ್ ಸರ್ ಫ್ಯಾಮಿಲಿ ಎಂಚ ಇರಗೆ ಸಪೋರ್ಟ್ ಮಾಡ್ತಿತ್ತು ಆ ಸಂದರ್ಭ ಇರಗೆ ದಯಪಣಗ ದಾಲ ಒಂಜಿ ಅವನು ನಿಂಚ ಪೆಟ್ಟು ಇರ್ ಮಲ್ಪಂದನ್ ತಪ್ಪು ಅಂದ ಇರ್ ಆ ಒಂಜಿ ಇಂಡಸ್ಟ್ರಿ ಉಳ್ಳರು ಅದು ಇಂಡಸ್ಟ್ರಿಡ್ಲ ಪೆಟ್ಟು ಬರೋದುಂಡು ಇಂಡಸ್ಟ್ರಿ ಇರಗೆ ನಷ್ಟ ಆವೊಂದುಂಡು ಐತೊಟ್ಟಿಗೆ ಆರೋಪಲ ಫ್ರೀ ಆದ್ ಬರೋದುಂಡು ಐತೊಟ್ಟಿಗೆ ಫ್ರೀ ಆದ್ ಉಚಿತ ಆಫರ್ ಲಕ ಬರೋದುಂಡು ಆ ಸಂದರ್ಭ ಇಲ್ಲಡ್ ಅತ್ರ ಸಮಾಜಡ್ ಅಪಗೆ ಎಂಚೈತೆ ದಯಪಣ ಸಮಾಜಡ್ ಟೆನ್ಷನ್ ಮಲ್ಪೋಜು ಅಕ್ಳಿಗೆ ಯಾನ್ ದಾದ ಅಂದ್ ಗೊತ್ತುನತೆ ಯಾನು ದುಡ್ಡು ನೇತು ಪ್ರೀತಿ ಮಲ್ಪೋಂದು ಅಕ್ಳಿಗ್ಲ ಗೊತ್ತುನತೆ ಆಕ್ಚುಲ್ ದುಡ್ಡು ನೇಪಲ ಪ್ರೀತಿ ಮಲ್ದಿಜೆ ಕರೆಕ್ಟ್ ಅರ್ಥಾನೆ ಸತ್ಯ ಮಲ್ಪಣ ಹೆಂಗಲ್ಲ ಆರ್ಟಿಸ್ಟ್ನ ಕಳಿ ಏಡಲ್ಲ ಕೇಳಲೆ ಯಾನು ಏಪಳ್ಳ ಪೇಮೆಂಟ್ ಮಲ್ದೇನ ಅಂತ ಕೇಳಲ್ಲ ಈ ವರ್ಷ ಎನ್ನೊಟ್ಟಿಗೆ ಇತ್ತಿನ ಕಳ್ಳ ಯಾನು ಪೇಮೆಂಟ್ ದೆತ್ತೊಂದು ಯಾನು ಪೇಮೆಂಟ್ ಕೊಡ್ತೀನಿ ಅಂಚಿನ ಘಟನೆಯಲ್ಲಿ ಮ್ಯಾಕ್ಸಿಮಮ್ ಇರ್ತುಂಡು ಒಂಜಿ 5-10-35 ವರ್ಷ ಯಾನ ಮೆಗ್ಗಿಯಲ್ಲ ಇಜ್ಜ ಅನ್ನ ಪೈರ್ಲ ಇಜ್ಜಿನ ಯಾನು ಅವಳ ಯಾನು ಕೊರ್ನ ನೀ ಎತ್ತ ಶಾರ್ಟ್ ವರ್ಕ್ ಅಪ್ಪಗ ಯಾನ ಆ ವಿಷಯಗೆ ಪೋಪುಜಿ ಯಾನು ಪೇಮೆಂಟ್ ಡಿಸ್ಟ್ರಿಬ್ಯೂಟ್ ಮಲ್ಪುನ ಪೇಮೆಂಟ್ ದೆತ್ತೊನ್ನ ಕೊಂಚ ಸಿನಿಮಾಗ ಪೇಮೆಂಟ್ ಎನ್ನ ಕೈಟ್ ಯಾನು ಮಲ್ಪುನ ಫಿಕ್ಸ್ ಮಲ್ಪ ಬೋಡಣ ಇಜಿನೆ ಈರೆಗೆ ಒಂಜಿ 10,000 ಬಂಡೆಡ್ ಅವೇನು ಕಮ್ಮಿ ಮಲ್ಪ ಅದಿತ್ತೆ ಸೋನು ನಿಗಮ್ 3 ಲಕ್ಷ ಇತ್ತೀನಿ ನರಡ ಚರ್ಚೆ ಮಲ್ತದೆ 1 ಲಕ್ಷ ಉಂತದೆ ಕೊರ್ಪಿನ ಕಾಸು ಅವೇನು ದೆತ್ತೊನ್ನ ಎಂಡ ದಿವನ್ನ ಯಾನು ಅವೇನು ಮಲ್ಪುನ ಇಜ್ಜಿ ಯಾನು ಇಜ್ಜಿ ಆ ವಿಚಾರ ಎಸ್ ಸರ್ ಐತೊಟ್ಟಿಗೆ ಇರ್ನ ನಲ್ಲಾತು ಒಂಜಿ ನಾಟಕದ ಬದುಕು ಐತ ಒಂಚೂರು ಕೆಲವು ದೃಶ್ಯಾವಳಿ ಬರೋದುಂಡು ಎಸ್ ಫಸ್ಟ್ ಅನ್ನ ದುಬೈ ವಿಸಿಟ್ ಫಸ್ಟ್ ದುಬೈ ವಿಸಿಟ್ ಓಕೆ ಕರಾಮದಲ್ಪ ನನ್ನ ಹೇಳಕ ಇಂಚಿದ ಎನ್ನ ಏನು ಆ್ಯಕ್ಟ್ ಮಾಡಿದ ಡ್ರಾಮಾ ಲಾಸ್ಟಿಗೆ ಚಡ್ಡಿ ಮಾಡಿದಿಲ್ಲ ಉಂಡತೆ ಒಂಜಿ ಕಾಮಿಡಿ ಕ್ಯಾರೆಕ್ಟರ್ ಯಾನು ಹೀರಾ ಚಡ್ಡಿ ಮಾಡಿದಿನ ಡ್ರಾಮಾ ಸರ್ ಸೈತಿ ಬೊಕ್ಕ ಬರುವಲ್ಲೊಂದು ಸೈತಿ ಬೊಕ್ಕ ಬರುವಲ್ಲ ಎನ್ನ ಬರಿಟ್ ಜಯಶೀಲ ಐತೆ ಆಕ್ಟರ್ ಅವ್ಲರ್ತೆ ಆರು ಐತ ಬರಿಟ್ ಶರೌಡ್ ಒಂಜಿ ಮಲ್ಲ ಬಂಜಿದ ಭಟ್ರಿ ತೆರೆದ ಬಾಬು ಭಟ್ರು ಬಂದ ಐತ ಬರಿಟ್ ರಾಮಕೃಷ್ಣ ಅಂದ ಎನ್ನ ಕ್ಲಾಸ್ಮೇಟ್ ಐತ ಬಿಟ್ಟು ಉಮಾಶಂಕರ್ ಒಂದೊಂಜಿ ಆರ್ಟಿಸ್ಟ್ ಐತ ಬಿಟ್ಟು ರಂಗಾಯಣಡು ಡೈರೆಕ್ಟರ್ ಮೈಮ್ ರಮೇಶ್ ಅಂದಾರು ಐತ ಬರಿಟ್ ಜ್ಯೋತಿಷ್ ಶೆಟ್ಟಿ ಇತ್ತೆ ಮಸ್ತ್ ಫಿಲ್ಮ್ ಆಕ್ಟ್ ಮಾಡ್ತಂದು ಯಾರು ತಿರ್ತು ಕುಲ್ದಿನೆಟ್ ರೈಟೆಡ್ ಕಿಶೋರ್ ಶೆಟ್ರು ಐತ ರೈಟೆಡ್ ಕೋಲ್ ಪತ್ತೊಂದಿನ ಐತ ಬರಿಟ್ ಸಂಜೀವ್ ಎಸ್ಕೆ ಗುರುಕುಲನ್ನ ಐತ ಬರಿಟ್ ಎಲ್ಲೂರು ಉಮೇಶ್ ರಾಯರ್ ನಮ್ಮೂಲು ಕರ್ನಾಟಕದ ಅಂಗಡಿ ಉಂಡತೆ ವೆಲ್ಲಾಕದ ಅಪೋಸಿಟ್ ಎಲ್ಲೂರು ಉಮೇಶ್ ರಾಯರ್ ಇಂಚಿದ ಯಾನು ಆಕ್ಟ್ ಮಾಡಿದ ಡ್ರಾಮಾ ಕಾನೂನು ಕಣ್ಣು ಮುಚ್ಚಿನಾಗ ಆ ಡ್ರಾಮಾದ ಲಾಯರ್ ಕ್ಯಾರೆಕ್ಟರ್ ಅನ್ನ ಲಾಯರ್ ಕ್ಯಾರೆಕ್ಟರ್ ಇರಾ ಐಟ್ ಓಕೆ ಕಟ್ಟದಲ್ಲೇ ವೀಣಾ ಶಕ್ತಿ ನಗರ್ ಓಕೆ ನೆಕ್ಸ್ಟ್ ಒನ್ 30 years back 30 years back the photos AK Vijay ಬಕಯಾನ್ ಮ್ಯೂಸಿಕ್ ಡೈರೆಕ್ಟರ್ ಓಕೆ ಅರ್ಣ ಬಗ್ಗೆ ಅನ್ಪಡ ಸರ್ ಹಿರೇಗ ಬಹುಶಃ ಇರ್ನೊಟ್ಟಿಗೆ ಬಿಗಿನಿಂಗ್ ಹಿಡಿದು ಶುರು ಇನಿ ಬಿಟ್ಟಲ್ಲ ಎನ್ನೊಟ್ಟಿಗೆ ಪುನರ್ ಓಕೆ ಪನಗ ಒಂಜಿ ಶಕ್ತಿನ್ ಪನಲ್ ಹಿರೇಗೆ ಆತೆ ಖಂಡಿತ ಎಂಚಿನ ಮನ್ಪರ ಅರ್ಣ ಬಗ್ಗೆ ದಾಯ್ ವೈ ಆತಲ ಒಂಜಿ ಅಡಿಕ್ಷನ್ ಆರ್ ಸಮಥಿಂಗ್ ಅಟ್ಯಾಚ್ಮೆಂಟ್ ಬಾಂಧವ್ಯ ಎನ್ನ ಏಳು ಬೀಳು ಪೂರ ತೂತೇರು ಓಕೆ ಆರ ಅಪಘಾತದಿಂಚ ಇತ್ತರ ಒಟ್ಟಿಗೆ ಇರ್ನ ಸೋಲಿಯ ಬಗ್ಗೆ ಡ್ರಾ ಮಾಡುದು ಆರೆ ಅಪಘಾತದಿಂಚ ಸ್ವಲ್ಪ ಫಿಲ್ಮ್ಗಳ ಆರೆ ಅರೆನೇ ಇರಲ ಕೊನಪು ನಂಚಿನ ಇತ್ತನ ಆಫರ್ ಇತ್ತು ಆಫರ್ಡ್ ಆರ್ ಸೇಲ್ ಆಯ್ಜೆ ಎಂಕ್ಲ ಅರೆಗ್ಲ ಎಲ್ಲ ವಿಷಯ ಒಂಚೂರು ಅದು ಆರೊಂಜಿ 4 ಶೋ ಡ್ರಾಮಾಗ ಬೈಜ್ಜೇರು ಆ ಟೈಮ್ ಅರ್ನಡೆ ಬೋದಿತ್ತೇರು ಅರೆಡ್ ಡಬ್ಬಲ್ ಕೊರ್ಪ ಎಂಕಲ್ಲ ಇಜ್ಜಿ ಆರು ಡಬ್ಬಲ್ ಹತ್ತು 10 ಪಾಲ್ ಕೊರ್ನಲ್ಲ ಅನ್ನ ಕೀಬೋರ್ಡ್ ಮುಟ್ಟುಜಿ ಪೋಂಡ ಅರ್ನೇಕೆ ಅಂತ ಬಂದು ಬಕ್ಕ ರಿಟರ್ನ್ ಎನ್ನಕ್ಕೆ ಓಕೆ ಒಲ್ಪ ತೆಗೆದೀನಿ ನಿಕ್ಲ ಫ್ರೆಂಡ್ಶಿಪ್ ಎಂಚ
ಅವು ಎನ್ನ ಬೆಗ್ಗೆ ಇರ್ನ ಮೆಗ್ಗೆ ಇಲ್ಲಿ ಪುನಃ ಒಂಜಿ ಅರ್ನ ಆರ್ಕೆಸ್ಟ್ರಾ ಮಲ್ಪ ಆಯ್ತು ಮತ್ತೆ ಶಾರದಾ ವಿದ್ಯಾಲಯ ಉಂಡತೆ ಆಯ್ತು ದೊಡ್ಡ KB ಆಡಿಟೋರಿಯಂ ಉಂಡು ಓಕೆ ಐಟಮ್ ಇರ್ನ 600 ರೂಪೀಸ್ ಪೇಮೆಂಟ್ ಅಪಗ ಆರ್ಕೆಸ್ಟ್ರಾಗ ಓಕೆ ಅಂಚೆ ಗುರ್ತಾಯ್ದು ನಮ್ಮ ಡ್ರಾಮಾಗಾರನ ಮ್ಯೂಸಿಕ್ ಇತ್ತೆಗ್ಲೂ ಶಿವದತ್ತ ಗುಳಿಗಡೆ ಇತ್ತೆಗ್ಲೂ ಎದು ಹುಡುಕಲು ಕಾಸ್ಟ್ಯೂಮ್ಸ್ ಲಾರೆ ಮ್ಯೂಸಿಕ್ ಲಾರೆ ಕಾಸ್ಟ್ಯೂಮ್ಸ್ ಲಾರೆ ಓ ಓಕೆ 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 ಒಂದು ಒರಿಯರ್ದು ರೆಸಲ್ ಮುಹೂರ್ತ ಒಂದು ಫೈನಲ್ ಆಯ್ನ ಒರಿಯರ್ದು ಎನ್ಮ ಮುಹೂರ್ತ ಆತನತ್ತೆ ಒಂದು ವರ್ಮನೆ ಮುಹೂರ್ತ ಒರಿಜಿನಲ್ ಮುಹೂರ್ತ ಓಕೆ ಅಸಲ್ ಮುಹೂರ್ತ ಅಪ್ಪ ಮಾತಾ ಮೊಕ್ಕಲು ಪ್ರವೈದಿತ್ತೇರೆ ಸಂಸದರಾದಿತ್ತೇರತೆ ಅಪ್ಪಗ ಫಸ್ಟ್ MP ಅಪ್ಪಗ ಎಸ್ ಸ್ವಾಮಿಲು ಗುರು ಕಿರಣ್ ಶಿವಧ್ವಜ ಇರ್ನೊಟ್ಟಿಗೆ ಬೊಕ ಪಡಿಲಿರ್ ಅಲ್ಪ ನವೀನ್ ಡಿ ಪಡಿಲಿರ್ ಆರ್ ಪಡಿಲಿರ ಬಗ್ಗೆ ಈರ್ದ ಅನ್ಪರ್ ಕುಡಿಯಲ ಬೆಲ್ಸಿರ್ದ ಪನಗ ಇರ್ನಲ ಅರ್ನಲ್ ನೀ ಬಾಂಧವ್ಯ ಬೊಕ ಅರೆನ ಒಂಜಿ ಸ್ಟಾರ್ಡಮ್ ಲೆವೆಲ್ ಗೆ ಕಂತು ಕೊರ್ತಿನಾರಿ ಇರ ಅರೆನ ಸ್ಟಾರ್ಡಮ್ ತೋಪೈನಾರಿ ಕೆಟ್ಟ ಕನ ಇತ್ತು ಒಂಜಿ ಅರ್ನಲ ಎನ್ನಲ ಒಂಜಿ ಇರೆ ಗೊತ್ತುಪ್ಪ ಅವು ಕ್ಲಿಯರ್ ಆಂಡಿತ್ತೆ ಬೇತೆ ಐಕ್ಲ ಬೇತೆ ಕಾರಣoluಂಡು ಓಕೆ ಬಟ್ ನವೀನ್ ಡಿ ಪಡಿಲ ಬಗ್ಗೆ ಯಾನು ಕಲಾವಿದೆ ಆದಾರೇನು ಏಪಲ ಒಲ್ಲ ಬುಡ್ದು ಕೊರ್ತುಜಿ ಎನ್ನಲ ಲಡಯಾನಗಲ ಬುಡ್ದು ಕೊರ್ತುಜಿ ಓಕೆ ಒಂಜೇ ಪೀಸ್ ರಂಗ ಬಾರಿ ಎಡ್ಡೆ ಇತ್ತಾರೆ ನಿಕೋಲು ಆಯ್ದಕ ಕೆಲ ಒಂಚೂರು ಮನಸ್ತಾಪ ಎಂಚ ಒಂದು ಮನ್ಪಡ್ ಸರ್ ಅವೇನು ಅವಲ ಸೇಮ್ ಎಂಜಿನ ಒಂದು ಬಂಡ ಓವುಲ ಆತಿನ ಯಾನಿತ್ತೆ ಪೂರ ಅವನ್ ಸ್ಟಡಿ ಮಲ್ಪುನಾಗ ಓಕೆ ಏರ್ಲ ಎಂಕ ಎಂಚಿನ ಮಲ್ದಿನ ಇತ್ತನ ಐತ ಪಿರಿಯಡ್ ಒಂಜಿ ಶಕ್ತಿ ಇತ್ತು ಆತೆ ಓಕೆ ಆ ಶಕ್ತಿ ಇಡ್ದಾತ್ರ ಐತ ಪೂರ ಆಯ್ನ ಐದು ಬಗ್ಗೆ ಡಿಸೈಡ್ ಮಲ್ತೆ ದಾದತ್ ಮಂಡ ಪೂರ ಮಲ್ಪುನ ಒರಿಯೇ ಐತ ಪಿರಿಯಡ್ ಮಕ್ಕಳು ಪೂರ ನೆವನೋಲು ಮಾತ್ರ ಒರಿ ಪಂಡೆಕ್ ಪೂರ ಮಲ್ಪುನತೆ ಐಡ್ದು ಈ ಅಕೌಂಟ್ ಪೂರ ಕ್ಲೋಸ್ ಮಲ್ತ ಅವೇನು ಮಾತ್ರ ಓಪನ್ ದಿನದ ಈಗ ಅಂಚ ಆ ಒಂಜಿ ಅಕೌಂಟ್ ಏನು ಓಪನ್ ದಿತ್ತೆ ಬಕ್ಕ 99 ಅಕೌಂಟ್ಲ ಕ್ಲೋಸ್ ಮಲ್ತೆ ಪೂರ ಓಕೆ ಓಕೆ ಇತ್ತೆ ಮನಿ ಬಂದಿಲ್ಲ ದಾಗ ಬಂಡ ದುಂಬ್ಯಾ ನೆಂಜಿನ ಮಲ್ತಂತೆ ಬಂಡ ಇತ್ತೆ ಈರಿ ಅಂಡ ಲಡಾಯಿ ಮಲ್ಪುವರಂದು ಪನ್ನಾಗ ಈರು ಅರೆನು ಬಿಡ್ದು ಲಡಾಯಿ ಮಲ್ಪುನಾಗ ಯಾನು ಅರಡ ಲಡಾಯಿ ಮಲ್ಪೆ ಮೆರೆನ್ ಬಿಡ್ಪಾರ ಮೆರಡ ಲಡಾಯಿ ಮಲ್ಪೆ ಐಡ್ದು ಯಾನು ಮಕ್ಕಳ ಪೂರ ಕರೆಕ್ಟ್ ಇತ್ತು ನೀರು ಒರಿ ಒಪ್ಪುವಾರ ಅಪ್ಪ ಗಿರಿಡ ಫೈಟ್ ಮಲ್ಪಾರ ಈಸಿ ಯಾನು ಅವು ಲಾಸ್ಟಿಗೆ ಎಂಕ್ ಲೇಟ್ ಅದು ಗೊತ್ತಾಣ ಇಂಕ ಓಕೆ ಅಂಚೆತೆ ಒರಿಯಾಗ ದಾಲ ಮಲ್ಪಾರ ಅಪ್ಪಜಿ ಬಿಂದಾಸ್ ಇತ್ತೆ ದಾಲ ಪೋಡಿಯುಡು ಇಜ್ಜಿ ಓಕೆ ಓಕೆ ಇರು ಇರ್ನ ಒಂಜಿ ಆರು ಬತ್ತದು ಮೇಕೈ ಪಾಂಡಲೆ ಅಂದ ದಾಲ ಮಲ್ಪುಜಿ ಕ್ಲಿಯರ್ ಮಲ್ಪ ಎಂಚನ ಅಂದ ಒಂದ್ ದುಮ್ಮಂಚತ್ ಪಾಡಿ ಬಿಡ್ಲೆ ಯಾನ್ ರಡ್ ಪಾಡಂತೆ ಪಿರ ಅಪ್ಪ ಆರೊಂಜಿ ಎಕ್ಸ್ಟ್ರಾ ಇರಿಂಕ್ ಇರ್ನ ಒಂದು ಗಿಫ್ಟ್ ಅರ್ಥಾಣಿಗೆ ಓಕೆ ಓಕೆ ಆ 30 ಇಯರ್ಸ್ ನಡತದೆ ಇನ್ನೊಂದು ಅಪಗೊಂಜಿ ಮಾನಸಿಕವಾದ ಹೆಂಗ್ದಲ್ಲ ಎಂಜಿನೆ ಅಲ್ಲ ಇತ್ತದಲ್ಲ 60 ಆತತೆ ಕಪ್ಪಿನತೆ ಒಂಜೆಕ್ ರಡ್ ಫ್ಯಾಕ್ಟ್ ಫ್ಯಾಕ್ಟ್ ಆ ಸಂದರ್ಭ ಸರ್ ಇರ್ನ ಒಂಜಿ ಬ್ಯಾಕ್ ಬೋನ್ ಆದಿತ್ತು ಮೇನ್ ಸಂದರ್ಭ ಆ ಒಂಜಿ ನಾಟಕ ಇರ್ ಬರತ್ತಿನ ನಾಟಕಗ್ ಶಕ್ತಿಲ ಕೊರೊಂದಿತ್ತೀನಿ ಪಡಿಲ್ ಸರ್ ಅಪಗೊಂಜಿ ಕೆಲವು ವಿಚಾರ ಅಂದ್ ಇನ್ಸಿಡೆಂಟ್ ಅಂಡ್ ಆ ಒಂಜಿ ಸಂದರ್ಭದ ಅನ್ಪರ ಅವೇನು ಎಂಚ ಓವರ್ಕಮ್ ಮಲ್ತ ಬರ್ತಾರೆ ಸರ್ ಪಡಿಲ್ ಎಂಜಿನ ಒಂಡ ರಡ್ ಮೂಜಿ ಆರೋಪ ಎನ್ನ ಮಿತ್ತು ಮಲ್ತೀನಿ ಆ ಆರೋಪಗೆ ಯಾನು ಡೈರೆಕ್ಟ್ ಕ್ಲಾರಿಫಿಕೇಶನ್ ಕೊರಿಯ ಕರೆಕ್ಟ್ ಒಂಜನೇ ಆರೋಪ ಮಲ್ತೀನಿ ಅರ್ನ ಪೇಮೆಂಟ್ ಬಗ್ಗೆ ಅವೇನು ಕ್ಲಾರಿಫಿಕೇಶನ್ ಯಾನು ಪೇಮೆಂಟ್ ಮಲ್ತೀನಿ ಚೆಕ್ ಅರ್ಥಾಂಡೆ ಅವು ಎಂಡ ಪ್ರೂಫ್ ಉಂಡು ರಡ್ನೇ ಆರೋಪ ಮಲ್ತೀನಿ ದುಬೈ ಪೋನ ಬುಡ್ದು ಪೋಯಿರು ಒಂದು ಅವಲ ಎಂಡ ಪ್ರೂಫ್ ಉಂಟು ದಾದ ಅಂದ್ಕೊಂಡ ಅರೆ ಅರ್ನ ಪಾಸ್ಪೋರ್ಟ್ ಎಕ್ಸ್ಪೈರ್ ಆದಿತ್ತು ಆ ಕಾರಣಕ್ಕೆ ಬಿಡ್ದು ಹೋಗ್ತೀನಿ ನಿಜಿನ ಪಡಿಲ್ನ ಬಿಡ್ದು ಬೋಪುನ ಅಂಚಿನ ಅಂದಿತ್ತು ಅಂಚಿನ ರಡ್ಡು ಮೂಜಿ ಅವು ದಾದೆ ಗೊತ್ತಾನೆ ಆ ಟೈಮ್ ಅವ್ರು ದಾಯ ಪಾತಿರ್ದಿರಂತೆ ಅವು ಐಕಾರು ಕ್ಲಾರಿಫಿಕೇಶನ್ ಕೊರಿಯರ್ ದಾಯ ಪಾತಿರ್ತೀನಿ ಬಂದು ಓಕೆ ಅವು ಕ್ಲೋಸ್ ಮಲ್ದಾವೆ ಇನ್ನು ಯಾರು ಎಡ್ಡೆಡುಲ್ಲರು ಕರೆಕ್ಟ್ ಇತ ಈರು ಪಡಿಲ್ ಬರೋ ಮಾತ ಎಡ್ಡೆಡು ನೋ ಡೌಟ್ ನೋ ಪ್ರಾಬ್ಲಮ್ ಇದು ಕಂಬಳದ ಆಕ್ಟ್ ಮಾಡ್ತಾರೆ ಅದೇ ಅದ್ಭುತವಾದ ಆಕ್ಟ್ ಮಾಡ್ತಾರೆ ಓಕೆ ಆಯ್ತೊಟ್ಟಿಗೆ ಒಂಜಿ ಎಂಜಿನ ಹೋಗ್ತಂಡೆ ಆ ಮನುಷ್ಯನ ಬಡ ಬಡ ಪಾತೆರ್ರಿ ಮಾತ್ರ ಉಲಾಯ್ ದಾಲ ಇತ್ತಿಜವು ಓಕೆ ಓ ಒಂಜಿ ಕಾರಣಕ್ಕೆ ಪಾತೆರ್ದು ಬಿಡ್ತೀರಿ ಅರ್ನ ಸ್ಟ್ರಾಂಗ್ ಬೂರ್ನಾಗ ಎಂಕಲ ತಡೆಯರೆ ಜಾನ್ಲ ಪಾತೆರಿ ಓಕೆ ಓಕೆ ಆಯ್ತೊಟ್ಟಿಗೆ ಸರ್ ಇರ್ನ ಕಲಾ ಸಂಗಮ ತಂಡ ಆ ಕಲಾ ಸಂಗಮ ನಾಟಕ ತಂಡ ನಿಕ್ತ ಮಲ್ತು 32 ವರ್ಷ ಒಂದು ಬರ್ತಂದು ಆ ಒಂಜಿ ನಾಟಕ ತಂಡ ಕಟ್ಟಿನಂಚಿನ ಒಂಜಿ ವಿಧಾನ ಆ ಒಂಜಿ ಸಂದರ್ಭ ಎಂಚೆತ್ತನ್ ಸರ್ ಇತ್ತೆ ಎಂಚ ಪೋನು ಕಲಾ ಸಂಗಮ ಎಂಜಿನ ಗೊತ್ತಾನೆ ಒಂಜಿ ಟ್ರೈನ್ ಸ್ಟಾಪ್ ಬನ್ನಗೈಟ್ ಕೆಲವರು ಜಪ್ಪುವೇರು ಓಕೆ ಕೆಲವರು ಹೊಸತ್ತು ಬರ್ಪೇರು ಓಕೆ ಜತ್ತಿನಕ್ಲೇನು ಅನ್ ಕಡಪರೊಂದುಪ್ಪೆ ಪಿರ ಬತ್ತಿನಕ್ಲೇನು ರಿಸೀವ್ ಮಲ್ತು ಟಿಕೆಟ್ ಕೊರೊಂದುಪ್ಪೆ ಪೋಂದೆಪ್ಪು ಅಂಚನೆ ಸುಮಾರು 300-400 ಜನ ಬತ್ತು ಪೋಯಿರು ಓಕೆ ಓಕೆ ಒಂದೊಂಜಿ ಟ್ರೈನ್ ಲಾಗ ಜರ್ನಿ ನಾನು ದುಬ್ಯಾನೆ ಒರಿ ಪೋಯ್ ಗುಟ್ಲೆ ಅಪ್ಸೆಟ್ ಅವಂತೆ ಹಾಯ್ ಪೋಯ್ ಏನನ್ನು ಬಿಡ್ದು ಒಂದು ಇತ್ತೆ ಅಪ್ಸೆಟ್ ಆಪಿಸಿ ಪೋಯನ ನಾನೊಂಜಿ ಆಯ್ತಾ ನೆಕ್ಸ್ಟ್ ಕುಡೊಂಜಿ ಓಕೆ ಅವು ಎಂಚ ಸಾಧ್ಯ ಅವನು ಅವು ಕೊಡಿಯಲ ಬೇಡದು ಮಾತ್ರ ಸಾಧ್ಯ ಅಂತ ಒಡೆ ಮುಟ ಐತೆ ಪರ್ಫೆಕ್ಟ್ ಪನ್ನಾಗ ಇರ್ನೋ ಶೋಧತಗಳಿಗೆ ಮಸ್ತ್ ಜನ ಒಂಜಿ ತಿಂಕ್ ಶೋಧತಗಳಿಗೆ ಇತ್ತು ನಿರಂತರ ಒಂದೊಂದಿನ ಮೂಜಿ ರಡ್ ಆವೊಂದುಂಡು ಒಂಜಿ ವೇಳೆ ಒಂಜಿ ಕಲಾವಿದಾಗ ದಾದಣ್ಣ ದಾದ ಈ ನಾಟಕ ಉಂತುಂಡು ಮನ್ಪಿನ ಒಂಜಿ ಆ ಸೆಡ್ಲ ಒಂಜಿ ಶಕ್ತಿ ಉಂಡು ಬಟ್ ಯಾರು ಈ ಸಲ ನಾದ ಮಲ್ದ ಬಂಡ ಉಂತುಂಡ ಏರು ಉಂತುಂಡಲ ಈ ನಾಟಕ ಉಂತೆರ್ನೆ ಇಜ್ಜಿ ಐಕ್ ಪ್ರತಿ ಒಂಜೆಕ್ಲ ಯಾನ್ ಆಪ್ಷನ್ಸ್ ರೆಡಿ ಮಲ್ತಿತ್ತೆ ಒಂಜಿ ವೇಳೆ ಒರಿಯಾಗಿ ಹುಷಾರಿಜ್ಜಿನ ಇನಿ ಬೈಯಾಗ ಬಂಡಲ ಎಲ್ಲ ನಾಟಕ ಹಾಪುಂಡು ಅಂಚಿನ ಒಂಜಿ ರೆಡಿ ಮಲ್ತಿತ್ತೆ ಅಂಚಿನ ಮಸ್ತ್ ಸಂದರ್ಭಲ್ ಬತ್ತಂಡು ಓಕೆ ಇಡೀ ಡ್ರಾಮಡ್ 486 ಶೋಡ್ಲ ಆಕ್ಟ್ ಮಲ್ದಿನ ಒರಿ ಮಾತ್ರ ಒಂಜಿ ವಿಷ್ಣುನ ಪಾತ್ರಧಾರಿ ಮಾತ್ರ ಬಕ್ಕ ಪೂರ ಕೆಲವೊಂದು ದಿನ ಚೇಂಜ್ ಆತಂಡು ಬಟ್ ಐಕ್ ಆಪ್ಷನ್ಸ್ ಎಂಕಲ್ಲ ಕರೆಕ್ಟ್ ಉಂಡು ಓಕೆ 400
ಎಂಬತ್ತಾರು ಶೋ ಆತ್ರಿ ಐನೂದೆ ಕೈತಲ್ ಬರೋದು ಐಟು ಒಂಜಿ ಆಕ್ಟರ್ ಫುಲ್ 486 ಮಲ್ದೇರು. ಓಕೆ ರಜತ್ ಬಂದ್ ಮಿಸ್ ಮಲ್ದ ಜೆರಿಡೆ ಮುಟ ಓಕೆ ಮಿಸ್ ಮಲ್ಪುನಂಚಿನ ಸಂದರ್ಭ ಬತ್ತಲ್ಲ ಆ ರೆಕಾರ್ಡ್ ಉಂದಾಯರೆ ಬಲ್ಲಿ ಒಂದು 6 ಮಲ್ದೇರು. ಓಕೆ ಓಕೆ ಜೊರಟ್ಲ ಬತ್ತದು ಇಂದು ಪುರ ಅಂದೆ ದಾನೆ ಅಂಚಲ ಒಂಜಿ ಕಮಿಟ್ಮೆಂಟ್ ಬೋರ್ಡ್ ಮನ್ಪಾರೆ ಅತೆ ಓಕೆ ಇರ ಸ್ಟ್ರಗಲ್ ನ ಬಹುಶಃ ತುದುಪೇರು. ಓಕೆ ಓಕೆ ಜೊತೆಗೆ ಆ ಒಂಜಿ ವಿಚಾರ ಸರ್ ಇರ್ಪನಾಗ ಓಡಿ ಮುಟ ಪನಾಗ ಈ ರಂಗಭೂಮಿ ಸ್ವರಾಜ್ಯಲ ತತ್ಪದ ಜರಿ ಕಾಂತಾರದ ಶೂಟಿಂಗ್ ಟೈಮ್ ಮೂಜಿ ಸಲ ಮಾತ್ರ ಮೂಜಿ ದಿನ ಬೇತೆ ಆಪ್ಷನ್ ಆಯ್ತು ಉಲೈಡೆ. ಓಕೆ ಈರು ಓಡಿಮುಟ ಮಾದರಿ ಆತರ ಪನ್ನಾಗ ಈ ಒಂಜಿ ವಿಚಾರ ಈರು ಓಡಿಮುಟ ಪೆಟ್ಟು ತಿಂತಾರ ಪನ್ನಾಗ ಅವಳು ಒಂಜಿ ಎಕ್ಸಾಂಪಲ್ ದಯಪನಾಗ ಎಂಚ ಆವುಡು ಪನ್ನಾಗ ಎಂಚ ಆರ ಬಲ್ಲಿ ಪನ್ನಾಗ ಕೊಳಿಯಲ್ ಬಲ್ ಸರ್ನ ತುಪ್ಪ ಹೊಂದಿತ್ತೀರು ದಯಪನಾಗ ಆರ್ ಸ್ಟ್ರಗಲ್ ದೆ ತೊಂದಿತ್ತೀರು ಪನ್ನಾಗ ಮಸ್ತ್ ಪೆಟ್ಟು ಬೂರು ಹೊಂದಿತ್ತು ನಾವು ಒಂಜಿ ವಿಚಾರ ಇರೆನ್ ತುಪ್ಪ ಹೊಂದಿತ್ತು ಆಯ್ತು ಎಂಚ ಆವುಡು ಪನ್ನಾಗ ಇರೆಲ್ಲ ತುಪ್ಪ ಹೊಂದಿರು ದಯಪನಾಗ ಶಿವದತ್ತಗುಳಿಗೆ ಇರ್ ಪನ್ಲಕ್ಕನೆ ಅದೇ ಬೂರೋಡು ಎಂಚ ನಾಟಕ ಮಲ್ಪೊಡು ಪನ್ನಾಗ ಇಂಚ ಮಲ್ಪೊಡು ಒಂಜಿ ಆರ್ಟಿಸ್ಟ್ ಇದ್ದಿರಲ್ಲ ಯಾನ್ ಮಲ್ತು ತುಪ್ಪವೇ ಏ ರಾತ್ರಲ್ಲಿ ಯಾನ್ ಮಲ್ತು ತುಪ್ಪ ಬಂದ ಅವೆಲ್ಲ ಇರ್ ಕಂತದ್ದು ಉಂತಾದಾರ ಸರ್ ದಾದ ಬನ್ಪಡ ದಯಪನಾಗ ಇರ್ನೆಟ್ ಕತೆನೆ ಪನ್ನಾಗ ಈರೇ ಹೀರೋ ಆತಾರ ಇರ್ನ ಕತೆನೆ ಹೀರೋ ಆದುಪುಂಡು ದಾದ ಬನ್ಪಡ ದಯಪನ ಐಟೊಂಜಿ ಕಾಮಿಡಿ ಕೊರ್ಪುನ ಅಪರಾಧ ಅಂತ ಪನ್ಪುಜಿ ಓಕೆ ಎಂಕ್ ಕಾಮಿಡಿ ಬೋರ್ ಆತನು ಓಕೆ ಅರ್ಥಾನೆ ಕಾಮಿಡಿ ಬೋರ್ಡು ಕಾಮಿಡಿ ಕೊರ್ಪುನ ಅಪರಾಧ ಆತು ಕಾಮಿಡಿ ಕೊರೋಡು ಒಂಜಿ ಬೇತೆ ಟೈಮ್ ದ ಕಾಮಿಡಿನ ಕಾನೋಡು ಈ ಸಲ ಅವು ಇರು ಸೆಪ್ಟೆಂಬರ್ 18 ಓಕೆ ಮೈತಿ ದಿಟ್ಟು ತೂಪಾರ ಓಹ್ ಒಂದೇ ಡ್ರಾಮಾಗೊಂಜಿ ಫಾರ್ಮ್ಯುಲಾ ಉಂಡು ಓಕೆ ಇಂಚೆನೆ ಡ್ರಾಮಾ ಇಂಚೆನೆ ಪೋಡು ಒಂದು ಆ ಫಾರ್ಮ್ಯುಲಾ ಕಂಪ್ಲೀಟ್ ದೆತ್ತು ಬಿಡ್ತುಂಡು ಆ ಫಾರ್ಮ್ಯುಲಾನೇ ಇಜ್ಜಿ ಎಲ್ಲ ಇಂದ ಡ್ರಾಮಾ 18 ಸೆಪ್ಟೆಂಬರ್ 18 ಓಕೆ ಓಕೆ ಎಕ್ಸ್ಪೆಕ್ಟ್ ಮಾಡ್ಬೋದು ಸರ್ ಡ್ರಾಮಾದ ಫಾರ್ಮ್ಯುಲಾನೇ ಇಜ್ಜಿ ಅರ್ಥಾಂಡೆ ಇತ್ನಟ ಆತಿನ ಡ್ರಾಮಾದ ಫಾರ್ಮ್ಯುಲಾ ಇಜ್ಜಿ ಓಕೆ ಚೇಂಜ್ ಓಕೆ ಬ್ಯೂಟಿಫುಲ್ ಅವು ಮಲ್ಪೊಡು ಸರ್ ಬಕ್ಕಂಜಿನ ತಿನ್ನೇ ಮಲ್ಪೊಂಜಿನ ಸರಿ ನಿಜ ಒಂದು ನಿಜವಾಗಿ ನಂಜಿನ ಪಾತ್ರ ದಟ್ಸ್ ವೈ ಪನ್ಪೇಡ್ ಸರ್ ಇರೆಗೆ ಒಂಜಿದಲ್ಲ ಒಂಜಿ ಆಯಾಮ ಮನ್ಪ ಕಾಮಿಡಿ ಕೊರಿಯರ್ ಐಜಿ ಸಾಮಾಜಿಕವಾದ ಕೊರ್ಪರ್ ಐಡ್ದು ಬೊಕ್ಕ ಒಂಜಿ ಬೇತೆ ವಿಧಾಟ ಕೊರ್ಪು ನಂಚಿನ ಒಂಜಿ ಡ್ರಾಮಾ ಐಡ್ದು ಬೊಕ್ಕ ಬರ ಪೌರಾಣಿಕ ಡ್ರಾಮಾ ಕೊರ್ಪರ್ ಹೊರ ಮಲ್ತಿನ ಪಿರ ಮಲ್ಪುಜರ್ ಅಂಡ್ ಇರೆಂತುದು ಪತ್ತಿರ ಒಟ್ಟಿ ಇಂಪುಟ್ ಉಂಡು ಆಯ್ತು ನಾಡುಟ್ಟು ಐನಾಜಿಟಿ ಇಂಪುಟ್ ಉಂಡು ಅಂದಾತೆ ಖುಷಿ ಆಪಣ ಆ ಒಂಜಿ ವಿಚಾರ ಪೌರಾಣಿಕ ಡ್ರಾಮಾ ಮಸ್ತ್ ಆಂಡಿ ಖುಷಿ ಆಪಣ ಎಸ್ ಆಯ್ತು ಒಂಜಿ ವಿಚಾರದ ನಾಡುಟ್ಟು ಕುಡಿಯಲ್ ಬೆಲ್ ಸರ್ ದಾಯಿ ಮಾತಾಡ್ಲ ವಿಭಿನ್ನವಾದ ಉಂತುವೇರು ಪನ್ನಾಗ ರಂಗಭೂಮಿಗೂ ಹೊಸ ಚೈತನ್ಯ ಕೊರ್ಪೇರು ಒರಿಯರ್ದೊರಿ ಅಸಲದ ಮೂಲಕ ಆಯ್ತು ಒಟ್ಟಿಗೆ ತುಳು ಚಲನಚಿತ್ರ ರಂಗಗಳ ಹೊಸ ಚೈತನ್ಯ ಕೊರ್ಪೇರು ಒರಿಯರ್ದೊರಿ ಅಸಲದ ಮೂಲಕ ಆಯ್ತು ಒಟ್ಟಿಗೆ ಶಿವದೂತ ಗುಳಿಗೆ ಪನ್ಪಂಚಿನ ನಾಟಕ ಬಾರಿ ಮಲ್ಲ ಮಟ್ಟದ ಇಡೀ ರಂಗಭೂಮಿಡೆ ಸಂಚಲನ ಸೃಷ್ಟಿ ಮಲ್ಪೊಂಡು ಇಡೀ ನಮ್ಮ ಒಂಜಿ ಆ ಒಂಜಿ ನಾಟಕದ ಒಂಜಿ ವೇದಿಕೆದ ಅದೊಂಡು ಐಟ್ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ಸ್ ಪನ್ಪರೆ ಕ್ಷಣಾರ್ಧದಲ್ಲಿ ಪನ್ಪಂಚಿನ ಪಾತ್ರ ಐಟ್ ಬಾರಿ ಪೊರ್ಲುದ ಶಿವಪಾರ್ವತಿನ ಕೈಲಾಸ ಬರ್ಪುಂಡು ವಿಷ್ಣುನ ವೈಕುಂಠ ಬರ್ಪುಂಡು ಐತೊಟ್ಟಿಗೆ ಗುಳಿಗನ ಅಬ್ಬರ ಬರ್ಪುಂಡು ನೆಲವುಳ್ಳ ಸಂಖ್ಯೆನ ಅಬ್ಬರ ಬರ್ಪುಂಡು ಒನ್ ಆಫ್ ಮೈ ಫೇವ್ರೆಟ್ ಯಾನ್ ಬಾರಿ ಮಲ್ಲ ಅಭಿಮಾನಿ ಶಿವದೂತ ಗುಳಿಗೆ ಪನಾಗ ಯಾನವೇನು ತೂತಿನಕ್ಕೆ ಲೆಕ್ಕನೇಜಿ ಓಲ್ ನಾಟಕ ಅಪ್ಪಣಿ ಅಂಪು ತೂಪೆ ಹತ್ತು ಮಲ್ಲ ಅಭಿಮಾನಿ ಉಂಡ ಶಿವದೂತ ಗುಳಿಗೆ ಹಿಂಗೆ ಇತ್ತಾಗಲ್ಲ ಸರ್ ಯಾನೊಂದು ಆ ವಿಚಾರ ಹಿಡಿದ್ರೆ ಕೈ ಮುಗಿಯೋಡು ಯಾನ್ ನೇರವಾದ ಮನ್ಪೆ ಕೈ ಮುಗಿಯೋಡು ಪನಾಗ ಹೆಂಗಲ್ಲ ಸಮಸ್ತ ಟೀಮ್ ನಿಜ ಎಸ್ ಮಸ್ತ್ ಜಂತ ಬೆಗರ್ ಉಂಡು ಇವನ್ ಟೆಕ್ನಿಕಲಿ ಟೀಮ್ ಆಲ್ಸೋ ಅಮೇಜಿಂಗ್ ಟೀಮ್ ಪ್ರತಿ ಟೋಟಲ್ ಒಂಜಿ 100 ಜಂತ ವರ್ಕ್ ಉಂಡಾಯ್ತವಲ್ಲ ತೋಜುನು ಕರದರ್ಪುನ ಯಾನು ಮಾತ್ರ ಎನ್ನ ಅಡಿಟ್ ಆತ ಜನ ಒಳ್ಳೆ ತೋಜು ಲಾಸ್ಟ್ ಕರದರ್ಪುನ ಮಾತ್ರ ಆತೆ ಆಯ್ದರ್ತೆ ಎಂದು ಒಂದು ಅಡಿಟ್ ಪುಗೆಲ್ ಕೊರ್ತಿನಕಲು ಮಸ್ತ್ ಜನ ಒಳ್ಳೆ ಡ್ರಾಮಾಗೆ ಸಕ್ಸಸ್ಗೆ ಮಸ್ತ್ ಕಾರಣ ಟೆಕ್ನಿಷಿಯನ್ಸ್ ಸೆಟ್ ಚೇಂಜ್ ಮಾಡ್ಕೊಂಡಾಕಲು ಸೆಟ್ ವಿನ್ಯಾಸ ಮಲ್ದಿನಾಕಲು ಆಯ್ತಾ ಪ್ರತಿ ಒಂಜಿ ಪಾಟ್ಲ ಇವನ್ ಟೈಟಲ್ ಸಾಂಗ್ ಬಂತಿನ ಪಟ್ಲ ಲಾಸ್ಟ್ ಧೂಪದಾರತಿ ಬಂತಿನ ದೇವದಾಸ್ ಕಾಪಿಗಾಡ್ ರವೀಂದ್ರ ಪ್ರಭು ವೈಷ್ಣವಿ ನರಸಿಂಹಕಿಣಿ ಸಾಹಿತ್ಯ ಒಂಜಿ ಗಿಂಡಗಿರ್ಲೊಂಡೆ ಸಾಂಗ್ ಬರೀತೀನಿ ಕೆ ಪೇಜ್ ಅವರು ಹಿಡಿದು ಬೊಕ್ಕ ವಿಠಲಾದ್ಯ ಪಾಡಿ ಬೊಕ್ಕ ಐಕ್ ಸಾಮಗ್ರಿ ಪಂಡ ಒರಿಯನ್ ಹತ್ತವು ಪೂರ ಪರಮಾನಂದ ಸಾಲಿಯನ್ ಡಾಕ್ಟರ್ ಬಿ ಎ ವಿವೇಕ್ ರೈ ಗಣೇಶ್ ಅಮೀನ್ ಸಂಕಮಾರ್ ಬನ್ನಂಜ ಬಾಬು ಅಮೀನ್ ಕತ್ತಲ್ ಸಾರ್ ಹಿಡಿದು ಬೊಕ್ಕ ಕೆ ಪೇಜ್ ಅವರು ಬಾಬು ಬಲ್ಲಾಜೆ ಮಸ್ತ್ ಸಾಹಿತಿನ ಕಲ್ಲ ಸಾಹಿತ್ಯ ಎಂಕು ಲೈಕ್ ಕರೆಕ್ಟ್ ಒಂದು ಮಾಲ್ದ ಮ್ಯೂಸಿಕ್ ವಸ್ತ್ರಾಲಂಕಾರ ಲೈಟಿಂಗ್ ಸೌಂಡು ಮತ್ತು ಒಂಜಿ ಪ್ರಾಪರ್ಟಿ ಮಲ್ದಿನಕುಲ್ಲ ಇಂಪಾರ್ಟೆಂಟ್ ಕರೆಕ್ಟ್ ಶಿವದೂತ ಗುಳಿಗೆ ಸರ್ ದಾದ ಪನ್ಪರನ್ ದಾಯಪನ್ನಾಗ ಬರಿ ವೆರಿ ಪ್ರೌಡ್ ನಾಟ್ ಓನ್ಲಿ ಇರೆಗೆ ಪ್ರೌಡ್ ಆತ ಇಡೀ ನಮ್ಮ ತುಳುನಾಡಿಗೆ ಪ್ರೌಡ್ ನಮ್ಮ ತುಳು ರಂಗಭೂಮಿಗೆ ಪ್ರೌಡ್ ಮಾತೆರೆಗಳ ಪ್ರೌಡ್ ಫೀಲ್ ಕೊರ್ಪು ನಂಚಿನ ಒಂಜಿ ನಾಟಕನ ಇಂಚಲ ಮನ್ಪೋಲ್ ಯಾ ಪಂಡ ತೂಪಾಯಿನಾರೆ ಇರು ದಾಯಪನ್ನಾಗ ಅವೇ ಪನ್ಲಕ ಪಿಕ್ಚರ್ ತುತ್ತ ಸ್ಕ್ರೀನ್ ಪ್ಲೇ ಫಟಾಫಟ್ ಬತ್ತು ಬೋಪಿನ ಅಣ್ಣ ಒಂಜಿ ವೇದಿಕೆ ನಾಟಕದ ವೇದಿಕೆ ಅಂಚಿನ ಸ್ಕ್ರೀನ್ ಪ್ಲೇ ಫಟಾಫಟ್ ನಮ್ಮ ತೂನಾಗನೇ ಮಾಯ ಆಪುಂಡು ಕೈಲಾಸ ಪೋಪುಂಡು ಅವ್ಲು ನಮ್ಮ ವೈಕುಂಠ ಬರ್ಪುಂಡು ಎಡ್ದು ಬೊಕ್ಕ ಭೂಮಿ ತೋಜುಂಡು ಎಡ್ದು ಬೊಕ್ಕ ಊರು ತೋಜುಂಡು ನಾಟಕ ಬರ್ಪುಂಡು ಬಡಮುಜಿಗಳಿಗೆ ಅಂಚಿ ಇಂಚಿ ತೂನಾಗ ಇರುತ್ತದೆ ಸುಮಾರು ಸಮಯ ಉಂಡತೆ ಎಸ್
ಇತ್ತೆತ್ತುಲ್ಲ ಇತ್ತೆ ಸರ್ಪ್ರೈಸ್ ಆಪುಂಡು ಬೇತೆನೆ ಉಂಡಿತ್ತೆ ಬೇತೆನೆ ಬರ್ದಾರ ಓಕೆ ದಾ ಸರ್ ಎಂಚ ಹೌ ಪನ್ಪಂಚ ವಿಚಾರ ಈರು ಫಸ್ಟ್ ಕತೆ ಬರೆನಾಗ ಎಂದಿತ್ತರ ಈತಗ್ ಸಕ್ಸಸ್ ಆಪುಂಡು ಈ ಹಿಟ್ ಆಪುಂಡು ಏನೊಂದು 100 ಶೋತ ಅಂದಾಜಿದ್ದು ಇದ್ದಿತ್ತು 100 ಶೋಸ್ ಓಕೆ 100 ಶೋಸ್ ಬೊಕ್ಕ ಇಂಚ ಆಪುಂಡು ಇಂಚ ಕ್ರಾಂತಿ ಆಪುಂಡು ಎನ್ನದಿತ್ತು ಏನಿದಿತ್ತು 100 ಶೋಸ್ ಆವು 100 200 ಆವು ಅಂತಿತ್ತು ಓಕೆ ಅವಲ ಒಂದು ತಿಂಗಳಿಗೆ 4 ಶೋ 5 ಶೋ ಇಂಚ ಪೋವು ಅಂತಿತ್ತು ಓಕೆ ಡೈಲಿ ಆಪುಂಡು ಒಂದು ಪುನಃ ಇಂಕಲ್ಲ ನೆಟ್ಟಿತ್ತು ಡೈಲಿ ಇತ್ತು ಮೂಜಿ ಶೋಸ್ ಮಂತೊಂದುಲ್ಲರು ಅಡೆ ಮುಟ್ಟ ಸಕ್ಸಸ್ ಕಂತ ಕೊಡ್ತುಂಡು ಹೌ ಸರ್ ಗುಳಿಗೆ ಎಂಚ ಕೈ ಪತ್ತೀನಿ ಕೊಡಿಯಲ್ ಬೈಲ್ ಸರ್ನ ಎಂಚ ಗುಳಿಗೆ ಬತ್ತೀನಿ ಕೊಡಿಯಲ್ ಬೈಲ್ ಸರ್ನೊಟ್ಟಿಗೆ ಏನು ದಾದೆ ಗೊತ್ತಂಡೆ ದೇವರಿಗೆ ದಾಳ ಮಲ್ಪರ ಆಪುಜಿ ಇದು ದಿನಟ್ ದೇವರ ಗಣಕ್ಲೇನ್ ಕೊರ್ಪೇರು ಗುಳಿಗೆ ಒಂಜಿ ಗಣ ಈಶ್ವರನ ದೂತೆ ಒಂಜಿ ಓಕೆ ಕಡಪುರ್ದು ಕೊಡ್ತೇರೆ ಗುಳಿಗನ ಅಭಯಜ್ಜ ಅಂದ ಈ ನಾಟಕ ಆಯ್ರೆ ಸಾಧ್ಯನೇ ಇಚ್ಚಿ ಡೈವಂಡ ದೈವದ ನಾಟಕ ಮಲ್ಪನ ಒಂಡ ಆತ ಸುಲಭ ಇಜ್ಜಿ ಕರೆಕ್ಟ್ ಮಲ್ತಿದಿನಕ್ಲೆ ಕೆಲವರಿಗೆ ಅನುಭವ ಆತನು ಎಲ್ಲಿಯ ಮಿಸ್ಟೇಕ್ ಅಂಡಲ್ಲ ರಿಟರ್ನ್ ಹಾಕೊಂಡು ಕರೆಕ್ಟ್ ಬಟ್ ಎಂಕ್ಲಿಗೆ ಸಂಪೂರ್ಣ ಆಶೀರ್ವಾದ ಉಂಡು ಬಂದ ಪಂಡ ಐತ ಪಿರವಿಂಗುಲು ಆತ ಪೋತ ಆತ ಆರಾಧನೆ ಮಲ್ದ ಆತ ಆಶೀರ್ವಾದಕ್ಕೆ ತಂದ ಆತ ದೈವಾರಾಧನೆ ಮಲ್ದಿನ ಕಲ್ನ ಅರ್ಚಕರ್ನ ಆತ ಸ್ವಾಮಿನ ಕಲ್ನ ಆತ ಕಣಿಟ್ಟು ಕಲ್ಲಿಗೆ ಅಡ್ಡ ಬೂರ್ದ ಐತ ಬಗ್ಗೆ ಸ್ಟಡಿ ಮಲ್ದ ಓಕೆ ಬೊಕ್ಕ ಅವ್ರು ನಾಟಕ ಅಂದು ಮಲ್ದಿನ ತೆಂಕಲ್ ಪೂಜೆ ಅಂದು ಮಲ್ದಿನ ಅಂಚನೆ ಹಿಡ್ದವ್ರು ಅವು ಸಾಧ್ಯತೆ ಅಂಡವು ಅದೇ ಓಕೆ ವೆರಿ ಕ್ಯೂರಿಯಸ್ ಸರ್ ಈ ಒಂದು ವಿಚಾರ ಶಿವದತ್ತುಗಳಿಗೆ ದಯಪಣಗ ಮಸ್ತ್ ಆಬ್ಸ್ಟ್ಯಾಕಲ್ಸ್ ಬರ್ಪುಂಡು ಮಸ್ತ್ ಕ್ವಶನ್ಸ್ ಮಸ್ತ್ ಆರೋಪದ ನಡುಟು ಗುಳಿಗೆ ಪನಗ ವೆರಿ ಪವರ್ಫುಲ್ ದೈವ ನಮ್ಮ ತುಳುನಾಡು ನಂಬುನಂಚಿನ ಪವರ್ಫುಲ್ ದೈವ ಅಂಚಿ ಇಂಚಿ ಪಂಡಲ ನಮ್ಮ ಒಂಚೂರು ಪೋಡಿಯೋ ಅಂಚಿನಡೆಗೆ ಗುಳಿಗನ್ ಕಂತದ್ದು ವೇದಿಕೆ ಬೈದಂಡು ಗುಳಿಗೆಗೂ ಒಂಜಿ ಚೂರ್ಲ ಅಪಚಾರ ಆವಂದಿಲಕ ಆ ಒಂಜಿ ನಾಟಕ ಎಂಡ್ ಅನಾಗ ಫಸ್ಟ್ ಏರೇ ಪ್ರಶ್ನೆ ಮನ್ಪಡೆ ಎಂಡ್ ಅನಾಗ ನಮ್ಮ ಒಂಜಿ ಕೈ ಮುಗಿನಂಚಿನ ಭಾವನೆ ನಮಕ್ ಬರ್ಪುಂಡು ಲಕ್ಕದ ಕೈ ಉಂತ್ವ ಆ ಪರಿಸ್ಥಿತಿಗೆ ಈರ್ ಕಂತು ಉಂತಾತಾರ ಬಂದಾಗ ದಾದ ಸಾಧ್ಯ ಅಂತ ಬಂದ್ಪುಣ ಎನ್ನ ಪ್ರಶ್ನೆ ಯಾನ್ ದುಂಬುಡು ದಿಂಚಲ್ಲ ಈ ಒಂಜಿ ವಿಚಾರ ಭಾರಿ ಒಂಜಿ ಕ್ಯೂರಿಯಸ್ ದಯಪನಕ ಹೌ ಬಂದ್ಪುಣಂಚಿನ ವಿಚಾರ ಸಾಧ್ಯ ಹೆಚ್ಚಿ ಒಂಜಿ ಕಾಂತಾರ ಬಂದ್ಪುಣಂಚಿನ ಪಿಕ್ಚರ್ ದೊತ್ತ ಆ ಕಾಂತಾರ ಬಂದ್ಪುಣಂಚಿನ ಪಿಕ್ಚರ್ ದುಂಬೆ 2 ವರ್ಷ ದುಂಬೆ ಇರ್ ಶಿವದತ್ತು ಗುಳಿಗೆ ಮಲ್ದಾರ್ ಕಾಂತಾರ ಆ ಒಂಜಿ ಡಿವೈನ್ ಫೀಲ್ ಬೈದನ್ ಅಂಚಿನ ಒಂಜಿ ಡಿವೈನ್ ಫೀಲ್ ನಮ್ಮ ಶಿವದತ್ತ ಗುಳಿಗಿಡ 2 ವರ್ಷ ದುಂಬೆ ಬೈದನ್ ಹೌ ಬಂದ್ಪುಣಂಚಿನ ಒಂಜಿ ಎಂಕ್ಲೆಗೆ ಒಂಜಿ ಕ್ಯೂರಿಯಸ್ ಸರ್ ದೆಪಣಗ ವೇದಿಕೆಡ್ ಬತ್ತಿನಕ್ಲೆಂತು ನಗ ಇಂಚ ತೋಡ ಅಥವಾ ಸ್ವರಾಜ್ ಶೆಟ್ಟಿ ಆರೊಂಜಿ ಆಕ್ಟ್ ಮಾಲ್ದಿನಂಚಿನವೇ ಆ ಗುಳಿಗನ ಆಕ್ಟ್ ಮಾಲ್ದಿನಂಚಿನವೇ ನಿಜ ಗುಳಿಗನೆ ಬರ್ಪುಣಂಚಿನ ಒಂಜಿ ಗಗ್ಗರದ ಸೌಂಡ್ ಅವ್ನು ಪುರ ಕೇನಾಗ ಗೆಂಚ ಸಾಧ್ಯ ಅಂತ ಬಂದ್ಪುಣಂಚಿನ ಪ್ರಶ್ನೆ ಬರ್ಪುಂಡು ಸರ್ ಅವು ಸಾಧ್ಯನೇ ಇಜ್ಜಿ ಬಂದ್ಪುಣಂಚಿನ ಸಂದರ್ಭ ಸಾಧ್ಯ ಅಂತ ಬಂತು ಅದರ ಹೌ ಬಂದ್ಪುಣ ಪ್ರಶ್ನೆ ಕೆಲಸ ಇದು ಪ್ರತಿ ಒಂಜಿ ಸಂಭಾಷಣೆ ಬರೇನಾಗಲ್ಲ ಆಯ್ತಾ ಕೆಲಸ ಮಲ್ಪನಾಗಲ್ಲ ಪ್ರೇಕ್ಷಕರನ್ನ ಎನ್ನದು ಪೋಡಿದು ಮಲ್ತನಂದನ ಸಾಧ್ಯತೆ ಉಂಡವು ಕರೆಕ್ಟ್ ಪ್ರೇಕ್ಷಕನ ಏನು ನೋಡು ಬೊಕ್ಕ ಎಂಕ್ಲೆಗೆ ತಿಕ್ಕದಿನ ಸನ್ಮಾನ ಆವಡು ಎಂಕ್ಲೆ ತಿಕ್ಕದಿನ ಕ್ಲಾಪ್ಸ್ ಆವಡು ಎಂಕ್ಲೆ ತಿಕ್ಕದಿನ ಅಕಲ ಪ್ರತಿಕ್ರಿಯೆ ಆವಡು ಅವ್ನು ಪೂರ ಎನ್ನನಾಗ ನೆಕ್ಸ್ಟ್ ದಾದಣ್ಣ ನಡೆದು ಮತ್ತೆ ಬೇತೆ ಲೆವೆಲ್ ಕೊರಡು ಅನ್ಪಿನ ಒಂಜಿ ಬರ್ಪುಂಡು ನಮ್ಮ ಮನಸ್ಸಿಗೆ ಕರೆಕ್ಟ್ ಮಲ್ತನ ಓಕೆ ಎವ್ರಿಥಿಂಗ್ ಪರ್ಫೆಕ್ಟ್ ದಯಪಣಗ ಆ ಒಂಜಿ ನಾಟಕತ್ತ ಒಂಜಿ ಪಿಕ್ಚರ್ ತುಗಿಲಾಕ ಆಪುಂಡು ಪನ್ಪನಂಚಿನ ಭಾವನೆ ದಯಪಣ ಅಂಚಿನ ಒಂಜಿ ಪೊರ್ಲುದ ಸ್ಕ್ರೀನ್ ಪ್ಲೇ ಆ ಒಂಜಿ ನಾಟಕ ಇತ್ತನ್ ಪನ್ನಗ ಐತ ಪಿರಡು ಉಪ್ನಂಚಿನ ಶಕ್ತಿ ಆಯ್ತು ಒಟ್ಟಿಗೆ 30 ಜನ ಈ ತಂಡದ ಉಲ್ಲೇರು ಪನ್ಪನಂಚಿನ ವಿಚಾರ ನಿಜವಾದ್ಲ ನಮ್ಮ ತುಳುನಾಡಿಗೆ ಪೆರ್ಮೆ ಕಂತಿನಂಚಿನ ಒಂಜಿ ಪೊರ್ಲುದ ನಾಟಕ ಶಿವದೂತ ಗುಳಿಗೆ ಆ ಶಿವದೂತ ಗುಳಿಗೆದ ವಿಜಯ್ ಕುಮಾರ್ ಕೊಡಿಯಲ್ಬಲ್ ಸರ್ ಪನ್ನಾಗ ಒನ್ಸ್ ಅಗೇನ್ ಧನ್ಯವಾದ ಸರ್ ಈತ ಬಾರಿ ಪೊರ್ಲುದ ಒಂಜಿ ನಾಟಕನ ಕೊರಿಯರ ಎಂಕ್ಲೆ ಮಾತ್ರ ಪೆರ್ಮೆ ಕೊರ್ಪುನಂಚಿನ ವಿಚಾರ ಮಲ್ತಾರ ಬಂದ ಎಂಕ್ಲೆಗ್ ಬಾರಿ ಖುಷಿತ ವಿಚಾರ ಐತೊಟ್ಟಿಗೆ ಬೇತೆ ನಾಟಕಲ ಬತ್ತಂಡು ಬೇತೆ ಜನಕ್ಲೆಗ್ ಸ್ಫೂರ್ತಿ ಆಂಡ್ ಇತ್ತ ಕೊಡಿಯಲ್ಬೈಲ್ ಸರ್ ಮನಿ ಪಂದ ಕುಲ್ದೇರು ಪನ್ಪುನ ಒಂಜಿ ಪ್ರಶ್ನೆ ಪನ್ಪುನ ಒಂಜಿ ವಿಚಾರ ದಯಪಣಗ ಶಿವದೂತ ಗುಳಿಗೆ ಸೂಪರ್ ಹಿಟ್ ನಾಟಕ ಅಂದ ಸರಿ ಒರಿಯರ್ ಅಸಲ್ ಸೂಪರ್ ಹಿಟ್ ಪಿಕ್ಚರ್ ಅಂದ ಸರಿ ಅವಾಪಗ ಅಂಡ ಕುಡಿಯಲ್ ಬೈಲ್ ಸರ್ ಇತ್ತ ಮನಿ ಪಂದ ಕುಲ್ದೇರು ಊಲ ನಾಟಕ ತೋಜಿ ಎರಡ್ದ ಊಲಂಜಿ ಪಿಕ್ಚರ್ ತೋಜಿ ಪಿಕ್ಚರ್ ಮಲ್ಪರ ಯಾರು ಪೋಡಿವೇರ ಪನ್ಪನಂಚಿನ ಪ್ರಶ್ನೆ ಬರ್ಪುಂಡು ಅನ್ಪರ್ ಪಿಕ್ಚರ್ ಮಲ್ಪರ ಏಪಲ ಪೋಡಿ ಜಾನ ಅಂಡ ಪಿಕ್ಚರ್ ಮಲ್ಪುನಾಗ ಭಿನ್ನವಾಯಿನ ಸಿನಿಮಾ ಕೊರಡು ಕೂಡ ಓಕೆ ಭಿನ್ನವಾಯಿನ ಸಿನಿಮಾ ಕೊರಡು ಇನಿತ ಇಂಚಿನ ಫಾರ್ಮ್ಯುಲಾ ಉಂಡು ಆ ಫಾರ್ಮ್ಯುಲಾನ್ ಬುಡ್ದು ಕೊರಡು ಓಕೆ ಪಾತೆರಡು ಐಜ್ ಅವನು ಮಲ್ತು ತೋಜಾವಡು ಮಲ್ತೋಜಾವಡು ಐಕ್ ಆ ಸರಿಯಾಯಿನ ಸಮಯ ಬೋರ್ಡ್ ಐಕ್ ಆ ಸಮಯಗೆ ಏನು ಕಾತೊಂದಿಲ್ಲ ಬಹುಶಃ ಮೈತಿದಿ ಡ್ರಾಮಾದ ಬೆರಿಕವು ನಿರೀಕ್ಷೆ ಮಲ್ಪೋಲಿ ಓಕೆ ಮನಿ ಪಂದ ಕೈ ಕಟ್ಟ ಯಾನಿತ ಫುಲ್ ಮೈತಿದಿ ಡ್ರಾಮಾದ ಪಿರೋಡೆ ವರ್ಕ್ ಮಲ್ತೊಂದಿಲ್ಲ ಓಕೆ ಫಿಲ್ಮ್ ಬರುವೆ ಕೊಡಿಯಲ್ಬಲ್ ಸರ್ ನೆಕ್ಸ್ಟ್ ಇತ್ತೆ ಈ ವರ್ಷಕ್ಕೆ ನಮ್ಮ ಕಂಬಳ ರಿಲೀಸ್ ಆಪುಂಡು ಓಕೆ ಬಿರ್ದದ ಕಂಬಳ ಅಕ್ಟೋಬರ್ ರಿಲೀಸ್ ಆಪುಂಡು ಐದು ಬೊಕ್ಕ ಈ ವರ್ಷದ ಸ್ಟಾರ್ಟ್ ಅಂತೂ ಮಲ್ಪುವ ಕೆಲಸ ಓಕೆ ಬಿರ್ದದ ಕಂಬಳಡ್ ಕೊಡಿಯಲ್ಬಲ್ ಸರ್ನ ಪಾತ್ರದ ಚಿತ್ರಕಥೆ ಸಂಭಾಷಣೆ ಚಿತ್ರಕಥೆ ಎಲ್ಲಾರಲ್ಲ ಜಾಯಿನ್ ಒಟ್ಟಿಗೆ ಓಕೆ
ರಾಜೇಂದ್ರ ಸಿಂಗ್ ಬಾಬು ಅರ್ನ ಒಟ್ಟಿಗೆ ಅವು ಓಡಿ ಮುಟ್ಟ ಬರ್ತನೆ ಸರ್ ಬಿರುದದ ಕಂಬಳ ಐಟದಲ್ಲ ವಿಜಯ್ ಕುಮಾರ್ ಸರ್ ನದಲ್ಲ ನಮ್ಮ ಐಡ್ಡಾಲಜಿ ರಡ್ಡದಿಂತ ಎಡಿಟಿಂಗ್ ಆದ ಬರ ರೆಡಿ ಉಂಡು ರಡ್ಡದಿಂತ ದುಬೈ ಶೂಟ್ ಬಾಕಿ ಉಂಡು ಅವು ನೆಕ್ಸ್ಟ್ ಮಂತ್ 12th 13th 14th ರಡ್ಡು ಮೂಜಿದಿಂತ ವರ್ಕ್ ಓಕೆ ಅವು ಆಂಡ್ ಅವೇನ್ಕಂತ ಎಡಿಟ್ ಮಾಡ್ಕೊಂಡು ಬಕ್ಕ ಸಿಜಿ ವರ್ಕ್ ಮಾಡ್ಕೊಂಡು ಸೀದಾ ಓಕೆ ಬಿರುದದ ಕಂಬಳದ ಮಿತ್ತು ತುಳುನಾಡದ ಎಕ್ಸ್ಪೆಕ್ಟೇಷನ್ ದಿವೋಲಿ ಕೊಡಿಯಬಲ್ ಸರ್ ಮ್ಯಾಜಿಕ್ ಉಂಡು ಖಂಡಿತ ದಿವೋಲಿ ಎಂಚ ವರ್ಕ್ ಅಂಡ್ ನನಗೆ ಏತು ಭಾಷೆ ಬರೋದುಂಡು ಸರ್ ಒಂಜಿ ಇತ್ತೆ ರಡ್ಡು ಭಾಷೆದ ರೆಡಿ ಆತನ ಕನ್ನಡ ಅಂಡ್ ತುಳು ಓಕೆ ಬೇತೆ ಭಾಷೆಗೆ ಡಬ್ಬಿಂಗ್ ಕೊರೊಂದುಲ್ಲೇರ ಓಕೆ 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 ಇತ್ತ ಬಿರುದದ ಕಂಬಳದ ಮಿತ್ತು ಮಲ್ಲ ಮಟ್ಟದ ಎಕ್ಸ್ಪೆಕ್ಟೇಷನ್ ಉಂಟು ತುಳುನಾಡದಾಕ್ಲೆಗ್ ಮಲ್ಲ ಮಟ್ಟದ ಅವ್ರು ರೀಚ್ ಆಪಣ್ ಬಂದ ಒಂಜಿ ಪಾತ್ರ ಕೊರ್ಪಾರಿ ಈ ಸಂದರ್ಭ ಓಕೆ ಕೊಡಿಯಲ್ ಬೈಲ್ ಸರ್ ನನ್ನ ದುಂಬಾಗ್ ಫಿಲ್ಮ್ ಮಲ್ತನ ಎಂಚ ಫಿಲ್ಮ್ ಅನ್ಪೇರ್ ಬಂದ ಒಂಜಿ ಪ್ರಶ್ನೆ ಸರ್ ದಾಯಪನ್ನಾಗ ಈ ಒಂಜಿ ಪ್ರಶ್ನೆ ಪ್ರತಿಯೊರೆಡಲ ಉಂಡು ದಾಯಪನ್ನಾಗ ಇತ್ತ ನಮ್ಮ ತುಳುನಾಡು ತುಳು ರಂಗಭೂಮಿ ತುಳು ಚಲನಚಿತ್ರ ರಂಗ ಒಂಜಿ ವೇಟ್ ಪೋಂದುಂಡು ಹಾಸ್ಯ ಭರಿತವಾಯಿನಂಚಿನ ಹಾಸ್ಯ ಪ್ರಧಾನವಾಯಿನಂಚಿನ ಚಿತ್ರಡ್ ಪೋಂದುಂಡು ಅತ್ತ ಹಾಸ್ಯ ಪ್ರಧಾನವಾಯಿನಂಚಿನ ರಂಗಭೂಮಿ ಆಯ್ತು ಒಟ್ಟಿಗೆ ಚಲನಚಿತ್ರಡ್ ಪೋಂದುಂಡು ಪನ್ನಾಗ ರಂಗಭೂಮಿಗೆ ಒಂಜಿ ಹೊಸ ದೇಕಿ ಕೊರಿಯಾರ್ ಎಸ್ ಓಕೆ ವಾಟ್ ಅಬೌಟ್ ತುಳು ಚಲನಚಿತ್ರ ರಂಗ ಸೊರಗದು ಪೋತುಂಡು ದಯಪಡ ಓಲ್ತುಂಡಲ ಕಾಮಿಡಿ ಒಂಜಿ ಎಸ್ ಕಾಮಿಡಿ ಬೋರ್ಡ್ ಇಜ್ಜಿನ್ ಪನ್ಪುಜ ಬೋರ್ಡ್ ಆಂಡಲ ಕಾಮಿಡಿ ಬುಡ್ದು ಹಾಸ್ಯ ಪ್ರಧಾನ ಬುಡ್ದು ಒವ್ವೇ ಪಿಕ್ಚರ್ ನಡಪುಚ್ಚಿ ಅತಡ ಬೇತೆ ನಟರಿಗಳ ಅವಕಾಶ ಇಜ್ಜಿ ಕೆಲವು ನಟರು ಇತ್ತನ ಮಾತ್ರ ಪಿಕ್ಚರ್ ಬಂದ್ಬಿಡ ವಿಚಾರ ಆ ಒಂಜಿ ಪ್ರಸಕ್ತ ಕಾಲಘಟ್ಟಡುಲ್ಲ ನೆಕ್ಕದಲ ಬೂಸ್ಟರ್ ಡೋಸ್ ಕೊರ್ಪರ ಪನ್ಪುನಂಚಿನ ನೆತ್ತದಲ ಸಿರಿಂಜ್ ಇಂಜೆಕ್ಷನ್ ಕೊರ್ಪರ ಕೊಡಿಯಲ್ ಬೈಲ್ ಸರ್ ಪನ್ಪುನಂಚಿನ ವಿಚಾರ ಅಂದ್ರೆ ರೆಡಿ ಮಲ್ಪರ ಯಾನು ಮೂಜಿ ಟೈಪ್ದಲ್ಲ ರೆಡಿ ಮಲ್ತೈತೆ ಓಕೆ ಬಟ್ ಒಂಜಿ ಫುಲ್ ಕಾಮಿಡಿ ರೆಡಿ ಮಲ್ದೆ ಕತೆನೇ ಇಜ್ಜಂದಿನ ಒಂಜಿ ಸಿನಿಮಾ ರೆಡಿ ಮಲ್ದೆ ಕತೆನೇ ಇಜ್ಜಂದಿನ ಬಟ್ ಕಾಮಿಡಿ ತೆಲಿಪೆರೆ ಮಾತ್ರ ಓಕೆ ಕತೆ ಇಜ್ಜಿ ಓಕೆ ಅಪ್ಪೆ ಅಮ್ಮೆ ಮೆಗ್ಗೆ ಪಲಯೆ ವಿಲನ್ ಫೈಟ್ ದಾಲ ಇಜ್ಜಿ ಓಕೆ ಬಟ್ ಇನಿಯಂಗೆ ಯೋಚನೆ ಹಾಕೊಂಡು ಮಾತೆಲ್ಲ ಮಲ್ತಂದುಲ್ಲೇರಿ ಯಾನ್ ಕೂಡ ದಯ ಅವೇನು ಮಲ್ಪುಡು ಅನ್ ಓಕೆ ಬರಿಕದೀಕ ಎಪ್ಪ ಬೋರ್ಡ್ ಅಪ್ಪಗ ಅವೇನು ಮಲ್ಪುಗ ಓಕೆ ಒಂಜಿ ಅಂಡರ್ ವರ್ಲ್ಡ್ ಸಬ್ಜೆಕ್ಟ್ಲ ರೆಡಿ ಮಲ್ದೆ ಓಕೆ ಟೈಟಲ್ ಕೊಡಿಯಲ್ ಬೈಲೆ ಓಕೆ ಅಂಡರ್ ವರ್ಲ್ಡ್ ಸಬ್ಜೆಕ್ಟ್ ಒಂಜಿ ರೆಡಿ ಉಂಡು ಅವು ದೆರ್ಪೊಲಿ ಇತ್ತದ ನೆಕ್ ಇತ್ತದ ರೆಡಿ ಫಾರ್ಮ್ಯುಲಾಡ್ದು ಅವು ಭಿನ್ನವಾದುಂಡು ಬೊಕ್ಕೊಂಜಿ ಬೇತೆನೆ ತುಳು ಭಾಷೆದ ಮಿತ್ತು ತುಳುನಾಡು ಲಕ್ಕದ ಬಾಡ್ನಂಚಿನ ಒಂಜಿ ಸಬ್ಜೆಕ್ಟ್ ಓಕೆ ಓಕೆ ಮೋಸ್ಟ್ಲಿ ಮೂಡವನ ಸಬ್ಜೆಕ್ಟ್ ಕಮರ್ಷಿಯಲ್ ಸಬ್ಜೆಕ್ಟ್ ಓಕೆ ಮೋಸ್ಟ್ಲಿ ಅವೇನೇ ಲಾಸ್ಟ್ ದೆನ್ ಪನ್ಪುನಂಚಿನ ವಿಚಾರ ಆ ಒಂಜಿ ದೇಕಿಡಿ ಇರ್ಪೋಪಾರ್ ಪನ್ಪುನಂಚಿನ ವಿಚಾರ ಆಡ ಸರ್ ತುಳು ಚಲನಚಿತ್ರ ರಂಗ ದಾಯಿಗೆ ಇಂಚ ಒಂದು ಪನ್ಪುನ ಪ್ರಶ್ನೆ ಎಲ್ಲ ಬರ್ಪುಂಡು ದಯಪಣಗ ಒಂಜೇಕ್ ನಮ್ಮ ಸೀಮಿತ ಆದ ಹಾಸ್ಯ ಪ್ರಧಾನ ಹಾಸ್ಯ ನೆಕ್ಕೆ ಸೀಮಿತ ಆತ ಅತಡ ಅಕುಲುಲೆರ ಅಕುಲಿತ್ರ ಮಾತ್ರ ಪಿಕ್ಚರ್ ಪನ್ಪುನಂಚಿನ ವಿಚಾರ ಅಕುಲ್ ಜರ ಬೊರ್ಚಿ ಪನ್ಪುನಂಚಿನ ವಿಚಾರ ದಾಯಿಗೆ ಈ ಪರಿಸ್ಥಿತಿಗೆ ನಿರ್ಮಾಣ ಆತಂಡು ಇತ್ತೇನು ಸಿನಿಮಾದ ಬಗ್ಗೆ ಪಾತೇರ್ನ ಇಜ್ಜಿ ದಯಗೊಂಡ ಬೊಚ್ಚಿ ಬಂದ ದಯಗೊಂಡ ಓಕೆ ಐಕಲ್ ಮಲ್ತದೆ ತೋಜಾಗ ಓಕೆ ಅಡ ಪಾತ್ರಡು ಪನ್ಪುನ ಮಲ್ತದ ತೋಜೋರ್ ಪನ್ಪ ಓಕೆ ನೋ ಡೌಟ್ ಅವ್ನು ವಿಚಾರ ಈ ವಿಚಾರ ಮಸ್ತ್ ಚರ್ಚೆ ಆವೊಂದುಂಡು ನಮ್ಮ ತುಳುನಾಡು ಚರ್ಚೆ ಆಪನಂಚಿನ ವಿಚಾರ ಮಸ್ತ್ ಜನಕ್ಕೆ ಬೋರ್ಡು ಇಂಚಿನ ಒಂಜಿ ಬೇತ ಒಂಜಿ ಜೋನರ್ದ ಪಿಕ್ಚರ್ ಬರೋಡು ಅಂಡ ಏರ್ಲ ಸಾಹಸ ಮಲ್ತೊಂದಿಜ್ಜೇರು ಸಾಹಸ ಪನಗ ಓಲ ಒಂಜಿ ಕೈ ಪೊತ್ತವೆ ಅಂಚಿನ ಕತೆ ಇತ್ತಿನಕುಲು ಅಂಚಿನ ಮಲ್ಪುನ ಕೆಪಾಸಿಟಿ ಇತ್ತಿನ ಯಂಗ್ ಡೈರೆಕ್ಟರ್ ನಕುಲು ರೈಟರ್ ನಕುಲು ಖಂಡಿತವಾದ ತುಳುನಾಡು ಉಳ್ಳೇರು ಓಕೆ ಮಲ್ಪೆರೆ ಅಕ್ಲೆಗೆ ಒಂಜಿ ಪೋಡಿಗೆದಾದ ಒಂಜಿ ಭ್ರಮೆ ಇಜ್ಜಿ ಈ ಫಾರ್ಮ್ಯುಲಾ ಮಾತ್ರ ಮೂಲ ವರ್ಕೌಟ್ ಆಪಿನಿ ತುಳುಟು ಫಾರ್ಮ್ಯುಲಾ ವರ್ಕೌಟ್ ಆಪುಜಿ ಬೇತೆ ಅನ್ಮಂಡ್ ಓಕೆ ಆ ಭ್ರಮೆ ಹಿಡಿದು ಪಿದೆ ಬರೋಣ ಎರಡ್ಲೋರಿ ಪುಚ್ಚೆ ಗಂಟೆ ಕಟ್ಟುಡು ಫಸ್ಟ್ ಕರೆಕ್ಟ್ ಕಟ್ಟುವರ ಇರು ಕಟ್ಟುವ ಯಪ್ಪ ಕಟ್ಟುವರ ಅವು ಯಾನು ಫಸ್ಟ್ ಪ್ರಿಫರೆನ್ಸ್ ಹೆಂಗ್ ಡ್ರಾಮಾಗೆ ಓಕೆ ಡ್ರಾಮಾ ಹಂಚಿ ಪೋನಾಗ ಸಿನಿಮಾದ ಹಂಚಿ ಪೋನಾಗ ಒಂದು ಮಗರ್ರೆ ಬಲ್ಲಿ ಓಕೆ ಮಗರ್ರೆ ಬಲ್ಲಿಂದ ಕೊಡೊಂಜಿ ನಾಟಕ ಕೊರದು ಯಾನ 30 ಜನಕ್ಕೆ 2 ವರ್ಷದ ವರ್ಕ್ ಕೊಡೊಂಜಿ ನಾಟಕ ಕೊರನ 2 years ಬಕ ನಾಟಕ ಕೊರಡೊಂದೇಜ್ ಐದು ಬಕ ಸಿನಿಮಾ ಓಕೆ ಸಿನಿಮಾ ಬಕ ರಂಗಭೂಮಿ ಓ ಆಯ್ಕೆ ಕೊಡಿಯಲ್ ಬಲ್ ರಂಗಭೂಮಿ ಆಯ್ಕೆ ದಾಯ್ ರಂಗಭೂಮಿ ಇಟ್ಟು ತಿಕ್ಕುನ ಖುಷಿ ಉಂಡತ ಒಬ್ಬೈತೆ ವಿಟ್ಲ ತಿಕ್ಕುಜಿ ದಾದ ಉಂಡೈತ ಇರು ನಾಟಕ ಇನ್ನೊಂದು ನಾಟಕನ ಏನು 5,000 ಜನ ಎಂಕ್ಲೆಗೆ ಸಂಪರ್ಕಕ್ಕೆ ತಿಕ್ಕುವರು ಸಿನಿಮಾ ಅಂಡ ಮಲ್ಟಿಪ್ಲೆಕ್ಸ್ ಪಾಡುವ ಸಿನಿಮಾ ಕರೆಕ್ಟ್ 100-200 ಜನ ಕುಲ್ಲುವೇರು ಮೂಲ ಸಿನಿಮಾ ತೂಪೇರು ಅಂಚಿನ ಜತ ಒಪ್ಪೇರು ಯಾಕಲ್ಲ ಸಂಪರ್ಕನೇ ಇಜ್ಜಿ ಒಂದು ಅಂಚತ್ತೆ ಡ್ರಾಮಾ ಇವಾಗ ಸಂಪರ್ಕ ಕರೆಕ್ಟ್ ಸಿನಿಮಾ ಅಂಡ ಇರುಮಲ್ ದಿನ 2 ವರ್ಷನ 1 ವರ್ಷನ ಆ ವರ್ಕ್ಗೆ ಒಂದೇ ದಿನ ನಿರ್ಧಾರ ಆಯ್ತಾ ಇಂಜಿನ ರಿಸಲ್ಟ್ ರಿಲೀಸ್ ಆಯ್ನಾನಿ ಬೋಡಾ ಬೊಚ್ಚ ಆನಿ ರಿಸಲ್ಟ್ ಆನಿ ಪೊತ್ತಾದ ಪೋಣ್ಣ ಆಯ್ನು ಬೊಕ್ಕ ದಾಲ ಮಲ್ಪೆರ್ನ ಇಜ್ಜಾಯ್ನು ಕರೆಕ್ಟ್ ಐಕ್ ರಂಗಭೂಮಿ ನಾಟಕ ಅಂಚತ್ ಈ ನಾಟಕ ಒಂಜಿ ಚೂರ್ ಲ್ಯಾಗ್ ಇರಿ ಪಂಡರಡ ಓಕೆ ಇನಿ ಇರ್ ಪನ್ಪಾರ ಇರ್ನ ಎದುರುದಾಡ ಪನ್ಪಾರ ಕರೆಕ್ಟ್ ನಾಟಕ ಒಂಚೂರು ಈ ಸಲ ಲ್ಯಾಗ್ ಉಂಡು ಮಾರ ಅನ್ ಪನ್ಪಾರ ಎಂಡಲ ಅವತ್ತು ಅನ್ಪಾರ ಡ್ರಾಮಾ ಎಂಡನಾಗ ಒಂದು ಸೀನ್ ಒಂಚೂರು ಲ್ಯಾಗ್ ಉಂಡು ಮನದಲ್ಲಿ ನಾನು ಚೇಂಜ್ ಮಲ್ಪೆ 6 ಬರ್ಪೇರು ಬರ್ತದೆ
ವಿಕೋಡೆ ಕಂಡ ಪಂಡ ಮರೆ ಆತ್ ಶೋಕುಂಡು ಬಂದು ಸಿನಿಮಾಡು ಇರೇಗ ಅವೇನು ತಿದ್ದೋನ್ನಂಚಿನ ನಾಟಕಡು ತಿದ್ದೋನ್ನಂಚಿನ ಅವಕಾಶ ಉಂಡು ಸಿನಿಮಾಡು ವರ ಆದ ಪಂಡ ದಾಲ ಮಲ್ಪರೆ ಆಪುಜಿ ಒಂಜಿ ಬೊಕ್ಕ ಇನಿತ ದಿನೊಟ್ಟು ಸಿನಿಮಾ ಎಡ್ಡೆ ಸಿನಿಮಾ ಮಲ್ಪುನತ್ತು ಸಿನಿಮಾನ ಪ್ರಮೋಟ್ ಮಲ್ಪುನ ಕೆಲಸ ಸಿನಿಮಾಡ್ದಲ್ಲ ಜಾಸ್ತಿ ರಿಸ್ಕ್ ಎಂಕ ಸಾಧ್ಯ ಇಚ್ಚಿ ಓಕೆ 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 ಅವು ಆ ಫಾರ್ಮೆಟ್ಗೆ ಅನ್ಪೋಪುಜಿ ಸಿನಿಮಾ ಎಡ್ಡೆ ಸಿನಿಮಾ ಕೊರಡು ಜನ ಬತ್ತು ತೂಡು ಅಡ್ವರ್ಟೈಸ್ಮೆಂಟ್ ಮಲ್ಪೋಡು ಕರೆಕ್ಟ್ ಓವರ್ ವೇಷ ಪಡ್ರೆ ಎಂಡ ಸಾಧ್ಯ ಇಜ್ಜಿ ಅರ್ಧಾಂಡೆ ಕರೆಕ್ಟ್ ಅವರ ಆ ನೆಟ್ಟು ಮಲ್ಪುನಂದ ದಾಯ ಸಿನಿಮಾ ಓಕೆ ಅಂಚಿನ ಆಯ್ಕೆ ಪುನಗ ರಂಗಭೂಮಿಯ ಆಯ್ಕೆ ರಂಗಭೂಮಿ ಬೆಸ್ಟ್ ಅತೆ ಒಂಜಿ ನಾಟಕ ಕೋರ್ಡು ಬರ್ತಿನತೈತೆ 3 ವರ್ಷ ಮುಟ್ಟ ಶಿವ ತಗೊಳಿಗೆ ನಿರಂತರವಾದ ಪೋಪುಂಡು ಕುಡಲ ಓಕೆ ಓಕೆ ಅಂದ್ರೆ ರಂಗಭೂಮಿ ಬೊಕ ಸಿನಿಮಾ ನೆತ್ತ ನಡುಟು ತುಳುನಾಡದ ಜನಕ್ಲು ವೈಕ್ ಜಾಸ್ತಿ ಕ್ರೇಜ್ ಆದ ಪೇರು ಇರ್ನ ನಾಟಕ ಹೊರತಾದ ಶಿವದೂತಗಳಿಗೆ ಎಸ್ ಕ್ರೇಜ್ ಮಲ್ದನ್ ಕರೆಕ್ಟ್ ರಂಗಭೂಮಿಗೆ ಜಾಸ್ತಿ ಕ್ರೇಜ್ ಉಂಡು ಇತ್ತೆಲ್ಲ ಮೂವಿ ಬತ್ತಂಡು ಪಿಕ್ಚರ್ ಬತ್ತನ ಸ್ಟಾರ್ ಡಮ್ ಮೂವಿ ದಕ್ಲೆಗೆ ಪೋತುಜಿ ಮನ್ಪರಂಜನ ಸ್ಟಾರ್ ಡಮ್ ಪನ್ಪುನಂಚಿನ ರಂಗಭೂಮಿಡ್ ಕಲಾವಿದರ್ ಇತ್ತನಲ್ಲ ಚಿತ್ರ ಮನ್ಪುನಂಚಿನ ಸಿನಿಮಾ ಮನ್ಪುನಂಚಿನ ಕಲಾವಿದರ್ ಇತ್ತನ ಸ್ಟಾರ್ ಡಮ್ ಜಾಸ್ತಿ ಏರೆಗ್ ಬರ್ಪುಂಡು ರಂಗಭೂಮಿ ದಕ್ಲೆ ಬರ್ಪುಂಡೆ ಸಿನಿಮಾ ದಕ್ಲೆ ಬರ್ಪುಂಡೆ ಮತ್ತಂದೆ ಈತ ಇರು ರಂಗಭೂಮಿಡ್ ಇತ್ತಿನಾಯನೆ ಸಿನಿಮಾ ರಂಗಡು ಮಿಂಚಿದೀನಿ ಅಂದೆ ದಯಪಂಡ ಜನಕ್ಲೆಗ್ ಒಂಜಿ ಇಂದು ಪುಣೆ ಪಂಡ ರಂಗಭೂಮಿ ಎಂಕುಲು ಇನಿ ತೂಯಿನ ಆರ್ಟಿಸ್ಟ್ ಸ್ಕ್ರೀನ್ ತೂಪಾತೆ ಸ್ಕ್ರೀನ್ ತೂಯಿನ ಕೂಡ ನಾಟಕ ಬಂದಾಗ ఆయన ಎಂಕುಲು ಎದುರು ತೂವೊಂದುಲ್ಲ ಅನ್ಪನ್ಪಿನ ಒಂಜಿ ಖುಷಿ ಉಪ್ಪುಂಡಿತ್ತೆ ಕರೆಕ್ಟ್ ಇತ್ತೆ ಅರವಿಂದ್ ಬೋಳಾರ್ ನವೀನ್ ಡಿ ಪಾಟೀಲ್ ಭೋಜರಾಜ್ ವಾಮಂಜೂರು ಜನಕ್ಲೆಗ್ ಮಸ್ತ್ ಕೈತಲಾಯಿನಿ ಸಿನಿಮಾದ ಬಕ್ಕದಾದ ಅಂದ್ಬಂಡ ದೇವದಾಸ್ ಕಾಪೆಗಾಡ್ ಅರ್ನ ನಾಟಕ ಪೋನಾಗ ಅರ್ನ ಸಿನಿಮಾ ತೂದುಪ್ಪೇರ ఆయన ಎದುರು ತೂಪುನ ಅಂಚಿನ ಒಂಜಿ ಅವಕಾಶ ಕರೆಕ್ಟ್ ಅಂಚಾದ ರಂಗಭೂಮಿಗೆ ಅವು ಪ್ಲಸ್ ಸಿನಿಮಾ ನಾಟಕ ಮಲ್ಪುನ ಓಕೆ ಇತ್ತೆ ಸಿನಿಮಾ ಸರ್ ಅಂಚನ ಈ ಸದ್ಯದ ಒಟ್ಟಿಡು ಹಾಸ್ಯ ಪ್ರಧಾನವಾದ ಪೋಂದುಂಡು ಅಂಡ ನನ್ನ ಆಯ್ತು ಒಂಜಿ ಬದಲಾವಣೆ ಆಪುಂಡು ಮನ್ಪಂಚಿನ ಗ್ಯಾರಂಟಿ ಕೊರ್ಪರ್ ಆವಡೆ ಪಂಡದೆ ಇದನ್ನ ಬಾರಿ ದುರಂತ ಅವೇ ಆಂಡದ ಅದೇ ಗೊತ್ತಂಡ ಸಿನಿಮಾ ಸ್ಟಾರ್ಟ್ ಆಂಡ ನಮ್ಮ ದುಮ್ಮು ಸಿನಿಮಾ ಸ್ಟಾರ್ಟ್ ಆದ ಎಂಜಿನ ಅಂದು ಅಂಡ 5 minutes ಒಂದು ಮುಗಿಂಡು ಎಂಜಿನ ಟೈಟಲ್ ಕಾರ್ಡ್ ಮುಗಿಂಡು ಇನಿ ನಮಕ್ ಮಲ್ಲ ಸಂತೆದಾದ ಅಂದುಕೊಂಡ ಸಿನಿಮಾ ಸ್ಟಾರ್ಟ್ ಆದ ಇಂಟರ್ವಲ್ ಆಂಡಲ್ಲ ಟೈಟಲ್ ಕಾರ್ಡೇ ಮುಗಿಯುಚ್ಚಿ ಕರೆಕ್ಟ್ ಅರ್ಥಂಡೆ ಕರೆಕ್ಟ್ ಟೈಟಲ್ ಕಾರ್ಡೇ ಮುಗಿಯುಚ್ಚಿ ಕರೆಕ್ಟ್ ಒರಿ ಲಾರಿಡ್ ಬತ್ ಜಪ್ಪುನು ಟೈಟಲ್ ಕಾರ್ಡ್ ಬೋಂಡು ಒರಿ ಟೆಂಪೋಡ್ ಬತ್ ಜಪ್ಪುನು ಟೈಟಲ್ ಕಾರ್ಡ್ ಬೋಂಡು ಬೊಕ್ಕರಿ ಸ್ಕೂಟರ್ಡ್ ಬತ್ತೆ ಟೈಟಲ್ ಕಾರ್ಡ್ ಬೋಂಡು ಫ್ಯಾಕ್ಟ್ ಇಂಟ್ರೊಡಕ್ಷನ್ ಇಂಟರ್ವಲ್ ಮುಟ್ಟ ಹೋಗ್ಕೊಂಡು ಫ್ಯಾಕ್ಟ್ ನಿಜ ಅರ್ಥಂಡೆ ಕರೆಕ್ಟ್ ಬೊಕ್ಕ ಮಾರ್ಗೋಡು ಬಲಿಪುನ ಒಂಜಿ 5 ನಿಮಿಷ ಹೋಗ್ಕೊಂಡು ಕರೆಕ್ಟ್ ಪೊಣ್ಣು ವೇಷ ಮಾಡ್ದು ಬಲ್ಪುನ ಒಂಜಿ 5 ನಿಮಿಷ ಹೋಗ್ಕೊಂಡು ಕರೆಕ್ಟ್ ಒಂಜಿ ಪೊಣ್ಣು ತಿಕ್ಕಿ ಜೀಪ ಅಂದ ಐತ ಪಿರೋಡ್ ಬುಲಿಪುನ ಅಂಚಿನ 5 ನಿಮಿಷ ಪೋಪು ಒಂದುವೇ ವೇಟ್ ಪೋದಣ ಜನಕ್ಕುಲು ಇನ್ನೇನೆ ತೂದು ಖುಷಿ ಪಡಪೇರು ಬನ್ನಾಗ ಯಾನ್ ಜನಕ್ಲೆಗ್ಲ ಆರೋಪ ಮನ್ಪೇಟ ಒಂಜಿ ವಿಚಾರ ಜನಕ್ಲೆಲ್ಲ ಪಾಲು ರೆಡ್ ಜಂತ ಉಂಡು ಪ್ರೇಕ್ಷಕನುಂಡು ಪ್ರೇಕ್ಷಕ ಅವೇನೇ ಅಂಚಂದ ಬಂಡಿ ಇರೋ ಫಾರ್ಮೆಟ್ ಚೇಂಜ್ ಮಲ್ತ ಪಡ್ಡಾಯಿದಂಚಿನ ಎಡ್ಡೆ ಮೂವಿ ಬನ್ನ ಪ್ರೇಕ್ಷಕ ತೂತುಜೆ ದೇಯಿ ಬೈದತಿ ಪಡ್ಡಾಯಿ ಏಸ ಬತ್ತಂಡು ಏಸಗ್ಲ ಮಲ್ಲ ರೆಸ್ಪಾನ್ಸ್ ಕೊರ್ಜೇರು ಏಸ ಎಡ್ಡೆ ಮೂವಿ ಕೊರ್ಜೇರು ನನೊಂಜಿದಾದ ಅಂದ್ಬಂಡ ಅವು ಸಾಧ್ಯ ಲಾಪುಜಿ ಮೀಡಿಯಾದಾದ ಅವಡು ಬಂಡ ತಪ್ಪುಂದೇ ಸಿನಿಮಾದ ವಿಮರ್ಶೆ ಬರೆಯೋಡು ಫ್ಯಾಕ್ಟ್ ಮೀಡಿಯಾಲ ತಪ್ಪುಂದೆ ಅವು ಇರ ಬರೆಣ ಮಾತ್ರ ಉಂಡತೆ ಎಚ್ಚರ ಆಪುಂಡು ಒಂದು ಎಂಜಿನ ಬಂಡ ಓ ತಪ್ಪು ಓ ಸರಿ ಐಟ್ ಅಸಲು ಓ ನಕಲು ಒಂದು ಆಯ್ಕೆ ಮಲ್ತನಂಚಿನ ಸ್ಥಿತಿ ನೀ ಬಗಿಜ್ಜಿ ಕರೆಕ್ಟ್ ವಾಟ್ಸಾಪ್ ತೂಪೇರು ಸೂಪರ್ 100 days ಪೂರ ಪನ್ನಾಗ ನಮ್ಮ ಪೋತುದು ಭ್ರಮಣಿ ರಸನ ಕೂಡ ಕರೆಕ್ಟ್ ಪ್ರೇಕ್ಷಕ ವರ್ಗದಕ್ಕೆಲ್ಲ ಒಂಜಿ ಜವಾಬ್ದಾರಿ ಉಂಡು ಅವೇನ್ ಜವಾಬ್ದಾರಿನ ಅಲ್ಲಿ ಮಂತೊಂದಿಜ್ಜೇರು ನಿಜವಾದ್ಲ ಪ್ರೇಕ್ಷಕರನ್ನ ಒಂಚೂರು ಎನ್ನಲ್ಲ ಆರೋಪ ಉಂಡು ಆ ಒಂಜಿ ವಿಚಾರ ಪಣಗ ಪ್ರೇಕ್ಷಕೆಲ್ಲ ಒಂದು ಟೈಮ್ ಬಡಂಜಿ ನಾವಲ್ತೆ ಆರಿಜ್ಜರ ಪುಣ ಬೊಚ್ಚಿ ಮಾರ ಬೋಪುನ ಮೇರಿ ಜನ ಬೊಚ್ಚಿ ಮಾರ ಬೋಪುನ ಕರೆಕ್ಟ್ ಐಕ್ ಡೋಸ್ ಕೊರ್ಪರ್ ಅಂಚಡ ಬೂಸ್ಟರ್ ಡೋಸ್ ಕೊರ್ಪರ್ ಕುಡಿಯರ್ ಬೆಲ್ ಸರ್ ಸೊ ವಿ ಆರ್ ವೇಟಿಂಗ್ ಫಾರ್ ದಟ್ ವೇಳೆ ಈರ್ ಪಣ್ಣ ಕಲಾವಿದರು ನಮ್ಮೆಟ್ಟಿ ಇತ್ತನಲ್ಲ ಆ ವೇಷಡ್ ಕನಪುಜಿ ಓಕೆ ಆವೇಶಡ್ ಕನಪುಜಿ ಓಕೆ ಬೇತೆ ಹಾಕ್ಲೆ ಬೇತೆ ರೂಪ ಕೊರ್ಪಾರ ಸೀರಿಯಸ್ ರೋಲ್ ಮಲ್ಪುನು ದಂಡ ಕೊರ್ಪ ಪರ್ಫೆಕ್ಟ್ ಎಸ್ ಸೂಪರ್ ಸರ್ ಜೊತೆಗೆ ಆಯ್ತು ಒಟ್ಟಿಗೆ ಈರ್ನ ಆಕ್ಟ್ ಮಲ್ದಿನ ಅಂಚಿನ ನಮ್ಮ ಕಟಪಾಡಿ ಕಟ್ಟಪ್ಪ ಐಟ್ ವಿಲನ್ ರೋಲ್ಡ್ ಆಕ್ಟ್ ಮಲ್ದಾರ ಕುಡಿಯಲ್ ಬೆಲ್ಸರ್ನ ಎಂಕುಲು ನಾಟಕ ಇರ್ದು ಮಲ್ದುಪ್ಪರ್ ಅಂಡ್ ಎಂಕುಲ್ ತುಯಿನಿ ಆ ಕಟಪಾಡಿ ಕಟ್ಟಪ್ಪ ಅರ್ಥ ದಾದ ಬಂದ್ಬಾರ ಸರ್ ಬಾರಿ ಪೊರ್ಲುದ ರೋಲ್ ಎಂಕ್ಲು ಬಾರಿ ಖುಷಿ ಕೊರ್ನಂಚಿನ ರೋಲ್ ಅಂಚಿನ ಡಾನ್ ರೋಲ್ ನನ್ನ ದುಮ್ಮಗ ಮಲ್ಪರ ಕುಡಿಯಲ್ ಬೆಲ್ ಕತ್ತೆಟ್ಟು ಇಜ್ಜಿ ಅಂಚಿನ ಒಂಜಿ ಮೈಂಡ್ ಸೆಟ್ ಇಜ್ಜಿ ದಾಯಿಗೆ ಪೊರ್ಲು ಮಲ್ದಾರ ಐಟ್ ಶೋಕ್ ಮಲ್ದಾರ ದೇ ಬುರ್ಚಿ ಇಂದ ಬಂದೆ ಮಲ್ತೆ ಇದಕ್ಕೆ 4 ಮೂವಿ ಮಲ್ತತೆ ಕನ್ನಡ ಒಂಜಿ ಮಲ್ತೆ ನಿರೀಕ್ಷೆ ಫಿಲಿಟ್ ಮಲ್ತಾರೆ ಫಿಲಿಮ್ ಮಲ್ತೆ ಒಂಜಿ ಕನ್ನಡ ಒಂಜಿ ಕನ್ಯಾ ರಾಶಿ ಹಸ್ತ ನಕ್ಷತ್ರ ಅನ್ನೋ ಒಂಜಿ ಮೂವಿ ಮಲ್ತೆ ಓಕೆ
ಅವನು ತೂವಡು ಬತ್ತಿ ಬಕ್ಕ ತೂಕ ಓಕೆ ನಾನು ದುಂಬಾಗ ಕೊಡಿಯಬಲ್ ಸರ್ನ ಮಲ್ಲ ಮಟ್ಟದ ಸಿನಿಮಾ ಆಕ್ಟ್ ಮಲ್ಪನ ಹೆಂಗೆ ಆತು ಆಕ್ಟ್ ಮಲ್ಬಿಟ್ಟು ಆತ ಇಂಟ್ರೆಸ್ಟ್ ಇಜ್ಜಿ ಇಜ್ಜಾತ್ ಓಕೆ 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 ಎಸ್ ಸರ್ ಓಕೆ ಕೊಡಿಯಬಲ್ ಸರ್ ಎಂಕಲೊಟ್ಟಿಗೆ ಒಳ್ಳೆಯರು ಒನ್ ವರ್ಡ್ ಒಂಜಿ ಪ್ರಶ್ನೆ ಕೇಳುವ ಸರ್ ಐಕ್ ಉತ್ತರ ಕೊರಡು ಒನ್ ವರ್ಡ್ ಇರ್ನ ಎಡ್ಡೆ ಗುಣ ಒಳ್ಳೆಯ ಗುಣ ತಿನ್ನ ತಿಲಕ ಪನ್ಪಿನ ಓಕೆ ಇರ್ನ ಪ್ಲಸ್ ಪಾಯಿಂಟ್ ನೇರ ದಿಟ್ಟ ನಿರಂತರ ಓಕೆ ಇರ್ನ ಕೆಟ್ಟ ಗುಣ ಸಿಗರೇಟ್ ಹೋಯ್ಪುನ ಓಕೆ ಬಡತನ ಸಾಮರ್ಥ್ಯದ ಬಡತನ ಕಾಸದ ಬಡತನ ಅಂದ ಏನು ಪೂಜೆ ಓಕೆ ದೇವೇರ್ ಪಂಡ ನಿತ್ಯಾನಂದರ್ ಯಶಸ್ಸು ಪಂಡ ಅದೃಷ್ಟ ಅಂತ ಬೇತೆ ಬರ್ಪೂಜಿ ನಮ್ಮ ಗುರಿ ಬಕ್ಕ ಪ್ರಾಮಾಣಿಕತೆ ನೆತ್ತರಡ್ಡೆ ಒಟ್ಟು ಮೊತ್ತನೇ ಯಶಸ್ಸು ಓಕೆ ನಾಟಕ ರಂಗಭೂಮಿ ಅನ್ನ ಪ್ರಾಣ ದೇವೇರು ಪ್ರತ್ಯಕ್ಷ ಆದ ಬತ್ತದು ಒಂಜಿ ವರ ಕೊರಪೆ ಬಂಡ ದಾದಕೇನು ವರ ಕಡೆತ ಎನ್ನ ಕಾಲ ಮುಟ್ಟಲ್ಲ ಅಪಗತ ಜನರೇಷನ್ದೊಟ್ಟಿಗೆ ಫೈಟ್ ಮಲ್ಪಂಚಿನ ಶಕ್ತಿ ಓಕೆ ಓಕೆ ಶಿವದೂತಗಳಿಗೆ ಎನ್ನ ಒಂಜಿ ಜೀವನದ ಅದ್ಭುತ ಮೈಲಿಗಲ್ಲು ದೇವೇರ್ ಕೊರ್ತಿನ ವರಪ್ರಸಾದ ಓಕೆ ರಂಗಭೂಮಿ ಎನ್ನ ಫಸ್ಟ್ ಪ್ರಿಫರೆನ್ಸ್ ರಂಗಭೂಮಿ ಬದುಕದ ಓಕೆ ಒರಿಯರ್ದೊರಿ ಅಸಲ್ ಕೊಡಿಯಲ್ ಬೈಲ್ ಏರಂದು ರಂಗಭೂಮಿಗೆ ತೋಜಾತಿನ ಒಂಜಿ ಸ್ಕ್ರಿಪ್ಟ್ ಓಕೆ ಇರ್ನ ಶಕ್ತಿ ನಿತ್ಯಾನಂದರ್ ದೇವದಾಸ್ ಕಾಪಿ ಕಾರ್ಡ್ ಎನ್ನಡ್ದು ಎಡ್ಡೆ ಲೇಖಕ್ಕೆ ನಿರ್ದೇಶಕ್ಕೆ ನಟೆ ಗಾಯಕ್ಕೆ ಸಂಗೀತ ನಿರ್ದೇಶಕ್ಕೆ ಓಕೆ ನವೀನ್ ಡಿ ಪಡೀಲ್ ಒಂಜಿ ನವೀನ್ ಡಿ ಪಡೀಲ್ ರಂಗಭೂಮಿಗೆ ನೊಂಜಿ ಬರೋ ಸಾಧ್ಯ ಓಕೆ ಬೋಳಾರ್ ನಟೆ ಅಂಡ್ ಅರೆನ್ ಯೂಸ್ ಮಲ್ದಿನ ರೀತಿ ಸರಿ ಇಜ್ಜಿ ಅರೆಗೆ ನನ್ಲ ಅವು ಅರ್ಥ ಆತಿಜಿ ಓಕೆ ವಾಮಂಜೂರ್ ಏನ ಒಂಜಿ ಫೇವ್ರೇಟ್ ಆರ್ಟಿಸ್ಟ್ ದಯಪಂಡ ಪ್ರತಿಭೆ ಇತ್ತನ ಮಾತ್ರ ಒಂಜಿ ವ್ಯಕ್ತಿತ್ವಲ ಬೋರ್ಡ್ ಅವಾರ್ಡ್ ಉಂಡು ಕಲಾ ಸಂಗಮ ಎನ್ನ ಇಲ್ಲದಲ್ಲ ಕನೆ ಸ್ವರಾಜ್ ಶೆಟ್ಟಿ ಬೆಸ್ಟ್ ಡೆಡಿಕೇಟೆಡ್ ಆರ್ಟಿಸ್ಟ್ ಓಕೆ ತುಳು ಚಿತ್ರರಂಗ ಎರ್ತ ಜಪ್ಪೇಲ ಓಕೆ ಇರ್ನ ಫೇವ್ರೇಟ್ ನಾಟಕ ವೈಕಲಾವನ್ ಮಕ್ಕಳು ಓಕೆ ಇರ್ನ ಫೇವ್ರೇಟ್ ಪಿಕ್ಚರ್ ತುಳು ಫಿಲ್ಮ್ ಪಡ್ಡಾಯ್ ಓಕೆ ತುಳು ರಂಗಭೂಮಿದ ಫೇವ್ರೇಟ್ ನಟೆ ಇರ್ನ ತುಳು ರಂಗಭೂಮಿದ ಫೇವ್ರೇಟ್ ನಟೆ ಒರಿಯನೆ ಪನೋಡೆ ನವೀನ್ ಡಿ ಪಡೀಲ್ ಓಕೆ ತುಳು ಚಿತ್ರರಂಗದ ಫೇವ್ರೇಟ್ ನಟೆ ಒರಿಯೆ ನವೀನ್ ಡಿ ಪಡೀಲ್ ಒರಿಯನೆ ಪನೋಚೆ ಎಂಕ ರಾಜೇಶ್ ಬಂಟ್ವಾಳ ಉಳ್ಳೇರಿ ಆ ರೀತಿ ಇಜ್ಜೇರು ಓಕೆ ಫೇವ್ರೇಟ್ ನಟೆ ಚಲನಚಿತ್ರರಂಗಡ ತುಳು ಪೃಥ್ವಿ ಅಂಬರ್ ಈರ್ ಡೈರೆಕ್ಟರ್ ಮಲ್ಪನಾಗ ಇರ್ನ ಪಿಕ್ಚರ್ ಹೀರೋ ಅದ ಆಕ್ಟ್ ಮಲ್ಪನಾಗ ಏರೇನು ಆಯ್ಕೆ ಮಲ್ಪಾರ್ ರೂಪೇಶ್ ಶೆಟ್ಟಿ ಅರ್ಜುನ್ ಕಾಪಿಕಾಡ್ ವಿನೀತ್ ಲಿಖಿತ್ ಶೆಟ್ಟಿ ಸ್ವರಾಜ್ ಶೆಟ್ಟಿ ಪೃಥ್ವಿ ಅಂಬರ್ ನಾನು ಒಂಜಿ ಮೂಜಿ ಹೀರೋ ನಕ್ಲೇನು ಪಾಡ್ದು ಮಲ್ಪಡೊಂದಿಲ್ಲ ಓಕೆ ಮೂಜಿ ಹೀರೋ ಓಕೆ ಸ್ಕ್ರಿಪ್ಟೆಡ್ ಮೂಜಿ ಹೀರೋ ನಕ್ಲೇನು ಏರ್ ನೆಟ್ ಏರ್ ಅವು ಐಡ್ಕೆ ಆದ ಪೇರೈಟ್ ಪೃಥ್ವಿ ಆಪೇರು ಸ್ವರಾಜ್ ಆಪೇರು ಬೊಕ್ಕ ಇರಗ ಏರು ಆ ಟೈಮ್ ಏರು ಎಂಚ ಉಪ್ಪು ಇರಂದು ಪಂಡ್ರೆ ಆಪೋಜಿ ಅವು ವಿನೀತ್ ಆಯರ್ಯಾವು ಮೇರ್ ರೂಪೇಶ್ ಆಯರ್ಯಾವು ಅರ್ಜುನ್ ಆಯರ್ಯಾವು ಓಕೆ ಲಿಖಿತ್ ಶೆಟ್ಟಿ ಇತ್ತ ಕನ್ನಡ ಬಿಸಿ ಇಲ್ಲ ಓಕೆ ರೆಡ್ ಮೂವಿ ಯಾರನ್ನೊಟ್ಟಿಗೆ ಮಲ್ದಿತ್ತಾರೆ ಮಲ್ದ ಓಕೆ ಅರ್ಜುನ್ ಒಂಜಿ ಸ್ಕ್ರಿಪ್ಟ್ ಉಂಡು ಪಾರು ಫ್ರೀ ಆಪೇರ್ ಅಪಗ ಮಲ್ಪೊಂಡು ಓಕೆ ಸಿಗರೇಟ್ ಅವು ಎನ್ನ ಪ್ಲಸ್ ಬಕ್ಕ ಮೈನಸ್ ಓಕೆ ನಿತ್ಯಾನಂದ ಸ್ವಾಮಿ ಅವು ಒಂಜಿ ಮಾತಾಡಿದಿಲ್ಲ ಏರಿಂಕ್ ಫಸ್ಟ್ ವ್ಯಕ್ತಿಯಿಂದ ಕೇಂಡ ಶಕ್ತಿಯಿಂದ ಕೇಂಡ ದೇವರಿಂದ ಕೇಂಡ ಒಂಜೆ ಓಕೆ ಇರ್ನ ಧರ್ಮಪತ್ನಿ ಎಂಕ ಎಂಚ ಬೋಡು ಓಕೆ ವಿಜಯ್ ಕುಮಾರ್ ಕೊಡೇಬಲ್ ಸಾಧನೆ ಹಂತದಲ್ಲಿರುವ ಒಂದು ಕಲಾವಿದ ಓಕೆ ಈ ಸಂದರ್ಭ ಸರ್ ವಿಜಯ್ ಕುಮಾರ್ ಕೊಡೇಬಲ್ ಇರಡ ನೇರವಾದ ಈ ಒಂಜಿ ಕಾರ್ಯಕ್ರಮ ಪನ್ನಾಗ ಮಸ್ತ್ ಜನಕ್ಕೆ ನಮ್ಮ ಯುವಕರಿಗೂ ಸ್ಫೂರ್ತಿ ಆದು ಪಡು ಸೋತಿನ ನಡುಟು ಗೆಲುವು ಉಂಡು ಪಂಪನಂಚಿನ ವಿಚಾರ ಸೊ ಅಂಚೊಪ್ಪನಾಗ ಹಾರ್ಡ್ ವರ್ಕ್ ಬೊಕ ಅದೃಷ್ಟ ಪರಿಶ್ರಮ ಬೊಕ ಅದೃಷ್ಟ ಓವೇನ್ ಆಯ್ಕೆ ಮಲ್ಪಾರ್ ದಿ ಬೆಸ್ಟ್ ಒಂಜಿ ವ್ಯಕ್ತಿ ಅದೃಷ್ಟನೇ ನಂಬುಜಿ ಓಕೆ ಹಾರ್ಡ್ ವರ್ಕ್ ನಂಬರ್ ಹಾರ್ಡ್ ವರ್ಕ್ ಇತ್ತನ ಪರಿಶ್ರಮ ಮಲ್ತಂಡ ಅದೃಷ್ಟ ಕುಲಾಯಿಸು ಮೊತ್ತನೇ ಟೋಟಲ್ ಒಂದುವೇ ಅದೃಷ್ಟ ಓಕೆ ಅದೃಷ್ಟ ಅಂದ್ರೆ ಸಪರೇಟ್ ಮಿತ್ತಿಡ್ದು ಬೂರುಜಿ ಮನ್ಪಾರ್ ಅಂಡ ಕೆಲವು ಜನ ಪನ್ಪನ ಕ್ಲೂಪ್ ಪೇರು ಕುಡಿಯಲ್ ಬೇಲ್ ಸರ್ ಕ್ಲಿಕ್ ಆಯ್ರು ಬನ್ನಾಗ ಅಂಡ ತಾನು ಅದೃಷ್ಟ ಒಪ್ಪೋಡು ಮಸ್ತ್ ಜನ ರಂಗಭೂಮಿಡು ಬೇಲೆ ಮಂಚಿನ ಕುಳ್ಳೇರು ಮಸ್ತ್ ಜನ ಭಂಗ ಬೈದೇರು ಅಂಡ್ ಅಕ್ಲೆಗ ಅವಕಾಶ ತಿಕ್ಕ ಜನ ಕುಡಿಯಲ್ ಬೇಲ್ ಸರ್ಗ ಅವಕಾಶ ತಿಕ್ಕೊಂಡು ಪನ್ಪನಂಚಿನ ವಿಚಾರ ದಾದ ಮನ್ಪಾರ್ ಜನ ಅದೃಷ್ಟ ನಾನು ಏಪಲ ಬೆಲಿವು ಮಲ್ಪುನೇಜ್ ಓಕೆ ಅದೃಷ್ಟ ಪಾತ್ರ ಉಂಡದು ಅದೃಷ್ಟ ಅಂತ ಅನ್ಪೇರು ಅವು ಸಪ್ರೇಟ್ ಅದು ಬೂರ್ನೇಜ್ ಇರು ಮಲ್ಪುನ ಕೆಲಸ ಇರ್ನ ಏತ್ ಡೆಡಿಕೇಶನ್ ಉಂಡು ಏತ್ ಇರ್ ಗುರಿದಿದ್ ಬೆನ್ಪಾರ ಏತ್ ಪ್ರಾಮಾಣಿಕತೆ ಉಂಡು ಐತ ಪೂರ ಟೋಟಲ್ ಮೊತ್ತನೇ ಅದೃಷ್ಟ ಅಂದ್ ಬಂದು ಸಪ್ರೇಟ್ ಆಯ್ಕೆ ತಿಕ್ಕೋನ ರಿಸಲ್ಟ್ಗೆ ನಮ್ಮ ಅದೃಷ್ಟ ಅಂದ್ ಅನ್ಪ ಓಕೆ ಹಣೆ ಬರ ಅಂದ್ ಅನ್ಪೆ ಅವು ಹಣೆ ಬರ ಮರ ಹಣೆ ಬರ ಅಂಚೆನೆ ಉಂಡು ಎನ್ನ ಜಾತಕೊಡು ಇಂಚೆನೆ ಉಂಡು ಓಕೆ ಈರು ಮನಸ್ಸು ಮಲ್ತಾರೆ ಇರ್ನ ಜಾತಕೊನೆ ಇರಾಗಿ ತಿದ್ದೋಲಿ ಬನ್ಪಾರ ಜಾತಕೊಡು ಇತ್ತಿನೇನು ಅವೇನೇ ಎನ್ನದು ಇರು ಕುಲ್ಲಿ ಅರದನ್ನ ಇರು ಅಲ್ಪನೆ ಹಣೆ ಬರ ಅವೇ ಕರೆಕ್ಟ್ ಓಕೆ ಪರಿಶ್ರಮ ಬೋರ್ಡ್ ಎಂದು ಪನ್ಪಾರ್ ಓಕೆ ಕೊಡಿಯಲ್ ಬೆಲ್ ಸರ್ ಜೀವನ ನಡೀತೆ ಅಕ್ಷರ ಬ್ರಹ್ಮ ಅತನ ಕಲಾ ಮಾಣಿಕ್ಯ ಅತ ನಮ್ಮ ಕಲಾ ಸಾಮ್ರಾಟ್ ಅತ ನಮ್ಮ ಬಾರಿ ಪೊರ್ಲುಡು ಇರೇನು ಗೌರವ ಕೊರ್ಪುನಿ ಇಡೀ ನಮ್ಮ ತುಳುರು ಸಮಾಜ ಇಡೀ ನಮ್ಮ ಸಮಾಜ ಆ ಒಂಜಿ ವಿಚಾರ ಬನ್ನಾಗ
ಒಂಜಿ ಗುಣ ಅಥವಾ ಒಂಜಿ ಪ್ಲಸ್ ಪಾಯಿಂಟ್ ಅಥವಾ ಒಂಜಿ ವಿಚಾರ ಕೊಡಿಯಲ್ ಬೈಲ್ ಸರ್ನ ಈ ಸ್ಥಾನಮಾನಗ ಕಂತದ್ದು ಉಂತುದುಂಡು ಉಂತಾದುಂಡು ಪಣ್ಣಾಗ ಹೋಗು ಸರ್ ಎನ್ನ ಸರಳತೆ ಅಂದ್ಕೊಂಡು ಇರ್ನ ಸರಳತೆ ಸ್ಟ್ರೈಟ್ ಫಾರ್ವರ್ಡ್ ಅವೊಂಜಿ ವಿಚಾರ ಇದೆ ಈ ಸ್ಥಾನಮಾನಗ ಕಂತು ಉಂತುದುಂಡು. ಓಕೆ ಎಸ್ ಸರ್. ಆಯ್ತೊಟ್ಟಿಗೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಸರ್ ಉಲ್ಲೇರೆ ಆಯ್ತು ಒಟ್ಟಿಗೆ ಕೊಡಿಯಲ್ ಬೈಲ್ ಸರ್ ಉಲ್ಲೇರೆ ಬಂದಾಗ ನಮ್ಮ ಕುಡ್ಲ ವಾಹಿನಿದ ನಮ್ಮ ಕುಡ್ಲ ರಿಯಲ್ ಹೀರೋ ಸೀಸನ್ 2 ನೆತ್ತ ಅತಿಥಿಯಾದ ಬೈದರು ನಮ್ಮ ಕುಡ್ಲ ವಾಹಿನಿದ ಪರವಾದ ಒಂದು ಎಲ್ಲಿಯ ಗೌರವ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಸರ್ಗೆ ಇತ್ತೆ ದುಂಬಾಗ. ನಮ್ಮ ಕುಡ್ಲ ವಾಹಿನಿಯ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ಈ ಬಾರಿಯ ನಮ್ಮ ಸಾಧಕರು ನಮ್ಮ ತುಳುನಾಡಿನ ತಾಯಿ ಕಲಾಶಾರದೆಯ ಹೆಮ್ಮೆಯ ಪುತ್ರ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಸರ್ ಇವರಿಗೆ ಆತ್ಮೀಯವಾಗಿರುವಂತಹ ಒಂದು ಗೌರವವನ್ನು ನಮ್ಮ ಕುಡ್ಲ ವಾಹಿನಿ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ್ ಅವರು, ಕಲಾಮಾಣಿಕ್ಯ ಅಕ್ಷರ ಬ್ರಹ್ಮ ಕಲಾ ಸಾಮ್ರಾಟ್ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಬರೋಬ್ಬರಿ 36 ವರ್ಷಗಳ ನಾಟಕದ ಬದುಕು, ವೃತ್ತಿಯೇ ರಂಗಭೂಮಿ ಅನ್ನುವಂತಹ ನಿಟ್ಟಿನಲ್ಲಿ ಬದುಕಿದಂತಹ ವ್ಯಕ್ತಿ. 26 ನಾಟಕವನ್ನು ರಚಿಸಿ ದೇಶ ವಿದೇಶಗಳಲ್ಲಿ 5,000ಕ್ಕೂ ಕೂಡ ಅಧಿಕ ಪ್ರದರ್ಶನವನ್ನು ನೀಡಿದಂತಹ ವ್ಯಕ್ತಿ. ಜೊತೆಗೆ ಇವರು ರಚಿಸಿದಂತಹ ನಿರ್ದೇಶಿಸಿದಂತಹ ಶಿವದೂತ ಗುಳಿಗೆ ಇದೀಗ ಗಿನ್ನಿಸ್ ದಾಖಲೆಯತ್ತ ಹೋಗುತ್ತೆ ಅಂತ ಬಂದಾಗ ಇದು ನಮ್ಮ ಎಲ್ಲ ತುಳುವರಿಗೆ ಹೆಮ್ಮೆ ತರುವಂತಹ ವಿಚಾರ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ತುಳುನಾಡ ಬಿರ್ಸೆ ಪ್ರಶಸ್ತಿ, ಜೊತೆಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಜೊತೆಗೆ ಹೀಗೆ ಹಲವಾರು ಪ್ರಶಸ್ತಿಗಳನ್ನು ಪಡೆದುಕೊಂಡಿರುವಂತಹ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಅವರು ಒರಿಯರ್ ದೊರಿ ಅಸಲ್ ಅನ್ನುವಂತಹ ನಾಟಕ, ಜೊತೆಗೆ ಇದನ್ನೇ ಚಲನಚಿತ್ರ ರಂಗದಲ್ಲಿ ಅತ್ಯದ್ಭುತವಾಗಿ ಪ್ರದರ್ಶನ ಮಾಡಿ ಇಡೀ ನಮ್ಮ ತುಳು ರಂಗಭೂಮಿ ತುಳು ಚಲನಚಿತ್ರ ರಂಗಕ್ಕೆ ಮತ್ತೊಂದು ಭಾಷ್ಯವನ್ನು ಬರೆದಂತಹ ಅತ್ಯದ್ಭುತವಾಗಿರುವಂತಹ ನಮ್ಮ ಹೆಮ್ಮೆಯ ಸಾಧಕರು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಅವರು ಅರ್ಹವಾಗಿ ನಮ್ಮ ಕುಡ್ಲ ವಾಹಿನಿಯ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆ ನಮ್ಮ ಸಾಧಕರಾಗಿ ನಮ್ಮ ಕುಡ್ಲ ವಾಹಿನಿಯ ಒನ್ಸ್ ಅಗೇನ್ ಅಭಿನಂದನೆಗಳು ಸರ್. ಕೊಡಿಯಲ್ ಬೈಲ್ ಸರ್ ಕೊಡಿಯಲ್ ಬೈಲ್ ಸರ್ ಇರ್ನ ಕೈಟ್ ಒಂಜಿ ದೀಪ ತೋಜೊಂದುಂಡು ದೀಪ ದಾದಾ ಪನ್ನಾಗ ಈರು ಒಂಜಿ ತುಳು ರಂಗಭೂಮಿ ತುಳು ಚಲನಚಿತ್ರ ರಂಗನ ಬೆಳೆಪಾದರ ಪನ್ನಾಗ ಕಲಾ ಸಂಗಮ ಒಂದು ತಂಡ ಕಟ್ಟಿದ್ದಾರೆ. ಆ ತಂಡಡ್ ಈರು ಬೆಳೆತಾರೆ ಇರ್ನ ಒಟ್ಟಿಗೆ ಆ ಕಲಾವಿದರನ್ನ ಬೆಳೆಪಾದರು. ಆ ಕಲಾವಿದರನ್ನ ಇಲ್ಲದ ದೀಪ ಪೋತವನಂಚಿನ ಪುಣ್ಯದ ಬೆಲೆ ಮಲ್ದಾರೆ ಸರ್. ಇರಗು ಗೊತ್ತುಂಡ ಗೊತ್ತುಜಿ ಅಣ್ಣ ಒಂಜಿ ವಿಚಾರ ಇರ್ನ ಶಿವದೂತ ಗುಳಿಗೆ ತಂಡಡ್ ಉಪ್ಪುನಂಚಿನ ಒಂಜಿ ಕಲಾವಿದೆ ಪನ್ನಂಚಿನ ಪಾತೆರ ದಿನಕ್ಕೆ ಒಂಜಿ 2 ಶೋ 3 ಶೋ ತಿಕ್ಕೊಂಡಿತ್ತು. ಡೈಲಿ ಯಾನ್ ಅರ್ನೊಟ್ಟಿಗೆ ಪೋಂದಿತ್ತೆ ಇತ್ತೆ ಯಾನ್ ಇಲ್ಲು ಕಟ್ಟು ನಂಚಿನ ಪರಿಸ್ಥಿತಿಗೆ ಬೈದೆ ಒಂಜಿ ಇಲ್ಲು ಕಟ್ಟೊಂದುಲ್ಲ ಒಂದು ಕಾರಣ ಈರ್ ಶಿವದೂತ ಗುಳಿಗೆ ಬಂದು ನಾಟಕನ ಮಲ್ಪಾಯರ್ ಆ ನಾಟಕ ಪ್ರಬುದ್ಧವಾಯಿನ ಕಲಾವಿದೆ ಅತ್ತು ಎಲ್ಲಿಯ ಕಲಾವಿದೆ ಅಂಡ ಇಲ್ಲು ಕಟ್ಟು ನಂಚಿನ ಪರಿಸ್ಥಿತಿಗೆ ಆರು ಬೈದೇರು ಪನ್ನಾಗ ಐಕ್ ಕಾರಣ ಈರ್ ಅಂಚ ಅವೇತೋ ಇಲ್ಲದ ಒಂಜಿ ದೀಪ ಪೋತವನಂಚಿನ ಪುಣ್ಯದ ಬೆಲೆ ಮಲ್ದಾರೆ ಸರ್. ಹ್ಯಾಟ್ಸ್ ಆಫ್ ಟು ಯು. ನಿಜವಾದ ಬಾರಿ ಪೆರ್ಮೆ ಕನ್ಪುನಂಚಿನ ವಿಚಾರ ದಾದಾ ಪನ್ಪರ್ ಸರ್. ಖುಷಿ ಕೊರೊಂದುಂಡು ದಯಾನ್ ಬಂಡತೆ ಅವೇ ಈತ ಶಿವದೂತ ಗುಳಿಗೆನೆ ಸಿನಿಮಾ ಮಲ್ಪಡು ಒಂದು ಮಸ್ತ್ ನಿರ್ಮಾಪಕರು ಬತ್ತೇರು, ವಿದೇಶೋಡ್ದು ಬತ್ತೇರು, ಬಾಂಬೆಡ್ದು ಬೆತ್ತೆ ಎಂಕಲ್ಲ ಮುಲ್ಪದ ಒಂಜಿ ಅವನ್ ಸಿನಿಮಾ ಮಲ್ಪಗಾನ್ ಓಕೆ ಈಗ ಒಂಜಿ ಎಡ್ಡೆ ಅಮೌಂಟ್ ಆಫರ್ ಕೊರಿಯರ್ ಓಕೆ ಬಟ್ ಯಾನೀಗ ಒಪ್ಪಿಸಿದಾಯಕಂದು ಬಂಡ ಆ ಅಮೌಂಟ್ ಆಫರ್ ಕೊರಂಡ ಯಾನ್ ಸೆಟ್ಲ್ ಆಪೆ ಖಂಡಿತವಾದ ಇನಿ 30 ಜನತ ಇಲ್ಲಗವು ನುಪ್ಪು ಕೊರೊಂದುಂಡು ಶಿವದೂತಗುಳಿಗೆ ನಾಟಕ ಅವು ತೆಕ್ಕೆರವಲ್ಲಿ ನಿರಂತರವಾದ ಉಪ್ಪುಡು ಅರ್ಥಾಂಡಿರಿ ಕರೆಕ್ಟ್ ಸಮಪಾಲ್ ತಿಕ್ಕೋಡು ಬೊಕ್ಕ ಸಿನಿಮಾ ಮಲ್ತಂಡ ಅವು ಸಿನಿಮಾ ಆಂಡ್ ರಿಲೀಸ್ ಆಂಡ್ ಮ್ಯಾಕ್ಸಿಮಮ್ ಬಂಡ ಒಂಜಿ ತಿಂಗಳು ಇನ್ನಿತ ಸ್ಯಾಟಲೈಟ್ ಗಟ್ ಒಂದು ತಿಂಗಳು ನಾವು ಕತೆ ಮುಗಿಂಡು ಒಂದು ಅಂಚತ್ ನಲ್ಲ ಒಂಜಿ 3 ವರ್ಷ 4 ವರ್ಷ ಪೋಪುನಂಚಿನ ನೆಟ್ಟುಂಡು ಬೊಕ್ಕ ಆ ಒಂಜಿ ತೃಪ್ತಿ ಉಂಡು ಇರು ಪಂಡಿನ ದಯಪಂಡ ನಮ್ಮ ಕಲಾವಿದರು ಪ್ರಾಮಾಣಿಕವಾದ ಪನ್ಪೇರು ಈ ನಾಟಕದ ಬಗ್ಗೆ ಎಂಕಲ್ನ ಬದುಕಿಗೆ ಬೋಲ್ಪಾಂಡ್ ನಿಜ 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 ಸತ್ಯ ಅಂಚದ ಆ ತೃಪ್ತಿಡೆ ಬದುಕು ನೆಡ್ಡತೆ ಅದೇ ನಮಕ್ ಒಂಜಿ ಬಂಗಾರದ ತೆತ್ತಿಗೊರ್ಪುನ ಕೋರಿ ಉಪ್ಪು ತೆತ್ತಿಯೇ ನಮ್ಮದೇ ತೊನೋಡತ್ತಂದೆ ಪೂರ ತೆತ್ತಿನ ವರನ ತಿಗುತ್ತನಂದಾಂಡ ಕೋರಿ ಲಜ್ಜಿ ತೆತ್ತಿ ಲಜ್ಜಿ. ಫ್ಯಾಕ್ಟ್ ಬ್ಯೂಟಿಫುಲ್ ಸರ್ ಬ್ಯೂಟಿಫುಲ್. ಆ್ಯಂಡ್ ಒಂದು ನಮ್ಮ ನಾಟಕದಕ್ಕೂ ಅವೇತೋ ಜನಕ್ಕೂ ಬದುಕು ಕಟ್ಟಿದೇರಿ ಈರೋ ಪ್ರತಿ ಸಲ ಪನ್ಪಾರ್ ಎನ್ನ ಬದುಕೇ ರಂಗಭೂಮಿ ಎನ್ನ ವೃತ್ತಿ ಪಂಡನೆ ರಂಗಭೂಮಿ ಆಯ್ತು ಒಟ್ಟಿಗೆ ಅವೇತೋ ಜನ ಇರ್ನೇ ನಂಬುದು ಬೈದಿರ ಪನ್ನಾಗ ಅಕ್ಲೇನ್ಲ ಇರ್ ಕೈ ಬಿಡ್ತು ಜರ ಅಕ್ಲೇನ್ ಮಲ್ಲ ಮಟ್ಟಿಟ್ಟು ಬೆಳೆಪಾದಾರೆ ಸರ್. ನಿಜವಾಗ್ಲೂ ಪೆರ್ಮೆ ಕನ್ಪನಂಚಿನ ವಿಚಾರ ಈ ಸಂದರ್ಭ ಸರ್. ಯಾನೋ ಒಂಜಿ ಪ್ರಶ್ನೆ ಒಂಜಿ ಇರ್ನ ಬಗ್ಗೆ ಒಂಜಿ ಆರೋಪ ಉಂಟು ದಯಪಣ್ಣಗ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಸರ್ ಎಸ್ ಯಾರು ಎಡ್ಡೆ ವ್ಯಕ್ತಿ ಎಡ್ಡೆ ಪ್ರತಿಭಾನ್ವಿತೆ ಬಟ್ ಸ್ಟಿಲ್ ಬೆದ್ದಾಲತ್ ಆರು ಪ್ರತಿಷ್ಠಿತ ಒಂಜಿ ಬಂಟ ಸಮುದಾಯ
ಶೆಟ್ರ್ ಕೊಡಿಯಬಲ್ ಸರ್ ಶೆಟ್ರ್ ಅಂಡ್ ಅವೇತು ಜನಕ್ಕೆ ಶೆಟ್ರ್ ಪಂದು ಗೊತ್ತು ಜಾರ್ ಶೆಟ್ಟಿ ಪಂದು ಗೊತ್ತು ಜಾರ್ ಬಂಟ್ ಪಂದು ಗೊತ್ತು ಜಿ ಅತರ ಶೆಟ್ಟಿ ಪಂದು ಪೋರ್ಟ್ರೇಟ್ ಮಲ್ಪುಜೇರ್ ವಿಜಯ್ ಕುಮಾರ್ ಶೆಟ್ಟಿ ಪಂದು ಶೆಟ್ಟಿ ಕೊಡಿಯಲ್ಬಲ್ ಬಂದು ಓಲ್ಲ ಪಾಡುಜೇರ್ ದಾಯಿಗೆ ಬಂದ ವಿಚಾರ ಸರ್ ರಡ್ ರೀಸನ್ ಉಂಡು ಸುರುತ ರಡ್ ರೀಸನ್ ಉಂಡು ಯಾನ ಬಾಲ್ಯ ಜೀವನ ಕಟ್ ಮಲ್ದಿನ ಅಂಚಿನ ಓಕೆ ಅವ್ರ ರೀಸನ್ ಓಪನ್ ಪಂಡ್ರೆ ಆಪುಜಿ ಓಕೆ ಎರಡು ಜನಕ್ಕೆ ಬ್ಲೇಮ್ ಮಲ್ತಿಲ್ಲ ಕಾಪುಂಡು ಓಕೆ ಮೂಜನೆ ರೀಸನ್ ಎಂಜಿನ ಉಂಡ ರಂಗಭೂಮಿಗೆ ಬಂದಾಗ ಶೆಟ್ಟಿಯಿಂದ ಯಾನು ಪಾಡ್ದುವೆ ಆ ಟೈಮ್ ಮುಂಬೈಡ್ ಕಲಾ ಜಗತ್ತು ಪನ್ಪುನಂಜಿ ಸಂಸ್ಥೆದ ವಿಜಯ್ ಕುಮಾರ್ ಶೆಟ್ಟಿ ಪನ್ಪುನ ಮಲ್ಲ ರೈಟರ್ ಸೀನಿಯರ್ ರೈಟರ್ ಓಕೆ ಕಲಾ ಜಗತ್ತು ಮಸ್ತ್ ಡ್ರಾಮೋಲೆನ್ ಬರೆತಿನಾರು ಆರ್ ಫೇಮಸ್ ಅಪಗ ಅರ್ನ ಡ್ರಾಮೋಲ್ ಅಪಗ ಇಂಚಿಗ್ಲ ಬರೋಂದಿತ್ತನು ಒಳಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಗಳ ಅಪ್ಪ ಹೆಂಗ್ ಕಾಣಿ ಯಾನೈತೆ ವಿಜಯ್ ಕುಮಾರ್ ಶೆಟ್ಟಿ ಇಂದ ಪಾಂಡ ಅವು ಆರ ಯಾನ ಅಂದ್ ಪಂದು ಕನ್ಫ್ಯೂಷನ್ ಆಪುಂಡು ಬಕ್ ಆರ್ನ ಫಸ್ಟ್ ಡ್ರಾಮಾ ಒರಿಯೆ ಮಗೆ ಒರಿಯೆ ಎನ್ನ ಫಸ್ಟ್ ಡ್ರಾಮಾ ಒರಿಯೆ ಮಗೆ ಅರ್ಥಾಂಡೆ ಕನ್ಫ್ಯೂಷನ್ ಬಿಡ್ಸಿ ಬಂದು ಏನಪ್ಪ ಶೆಟ್ಟಿನ ಕಟ್ ಮಲ್ತೆ ಓಕೆ ಬೊಕ್ಕ ಎಂಕವು ಐತ ಸೂಚನೆಗಳು ತಿಕ್ಕಂಡು ಎಂಜಿ ನನ್ನ ಬಂಡ ಎಂಕ ಇನಿಕ್ಲ ಬಾಂಬೆ ಬಂಡ್ ಸಂಘ ಪೂರ ಸನ್ಮಾನ ಆತಜಿ ಏತೋ ಬಂಡ್ ಸಂಘ ಎಂಕ ಸನ್ಮಾನ ಆತಜಿ ದಾಯಗಂದು ಬಂಡ ಒಂಜಿ ಕರೆಕ್ಟ್ ಬತ್ತಂಡವು ಆರು ಬಂಡ್ ಶೆಟ್ಟಿಯಿಂದ ಪಾಡಾಡು ಅಂದ ಬಟ್ ಎಂಕ್ ದಾನೆ ಬಂಡ ಇನಿ ಯಾನು ಶೆಟ್ಟಿಯಿಂದ ಪಾಡಿ ಅಂದಾಂಡ ಯಾನು ಒಂಜಿ ಯಶಸ್ಸದ ಉತ್ತುಂಗಗೇರಿ ಬಕ ಯಾನ ಜಾತಿ ನೆನಪಾದ ಪಾಡಿಲ್ಲ ಕಾಪುಂಡು ಇನಿ ಯಾನು ಶೆಟ್ಟಿಯಿಂದ ಪನ್ಪುನ ಹಿಡ್ದಿಲ್ಲ ಇನಿ ಯಾನು ಪಬ್ಲಿಕ್ ಪ್ರಾಪರ್ಟಿ ಯಾನು ಯಾನು ಇಂದಾಯಿರುತ್ತೆ ಮಣಿ ದುಬಾಯ್ ಪೋಯ ಇಡೆ ಒಡೆ ಹುಬ್ಳಿ ಧಾರವಾಡ ಪೋಯ ಒಂದಿನ ಬಿಲ್ಲವ ಸಂಘ ಮಲ್ಪಾಯರು ಒಂದಿನ ಬಂಡ್ ಸಂಘ ಮಲ್ಪಾಯರು ಒಂದಿನ ಪೂರ ಕಡೆ ಇಟ್ಲ ಈತೆ ಬಾಂಬೆ ಪೋಯ ಬಿಲ್ಲವ ಸಂಘ ಬಂಡ್ ಸಂಘ ದೇವಾಡಿಗ ಸಂಘ ವಿದೇಶಡ ಮಲ್ಪನಾಗ ಕ್ರಿಶ್ಚಿಯನ್ ಬಂಧುಲು ಪೋಯರು ಮುಸಲ್ಮಾನ್ ಬಂಧುಲು ಪೋಯರು ಇನಿ ಅಂದಾದಾಯ್ತಂದ್ ಮಾಡ ಯಾನು ಜಾತಿನ ನಮೂದಿ ಸರಾಪುಜಿ ಬಂಟಿಂದ ಬಂದ್ರೆ ಶೆಟ್ಟಿಂದ ಬಂದ್ರೆ ಹೆಂಗೆ ಹೆಮ್ಮೆ ಉಂಡು ಅದನ್ನ ಉಲಾಯಿಡಿದೀತೆ ನಾನು ಬಟ್ ಏನ ಜೋಕಲ್ಲ ಪದಾರ್ಥದೊಟ್ಟಿಗೆ ಶೆಟ್ಟಿ ಅಂಟದ ಬಿಡ್ತೆ ಅಂಟದ ಬಿಡ್ತೆ ಶೆಟ್ಟಿ ಉಂಡು ತಸ್ಮೈ ಶೆಟ್ಟಿ ಉಂಡು ಬಟ್ ಯಾನು ಅವು ಈ ಏಪ ಸ್ಟಾರ್ಟಿಂಗ್ ಪಾಡ್ದು ನಾವು ಓಕೆ ಇನ್ನು ಯಶಸ್ಸತಿಕಿ ಬಕ್ಕ ಎಂಕ್ ನೆನಪಾದ ಅನ್ನ ಜಾತಿ ಅನ್ನು ಮಲ್ಪ ನಾವು ಮಲ್ಲ ಸ್ವಾರ್ಥ ಆಪುಂಡು ಅದಕ್ಕೋಸ್ಕರ ಪಾಡ್ನಂಚಿನ ನೆಕ್ಕೆ ಅನ್ ಪೋಪುಜಿ ಬಿರುದು ಬೊಕ್ಕ ಒಂದು ಜಾತಿ ಒಂದಿನ ರಡ್ಡೆನೆ ಯಾನು ಅಂಟವಜಿ ಉದರಲ್ಲ ಅವರ ಕಟ್ ಮಲ್ಬೇಕು ಅಲ್ಲಿ ಕೊಡಿಯಲ್ ಬೇಲ್ ರಚಿಸಿರುವ ಕರೆಕ್ಟ್ ಆಯ್ತು ಒಟ್ಟಿಗೆ ಕೊಡಿಯಲ್ ಬೇಲ್ ಸರ್ ಈ ಸಂದರ್ಭ ಜೀವನಡಿ ಏತ್ ಸಾರ್ಥಕತೆ ಉಂಡು ಪನ್ಪಂಚಿನ ಪ್ರಶ್ನೆ ದಾಪಣಗ ಬೈದಿನಿ ಮಹಾರಾಷ್ಟ್ರದ ಮರಾಠಿ ಪಾತೆರ್ನಂಚಿನ ಉಡುಗೆ ತುಳುನಾಡಿಗೆ ಬತ್ತದು ತುಳುನಾಡದ ಜನಕ್ಲೆನ ಒಂಜಿ ಮೋಕೆನ್ ಗೆಂದಿದ್ದಾರೆ ಅಕ್ಕ ಲಕ್ಷಾಂತರ ಕೋಟ್ಯಾಂತರ ಹೃದಯ ನೀರು ಗೆಂದಿದ್ದಾರೆ ತುಳುನಾಡದ ಜನಕ್ಕುಲಿಗೆ ಅಕ್ಷರ ಬ್ರಹ್ಮೆ ಏರು ಅತಡ ನಮ್ಮ ಕುಡಿಯಲ್ ಬಾಯಿಲಿ ಏರು ಪನ್ನಾಗ ಡೈರೆಕ್ಟ್ ಕುಡಿಯಲ್ ಬಾಯಿಲಿ ಊರು ಪನ್ನಾಗ ಇರೇ ನೆನಪಾಪಿನ ಅಂಚಿನ ಒಂಜಿ ಬ್ರ್ಯಾಂಡ್ಸ್ ಕ್ರಿಯೇಟ್ ಮಾಡ್ದಾರೆ ಅಂಚಿನ ಟ್ರೆಂಡ್ ಸೆಟ್ ಮಾಡ್ದಾರೆ ಪನ್ನಾಗ ಏತ್ ಸಾರ್ಥಕತೆ ಉಂಡು ಸರ್ ಬದುಕುಡು ಇತ್ತೆ ಮಸ್ತ್ ಉಂಡು ಇಂಚಿ ಬಗ್ಗೆ ಒಂಜಿ ಘಟನೆ ನಡತನು ಒಂಜಿ ಕಾಲೇಜ್ ಇಡು ಟಿಪ್ಪಣಿ ಕೊರ್ಪೇರು ಆಯ್ತು ಟಿಪ್ಪಣಿ ಇಡು ಚಾರ್ಲಿ ಚಾಪ್ಲಿನ್ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಬೊಕ್ಕ ಕೋಸ್ಟಲ್ ಉಡ್ ನಾಲ್ ಎಂದು ಪಾಡ್ದು ಮಕ್ಕಳ ಬಗ್ಗೆ ಬರಲಿ ಎಂದು ಪಂಡ ಈಗ ಇರುವ ಮಾರ್ಕ್ ಪಾಡ್ದೇರು ಓಕೆ ಆಯ್ತು ಖುಷಿ ಅಂದ ಅದನ್ನು ಪಂಡ ಒಂಜಿ ಕ್ವಶನ್ ಪೇಪರ್ ಬರ್ಪು ನಡೆ ಮುಟ್ಟ ಸಾಧನೆ ಎಂದು ಪಂಡ ಕರೆಕ್ಟ್ ಮಲ್ಲನೆ ಆ ಸ್ಟೂಡೆಂಟ್ ಕಡಪುರಿ ಸರ್ ನಮ್ಗೆ ಈ ತರ ಕ್ವಶನ್ ಬಂದಿದೆ ಎಂದು ಒಂದು ಫ್ಯಾಕ್ಟ್ ನಿಜ ಏತ್ ಸಾರ್ಥಕತೆ ಉಂಟು ಸರ್ ನಿಮ್ಮ ಪ್ರತೂನಾಗ ಮಸ್ತ್ ಖುಷಿ ಉಂಡು ಓಕೆ ದಾದಲ್ಲ ಒಂಜಿ ಮಲ್ಪೋಡು ಪಂದಿತ್ತು ನನ್ನ ದುಂಬಾಗ ಕೊಡಿಯಲ್ ಬೆಲ್ ಸರ್ ಎಸ್ ದಾದ ಮಲ್ಪೋಡು ಒಂದು ಆಸೆ ಉಂಟು ಎಡ್ಡ ನಾಟಕ ಎಡ್ಡ ಸಿನಿಮಾ ಎಡ್ಡ ಸಿನಿಮಾ ಅಂಡ ಪ್ರಥಮವಾದ ನಾಟಕ ಅಂತ ಪನ್ಪಾರ ಆತೆ ಓಕೆ ಈ ಸಂದರ್ಭ ಸರ್ ಏರೆಗಳ ಮಿನಿ ಸಾರಿ ಇನ್ ಪಂಡ್ರೆ ಇತ್ತನ ಏರೆಗಳ ಪಂಡ್ರೆ ಇತ್ತನ ದಾದ ಪನ್ಪಾರ ಏರೆಗ್ ಪನ್ಪಾರ ನಾನು ಈ 35 years ದ ನೆಟ್ ನಾನು ಬಿಡ್ದು ಪಿದಾಯ್ ಪೋತಿನಕಲು ನಾನು ನಿಷ್ಠೂರ ಕಟ್ಟೊಂದಿನಕಲು ಅಕಲೆ ಪೂರ ದಾದ ಬೇಜಾರದಿತ್ತಲ್ಲ ಯಾನು ಅವೇನು ಪೂರ ಸಾರಿಕೇನು ಅಕಲ್ಡ ಪೂರ ಒಂಜಿ ಜನ ಬಿಡುದು ಸ್ವಲ್ಪ 90 ಜನ ಐತೆ ಸ್ವಲ್ಪ 90 ಜನ ಇಟ್ಟಲ್ಲ ಕೇನುವೆ ದಯಗ ಬಂಡ ಅಕೌಂಟ್ ಕ್ಲೋಸ್ ಅವು ಪರ್ತ ದಕ್ಕದ ಆತನ ಒಂಜಿ ಅಕೌಂಟ್ ಎಂಡ್ ಮುಟ್ಟ ಓಪನ್ ಆದೇ ಫೋನ್ ಓಕೆ ಈ ಸಂದರ್ಭ ನಮ್ಮ ಕುಡ್ಲ ಬಾಯಿನಿದ ಮಾತಾ ಜನಕ್ಲೆಗ್ ಒಂಜಿ ಮೆಸೇಜ್ ಕೊರ್ಪುನ ಕುಡಿಯೋ ಬಲ್ ಸರ್ ದಾದ ಪನ್ಪಾರ ಸರ್ ಇತೆ ಪನ್ಪುನ ಇತೆ ಎಂಕೆಂಚಿನ ಮಲ್ತಾರ ಇನಿ ಗೌರವ ಕೊರಿಯರ್ ಎನ್ನ ಕಾರ್ಯಕ್ರಮ ಮಲ್ತಾರ ಅಂಚನೆ ಬುಲ್ಪುಗು ಬರ್ಪಿನ ಓ ಒಂಜಿ ಯುವ ಪ್ರತಿಭೆ ತೋಜಿನಲ್ಲ ನಿಕ್ಲೆಗ್ ಒಂಜಿ ಸಿಕ್ಸ್ ಸೆನ್ಸ್ ಒಪ್ಪುಂಡು ನಿಕ್ಲೆಗ್ ಒಂಜಿ ಅಜಿ ನಂದು ಬಂಡ ಈ ಪ್ರತಿಭೆ ಎಲ್ಲ ದಾದಾಂಡ ಮಲ್ಪುಂಡು ಅಂಚನೆ ನಾಡ್ದಕ್ಕಂತದ್ದು ಇಮಿಡಿಯೇಟ್ ಒಂದು ಮಲ್ಪಲೆ ಬೊಕ್ಕ ಒಂಜಿ ಎಡ್ಡೆ ಸಿನಿಮಾ ಅತ್ತ ಎಡ್ಡೆ ನಾಟಕ ಸೋಪೆರೆ ಅವು ಕರೆಕ್ಟ್ ಅವು ಎಡ್ಡೆ ಒಂದೊಂದು ಗೊತ್ತಿತ್ತು ಅವೇನು ಹೈಲೈಟ್ ಮಲ್ಪಲೆ ಇತ್ತೆ ಅನ್ಪಂಡೆ ಪಡ್ಡಾಯಿ ಎಡ್ಡೆ ಇತ್ತದ ಸೋತುಂಡು ಸಿನಿಮಾ ನಮ್ಮ ಎಡ್ಡೆ ಬೋರ್ಡ್ ಅನ್ಪ ಎಡ್ಡೆಂದಿನ ಬಣ್ಣ ನಮ್ಮ ತೂಪುಜ ಅವು ಬಣ್ಣಗ ನಮ್ಮ ಅವೇನು ಲಿಫ್ಟ್ ಮಲ್ಪುಂಡು ಅಂಚಿನ ಕೆಲಸ ಮಾಧ್ಯಮ ಮಲ್ಪೋಡು ಅನ್ಪಿನಿ ಅನ್ನು ಖಾಲಿ ಒಂಜಿ ಸಿನಿಮಾ ಸಕ್ಸಸ್ ಆಪುಂಡು ಮಲ್ಲ ಮಟ್ಟಡು ಕಲೆಕ್ಷನ್ ಮಲ್ಪುಂಡು ಕಲೆಕ್ಷನ್ ಮಂತಿ ಕುಟ್ಲೆ ಅವು ಸಕ್ಸಸ್ ಸಿನಿಮಾ ಅಂದಲಾತ್
ಒಂಜಿ ಪಿಕ್ಚರ್ ಸೋತುನಲ್ಲ ಅವು ಫೇಲ್ಯೂರ್ ಸಿನಿಮಾ ಅಂದತ್ತು. ಕರೆಕ್ಟ್. ಎಡ್ಡೆ ಸಿನಿಮಾಲ ಸೋಪರೆ ಅವು. ಕರೆಕ್ಟ್. ಹಾಳು ಸಿನಿಮಾ ಸಕ್ಸಸ್ ಆಗಿರಲ್ಲ ಅವು. ಕರೆಕ್ಟ್. ಅದಕ್ಕೆ ಎಡ್ಡೆ ಹಾಳನು ಅವೇನು ಸ್ಪಷ್ಟವಾದ ತೋಜವನಂಚಿನ ಒಂದು ಕೆಲಸ ನಿರಂತರವಾದ ನಮ್ಮ ಕುಳ್ಳಾಡ ಆವಣದ. ಓಕೆ, ಎಸ್ ಎಸ್, ಥ್ಯಾಂಕ್ ಯು ಸೊ ಮಚ್. ಬಾರಿ ಖುಷಿ ಅಂಡ್ ಖುಷಿತ ವಿಚಾರದ ಆಯ್ಪನ್ನಾಗ ನಮ್ಮ ಕುಡ್ಲ ವಾಹಿನಿದ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮ ಎಂಕಲೊಟ್ಟಿಗಿನಿ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ಸರುಲ್ಲೇರು ಅರ್ನ ಲೈಫ್ ಜರ್ನಿದ ಬಗ್ಗೆ ಇನಿ ಎಂಕುಲ್ ಪಾತ್ರೆ ಕಥ ಮಲ್ತ ಮಹಾರಾಷ್ಟ್ರಡ್ ದೂರದ ಮಹಾರಾಷ್ಟ್ರಡ್ದು ಪುಣೆಡ್ದು ಮರಾಠಿ ಪಾತ್ರೊಂದಿತ್ತಂಚಿನ ಹುಡುಗೆ ತುಳುನಾಡಿಗೆ ಬತ್ತಡು ತುಳು ಭಾಷೆ ಗೊತ್ತಿಜಿಡಲ್ಲ ತುಳುನು ಕಲ್ತದು ಇತ್ತೆ ತುಳು ಭಾಷೆ ಬರ್ಬಿಟ್ಟು ಮರಾಠಿ ಮರೆತು ಪೋತುನು ಪಂಪಿನ ಪರಿಸ್ಥಿತಿ ಉಲ್ಲೇರು ಬಂದಾಗ ಆ ತುಳು ಭಾಷೆದ ಮಿತ್ತುಪುನಂಚಿನ ಭಾಷಾ ಪ್ರೇಮ ತುಳು ಒಪ್ಪೆನ ಮಿತ್ತುಪುನಂಚಿನ ಮೋಕೆ ಐತೊಟ್ಟಿಗೆ ತುಳುನಾಡದ ಜನಕುಲು ಅರೆ ಕೊರ್ನಂಚಿನ ಮೋಕೆ ಓಡೆ ಮುಟ್ಟ ಪನ್ನಗ ಕೊಡಿಯಲ್ ಬೈಲ್ ಪಣ್ಣಗ ಒಂಜಿ ಬ್ರ್ಯಾಂಡ್ ಆದು ಪೋತುಂಡು ದೇಪ ನಾವು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಪಂಪಿನ ಪುದರ ಆದು ಪೋತುಂಡು ಐತೊಟ್ಟಿಗೆ ಅಕ್ಷರ ಬ್ರಹ್ಮ ಕಲಾಮಾಣಿಕ್ಯ ಕಲಾ ಸಾಮ್ರಾಟ್ ಪಂಪಿನ ಬಿರುದು ಮಾತ ತುಳುನಾಡದ ಜನಕುಲು ಬಾರಿ ಮೋಕೆಡು ಕೊಡ್ತಿನಂಚಿನ ಬಿರುದು ಐತೊಟ್ಟಿಗೆ ಮೇರೆ ಮೇರ ಜೀವನ ದಾದಪುರ ಮಲ್ತಿರೋದಾದಪುರ ಮಲ್ತಿಜೀರ್ ಬಂದಾಗ ನಿಕ್ಲೆ ಗೊತ್ತಾಯಿನಂಚಿನ ವಿಚಾರ ಒಂಜಿ ಮಸಾಲಾ ಪೌಡರ್ ಕಂಪನಿಲ ಮಲ್ದಿರು ಬಿಸ್ನೆಸ್ ಮಲ್ತಿರು ಸೇಲ್ಸ್ ರೆಪ್ರೆಸೆಂಟೇಟಿವ್ ಅದು ಬೇಲೆ ಮಲ್ತಿರು ಸೆಕೆಂಡ್ PUC ಕಲ್ತಿರು ಐತೊಟ್ಟಿಗೆ ಮೆರ್ನ ಆಜಿ ವರ್ಷಡೆ ಮೆರ್ನ ಪಪ್ಪ ತೀರ್ಪೋಂಡಲ ಅಪ್ಪೆ ಬೀಡಿ ಕಟ್ಟದು ಜೀವನ ನಡಪಾಯಿರು ರಡ್ಡು ಜೋಕ್ಲೆನ್ ಬಾರಿ ಪೊರ್ಲುಡು ತುಯ್ಯರು ಐತೊಟ್ಟಿಗೆ ದಾದಲ ಒಂಜಿ ಸಾಧನೆ ಮಲ್ಪೊಡು ಬಂದ್ಪಂಜಿನ ಕ್ಷಣ ಮಿಡಿತ ಐತ ಒಟ್ಟಿಗೆ ಸಾಧನೆ ಮಲ್ತೇರು ಆ ಸಾಧನದ ಒಂಜಿ ಸವಾಲದ ನಡುಟು ಅವೇತೋ ಜನ ಪಿರಾವುಗು ಚೂರಿ ಪಾಡಿಯರು ಐತ ನಡುಟು ಮಸ್ತ್ ಜನ ಬತ್ತ ಹಾಕಿಯರು ತಿರ್ತು ಪಾಡಿಯರು ದೊಂಕಿಯರು ಏತು ದೊಂಕುಣಲ್ಲ ಏತು ಹಾಕಣಲ್ಲ ಯಾನು ಲಕ್ಕದು ಉಂತ್ವೆ ಪನ್ಪನ ರೇಂಜ್ಡ್ 6 ಲಕ್ಕದ ಉಂತಿಯರು ಸಾಧನೆ ಮಲ್ತೇರು ಇತ ಓಡೆ ಮುಟ ಪನ್ನಾಗ ನಮ್ಮ ತುಳು ರಂಗ ಭೂಮಿಗೆ ಹೊಸ ಸ್ಪರ್ಶ ಕೊರಿಯರು ನಮ್ಮ ತುಳು ಚಲನಚಿತ್ರ ರಂಗಕ್ಕೆ ಹೊಸ ಸ್ಪರ್ಶ ಕೊರಿಯರು ಪನ್ನಾಗ ಹೀಸ್ ಅ ರಿಯಲ್ ಹೀರೋ, ಹೀಸ್ ಅ ಲೆಜೆಂಡ್ ಪನ್ಪೆ ನೋ ಡೌಟ್ ಆ ಒಂಜಿ ವಿಚಾರಡ್ ಬರೀ ಖುಷಿ ಅನ್ಸರಿಡ ಪಾತ್ರದ ಈತು ಪೊರ್ತು ಪಾತ್ರಕತೆ ದಾದ ಮಲ್ತ ರಿಯಲಿ ಇನ್ಸ್ಪೈರಿಂಗ್ ಸರ್, ರಿಯಲಿ ಇನ್ಸ್ಪಿರೇಷನ್, ಯು ಆರ್ ಅ ಟ್ರೂ ಇನ್ಸ್ಪಿರೇಷನ್ ನೋ ಡೌಟ್ ದಯಪನಾಗ ಖಾಲಿ ಸಾಧನೆ ಮಲ್ತೀನಿ ಇರ್ನ ನೆಟ್ ಲೈಫ್ಡ್ ರೆಡ್ ಕಾರ್ಪೆಟ್ ಇತ್ತು ಜಿಂಚ ಮಸ್ತ್ ಸ್ಟ್ರಗಲ್ ಇತ್ತು ಫ್ರಮ್ ಮೈ ಹಾರ್ಟ್ ಏನು ಪನ್ನೋದಿಲ್ಲ ಮಸ್ತ್ ಸ್ಟ್ರಗಲ್ ಇತ್ತು ಓಡಿ ಮುಟ್ಟ ಸ್ಟ್ರಗಲ್ ಪನ್ನಾಗ ಮಾತಿರ್ಲ ಮತ್ತೆ ಪಿರೋಡು ಹಾಕುವೇರು ಗುದ್ದುವೇರು ಪನ್ನಾಗಲ್ಲ ಯಾನೈಕ್ ಬಕ್ಕುಜಿ ಲಕ್ಕದ ಉಂತ್ವೆ ಪನ್ಪಂಚಿನ ರೇಂಜ್ ಇಡಿ ಲಕ್ಕದ ಉಂತಿಯಾರು ಅವನು ಮಲ್ತ ತೂಪಾಯರು ಇತ್ತೆ ಏರೆಗ್ಲ ಬತ್ತೀರೆಗೆ ಹಾಕ್ಯಾರ ಆ ರೇಂಜಿಗೆ ಬೆಳೆಯಾರ ಇರು. ಸೊ ಥ್ಯಾಂಕ್ ಯು ಸೋ ಮಚ್. ಹ್ಯಾಟ್ಸ್ ಆಫ್ ಟು ಯು ಸರ್. ಇರಡ್ದು ನಮ್ಮ ಪ್ರಕಲ್ಪನ ಮಸ್ತ್ ವಿಚಾರ ಉಂಟು. ಥ್ಯಾಂಕ್ ಯು ಸೋ ಮಚ್. ಎಸ್ ವೀಕ್ಷಕರೇ, ಇದು ಇವತ್ತಿನ ವಿಶೇಷ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 20 ಮಿನಿಟ್ಸ್.
This program sponsored by New Mangalore Port Authority. Powered by PNC, #1 brand in coastal Karnataka. Gold winner. Co-sponsored by Hotel Trishna, Multi-Cuisine Family Restaurant, Airport Road, Padavinangadi. Prestige Enterprises, RJR Herbal Hospital, Rohan Corporation.